ಹಲೋ ಹಲೋ. ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ, ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ, ಅಂಚಿತಿ ಬಾಲೆಗ್ ದುಂಬುದ ಆರತಿ, ಅಂಚಿತಿ ಬಾಲೆಗ್ ದುಂಬುದ ಆರತಿ, ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ. ನರಮಾನಿಕಾಯೋಗು ಆನೆದ ಮೋನೆಗೆ ಗುರಿಗೆದ ಬಂಜಿಗೆ ಮರಿತ ಕಟ್ಟಿಗೆ, ನರಮಾನಿಕಾಯೋಗು ಆನೆದ ಮೋನೆಗೆ ಗುರಿಗೆದ ಬಂಜಿಗೆ ಮರಿತ ಕಟ್ಟಿಗೆ, ಮೆನುಕುನ ಗಿನ್ಯ ಪಿಲಿ ಪಿಲಿ ಕಣ್ಣಗೆ, ಮೆನ್ಗುನ ಕಿನ್ಯ ಪಿಲಿ ಪಿಲಿ ಕಣ್ಣಗೆ, ತಡ್ಪಿದ ಲೆಕ್ಕಂತಿ ತಟಪಟ ಕೆರಿಗೆ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಅಂಚಿತ್ತಿ ಬಾಲೆಗ್ ದುಂಬುದಾರತಿ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ. ಏತಲ ತಿಂಪಿನ ಅಂಗಲ್ ಪುದಾಯಿಗೆ ಅಗಿಯರೆ ಮಾತ್ರ ಒಂಜೇದಾಡೆಗೆ, ಏತಲ ತಿಂಪಿನ ಅಂಗಲ್ ಪುದಾಯಿಗೆ ಅಗಿಯರೆ ಮಾತ್ರ ಒಂಜೇದಾಡೆಗೆ, ಪಯನುಗು ಪೋಯರೆ ಪೆರ್ಗುಡೆ ತೇರಿಗೆ, ಪಯನುಗು ಪೋಯರೆ ಪೆರ್ಗುಡೆ ತೇರಿಗೆ, ಬಲ್ಲ ಅಣಸ ಉಂಡೆ ಪತೊಂದಿ ಕೈಗೆ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಅಂಚಿತ್ತಿ ಬಾಲೆಗ್ ದುಂಬುದ ಆರತಿ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ. ಬೋಡಾಂಡ ವಿಡ್ಡೂರ ಮಲ್ದ ಬುಡುಪೆಗೆ ಸುಗಿತುಂಡ ವಿಘ್ನೋನು ತಟ್ಟು ಪಾರಾವಿಗೆ, ಬೋಡಾಂಡ ವಿಡ್ಡೂರ ಮಲ್ದ ಬುಡುಪೆಗೆ ಸುಗಿತುಂಡ ವಿಘ್ನೋನು ತಟ್ಟು ಪಾರಾವಿಗೆ, ಶಿವ ಪಾರ್ವತಿಯರೇ ಮೋಗೆದ ಮಗೆಗೆ, ಶಿವ ಪಾರ್ವತಿಯರೇ ಮೋಗೆದ ಮಗೆಗೆ, ಭಕ್ತರೆ ಗುಲಿಯುನ ಬಾಲೆ ಮನಸ್ಸಿಗೆ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಅಂಚಿತ್ತಿ ಬಾಲೆಗ್ ದುಂಬುದ ಆರತಿ, ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ, ಪಡೆಯಲು ಪಾರ್ವತಿ, ಪಡೆಯಲು ಪಾರ್ವತಿ. ಶಾರದೆ ವಿಶಾರದೆ ವೀಣಾವಾದನ ವಿಧಿಹಿತ ನಿಜ ಶಾರದೆ,
ಶ್ರೀ ಶಾರದೆ ವಿಶಾರದೆ ವೀಣಾವಾದನ ವಿಧಿಹಿತ ನಿಜ ಶಾರದೆ ಶ್ರೀ ಶಾರದೆ ವಿಶಾರದೆ ವೀಣಾವಾದನ ವಿಧಿಹಿತ ನಿಜ ಶಾರದೆ ಶ್ರೀ ಶಾರದೆ ಶರದಿಂದು ನಿಭವದನೆ ಶರದಿಂದು ನಿಭವದನೆ ಶ್ರುತಕಮಲೆ ಸಂಗೀತ ರಸಿಕೆ ಶರದಿಂದು ನಿಭವದನೆ ಶ್ರುತಕಮಲೆ ಸಂಗೀತ ರಸಿಕೆ ನಿರ್ಮಲೆ ಮಗರಿ ಸನಿದ ಮಗರಿ ನಿಸ ಮಾಗ ಪಾಮನಿ ಪಸಾನಿ ಸಾ ನಿಸ ಗಮ ಪನಿ ಸ ಗ ಮಗರಿ ಸನಿದ ಮಗರಿ ನಿಸ ಮಗ ಪಮನಿ ಪಸಾನಿ ಸಾ ನಿಸ ಗಮ ಪನಿ ಸ ಗ ಮಗರಿ ಸನಿದ ಮಗರಿ ನಿಸ ಮಗ ಪಮನಿ ನಿ ಪಸ ಸನಿ ಸಾ ಪನಿ ಸ ಮಾಗರಿ ಸ ಗಮ ಪಸಾನಿ ದ ಪನಿ ಸ ಮಾಗರಿ ಸ ಸಾನಿ ದ ಪ ಮಾಗರಿ ಸ ಮಗ ಪಮನಿ ಪಸಾನಿ ಶಾರದೆ ಮಗ ಪಮನಿ ಪಸಾನಿ ಶಾರದೆ ಮಗ ಪಮನಿ ನಿ ಪಸ ಸನಿ ಶಾರದೆ ವಿಶಾರದೆ ವೀಣಾವಾದನ ವಿಧಿಹಿತ ನಿಜ ಶಾರದೆ ಶ್ರೀ ಶಾರದೆ ಕಮಲಾಸನ ದಯಿತೆ ಕಮಲನಾಭ ಸಮುದಿತೆ ಕಮಲಾಸನ ದಯಿತೆ ಕಮಲನಾಭ ಸಮುದಿತೆ ಕಮಲಾಸನ ದಯಿತೆ ಕಮಲನಾಭ ಸಮುದಿತೆ ಕಮಲಾಸನ ದಯಿತೆ ಕಮಲನಾಭ ಸಮುದಿತೆ ಕಾಮಿತಾರ್ಥ ಫಲದೆ ಕರುಣಾರಸ ಭರಿದೆ ಕಾಮಿತಾರ್ಥ ಫಲದೆ ಕರುಣಾರಸ ಭರಿದೆ ಕಾಮಿತಾರ್ಥ ಫಲದೆ ಕರುಣಾರಸ ಭರಿತೆ सरस सामगान चतुरे सरस विरस भेद रहिते सरस सुभाषण चरिते सरसीरुह नयने सरस सामगान चतुरे सरस विरस भेद रहिते सरस सुभाषण चरिते सरसीरुह नयने मगरि सनि दप मगरि नि समाग पामनि पसानि सा नि सगम पनि सग मगरि सनि दप मगरि नि समग पमनि पसानि सा नि सगम पनि सग मगरि सनि दप मगरि नि सम मग पमनि नि पसनि सा पनि समागरि स गम पसानि दप पनि समागरि स मागरि स सानि दप मागरि स मग पमनि पसानि शारदे मग पमनि पसनि शारदे मग पमनि नि पसनि शारदे विशारदे वीणावादन विधिहित निज शारदे श्री शारदे
ಹಲೋ. ಕರುಣಾಳು ಬಾ ಬೆಳಕೆ ಮುಸುಕಿದೆ ಮಪ್ಪಿನಲಿ ಕೈ ಹಿಡಿದು ನಡೆಸೆನ್ನನು. ಕರುಣಾಳು ಬಾ ಬೆಳಕೆ ಮುಸುಕಿದೆ ಮಪ್ಪಿನಲಿ ಕೈ ಹಿಡಿದು ನಡೆಸೆನ್ನನು. ಕರುಣಾಳು ಬಾ ಬೆಳಕೆ ಮುಸುಕಿದೆ ಮಬ್ಬಿನಲಿ ಕೈ ಹಿಡಿದು ನಡೆಸೆನ್ನನು. ഇരുളു ಕತ್ತಲಿಯದವಿ ಮನಿದೂರ ಕನಿಕರಿಸಿ, ഇരുಳು ಕತ್ತಲಿಯಾದವಿ ಮನಿದೂರ ಕನಿಕರಿಸಿ ಕೈ ಹಿಡಿದು ನಡೆಸೆನ್ನನು. ಕರುಣಾಳು ಬಾ ಬೆಳಕೆ ಮುಸುಕಿದೆ ಮಪ್ಪಿನಲಿ ಕೈ ಹಿಡಿದು ನಡೆಸೆನ್ನನು. ಹೇಳಿ ನನ್ನಡೆ ಇಡಿಸು ಬಲು ದೂರ ನೋಟವನು, ಕೇಳ ನೋಡನೆಯೇ ಸಾಕು ನನಗೊಂದು ಹೆಜ್ಜೆ. ಹೇಳಿ ನನ್ನಡೆ ಇಳಿಸು ಬಲು ದೂರ ನೋಟವನು, ಕೇಳ ನೋಡನೆಯೇ ಸಾಕು ನನಗೊಂದು ಹೆಜ್ಜೆ. ಮುನ್ನದಿಂದಿರರಾದೆ ನಿನ್ನ ಬೇಡದೆ ಹೋದೆ, ಮುನ್ನ ಇಂತಿರರಾದೆ ನಿನ್ನ ಬೇಡದೆ ಹೋದೆ, ಕೈ ಹಿಡಿದು ನಡೆಸೆನ್ನನು. ಕರುಣಾಳು ಬಾ ಬೆಳಕೆ ಮುಸುಕಿದೆ ಮಬ್ಬಿನಲಿ ಕೈ ಹಿಡಿದು ನಡೆಸೆನ್ನನು. ಇಷ್ಟು ದಿನ ಸಲಹಿರುವೆ ಈ ಮೂರ್ಖನನು ನೀನು, ಮುಂದೆಯೂ ಕೈ ಹಿಡಿದು ನಡೆಸದಿಹೆಯ. ಇಷ್ಟು ದಿನ ಸಲಹಿರುವೆ ಈ ಮೂರ್ಖನನು ನೀನು, ಮುಂದೆಯೂ ಕೈ ಹಿಡಿದು ನಡೆಸದಿಹೆಯ. ಕಷ್ಟದಡವಿಯ ಕಳೆದು ಬೆಟ್ಟ ಹೊಳೆಗಳ ಹಾದು, ಕಷ್ಟದಡವಿಯ ಕಳೆದು ಬೆಟ್ಟ ಹೊಳೆಗಳ ಹಾದು, ഇരുಳನ್ನು ನೂಕದಿಹೆಯ. ಬೆಳಗಾಗ ಹೊಳೆಯದೆಯೇ ಇಂದೊಮ್ಮೆ ನಾನೊಲಿದು, ಬೆಳಗಾಗ ಹೊಳೆಯದೆಯೇ ಇಂದೊಮ್ಮೆ ನಾನೊಲಿದು, ಈ ನಡುವೆ ಕಳಕೊಂಡ ದಿವ್ಯ ಮುಖ ನಗುತ್ತ. ಕರುಣಾಳು ಬಾ ಬೆಳಕೆ ಮುಸುಕಿದೆ ಮಬ್ಬಿನಲಿ ಕೈ ಹಿಡಿದು ನಡೆಸೆನ್ನನು. ഇരുಳು ಕತ್ತಲಿಯದವಿ ಮನಿದೂರ ಕನಿಕರಿಸಿ, ഇരുಳು ಕತ್ತಲಿಯಾದವಿ ಮನಿದೂರ ಕನಿಕರಿಸಿ ಕೈ ಹಿಡಿದು ನಡೆಸೆನ್ನನು. ಕರುಣಾಳು ಬಾ ಬೆಳಕೆ ಮುಸುಕಿದೆ ಮಬ್ಬಿನಲಿ ಕೈ ಹಿಡಿದು ನಡೆಸೆನ್ನನು.
ಕೈ ಹಿಡಿದು ನಡೆಸೆನ್ನನು, ಕೈ ಹಿಡಿದು ನಡೆಸೆನ್ನನು. ನಾರಾಯಣ ನಾರಾಯಣ ನಿನ್ನ ನಾಮದ ಸ್ಮರಣೆಯ, ನಾರಾಯಣ ನಿನ್ನ ನಾಮದ ಸ್ಮರಣೆಯ, ನಾರಾಯಣ ನಿನ್ನ ನಾಮದ ಸ್ಮರಣೆಯ, ಸಾರಾಮೃತವು ಎನ್ನ ನಾಲಿಗೆಗೆ ಬರಲಿ, ನಾರಾಯಣ ನಿನ್ನ ನಾಮದ ಸ್ಮರಣೆಯ, ಸಾರಾಮೃತವು ಎನ್ನ ನಾಲಿಗೆಗೆ ಬರಲಿ, ನಾರಾಯಣ ನಿನ್ನ ನಾಮದ ಸ್ಮರಣೆಯ, ಸಾರಾಮೃತವು ಎನ್ನ ನಾಲಿಗೆಗೆ ಬರಲಿ, ನಾರಾಯಣ. ಕಷ್ಟದಲ್ಲಿರಲಿ ಉತ್ಕೃಷ್ಟದಲ್ಲಿರಲಿ, ಕಷ್ಟದಲ್ಲಿರಲಿ ಉತ್ಕೃಷ್ಟದಲ್ಲಿರಲಿ, ಕಷ್ಟದಲ್ಲಿರಲಿ ಉತ್ಕೃಷ್ಟದಲ್ಲಿರಲಿ, ಕಷ್ಟದಲ್ಲಿರಲಿ ಉತ್ಕೃಷ್ಟದಲ್ಲಿರಲಿ, ಎಷ್ಟಾದರೂ ಮತಿ ಕೆಟ್ಟಿರಲಿ, ಕಷ್ಟದಲ್ಲಿರಲಿ ಉತ್ಕೃಷ್ಟದಲ್ಲಿರಲಿ, ಎಷ್ಟಾದರೂ ಮತಿ ಕೆಟ್ಟಿರಲಿ, ಕೃಷ್ಣ ಕೃಷ್ಣ ಎಂಬೋ ಶಿಷ್ಟರೂಪೇಳುವ, ಕೃಷ್ಣ ಕೃಷ್ಣ ಎಂಬೋ ಶಿಷ್ಟರೂಪೇಳುವ, ಕೃಷ್ಣ ಕೃಷ್ಣ ಎಂಬೋ ಶಿಷ್ಟರೂಪೇಳುವ, ಅಷ್ಟಾಕ್ಷರ ಮಹಾಮಂತ್ರದ ನಾಮವ, ನಾರಾಯಣ ಕೃಷ್ಣ ಕೃಷ್ಣ ಎಂಬೋ ಶಿಷ್ಟರೂಪೇಳುವ, ಅಷ್ಟಾಕ್ಷರ ಮಹಾಮಂತ್ರದ ನಾಮವ, ನಾರಾಯಣ ನಿನ್ನ ನಾಮದ ಸ್ಮರಣೆಯ, ಸಾರಾಮೃತವು ಎನ್ನ ನಾಲಿಗೆಗೆ ಬರಲಿ, ನಾರಾಯಣ. ಸಂತತ ಹರಿ ನಿನ್ನ ಸಾಸಿರ ನಾಮವ, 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 ಅಂತರಂಗದಲ್ಲಿರಿಸಿ ಎಂತೋ ಪುರಂದರ ವಿಠ್ಠಲರಾಯನ, ಎಂತೋ ಪುರಂದರ ವಿಠ್ಠಲರಾಯನ,
ಚಿಂತಿಸೋ ಹಾಗೆ ನಾರಾಯಣ. ಎಂತೋ ಪುರಂದರ ವಿಠಲ ರಾಯನ ಅಂತ್ಯಕಾಲದಲ್ಲಿ ಚಿಂತಿಸೋ ಹಾಗೆ ನಾರಾಯಣ. ನಿನ್ನ ನಾಮದ ಸ್ಮರಣೆಯ ಸಾರಾಮೃತವು ಎನ್ನ ನಾಲಿಗೆಗೆ ಬರಲಿ ನಾರಾಯಣ ನಾರಾಯಣ ನಾರಾಯಣ. ಇದ್ರದ್ದು ವಾಲ್ಯೂಮ್ ಜಾಸ್ತಿ. ಈಶನಿನ್ನ ಶರಣ ಭಜನೆ ಆಸೆಯಿಂದ ಮಾಡುವೆನು. ಈಶನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೆನು. ಈಶನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೆನು. ದೋಷರಾಶಿಗಳನ್ನು ನಾಶ ಮಾಡು ಶ್ರೀಹರಿ. ಈಶನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೆನು. ದೋಷರಾಶಿಗಳನ್ನು ನಾಶ ಮಾಡು ಶ್ರೀಹರಿ. ಈಶನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೆನು. ಎಷ್ಟು ಜನ್ಮ ಬಂದರೇನು ದಾಸನಾಗಲಿಲ್ಲ ನಾನು. ಎಷ್ಟು ಜನ್ಮ ಬಂದರೇನು ದಾಸನಾಗಲಿಲ್ಲ ನಾನು. ಘಾಸಿ ಮಾಡದಿರು ಇನ್ನು ವಾಸುದೇವನೇ. ಘಾಸಿ ಮಾಡದಿರು ಇನ್ನು ವಾಸುದೇವನೇ. ಮೊರೆಯ ಇಡುವೆ ನಯ್ಯ ನಿನಗೆ ಭವದ ಸೆರೆಯ ಇರಿಸು ಎನಗೆ. ಕೃಷ್ಣ ಕೃಷ್ಣ ಕೃಷ್ಣ. ಇರಿಸು ಭಕ್ತರೊಳಗಿನಿ ಪರಮ ಪುರುಷನೇ. ಇರಿಸು ಭಕ್ತರೊಳಗಿನಿ ಪರಮ ಪುರುಷನೇ. ಈಶನಿನ್ನ
ಭಜನೆ ಆಸೆಯಿಂದ ಮಾಡುವೆನು. ದೋಷರಾಶಿಗಳನ್ನು ನಾಶ ಮಾಡು ಶ್ರೀಹರಿ, ಈಶನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೆನು. ಪುಟ್ಟಿಸಲು ಬೇಡ ಇನ್ನು, ಪುಟ್ಟಿಸಿದಗೆ ಪಾಲಿಸಿನ್ನು. ಪುಟ್ಟಿಸಲು ಬೇಡ ಇನ್ನು, ಪುಟ್ಟಿಸಿದಗೆ ಪಾಲಿಸಿನ್ನು. ಇಷ್ಟು ಮಾತ್ರ ಬೇಡಿಕೊಂಬೆ ಕೃಷ್ಣ ಕೃಷ್ಣ ಕೃಷ್ಣ. ಮರೆತು ಬಿಡದೆ ಹರಿಯ ನಾಮ, ಬರೆದು ಓದಿ ಕೇಳಿದವಗೆ ಕರೆದು ಮುಕ್ತಿ ಕೊಡುವ ಶ್ರೀ ನೆಲೆಯಾದಿ ಕೇಶವ. ಕರೆದು ಮುಕ್ತಿ ಕೊಡುವ ಶ್ರೀ ನೆಲೆಯಾದಿ ಕೇಶವ. ಈಶನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೆನು. ದೋಷರಾಶಿಗಳನ್ನು ನಾಶ ಮಾಡು ಶ್ರೀಹರಿ, ಈಶನಿನ್ನ ಚರಣ ಭಜನೆ ಆಸೆಯಿಂದ ಮಾಡುವೆನು. ಆಸೆಯಿಂದ ಮಾಡುವೆನು. ಆಸೆಯಿಂದ ಮಾಡುವೆನು. ಊ ಊ ಊ ಭಾಳ ಅತ್ಯುತ್ತಮವಾಗಿ ಸುಂದರವಾಗಿ ಕೆಮ್ಮಣ್ಣು ಸಹೋದರಿಯರೆಂದೇ ಖ್ಯಾತಿ ಪಡೆದಿರುವಂತಹ ಶರಣ್ಯ KN ಹಾಗೂ ಸುಮೇಧ KN ಇವರಿಗೆ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇವೆ. ಇವರ ಇನ್ನಷ್ಟು ಕಾರ್ಯಕ್ರಮ ತಾವೆಲ್ಲರೂ ನಿರೀಕ್ಷಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ, ಇದೀಗ ಮಂಗಳೂರಿನ ಪ್ರಸಿದ್ಧ ನೃತ್ಯ ಸಂಗೀತ ಸಂಸ್ಥೆ ಆಗಿರುವಂತಹ ಲೋಹಿತ್ ನಗರದ ಕಲಾಸಿರಿ ಸಂಗೀತ ಹಾಗೂ ನೃತ್ಯ ಸಂಸ್ಥೆಯ ವಿದ್ಯಾರ್ಥಿಗಳಿಂದ ಒಂದು ಸುಂದರವಾದ ನೃತ್ಯ ಕಾರ್ಯಕ್ರಮ, ಸಂಗೀತ ಕಾರ್ಯಕ್ರಮ ನೆರವೇರಲಿಕ್ಕಿದೆ. ವಿದುಷಿ ಶ್ರೀಮತಿ ಮಯೂರಿ ಎಸ್ ರಾವ್ ಇವರ ನೇತೃತ್ವದಲ್ಲಿ ಈ ಒಂದು ಸಂಸ್ಥೆ ನಡೆಯುತ್ತಾ ಇದೆ. ಇವರ ಮಾರ್ಗದರ್ಶನದಲ್ಲಿ ಇದೀಗ ಒಂದು ಸುಂದರ ನೃತ್ಯದೊಂದಿಗೆ ನಿಮ್ಮ ಮುಂದೆ ಬರ್ತಾ ಇದ್ದಾರೆ. 4 ವಿಭಿನ್ನ ಶ್ಲೋಕದ ಈ ಒಂದು ನೃತ್ಯ ಕಾರ್ಯಕ್ರಮ ಭರತನಾಟ್ಯದ ಮೂಲಕ ನಿಮ್ಮ ಮುಂದೆ ನೆರವೇರಿಸಲಿಕ್ಕಿದ್ದಾರೆ. ಇದರಲ್ಲಿ ಭಾಗವಹಿಸುವ ನೃತ್ಯ ಕಲಾವಿದರು ನವಿಕಾ, ಶ್ರೀರಾಮ್, ತನುಶ್ರೀ, ಭಾರ್ಗವಿ, ಸನ್ವಿತಾ, ಸಾನ್ವಿ, ರಾಶಿ, ಲಿಥಿನ್, ತೇಜಸ್ವಿನಿ ಇವರೊಂದಿಗೆ ಈ ನೃತ್ಯ ಕಾರ್ಯಕ್ರಮವನ್ನು ನೆರವೇರಿಸಲಿಕ್ಕಿದ್ದಾರೆ. ತಾವೆಲ್ಲರೂ ಚಪ್ಪಾಳೆಯ ಮೂಲಕ ಈ ಕಲಾವಿದರನ್ನು ಪ್ರೋತ್ಸಾಹಿಸಬೇಕಾಗಿ ಕೇಳಿಕೊಳ್ಳುತ್ತಾ, ಇದೀಗ ನಿಮ್ಮ ಮುಂದೆ ಕಲಾಸಿರಿ ಸಂಗೀತ ಹಾಗೂ ನೃತ್ಯ ಸಂಸ್ಥೆಯ ವಿದುಷಿ ಶ್ರೀಮತಿ ಮಯೂರಿ ಎಸ್ ರಾವ್ ಇವರ ಮಾರ್ಗದರ್ಶನದಲ್ಲಿ ನೃತ್ಯ ಕಾರ್ಯಕ್ರಮ. मूषिकवाहन मोदकहस्त चामरकर्ण विलम्बित सूत्र वामन रूप महेश्वर पुत्र दीन विनायक पाद नमस्ते. मूषिकवाहन मोदकहस्त चामरकर्ण
ಬಹಳ ಅತ್ಯುತ್ತಮವಾಗಿ ಕಲಾಸಿರಿ ಸಂಗೀತ ಹಾಗೂ ನೃತ್ಯ ಸಂಸ್ಥೆಯ ಕಲಾವಿದರು ನೃತ್ಯವನ್ನು ಪ್ರದರ್ಶನ ಮಾಡಿದ್ದಾರೆ. ಈಗ ಅದೇ ಸಂಸ್ಥೆಯ ಪ್ರತಿಭಾನ್ವಿತ ಕಲಾವಿದ ತನ್ವಿಶ್ MK ಇವರಿಂದ ಒಂದು ಸುಂದರವಾದಂತಹ ದೇವರ ನಾಮನ ಹಾಡಿನ ಮೂಲಕ ಪ್ರಸ್ತುತಪಡಿಸಲಿಕ್ಕಿದ್ದಾನೆ. ಶರಣು ಶರಣು ಶ್ರೀ ವಿನಾಯಕ, ಕರ ಮುಗಿದು ಬೇಡುವೆ ಗಣನಾಯಕ. ಶರಣು ಶರಣು ಶ್ರೀ ವಿನಾಯಕ, ಕರ ಮುಗಿದು ಬೇಡುವೆ ಗಣನಾಯಕ. ಗಜಮುಖ ಗಣಪ ಏಕದಂತ, ಮೂಷಿಕ ವಾಹನ ಗೌರಿ ಸುತ. ಗಜಮುಖ ಗಣಪ ಏಕದಂತ, ಮೂಷಿಕ ವಾಹನ ಗೌರಿ ಸುತ. ಪಾಶಾಂಕುಶಧರ ಲಂಬೋದರ, ಸಂತಸಗೊಳಿಸುವೆ ನಿನ್ನ ಪೂಜಿಪರ. ಪಾಶಾಂಕುಶಧರ ಲಂಬೋದರ, ಸಂತಸಗೊಳಿಸುವೆ ನಿನ್ನ ಪೂಜಿಪರ. ಶರಣು ಶರಣು ಶ್ರೀ ವಿನಾಯಕ, ಕರ ಮುಗಿದು ಬೇಡುವೆ ಗಣನಾಯಕ. ಗರಿಕೆಯ ನೊಪ್ಪಿಸುವೆ 21 ಮೋದಕ ನಿವೇದಿಸುವೆ. 21 ಗರಿಕೆಯ ನೊಪ್ಪಿಸುವೆ, 21 ಮೋದಕ ನಿವೇದಿಸುವೆ. 21 ಪ್ರದಕ್ಷಿಣೆ ಮಾಡುವೆ, 21 ವರದಯ ಪಾಲಿಸು ನೀನಿಂದು. ಪ್ರದಕ್ಷಿಣೆ ಮಾಡುವೆ, 21 ವರದಯ ಪಾಲಿಸು ನೀನಿಂದು. ಶರಣು ಶರಣು ಶ್ರೀ ವಿನಾಯಕ, ಕರ ಮುಗಿದು ಬೇಡುವೆ ಗಣನಾಯಕ. ಥ್ಯಾಂಕ್ ಯು. ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇವೆ. ಇದೀಗ ಮತ್ತೊಮ್ಮೆ ಹೋಗೋಣ ಬಾಬಾ ಎನ್ನುವಂತಹ ನೃತ್ಯದೊಂದಿಗೆ ನಿಮ್ಮ ಮುಂದೆ ಶರದಿ ಎಸ್ ರಾವ್, ಘೃತಿ, ಆರಾಧ್ಯ, ಜಾನ್ವಿ, ರಿಯಾ, ವೃದ್ಧಿ MK ಇವರು ನೃತ್ಯದೊಂದಿಗೆ ಕಲಾಸಿರಿ ಸಂಗೀತ ಹಾಗೂ ನೃತ್ಯ ಸಂಸ್ಥೆಯ ಈ ಒಂದು ಪ್ರತಿಭಾನ್ವಿತ ವಿದ್ಯಾರ್ಥಿಗಳು. ವಿದುಷಿ ಶ್ರೀಮತಿ ಮಯೂರಿ ಎಸ್ ರಾವ್ ಇವರ ಮಾರ್ಗದರ್ಶನದಲ್ಲಿ ಇದೀಗ ಹೋಗೋಣ ಬಾಬಾ ಎನ್ನುವಂತಹ ನೃತ್ಯ ಕಾರ್ಯಕ್ರಮಕ್ಕೆ ಎಲ್ಲ ಕಲಾಭಿಮಾನಿಗಳು ಚಪ್ಪಾಳೆಯ ಮೂಲಕ ಇವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ.
ಬಹಳ ಸುಂದರವಾಗಿ ಕಲಾಸಿರಿ ಸಂಗೀತ ಹಾಗೂ ನೃತ್ಯ ಸಂಸ್ಥೆಯ ಮಕ್ಕಳು ತಮ್ಮ ನೃತ್ಯ ಪ್ರದರ್ಶನವನ್ನು ಪ್ರದರ್ಶಿಸಿದ್ದಾರೆ. ಆತ್ಮೀಯರೇ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಾಗೂ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆಯ ಈ ಒಂದು ವಿಶೇಷ ಯಕ್ಷ ಕೇಸರಿ 2022 ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆಯ 11ನೇ ವರ್ಷದ ಈ ಸಂಭ್ರಮ ಆಚರಣೆಯ ಈ ವಿಶೇಷ ಕಾರ್ಯಕ್ರಮದಲ್ಲಿ ಪ್ರಸಿದ್ಧ ಕಲಾವಿದರಿಂದ ಸಂಗೀತ ಹಾಗೂ ನೃತ್ಯ ಕಾರ್ಯಕ್ರಮ ಈಗಾಗಲೇ ನೆರವೇರ್ತಾ ಇದೆ. ಅದೇ ರೀತಿ ಪ್ರಸಾದ್ ನೇತ್ರಾಲಯದ ಸಹಕಾರದೊಂದಿಗೆ ಸೋನಾ ಐ ಸಂಸ್ಥೆಯ ವಿಶೇಷವಾಗಿ ಉಚಿತ ನೇತ್ರ ತಪಾಸಣಾ ಶಿಬಿರ ಹಾಗೂ ಉಚಿತ ಕನ್ನಡಕ ವಿತರಣಾ ಶಿಬಿರವೂ ಸಹ ಸಭಾಂಗಣದ ಹೊರಭಾಗದಲ್ಲಿ ನೆರವೇರ್ತಾ ಇದೆ. ಇಂದಿನ ಈ ಒಂದು ವಿಶೇಷ ಸಾಂಸ್ಕೃತಿಕ ಈ ಕಾರ್ಯಕ್ರಮದಲ್ಲಿ ಸಭಾ ಕಾರ್ಯಕ್ರಮದಲ್ಲಿ ಯಕ್ಷ ಕೇಸರಿ 2022 ಹಾಗೂ ಕಲಾ ಕೇಸರಿ 2022ರ ಪ್ರಶಸ್ತಿ ಸಮಾರಂಭ ನೆರವೇರಲಿಕ್ಕಿದೆ. ಗಣ್ಯರ ಸಮ್ಮುಖದಲ್ಲಿ ನೆರವೇರುವಂತಹ ಈ ಒಂದು ಕಾರ್ಯಕ್ರಮದಲ್ಲಿ ವಿಶೇಷ ಸಾಧಕರನ್ನು ಗುರುತಿಸಿ ಗೌರವಿಸುವಂತಹ ಕಾರ್ಯಕ್ರಮ ನೆರವೇರಲಿಕ್ಕಿದೆ. ಈ ಎಲ್ಲ ಕಾರ್ಯಕ್ರಮಕ್ಕೆ ವಿಶೇಷವಾಗಿ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆ ಮಂಗಳೂರು ಇದರ ಪ್ರಾಯೋಜಕತ್ವದಲ್ಲಿ GK ಶ್ರೀನಿವಾಸ್ ಸಾಲಿಯನ್ ಬೋಂದೇಲ್ ಇವರು ರಚಿಸಿರುವಂತಹ ಅಗರಿ ರಘುರಾಮ ಭಾಗವತರ ವೇದಿಕೆಯಲ್ಲಿ ಕಾರ್ಣಿಕದ ಕೊರಗಜ್ಜ ಎನ್ನುವಂತಹ ಯಕ್ಷಗಾನ ಪ್ರದರ್ಶನವನ್ನು ಸುಂಗದಗಟ್ಟೆ ಮೇಳ ಹಾಗೂ ಅತಿಥಿ ಕಲಾವಿದರಿಂದ ಪ್ರದರ್ಶನಗೊಳ್ಳಲಿಕ್ಕಿದೆ. ಈ ಕಾರ್ಯಕ್ರಮದಲ್ಲಿ ವಿಶೇಷವಾಗಿ ಈ ತುಳು ಪ್ರಸಂಗದಲ್ಲಿ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ನಿಕಟಪೂರ್ವ ಅಧ್ಯಕ್ಷರಾದಂತಹ ಶ್ರೀಯುತ ದಯಾನಂದ ಜಿ ಕತ್ತಲ್ ಸರ್ ಅವರು ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil, the perfect location with splendid amenities and facilities and a spectacular view too. Land Trades Solitaire, it's where you deserve to live. ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ದಿದ್ದ ಸುವಾಸನೆ ನನಗೆ ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲಾ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲಾ. Find your perfect home at Prestige Valley Crest in Central Mangalore on Museum Road, Bijai, Mangalore. Book 1 BHK home starting from 45 lakhs, 2 BHK home starting from 75 lakhs, or 3 BHK home starting from 1.05 crores onwards. Relax among 4. ऊंची ऊंची डोरियों पे बांधो रे घाघर पर ना माने ना कान्हा माने ना। ऊंची ऊंची डोरियों पे बांधो रे घाघर पर ना माने ना कान्हा माने ना। जग जो बिछाए हर जाल काट ले, मक्खन चुराए हर माल छाट ले, मुरली से करे ऐसी टिक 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 टिक। पन घट की है बड़ी, पन घट की है बड़ी कठिन डगर पर ना माने ना कान्हा माने ना।
टोके मोहे काटे रे डगर मोरे यमुना के तट की लाज नाही काज नाही मारे जो कंकरिया तो फूटे मोरी मटकी वाक चतुर भर मारे प्रेम जार हर जाने जो भी करे करे सब क्विक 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 कहूँ मैं पिया जी थोड़ा कर लो
ಭಾರಿ ಪೊರ್ಲುಡು ಜಂಕಾರ್ ಕಥಕ್ ಡ್ಯಾನ್ಸ್ ಟ್ರೂಪ್ ಉರ್ವ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವ್ರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Landtrades Solitaire, situated at Hattil. The perfect location with splendid amenities and facilities and a spectacular view too. Landtrades Solitaire. It's where you deserve to live. ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ತಿದ್ದ ಸುವಾಸನೆ ನನ್ನನ್ನು ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. Find your perfect home at Prestige Valley Crest in Central Mangalore on Museum Road, Bijai, Mangalore. Book 1 BHK home starting from 45 lakhs, 2 BHK home starting from 75 lakhs, or 3 BHK home starting from 1.05 crores onwards. Relax among 4.75 acres of graceful greenery and 2 high-rise towers with a wide range of amenities like a 22,000 square feet clubhouse, badminton courts, indoor games area and much more. Book your stylish new flat at Prestige Valley Crest today. Phase 1 nearing completion. Visit www.prestige. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ಸಿರಿಗನ್ನಡ ನುಡಿ. ನಾವಿರುವ ತಾಣವೇ ಗಂಧದ ಗುಡಿ, ಅಂದದ ಗುಡಿ, ಚಂದದ ಗುಡಿ. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ನಾವಿರುವ ತಾಣವೇ ಗಂಧದ ಗುಡಿ, ಅಂದದ ಗುಡಿ, ಚಂದದ ಗುಡಿ, ಚಂದದ ಗುಡಿ, ಶ್ರೀಗಂಧದ ಗುಡಿ. ಆಹಾ ಓಹೋ. ಹಸುರಿನ ಬನಸಿರಿಗೆ ಮುನಿದು ಸೌಂದರ್ಯ ಸರಸ್ವತಿ ಧರೆಗಿಳಿದು ಆಹಾ ಓಹೋ ಆಹಾ ಹರಿಯುವ ನದಿಯಲ್ಲಿ ಜಾಡಿ ಭುವನದಲ್ಲಿ ನಲಿಯುತ್ತ ಓಲಾಡಿ ಚೆಲುವಿನ ಬಲೆಯ ಬೀಸಿದಳು, ಈ ಅಂಧದ ಗುಡಿಯಲ್ಲಿ ನೆಲೆಸಿದಳು. ಇದು ಯಾರ ತಪಸ್ಸಿನ ಫಲವೋ, ಈ ಕಣ್ಗಳು ಮಾಡಿದ ಪುಣ್ಯವೋ. ಆಹಾ ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ನಾವಿರುವ ತಾಣವೇ ಗಂಧದ ಗುಡಿ, ಅಂದದ ಗುಡಿ, ಚಂದದ ಗುಡಿ, ಚಂದದ ಗುಡಿ, ಶ್ರೀಗಂಧದ ಗುಡಿ. ಆಹಾ ಓಹೋ.
ಹಾಡುತ್ತನಲಿದಿವೆ ನವಿಲುಗಳು. ಆಹಾ ಆಹಾ ಮುಗಿಲನ್ನು ಚುಂಬಿಸುವ ಆಸೆಯಲ್ಲಿ ತೂಗಾಡುತ್ತ ನಿಂತ ಮರಗಳಲ್ಲಿ ಹಾಡುತ್ತಿರೆ ಮಾನಾಡಿಗಳು ಎದೆಯಲ್ಲಿ ಸಂತಸದ ಹೊನಲು. ಇದು ವನ್ಯ ಮೃಗಗಳ ಲೋಕವೋ ಈ ಭೂಮಿಗೆ ಇಳಿದ ನಾಕವೋ. ಆಹಾ ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ಚಿನ್ನದ ನುಡಿ, ಸಿರಿಗನ್ನಡ ನುಡಿ. ನಾವಿರುವ ತಾಣವೇ ಗಂಧದ ಗುಡಿ, ಅಂದದ ಗುಡಿ, ಚಂದದ ಗುಡಿ. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ನಾವಿರುವ ತಾಣವೇ ಗಂಧದ ಗುಡಿ, ಅಂದದ ಗುಡಿ, ಚಂದದ ಗುಡಿ, ಚಂದದ ಗುಡಿ, ಶ್ರೀಗಂಧದ ಗುಡಿ. ಆಹಾ ಓಹೋ ಆಹಾ ಓಹೋ ಓಹೋ. ಧನ್ಯವಾದಗಳು. ಬಹಳ ಅತ್ಯದ್ಭುತವಾಗಿ ತಮ್ಮ ಗಾಯನದ ಮೂಲಕ ಜಿಲ್ಲೆಯಲ್ಲಿ ಪ್ರಸಿದ್ಧಿ ಪಡೆದಿರುವಂತಹ ಜಗದೀಶ್ ಶಿವಪುರ ಅವರು ಬರಿ ಪೊರ್ಲುಡು ಪದಕ್ಕೆ ಸ್ವರ ಕೊರ್ತೇರು ಈತೆ ಕುಡಂಜಿ ಪದ ತೊಟ್ಟುಗು ನಿಕಲ ದುಂಬ ಬರಂದುಲೇರು ಜಗದೀಶ್ ಶಿವಪುರ. ಹಲೋ ಮೇಘಮಾಲೆ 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 ಪ್ರೀತಿಗಾಗಿ ದಾರಿ ತೋರು ದೀಪಮಾಲೆ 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 ಮೇಘಮಾಲೆ ಮೇಘಮಾಲೆ. ಸಂಗೀತ ಆದ ಬ್ರಹ್ಮ ಹಂಸಲೇಖ ಅವರು ರಚಿಸಿ ದಿವಂಗತ ಕೀರ್ತಿಶೇಷ ಡಾಕ್ಟರ್ ರಾಜ್ಕುಮಾರ್ ಅವರು ಕಂಠದಾನ ಮಾಡಿದಂಥ ಈ ಗೀತೆ ಬಿಸಿಲ ಬಿಡದೆ ಒಳಗೆ ಹೊಳೆಯೋ ಬೆಳ್ಳಿ ಬಳಗವೇ ಬಂದಿರಿ. ದಿನವೂ ಪಯಣ ಹೊರಡೋ ದಿಬ್ಬಣ ನಮಗೂ ಅಮೃತ ತನ್ನಿರಿ. ನದಿಯ ಬಸಿರಿಗೆ ಪ್ರೇಮ ಸಿಂಚನ ಮಿಂಚು ಮಿಂಚಿನ ಪದದ ಕಂಪನ ನೀಡುವಂತೆ ನೀಡಿ ಸುಖದ ನೀಡುವಂತೆ ನೀಡಿ ಸುಖದ ಮೇಘ
ಮೇಘಮಾಲೆ ಮೇಘಮಾಲೆ ಇವನೋ ತರುಣ ಇವಳೋ ತರುಣಿ ಪ್ರಣಯ ತರುಣದ ಹೊಸಿಲಲಿ ಎರಡು ಒಡಲು ನೋಡೋ ಬದಲು ಹೂಡೋ ಕಾಮನ ಬಲೆಯಲಿ ಬಳಸಿಕೊಂಡರೆ ತೋಳಮಾಲೆ ಹಂಚಿಕೊಂಡರೆ ಮುತ್ತು ಮಾಲೆ ಸ್ಪರ್ಶ ಸುಖಕ್ಕೆ ಸಿಗದ ಪ್ರೇಮ ಮಾಲೆ ಸ್ಪರ್ಶ ಸುಖಕ್ಕೆ ಸಿಗದ ಪ್ರೇಮ ಮಾಲೆ ಮೇಘಮಾಲೆ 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 ಪ್ರೀತಿಗಾಗಿ ದಾರಿ ತೋರು ದೀಪಮಾಲೆ ದೀಪಮಾಲೆ ದೀಪಮಾಲೆ. ಧನ್ಯವಾದಗಳು. ಬಹಳ ಅತ್ಯದ್ಭುತವಾಗಿ ತಮ್ಮ ಕಂಠಸಿರಿಯಲ್ಲಿ ತುಳುನಾಡಿನ ಡಾಕ್ಟರ್ ರಾಜ್ಕುಮಾರ್ ಎನ್ನುವಂತಹ ನಾಮಾಂಕಿತ ಹೊಂದಿರುವಂತಹ ಶಿವಕುಮಾರ್ ಜಗದೀಶ್ ಶಿವಪುರ ಇವರಿಗೆ ಆತ್ಮೀಯ ವಂದನೆಯನ್ನು ಸಲ್ಲಿಸುತ್ತಾ ಈಗ ಮತ್ತೆ ನೃತ್ಯ ಕಾರ್ಯಕ್ರಮಕ್ಕೆ ಬರ್ತಾ ಇದ್ದೇವೆ. ವಿದುಷಿ ಸುಮಂಗಲ ರಾವ್ ಇವರಿಂದ ನೃತ್ಯ ತರಬೇತಿಯನ್ನು ಪಡೆದಿರುವಂತಹ ಈ ಪುಟ್ಟ ಬಾಲೆ ಪ್ರಸಿದ್ಧ ನಾಟಕಕಾರ ಹಾಗೂ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಪ್ರಶಸ್ತಿ ಪುರಸ್ಕೃತರಾಗಿರುವಂತಹ ರತ್ನಾಕರ್ ರಾವ್ ಕಾವೂರು ಇವರ ಮೊಮ್ಮಗಳು. ಅದೇ ರೀತಿ ನಾಟಕಕಾರ, ಸಾಹಿತಿ, ಕವಿ ಹಾಗೂ ನ್ಯಾಯವಾದಿಯಾಗಿರುವಂತಹ ಶ್ರೀಯುತ ಶಶಿರಾಜ್ ಕಾವೂರು ಇವರ ಸುಪುತ್ರಿ ಶರದಿ ಎಸ್ ರಾವ್ ಇವರಿಂದ ಒಂದು ಸುಂದರವಾದಂತಹ ನೃತ್ಯ ಕಾರ್ಯಕ್ರಮ ಇದೀಗ ನಿಮ್ಮ ಮುಂದೆ. പെൺമണി കുലനാരെ കൺമണി ജാനി പെൺമണി കുലനാരെ കൺമണി അവളെ ജാനി പെൺമണി കുലനാരെ കൺമണി അവളെ ജാനി പെൺമണി കുലനാരെ കൺമണി ജാനി പെൺമണി കുലനാരെ കൺമണി ജാനി പെൺമണി ಕುಲನಾರೆ ಕಣ್ಮಣಿ ತಾಯ್ನಾಡ ನುಡಿಯ ಜೇನು ಸವಿದು ಬಾಳ್ವವಳ್ಯಾರೋ ತಾಯ್ನಾಡ ನುಡಿಯ ಜೇನು ಸವಿದು ಬಾಳ್ವವಳ್ಯಾರೋ ಅವಳೆ ಜಾಣೆ ಪೆಣ್ಮಣಿ ಕುಲನಾರೆ ಕಣ್ಮಣಿ ಜಾಣೆ ಪೆಣ್ಮಣಿ ಕುಲನಾರೆ ಕಣ್ಮಣಿ ಉದಯ ಕಾಲದಲ್ಲಿ ಕೋಳಿ ಕೂಗುವ ಮುನ್ನ ಮೈ ಕೊಳೆಯ ತೊಳೆದು ಮಡಿಯ ನುಟ್ಟು ಬಾಳ್ವವಳ್ ಹೆಣ್ಣು ಉದಯ ಕಾಲದಲ್ಲಿ ಕೋಳಿ ಕೂಗುವ
ಕಣ್ಮಣಿ ಕುಲನಾರಿ ಕಣ್ಮಣಿ ತಂದೆ ತಾಯಿ ಹೇಳಿದಂತೆ ಕೇಳುತ್ತಲಿರುತ್ತ ಮನೆಯ ಕೆಲಸ ಚೊಕ್ಕವಾಗಿ ಮಾಡುತ್ತಲಿರುತ್ತ ತಂದೆ ತಾಯಿ ಹೇಳಿದಂತೆ ಕೇಳುತ್ತಲಿರುತ್ತ ತನ್ನ ಮನೆಯ ಕೆಲಸ ಚೊಕ್ಕವಾಗಿ ಮಾಡುತ್ತಲಿರುತ್ತ ಸಂಪ್ರದಾಯ ನಡತೆಗಳ ಸದಾಚಾರದಿ ಸಂಪ್ರದಾಯ ನಡತೆಗಳ ಸದಾಚಾರದಿ ನಿಜ ಲಜ್ಜೆಯಿಂದ ಶೀಲವರಿತು ಬಾಳ್ವವಳ್ಯಾರೋ ಅವಳೆ ಜಾಣ ಪೆಣ್ಮಣಿ ಕುಲನಾರಿ ಕಣ್ಮಣಿ ಜಾಣ ಪೆಣ್ಮಣಿ ಕುಲನಾರಿ ಕಣ್ಮಣಿ ತೌರ ಹಿರಿಮೆ ಅತ್ತೆ ಎದುರು ಹೊಗಳಬಾರದು ತನ್ನ ಗಂಡನೊಡನೆ ವ್ಯರ್ಥ ಕಲಹ ಮಾಡಬಾರದು ತೌರ ಹಿರಿಮೆ ಅತ್ತೆ ಎದುರು ಹೊಗಳಬಾರದು ತನ್ನ ಗಂಡನೊಡನೆ ವ್ಯರ್ಥ ಕಲಹ ಮಾಡಬಾರದು ಹೀನರೆಂದು ನೆರೆಹೊರೆಯ ತೆಗಳಬಾರದು ಹೀನರೆಂದು ನೆರೆಹೊರೆಯ ತೆಗಳಬಾರದು ಸಿರಿವಂತೆ ಎಂಬ ಜಂಭ ಪಡೆದೆ ಇರುವವಳ್ಯಾರೋ ಅವಳೆ ಜಾಣಿ ಪೆಣ್ಮಣಿ ಕುಲನಾರಿ ಕಣ್ಮಣಿ ಜಾಣಿ ಪೆಣ್ಮಣಿ ಕುಲನಾರಿ ಕಣ್ಮಣಿ ರಂಗವಲ್ಲಿ ಚಿತ್ರ ಇಡಲು ಬಂದಿರಬೇಕು ಸತ್ಯ ಧರ್ಮ ವಚನ ನೃತ್ಯ ಗಾನ ಅರಿತಿರಬೇಕು ರಂಗವಲ್ಲಿ ಚಿತ್ರ ಇಡಲು ಬಂದಿರಬೇಕು ಸತ್ಯ ಧರ್ಮ ವಚನ ನೃತ್ಯ ಗಾನ ಅರಿತಿರಬೇಕು ಕಷ್ಟದಲ್ಲಿ ನಷ್ಟದಲ್ಲಿ ತಾಳ್ಮೆಯಿಂದಲೇ ತನ್ನ ಕಷ್ಟದಲ್ಲಿ ನಷ್ಟದಲ್ಲಿ ತಾಳ್ಮೆಯಿಂದಲೇ ತನ್ನ ಪತಿಯ ಸಕಲ ದೈವವೆಂದು ನಂಬವಳ್ಯಾರೋ ಅವಳೆ ಜಾಣಿ ಪೆಣ್ಮಣಿ ಕುಲನಾರಿ ಕಣ್ಮಣಿ ತಾಯ್ನಾಡ ನುಡಿಯ ಜೇನು ಸವಿದು ಬಾಳ್ವವಳ್ಯಾರೋ ಅವಳೆ ಜಾಣಿ ಪೆಣ್ಮಣಿ ಕುಲನಾರಿ ಕಣ್ಮಣಿ ಜಾಣಿ ಪೆಣ್ಮಣಿ ಕುಲನಾರಿ ಕಣ್ಮಣಿ ಜಾಣೆ ಪೆಣ್ಮಣಿ ಕುಲನಾರಿ ಕಣ್ಮಣಿ ಕುಲನಾರಿ ಕಣ್ಮಣಿ ಕುಲನಾರಿ ಕಣ್ಮಣಿ ಅತ್ಯದ್ಭುತವಾಗಿ ನೃತ್ಯ ಮಾಡಿದಂತಹ ಶರದಿ ಎಸ್ ರಾವ್ ಇವರಿಗೆ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇವೆ. ಇದೀಗ ಮತ್ತೊಮ್ಮೆ ಗಾಯನ ಲೋಕಕ್ಕೆ ನಾವು ತೆರಳೋಣ. ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Landtrades Solitaire, situated at Hattil, the perfect location with splendid amenities and facilities and a spectacular view too. Landtrades Solitaire, it's where you deserve to live.
ಧನ್ಯವಾದಗಳು ಕೆಮ್ಮಣ್ಣು ಸಹೋದರಿಯರಿಗೆ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವ್ರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ಆಫೀಸಲ್ಲಿ ನಿಮ್ಮ ಯಜಮಾನ್ರ ಲಂಚ್ ಬಾಕ್ಸ್ ಇಂದ ಬರ್ತಿದ್ದ ಸುವಾಸನೆ ನನಗೆ ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. Find your perfect home at Prestige Valley Crest in Central Mangalore. ರಜನ್ ಕಾವರ್ ಇವರ ಕೋರಿಕೆಯ ಗೀತೆ ಕೇಳೋಣ. ಮಾಣಿಕ್ಯ ವೀಣಾ ಮುಪಲಾಲಯಂತಿ ಮದಾಲಸ ಮಂಜುಳವಾಗ್ವಿಲಾಸ ಮಾಣಿಕ್ಯ ವೀಣಾ ಮುಪಲಾಲಯಂತಿ ಮದಾಲಸ ಮಂಜುಳವಾಗ್ವಿಲಾಸ ಮಾಹೇಂದ್ರ ನೀಲದ್ಯುತಿ ಕೋಮಲಾಂಗಿಂ ಮಾಹೇಂದ್ರ ನೀಲದ್ಯುತಿ ಕೋಮಲಾಂಗಿ ಮಾತಂಗ ಕನ್ಯಾ ಮನಸಾ ಸ್ಮರಾಮಿ ಮನಸಾ ಸ್ಮರಾಮಿ ಚತುರ್ಭುಜೆ ಚಂದ್ರಕಲಾವತಂಸೆ ಕುಚೋನ್ನತೆ ಕುಂಕುಮರಾಗ ಶೋಣೆ ಚತುರ್ಭುಜೆ ಚಂದ್ರಕಲಾವತಂಸೆ ಕುಚೋನ್ನತೆ ಕುಂಕುಮರಾಗ ಶೋಣೆ पुण्ड्रेक्षुपाशाङ्कुश पुष्पबाणहस्ते नमस्ते जगदेकमातः माता मरकत श्यामा मातंगी मधुशालिनी माता मरकत श्यामा मातंगी मधुशालिनी कुर्यात् कटाक्षं कल्याणी कदम्बवनवासिनी माता मरकत श्यामा मातंगी मधुशालिनी कुर्यात् कटाक्षं कल्याणी कदम्बवनवासिनी जय मातंगतनये जय नीलोत्पलद्युते जय संगीतरसिके जय लीलाशुकप्रिये
ಸುಧಾ ಸಮುದ್ರಾಂತರ್ಜನ್ಮಣಿ ದ್ವೀಪ ಸಂಭ್ರೂಢ ಬಿಲ್ವಾಟವೇ ಮಧ್ಯ ಕಲ್ಪ ಧ್ರುವ ಕಲ್ಪ ಕಾದಂಬ ಕಾಂತಾರ ವಾಸಪ್ರಿಯೇ ಶಕ್ತಿ ವಾಸಪ್ರಿಯೇ ಸರ್ವಲೋಕಪ್ರಿಯೇ ಪಲ್ಲಕಿ ವಾದನ ಪ್ರಕ್ರಿಯಾಲೋಲ ತಾಲಿದನಾಬದ್ಧ ತಾಟಂಕ ಭೂಷಾ ವಿಶೇಷಾನ್ವಿತೆ ಸಿದ್ಧ ಸನ್ಮಾನಿತೆ ದೇವದೇವೇಶ ದೈತ್ಯೇಶ ಯಕ್ಷೇಶ ಭೂತೇಶ ವಾಗೀಶ ಕೋಣೇಶ ವಾಯುವಗ್ನಿ ಕೋಟೀರ ಮಾಣಿಕ್ಯ ಸಂಗೃಷ್ಟ ಬಾಲಾ ತಪೋದಾಮಲಾಕ್ಷಾರ ಸಾರುಣ್ಯ ಲಕ್ಷ್ಮೀ ಗೃಹಿತ್ತಾಂದಿ ಪದ್ಮದ್ವಯೇ ಅದ್ವಯೇ ಕೋಟೀರ ನವರತ್ನ ಪೀಠ ಸ್ಥಿತೆ ಸುಸ್ಥಿತೆ ಶಂಖ ಪದ್ಮದ್ವಯೋಪಾಶ್ವಿತೆ ಆಶ್ರಿತೆ ದೇವಿ ದುರ್ಗಾವಟು ಕ್ಷೇತ್ರ ಪಾಲೈರುತೆ ಮತ್ತ ಮಾತಂಗ ಕನ್ಯಾ ಸಮೂಹಾನ್ವಿತೆ सर्वयंत्रात्मिके सर्वमंत्रात्मिके सर्वशक्त्यात्मिके सर्ववर्णात्मिके सर्वमुद्रात्मिके सर्वरूपात्मिके सर्वरूपे जगन्मातृके हे जगन्मातृके पाहि मां पाहि मां पाहि ಪಾಹಿ. ಧನ್ಯವಾದಗಳು. ಇವತ್ತಿನ ಈ ಒಂದು ಕಾರ್ಯಕ್ರಮದಲ್ಲಿ ಯಕ್ಷಕೇಸರಿ 2022ನೇ ಪತ್ರಿಕೆಯ 11ನೇ ವರ್ಷದ ಸಂಭ್ರಮಾಚರಣೆಯಲ್ಲಿ ನಾನು ಕಾರ್ಯಕ್ರಮ ನೋಡಲಿಕ್ಕೆ ಬಂದಂಥವನು ರಜನ್ ಕಾವರವರು ಹಾಡಬೇಕು ಅಂತ ಕೇಳಿಕೊಂಡಾಗ ಸಂತೋಷದಲ್ಲಿ ಬಂದೆ. ಇದು ರತ್ನಾಕರ್ ರಾವ್ ಕಾವರವರನ್ನು ಕೂಡ ಈ ಸುಸಂದರ್ಭದಲ್ಲಿ ಸ್ಮರಿಸುತ್ತಾ ಬಾನೊಡುರ್ಮೆ ಚಂದ್ರ ಬುಲ್ಪುಗೆ ತುಳು ಭೂಮಿ ಗವ್ವೆ ಪುರ್ಲುಗೆ ಸತ್ಯದಿಂಜಿ ಸ್ವರ್ಗಗೆ ಉಲ್ಲಾಸದ ಉಲ್ಲಾಸದ ಈ ಗೀತೆಯನ್ನು ಅವರು ರಚನೆ ಮಾಡಿದರು. ನನ್ನ ಕೋರಿಕೆ ಮೇರೆಗೆ ಅವರು ಈ ಗೀತೆಯನ್ನು ರಚನೆ ಮಾಡಿ ನನ್ನ ಕೈಯಲ್ಲಿ ಹಾಡಿಸಿದ್ದಾರೆ. ಇದು ವೀರೇಂದ್ರ ಹೆಗಡೆಯವರು ಬಿಡುಗಡೆ ಮಾಡಿದಂಥ ತುಳುನಾಡದ ಪುರ್ಲು ತಿರ್ಲು ಅನ್ನುವ ಧ್ವನಿ ಸುಳ್ಳಿಯಲ್ಲಿ ಆಯ್ದಂಥ ಈ ಒಂದು ಗೀತೆ ರತ್ನಾಕರ್ ರಾವ್ ಕಾವರು ಇವರು ರಚಿಸಿದಂಥ ಗೀತೆ ಕೂಡ ಆ ಧ್ವನಿ ಸುಳ್ಳಿಯಲ್ಲಿದೆ. ಮತ್ತೊಮ್ಮೆ ಎಲ್ರಿಗೂ ಭಗವಂತನು ಒಳ್ಳೆಯದನ್ನು ಮಾಡಲಿ ಅಂಥೇಳಿ ನಾನು ಶುಭ ಹಾರೈಸುತ್ತಾ ನನ್ನ ಈ ಒಂದು ಚಿಕ್ಕ ಕಾರ್ಯಕ್ರಮಕ್ಕೆ ಮುಗಿಸ್ತಾ ಇದ್ದೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ ಮಾತೆ. ಬಹಳ ಅತ್ಯದ್ಭುತವಾಗಿ ತಮ್ಮ ಗಾಯನ ಲೋಕವನ್ನು ತೆರೆದಿಟ್ಟಂತಹ ಜಗದೀಶ್ ಶಿವಪುರ ಇವರಿಗೆ ಆತ್ಮೀಯ ವಂದನೆಯನ್ನು ಅರ್ಪಿಸ್ತಾ ಇದ್ದೇನೆ. ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ಬಾಲ ಪ್ರತಿಭೆಗೆ ಪ್ರೋತ್ಸಾಹವನ್ನು ನೀಡಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ.
चाल देखो, आंखों की मचाल देखो, करे ये धमाल देखो, अरे दिल को तुम संभाल देखो, अरे राम जी की चाल देखो, आंखों की मचाल देखो, करे ये धमाल देखो, अरे दिल को तुम संभाल देखो, अरे चाल देखो, ढाल देखो, रगों में उबाल देखो, देखो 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 देखो। ಪವರ್ ಸ್ಟಾರ್, ಸೂಪರ್ ಸ್ಟಾರ್, ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ, ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. SLJ Jewelers and Diamond House, KS Rao Road, Ampankatta, Mangalore. ಹಳ್ಳಿ ಜನ ಪೇಟೆಗೆ ಹೋಗ್ತಾರೆ, ಪೇಟೆ ಜನ ಹಳ್ಳಿಗೆ ಬರ್ತಾರೆ.
ಉಡುಪಿ ಜಿಲ್ಲೆಯ ಬ್ರಹ್ಮಾವರದಲ್ಲಿ ಸತ್ಯನಾಥ್ ಸ್ಟೋರ್ಸ್ ಬಟ್ಟೆ ಮಳಿಗೆ ಹೊಸ ರೂಪದಲ್ಲಿ ನವ ರಂಗಿನಲ್ಲಿ ನಿಮ್ಮನ್ನು ಸ್ವಾಗತಿಸಲಿದೆ. 20 ರಾಜ್ಯಗಳಿಂದ ಅಲ್ಲಿಯ ವೈವಿಧ್ಯಮಯ ಜವಳಿಯ ಸಂಗ್ರಹ. ಸತ್ಯನಾಥ್ ಸ್ಟೋರ್ಸ್ ಅಂದರೆ ಸಾಂಪ್ರದಾಯಿಕ ಮತ್ತು ಆಧುನಿಕ ಬಟ್ಟೆಗಳ ಮಹಾಸಂಗಮ. ಒಮ್ಮೆ ಭೇಟಿ ಕೊಡಿ, ನಮ್ಮ ಆತಿಥ್ಯ ನೋಡಿ. ಯಕ್ಷ ಕೇಸರಿ ಪಂಪಿನ 2022ನೇ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮಗ್ ಬೈದಿನಂಚಿನ ಮಾತ ಬಿಂಡಿರೆಲ್ಲ ಕರಾವಳಿ ಕೇಸರಿ ನ್ಯೂಸ್ದ ಪ್ರಧಾನ ಸಂಪಾದಕರೆಲ್ಲ ಅಂದು ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಸಂಯೋಜಕೆಲ್ಲ ಅಂದು ರಜನ್ ಕುಮಾರ್ ದಯಮಲ್ತದ ಮಾತೇನೆಲ್ಲ ವೇದಿಕೆಗೆ ಎದುಕೊಂಡು ಬಂದು ಕೇನೊಂದುಲೆ ಇನ್ನಿತ ಆಶೀರ್ವಚನ ನಮ್ಮಟ್ಟು ಕೊರ್ರೆ ಉಲ್ಲೇರು ಕಟೀಲು ಕ್ಷೇತ್ರದ ವೇದಮೂರ್ತಿ ಶ್ರೀ ಹರಿನಾರಾಯಣ ಆಸರಣ್ಣ ಅಂಚನೆ ಗುರ್ಕಾರ್ಮೇನ್ ವಹಿಸೋನ್ರೆ ಉಲ್ಲೇರು ಸುರತ್ಕಲ್ದ ಗೋವಿಂದಾಸ್ ಕಾಲೇಜಿದ ಪ್ರಾಂಶುಪಾಲರ ಅಂಚಿನ ಪ್ರೊಫೆಸರ್ ಕೃಷ್ಣಮೂರ್ತಿ ಉದ್ದೀಪನ ಮಲ್ಪರೆ ಉಲ್ಲೇರು ಅಗರಿ ಗ್ರೂಪ್ ಆಫ್ ಎಂಟರ್ಪ್ರೈಸಸ್ ನೆತ್ತ ಮಾಲಿಕ್ಯರ ಅಂಚಿನ ಅಗರಿ ಶ್ರೀ ರಾಘವೇಂದ್ರ ರಾವ್ ವಿಶೇಷ ಸಂಚಿಕೆಯನ್ನು ಬಿಡುಗಡೆ ಮಲ್ಪರೆ ಒಲ್ಲೇರು ಪುನರೂರು ಪ್ರತಿಷ್ಠಾನದ ಗುರ್ಖಲ ಇಂಚಿನ ಶ್ರೀಯುತ ದೇವಪ್ರಸಾದ್ ಪುನರೂರು ಧನ ಸಹಾಯನ ವಿತರಣೆ ಮಲ್ಪರೆ ಒಲ್ಲೇರು ತುಳುಕೂಟ ಮಸ್ಕತ್ ನೆತ್ತ ಮಾಜಿ ಗುರ್ಖರ್ಲ ಅಂದು ಶ್ರೀ ಶಾರದಾ ಸೇವಾ ಸಮಿತಿ ನೆತ್ತ ಪ್ರಧಾನ ಸಂಘಟಕರೆಲ್ಲ ಅಂದು ಶ್ರೀಯುತ ದಯಾನಂದರಾವ್ ಕಾವೂರು ಮೇರ ದಯಮಲ್ತದ ವೇದಿಕೆ ಬರೋಡು ಬಂದು ಕೇನೊಂದುಲ್ಲೆ ಭಿನ್ನರಾದ ನಮ್ಮೊಟ್ಟುಗುಪ್ಪು ನಂಚಿನ ಕನ್ನಡ ಬಕ್ಕ ಸಂಸ್ಕೃತಿ ಇಲಾಖೆ ಕುಡ್ಲಾ ನೆತ್ತ ಸಹಾಯಕ ನಿರ್ದೇಶಕರ ಅಂಚಿನ ಶ್ರೀಯುತ ರಾಜೇಶ್ ಜಿ ಅಂಚನೆ ಮಾಂಡೋವಿ ಮೋಟಾರ್ಸ್ದ DGM ಸೇಲ್ಸ್ ಬಕ್ಕ ಮಾರ್ಕೆಟಿಂಗ್ದ ವಿಭಾಗದ DGM ಶ್ರೀಯುತ ಶಶಿಧರ ಟಿ ಕಾರಂತ್ ದಯಮಲ್ತದ ವೇದಿಕೆ ಬರೋಡು ಬಂದು ಕೇನೊಂದುಲ್ಲೆ ಅಂಚನೆ ಖ್ಯಾತ ಯಕ್ಷಗಾನ ಪ್ರಸಂಗಕರ್ತೆರ ಅಂಚಿನ GK ಶ್ರೀನಿವಾಸ್ ಸಾಲಿಯನ್ ಬೋಂದೇಲು ಅಂಚನೆ ಇನ್ನಿತ ಯಕ್ಷ ಕೇಸರಿ ಪಂಪಿನ ಪ್ರಶಸ್ತಿನ ದೆತ್ತೊಂಡ್ರೆ ಉಪನಂಚಿನ ಶ್ರೀಯುತ ದಿನೇಶ್ ಅಮ್ಮಣ್ಣಾಯ ಅಂಚನೆ ಕಲಾ ಕೇಸರಿ ಬಿರುದನ್ನು ಪಡೆಯರೆ ಉಪನಂಚಿನ ಶ್ರೀಯುತ ನವೀನ್ ಡಿ ಪಟೀಲ್ ಮೇರ್ಲ ನಮ್ಮೊಟ್ಟಿಗೆ ಉಪ್ಪೋಡು ಬಂದು ಕೇನೊಂದು ಸಂಪಾದಕರ ಅಂಚನೆ ರಜನ್ ಕುಮಾರ್ ಇರ್ಲ ನಮ್ಮೊಟ್ಟಿಗೂ ಈ ವೇದಿಕೆಯು ಉಪ್ಪೋಡು ಬಂದು ವಿನಂತಿ ಮಲ್ತೊಂದು ಸೇರಿರುವ ಎಲ್ಲ ಆತ್ಮೀಯರನ್ನ ಮತ್ತೊಮ್ಮೆ ಮಗದೊಮ್ಮೆ ಸ್ವಾಗತವನ್ನ ಕೋರ್ತಾ ಇದ್ದೇನೆ. ಕುಸಲ್ದ ಅರಸೆ ನವೀನ್ ಡಿ ಪಡೀಲ್ ಇದೀಗ ಈ ಒಂದು ಸಭಾ ಸಂಪ್ರದಾಯದಂತೆ ಎಲ್ಲ ಕಾರ್ಯಕ್ರಮ ನಿರ್ವಿಘ್ನವಾಗಿ ನೆರವೇರಲಿ ಎನ್ನುವಂಥ ಆಶಯದೊಂದಿಗೆ ದೇವರ ಸ್ತುತಿಯನ್ನು ಮಾಡಲಿಕ್ಕಿದ್ದಾರೆ ಕೆಮ್ಮಣ್ಣು ಸಹೋದರಿಯ ಎಂದೇ ಖ್ಯಾತಿ ಪಡೆದಿರುವಂತಹ ಶರಣ್ಯ KN ಹಾಗೂ ಸುಮೇಧಾ KN ಸಹೋದರಿಯರು. ಮಗನ ಪಡೆಯಲು ಪಾರ್ವತಿ ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ಅಂಚಿತ್ತಿ ಬಾಲೆಗ್ ದುಂಬುದ ಆರತಿ ಅಂಚಿತ್ತಿ ಬಾಲೆಗ್ ದುಂಬುದ ಆರತಿ ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ನರಮಾನಿಕಾಯೋಗು ಆನೆದ ಮೋನೆಗೆ ಗುರಿಗೆದ ಬಂಜಿಗ್ ಮರಿತ ಕಟ್ಟೆಗೆ ನರಮಾನಿಕಾಯೋಗು ಆನೆದ ಮೋನೆಗೆ ಗುರಿಗೆದ ಬಂಜಿಗ್ ಮರಿತ ಕಟ್ಟೆಗೆ ಮೆನುಕುನ ಕಿನ್ಯ ಪಿಲಿ ಪಿಲಿ ಕಣ್ಣಗೆ ಮೆನುಕುನ ಕಿನ್ಯ ಪಿಲಿ ಪಿಲಿ ಕಣ್ಣಗೆ ತಡ್ಪೆದ ಲೆಕ್ಕಂತಿ ತಟಪಟ ಕೆರಿಗೆ ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ಅಂಚಿತ್ತಿ ಬಾಲಿಗೆ ದುಂಬುದ ಆರತಿ ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ಏತುಲ
ಅಂಗಲ್ಪುದಾಯಿಗೆ ಅಗಿಯರೆ ಮಾತ್ರ ವಂಜೇದಾಡಿಗೆ ಏತಲ ತಿನ್ಪಿನ ಅಂಗಲ್ಪುದಾಯಿಗೆ ಅಗಿಯರೆ ಮಾತ್ರ ವಂಜೇದಾಡಿಗೆ ಪಯನೊಗು ಪೋಯರೆ ಪೆರ್ಗುಡೆ ತೇರಿಗೆ ಪಯನೊಗು ಪೋಯರೆ ಪೆರ್ಗುಡೆ ತೇರಿಗೆ ಬಲ್ ಅಣಸ ಉಂಡೆ ಪತ್ತೊಂದಿ ಕೈಗೆ ಎಂಚಿತಿ ಮಗನ ಪಡೆಯಲ ಪಾರ್ವತಿ ಅಂಚಿತಿ ಬಾಲಿಗ ದುಂಬುದ ಆರತಿ ಎಂಚಿತಿ ಮಗನ ಪಡೆಯಲ ಪಾರ್ವತಿ ಬೋಡಾಂಡ ವಿಡ್ಡೂರ ಮಲ್ದ ಬುಡುಪೆಗೆ ಸುಗಿ ಕಂಡ ವಿಘ್ನನು ತಟ್ಟು ಪಾರಾಮಿಗೆ ಬೋಡಾಂಡ ವಿಡ್ಡೂರ ಮಲ್ದ ಬುಡುಪೆಗೆ ಸುಗಿ ಕಂಡ ವಿಘ್ನನು ತಟ್ಟು ಪಾರಾಮಿಗೆ ಶಿವ ಪಾರ್ವತೀರೇ ಮೋಕೆದ ಮಗೆ ಶಿವ ಪಾರ್ವತೀರೇ ಮೋಕೆದ ಮಗೆ ಭಕ್ತರೇ ಗೊಲಿಯುನ ಬಾಲ ಮನಸ್ಸಿಗೆ ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ ಅಂಚಿತಿ ಬಾಲಿಗ ತುಂಬುದ ಆರತಿ ಎಂಚಿತಿ ಮಗನ ಪಡೆಯಲು ಪಾರ್ವತಿ ಪಡೆಯಲು ಪಾರ್ವತಿ ಪಡೆಯಲು ಪಾರ್ವತಿ ಸೊಲ್ಮೇನೇನು ಕೆಮ್ಮಣ್ಣು ಸಹೋದರಿಯರಿಗೂ ಸಂದಾಯ್ತ ಮಲ್ತೊಂದುಲ್ಲ ಬಂದುಲೆ ಬೈದಿನಂಚಿನ ಬಿಣ್ಣೆರೇನು ಮೋಕೆಡು ಅರ್ತಿ ಬಿರ್ತಿಡು ಎದುಕೊಂಡ್ರೆ ಉಲ್ಲೇರು ಇನ್ನಿತ ಕಾರ್ಯಕ್ರಮದ ರೂವಾರಿ ಅಂಚನೆ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆದ ಪ್ರಧಾನ ಸಂಪಾದಕರೆಲ್ಲ ಅದು ಪುನಂಚಿನ ರಜನ್ ಕುಮಾರ್ ಮೇರ್ ಮಾತೇನೆಲ್ಲ ಮೋಕೆ ಹಿಡಿದುಕೊಂಡು ಬಂದಕ್ಕೇನಂದಲೇ ಸುರುಕಾದ ಶ್ರೀ ಕ್ಷೇತ್ರ ಕಟೀಲದ ಅನುವಂಶಿಕ ಅರ್ಚಕರಾಯನಂಚಿನ ವೇದಮೂರ್ತಿ ಶ್ರೀ ಹರಿನಾರಾಯಣ ಆಸ್ರಣ್ಣ ಮೇರೇನು ಮೋಕೆಡು ಎದುಕೊಂಡು ಬಂದು ಅರಡ ಆಶೀರ್ವಚನ ಎತ್ತುಕೊಂಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ ಕಟೀಲ್ ಕ್ಷೇತ್ರಡ್ ಬೇತೆ ಬೇತೆ ರೀತಿಡು ಸಾಂಸ್ಕೃತಿಕತೆಗೆ ವಿಶೇಷ ಆದ್ಯತೆ ಕೊರ್ತಿನಂಚಿನ ವೇದಮೂರ್ತಿ ಶ್ರೀ ಹರಿನಾರಾಯಣ ದಾಸ ಆಸ್ರಣ್ಣರಿಗೂ ಮೇರೆಗೂ ಸೊಲ್ಮೇಲು ಅದೇ ರೀತಿ ಇನ್ನಿತ ಕಾರ್ಯಕ್ರಮದ ಗುರ್ಖಾರ್ಮಿನ್ ವಹಿಸೊಂದಿನಂಚಿನ ಸುರತ್ಕಲ್ ಗೋವಿಂದಾಸ್ ಕಾಲೇಜಿದ ಪ್ರಾಂಶುಪಾಲರಂಚಿನ ಪ್ರೊಫೆಸರ್ ಕೃಷ್ಣಮೂರ್ತಿ ಮೇರೇನು ಆತ್ಮೀಯವಾದ ರಜನ್ ಕುಮಾರ್ ಗೌರವಾರ್ಪಣೆ ಮಲ್ಪೊಡು ಬಂದರಡ ಭಿನ್ನಪ ಮಲ್ತೊಂದುಲ್ಲೆ ವಿದ್ಯಾರ್ಥಿಲೇನು ಕಲಾ ಸಾಂಸ್ಕೃತಿಕತೆಗೂ ವಿಶೇಷ ಒತ್ತು ಕೊರ್ದು ಸಹಕಾರ ಕೊರ್ಪಿನಾರು ಪ್ರೊಫೆಸರ್ ಕೃಷ್ಣಮೂರ್ತಿ ಮೇರೆಗ್ಲ ಆತ್ಮೀಯ ಸ್ವಾಗತ ಮಲ್ತೊಂದು ಇನ್ನಿತ ಉದ್ದೀಪನ ಮಲ್ಪರೆ ಉಲ್ಲೇರು ಮಹಾ ಕಲಾ ಪೋಷಕರ್ಲ ಅಂದು ಕಲಾ ಆರಾಧಕರ್ಲ ಅಂದು ಉದ್ಯಮೆ ಆದ್ಲ ತನ್ನನ್ನು ತಂದೊಡಗಿಸಿದ ಅಗರಿ ಶ್ರೀ ರಾಘವೇಂದ್ರ ರಾವ್ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆಗೆ ವಿಶೇಷವಾದ ಸಹಕಾರ ಕೊರ್ಪಿನಾರು ಅಗರಿ ಶ್ರೀ ರಾಘವೇಂದ್ರ ರಾವ್ ಮೇಲಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ತುಳುಕೂಟ ಮಸ್ಕತ್ತದ ಮಾಜಿ ಅಧ್ಯಕ್ಷರ ಆದುಪುನಂಚಿನ ಶ್ರೀ ಶಾರದಾ ಸೇವಾ ಸಮಿತಿ ನೆತ್ತ ಪ್ರಧಾನ ಸಂಘಟಕರ್ಲ ಅಂಚಿನ ಶ್ರೀಯುತ ದಯಾನಂದ ರಾವ್ ಕಾವರು ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ಪೊಡು ಬಂದಾರಡ ಭಿನ್ನಪ ಮಲ್ತೊಂದುಲ್ಲೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಗೂ ವಿಶೇಷವಾದ ಸಾಂಸ್ಕೃತಿಕತೆಗೂ ವಿಶೇಷವಾದ ಸಹಕಾರ ಕೊರ್ಪಿನಂಚಿನ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಸಹಾಯಕ ನಿರ್ದೇಶಕರಂಚಿನ ಶ್ರೀಯುತ ರಾಜೇಶ್ ಜಿ ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ಪೊಡು ಬಂದಾರಡ ಭಿನ್ನಪ ಮಲ್ತೊಂದುಲ್ಲೆ ಒಂಜಿ ಸಂಸ್ಥೆಯನ್ನು ಬೇತೆ ಬೇತೆ ರೀತಿಡ್ ಕಜ್ಜನು ಮಲ್ಪರೆ ಸಹಕಾರ ಕೊರ್ತಿನಂಚಿನ ಮಾಂಡೋವಿ ಮೋಟಾರ್ಸ್ದ ಸೇಲ್ಸ್ ಬೊಕ್ಕ ಮಾರ್ಕೆಟಿಂಗ್ದ ಡಿಜಿಮ ನಂಚಿನ ಶ್ರೀಯುತ ಶಶಿಧರ ಟಿ ಕಾರಂತ್ ಮೇರೆಲ್ಲ ಈ ಸಂದರ್ಭಡ್ ಬಿನ್ನೆರ್ನ ಮದಿಪುಡು ಎದುಕೊನೋಡು ಬಂದಾರಡ ಭಿನ್ನಪ ಮಲ್ತೊಂದುಲ್ಲೆ ಬಂದುಲೆ ಈ ಸಭಾ ಕಾರ್ಯಕ್ರಮ ಆಯ್ಬೇಕ ಬಾರಿ ಪೊರ್ಲುದ ಕಾರ್ಣಿಕದ ಕೊರಗಜ್ಜ ಪನ್ಪಿನ ತುಳು ನಾಟಕ ಯಕ್ಷಗಾನ ಪ್ರದರ್ಶನ ಅವರೇ ಬಂಡು ನೆತ್ತ ಮುತಾಲಿಕೆಯನ್ನು ವಹಿಸೊಂದಿನಂಚಿನ ಜಿ ಕೆ ಶ್ರೀನಿವಾಸ್ ಸಾಲಿಯನ್ ಬೊಂದೇಲ್ ಮೇರೆಗೆ ಆತ್ಮೀಯವಾದ ಕುಡೋರ ಎದುಕೊನೊಂದುಲ್ಲೆ ಅಂಚನೆ ವೇದಿಕೆ ಉಪನಂಚಿನ ಯಕ್ಷ ಕೇಸರಿ 2022 ಪ್ರಶಸ್ತಿ ದತ್ತೊಂಡ್ರೆ ಉಪನಂಚಿನ ಶ್ರೀಯುತ ದಿನೇಶ್ ಅಮ್ಮಣ್ಣಾಯ ಮೇರೆಗ್ಲ ಬಿನ್ನೇರ್ನ ಒಂಡುಗು ಅರೇನು ಮನದಿಗೆ ಮಲ್ಪೊಡು ಪಂದಾರಡ ಭಿನ್ನಪ ಮಲ್ತೊಂದುಲ್ಲೆ ಕುಡರ ಬೇತೆ ಬೇತೆ
ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆದ ಇವೊಂಜಿ ಕಾರ್ಯಕ್ರಮಗ್ ಲೆಪ್ಪೋಲೆ ಕೊರ್ದು ಬೈದಿನಂಚಿನ ಮಾತ ಬಿನ್ನೆರೆಲ್ಲ ಅಂಚನೆ ರಜನ್ ಕುಮಾರ್ ಮೇರ್ನ ಅಭಿಮಾನಿ ಬಳಗದ ಕಲೆಗಳ ಬೇತೆ ಬೇತೆ ಮಾಧ್ಯಮದ ಮಿತ್ರರೆಗ್ಲ ಆತ್ಮೀಯವಾದ ಇತೆ ಸ್ವಾಗತ ಮಲ್ತೊಂದು ನೇರವಾದ ಉದ್ದೀಪನದ ಲೇಸು ವೇದಿಕೆಡೆತ್ತಿನ ಮಾತ ಗಣ್ಯರು ಸೇರೊಂದು ಶ್ರೀಯುತ ಅಗರಿ ಶ್ರೀ ರಾಘವೇಂದ್ರ ರಾವ್ ಮೇರನ ಮುತಾಲಿಕೆಡು ಉದ್ದೀಪನ ಮಲ್ತು ಕೊರಡು ಪಂದರಡ ಭಿನ್ನಪ ಮಲ್ತೊಂದುಲ್ಲೆ ಬೊಲ್ಪು ಪೊತ್ತಾದ ನಮ್ಮ ಜ್ಞಾನದ ಆರಂಭನ ಮಲ್ಪುನಂಚಿನ ಪೊರ್ಲುದ ಪೊಲಿಕೆ ಅಜ್ಞಾನದಿಂದ ಸುಜ್ಞಾನದೆಡೆಗೆ ಈ ಜ್ಞಾನವನ್ನು ಬೆಳೆಸುವಂತಹ ಜ್ಯೋತಿಯನ್ನು ಬೆಳಗಿಸಿ ಈ ವಿಶೇಷ ಯಕ್ಷ ಕೇಸರಿ 2022ರ ಗೌರವ ವಿಶೇಷವಾದಂತಹ ಸಭಾ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಉದ್ಘಾಟನೆಯನ್ನು ನೆರವೇರಿಸ್ತಾ ಇದ್ದೇವೆ. असतो मा सद्गमय तमसो मा ज्योतिर्गमय मृत्योर्मा अमृतं गमय ॐ शान्ति शान्ति ಧನ್ಯವಾದವನ್ನು ಅರ್ಪಿಸುತ್ತಾ ಇದೀಗ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆಯ ವಿಶೇಷ ಅಂಕವನ್ನು ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರು ಸೇರಿಕೊಂಡು ಬಿಡುಗಡೆ ಮಾಡಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಕಾರ್ಯಕ್ರಮದಲ್ಲಿ ಸ್ವಲ್ಪ ಬದಲಾವಣೆಯೊಂದಿಗೆ ಈ ಒಂದು ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿದಂತಹ ಕಲಾ ಪೋಷಕರು ಆಗಿರುವಂತಹ ಕಲಾ ಆರಾಧಕರು ಆಗಿರುವಂತಹ ಉದ್ಯಮಿಗಳಾಗಿ ತಮ್ಮನ್ನು ತೊಡಗಿಸಿಕೊಂಡಿರುವಂತಹ ಅಗರಿ ಶ್ರೀ ರಾಘವೇಂದ್ರ ರಾವ್ ಇವರು ಉದ್ಘಾಟನೆಯ ನೆಲೆಯಲ್ಲಿ 2 ಮಾತುಗಳನ್ನು ಆಡಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಇಲ್ಲಿನ ಮಹಾಗಣಪತಿಯ ಪಾದಾರವಿಂದಕ್ಕೆ ವಂದಿಸ್ತಾ, ಕಟೀಲು ದುರ್ಗಾ ಪರಮೇಶ್ವರಿಯ ಪಾದಾರವಿಂದಕ್ಕೆ ವಂದಿಸ್ತಾ, ವೇದಿಕೆಯಲ್ಲಿರುವಂತಹ ಪೂಜನೀಯ ಹರಿಪ್ರಸಾದ ಹಸರಣ್ಣವರ ಪಾದಾರವಿಂದಕ್ಕೆ ವಂದಿಸ್ತಾ, ವೇದಿಕೆಯಲ್ಲಿರುವ ಎಲ್ಲ ಹಿರಿಯರೇ ಹಾಗೂ ನೆರೆದಂತಹ ಎಲ್ಲ ಮಹನೀಯರೇ, ಮಾತೆಯರೇ, ಮುದ್ದು ಮಕ್ಕಳೇ, ತುಳು ಬಾವನೊಟ್ಟು ಬಂದಾಗ ತುಳುಟೆ ಪಾತೆರಡು ದಯಪಂಡ ಅವು ದುಂಬುಡ್ದಿಲ್ಲ ಮೂಲು ಬತ್ತಿನಂಚಿನ ಒಂಜಿ ಸಂಪ್ರದಾಯ ದಯಾನಂದ ಕತ್ತಲ್ ಸಾರ್ ಇನ್ನಿತ ತೋಜ್ಜೇರು ಆರು ಇತ್ತಂಡ ಏಪಲ ಮೂರು ತುಳುಟೆ ಪಾತೆರಡು ಪಣದು ಏಪಲ ಪಣೊಂದಿತ್ತೇರು ಅಂಚ ತುಳು ಈ ಭವನೋಡು ಬಹಳ ಜಿಂಜ ನೆತ್ತ ಕಲೆಯಕ್ಕೆ ಪ್ರೋತ್ಸಾಹ ಕೊರಪಿನಂಚಿನ ಒಂಜಿ ಸಭಾಭವನ ಇಂದು ದುಂಬುಡ್ದಿಲ್ಲ ಮೂಲು ಬರಂದುಪ್ಪನಾಗ ಏಪಲ ಈ ಭವನೋಡು ಬೇರೆ ಬೇರೆ ಕಾರ್ಯಕ್ರಮನ ಮಲ್ತೊಂದಿತ್ತೇರು. ಇನ್ನಿತ ಕರಾವಳಿ ಕೇಸರಿ ರಜನ ಒಂಜಿ ಪತ್ರಕರ್ತೆಲ ಅಂದು ಬೊಕ್ಕ ಮಾತೆರನೊಟ್ಟಿಗೂ ಭಾಳ ಒಂಜಿ ಪ್ರೀತಿಡ್ ಪಾತೆರಂದು ಉಪ್ಪಿನಂಚಿನ ಪತ್ರಕರ್ತೆರು ನಮ್ಮ ತೂತುಜ ಇದೆ ಮುಟ್ಟ ದಯಪಂಡ ಪತ್ರಕರ್ತೆರು ಸುಮಾರು ಜನ ಉಪ್ಪುವೇರು ಆಂಡ ಪ್ರತಿ ಒರಿಯಡಲ ಪಾತೆರ್ದು ಪ್ರತಿ ಒರಿಯಡಲ ಇತ್ತದ ಪಾತೆರಂದು ಉಪ್ಪುನಂಚಿನ ಒಂಜಿ ಪತ್ರಕರ್ತೆರಂದು ಇತ್ತಂಡ ಅವ್ರು ರಜನ್ ಪಣ್ಯರ ದಾಲ ಐಕ ದಾಲ ಸಂಶಯನೇ ಇಜ್ಜಿ ದಯಪಂಡ ಯಾನು ಏತೋ 11 ವರ್ಷ ಹಿಡ್ದಲ್ಲ ತೊಗೊಂದಿತ್ತೆ ಕಲೆ ಮಾತೆರ್ನೆಲ್ಲ ಒಟ್ಟು ಸೇರ್ಸೌಂಡು ಐಕ ಕಾರಣ ಎಂಜಿನ ಪಂಡ ಕಲೆನೇ ಐಕ ಎನ್ನ ಅಮ್ಮೆರಾಯನಂಜನ ರಘುರಾಮ್ ಭಾಗವತೆರ್ಲ ಅರ್ನ ಅಮ್ಮೆರ್ಲ ಭಾಳ ಒಂಜಿ ಪ್ರೀತಿಡ್ ಪಾತೆರೊಂದಿತ್ತೇರು ಯಾನಿಂದ 10 ವರ್ಷ ದುಂಬು ಪಾತೇರ್ನು ಅಂಚ ರಜನ್ಲ ನಮ್ಮೊಟ್ಟಿಗಿತ್ತೇರು ಅರೆಗ ಅಗರಿ ಪ್ರಶಸ್ತಿ ಐಟ್ಲ ಭಾರಿ ಎಂಗ್ಲೊಟ್ಟಿಗಿತ್ತೇರು 11 ವರ್ಷ ಒಡ್ಲ ಇತ್ತೇರು
ಐಡ್ ಬಕ ಅಗರಿ ಶೈಲಿನ ಒರಿಪಾವಡು ಪಣಪಿನಂಚಿನ ಒಂಜಿ ಎಂಗ್ಲೊಟ್ಟಿಗಿತ್ತಿನಂಚಿನಟ್ಟು ಒಂಜಿ ಎಂಗ್ಲೆಗೆ ಒಂಜಿ ಆನೆ ಬಲ ಕೊರ್ತಿನಾರು ರಜನ್ ಸರ್ ಪಂಡ್ರೆ ದಾಲ ಹಿಂಗೆ ಬೇಜಾರಿಜಿ ದಾಯ್ ಪಂಡ ಒಂಜಿ ಆವಡೆ ಪಂಡ್ದು ಐಡ್ದು ಬಕ್ಕ ಪ್ರತಿ ಒಂಜಿಲ ಒಂಜಿ ಕಲಾವಿದನ ಪುದಾರ್ಪಾಡ್ನ ಇತ್ತೆ ಮರೆತು ಬಿಡ್ತೇರು ದಾಯಿ ಬಿಡ್ತೇರು ಪಂಡ ಒಂಜಿ ಯಕ್ಷಗಾನ ಅನಾಗ ಅವೇನು ಏರು ಬರತೇರಂದು ಏರ್ಲ ಪಾಡೋಜೇರು ಆಂಡ ಎಂಗ್ಲಿನ ಅಜ್ಜೇರು ಬರತೀನಂಚಿನ ದೇವಿ ಮಹಾತ್ಮೆ ಪಾಡ್ನಾಗ ಈಗ ಪ್ರತಿ ಸಾರಿಲ್ಲ ಅಗರಿ ಶ್ರೀನಿವಾಸ ಭಾಗವತ ವಿರಚಿತ ಅಂತ ಪಾಡ್ತೀನಿ ಮೆರೆಡ್ದು ಸ್ಟಾರ್ಟ್ ಮಾಡ್ತೀನಿ ಪಂಡ್ರೆ ಹೆಂಗೆ ಭಾರಿ ಖುಷಿ ಆಗ್ಬಿಡು ದಾಯ್ ಪಂಡ ಇನ್ನು ಸುಮಾರು ನಾಟಕ ಗೊಬ್ಬುವೇರು ಪ್ರತಿಯೊಂಜಿಲ್ಲ ಗೊಬ್ಬುವೇರು ಕಲಾವಿದ ಬರತೀನಿ ಹಾಕಲು ಏರಂದೇ ಗೊತ್ತು ಇಜ್ಜಿ ಆಂಡ ಆ ಒಂಜಿ ಬೇನೆ ಆ ಒಂಜಿ ಅಕಲೆಗೆ ಉಪ್ಪನಂಚಿನ ಒಂಜಿ ಎಂಜಿನ ಬಂಡ ಅಕಲೆಗೆ ದಾಲ ಬೋಡ್ಚಿ ಏರು ಬರತೇರ ಅಕಲೆ ಬೋಡ್ಚಿ ಅಕಲೆಗೆ ಏತು ಪ್ರಯೋಗ ಆತಂಡ ಆತು ಭಾಳ ಖುಷಿ ಕಲಾವಿದರು ಏರ್ಲ ಒಪ್ಪಾಡು ಅಕಲೆಗೆ ಆಯ್ನ ಆತು ಪ್ರಯೋಗ ಆವೋಡು ಪ್ರಯೋಗ ಆದ ಅವು ಪ್ರಚಾರ ಆವೋಡು ಬೊಕ್ಕ ಅಕಲೆ ಅವಲೆ ಮಲ್ಲ ಅಕಲೆಗೆ ದಾಲ ಆಸೆ ಉಪ್ಪುಜಿ ಆಂಡ ಅಕಲೆಗೆ ಉಪ್ಪುನಂಚಿನ ಬಂಡ ಎನ್ನ ಪ್ರಯೋಗ ಅವಂದಿತ್ತನ ಅಕಲೆ ಖುಷಿ ಆಂಡ ಮಾತೇರಲ್ಲ ಏರ್ನ ಪ್ರಯೋಗ ಮಾಡಿದ ಪುದಾರೆ ಪಾಡುಜೇರು ಆಂಡ ಅವೇನು ಶುರು ಮಲ್ತೀನಿ ಈ ಯಕ್ಷ ಕೇಸರಿದ ಪ್ರತಿ ಒಂಜಿ ಕಾರ್ಯಕ್ರಮಡ್ಲ ಆರು ಪಾಡೊಂದಿತ್ತೇರು ಇಂದು ಮುಂಚಿನ ಮುಕುಲು ಬರತಿನಂಚಿನ ಪ್ರಸಂಗ ಅವು ಇತ್ತೆ ಆವಡ ಅಂಚಿನ ದಾಯ್ ಪಂಡ ಅವು ಒಂಜಿ ಆ ಕಲಾವಿದಾಗ ಕೊರ್ಪಿನಂಚಿನ ಒಂಜಿ ಗೌರವ ಅಂಚಿನ ಮಾತಾ ಒಂಜಿ ತತ್ವಲನ್ನು ಪತ್ತೊಂದು ಕರಾವಳಿ ಕೇಸರಿಂಜಿ ಪತ್ರಿಕೆಯನ್ನು ಮಲ್ತದ ಐತ ಗೊತ್ತೇ ಉಂಡು ಪ್ರತಿಯವರೆಲ್ಲ ಸೇರ್ಸಾವಡು ಪ್ರತಿ ಒಂಜಿ ಐಕ್ಲ ಪ್ರತಿ ಸರ್ತಿಲ ಒಂಜಿ ಸಂಚಿಗೆ ಅನ್ನಾಗ ಐತ ಒಟ್ಟಿಗೆ ಉಪ್ಪೋಡು ಬೊಕ ಐತ ಬಂಗ ಐತ ಅವೇನು ಬೊಳೆಪಾಯರೆ ಪ್ರತಿ ಒಂಜಿ ಎಟ್ಲ ಉಪ್ಪೋಡು ಬಂಡ ಆಗಲೇ ಪೂರೆಲ್ಲ ಸಹಕಾರ ಬೋಡು ಅಂಚಿನ ಪ್ರತಿಯವರೆಲ್ಲ ಒಂಜಿ ಪಂಡ ರಜನ ಬಣ್ಣಗ ನಂಗೆ ಬೇತ ಜನ ಅಂತ ತೋಜಿ ನಮ್ಮ ಒಂಜಿ ಇಲ್ಲದಕ್ಕಲೇನೆ ಅದು ದೆತ್ತೊಂದು ಆ ಒಂಜಿ ಪತ್ರಿಕೆಯನ್ನು ಯಶಸ್ವಿ ಆದ ಮಲ್ತದ ಪ್ರತಿ ವರ್ಷಲ ಪ್ರೋಗ್ರಾಮ್ ಕೊರ್ಪೇರು ಇಂಚಿನ ಒಂಜಿ ವೇದಿಕೆ ಇತ್ತಿನಾಗ ಪೂರಾ ಕಲಾವಿದರಿಗೆ ಮೂಲ ಸೇರ್ಪಿನಂಚಿನ ಒಂಜಿ ಯೋಗ ಬರ್ಪುಡು ಇನ್ನೈತೆ ತೂದೊಲಿ ಬೇತೆ ಬೇತೆ ನಮ್ಮ ನೃತ್ಯಲಾಂಡ್ ಆ ಎಂಕ್ಲೆನ ಆ ಸೀನಿದಿನ ಬಾಲೆ ತೊಲೆ ಒಂಜಿ ಏತು ಎಡ್ಡೆಡು ಒಂಜಿ ಆತ ಹುಷಾರು ಉಂಡ್ಬನ ಎಂಗ್ಲೆ ಗೊತ್ತಾಪುಜಿ ಅಂಚಿನ ಒಂಜಿ ವೇದಿಕೆಯನ್ನು ಪೂರ ನಿರ್ಮಾಣ ಮಲ್ತದ ಪ್ರತಿಯವರಿಗೆಲ್ಲ ಪ್ರೋತ್ಸಾಹ ಕೊರ್ದು ಎಲ್ಲೇ ಮಲ್ಲ ರೀತಿದ ಕಲಾವಿದ ಆದ ಬಳೆಯರೆ ಸಹಾಯ ಹಾಪುಂಡು ಅಂಚಿನ ಈ ಯಕ್ಷಕೇಸರಿಯ ಪ್ರತಿ ಒಂಜಿಲ ಕಾರ್ಯಕ್ರಮಡ್ಲ ಯಾನಿತ್ತೆ ಅಂಚಾದು ಇಂದು ಯಶಸ್ವಿ ಆದ ಅರೆನ ದಾಯಪಂಡ ಒಂಜಿ ಪತ್ರಿಕೆಡ್ ಕೆಲಸ ಮಲ್ಪನು ಭಾಳ ವಿಶೇಷ ಆಂಡ ಅವೇನು ಏತೋ ವರ್ಷ ಮಲ್ಪಡು ಬಂಡ ಕೆಲ 2 ವರ್ಷ 3 ವರ್ಷ 11 ವರ್ಷಡು ನಿರಂತರವಾದ ಮಲ್ಪನಂಚಿನ ಮೇರ್ನ ಸಾಧನೆಗೆ ಖಂಡಿತವಾದಲ ಮಾತೆರ್ಲ ಗುರುತಿತ ಸಾಧ ಈ ಸಲದ ನಮ್ಮ ಜಿಲ್ಲಾ ಪ್ರಶಸ್ತಿ ರಾಜ್ಯ ಪ್ರಶಸ್ತಿ ಪತ್ರಿಕಾ ರಂಗೋಡು ರಜನ್ ಸಾರ್ಗೆ ಬರಡು ಅಂಚ ಆರು ಬುಳೆಯಡು ಪಣ್ದು ಶುಭ ಹಾರೈಸ್ತಾ ಎಂಕ್ಲೆಗೆ ಪೂರ ಎಂಕ್ಲ ಒಂಜಿ ಅರ್ನೊಟ್ಟಿಗೆ ಸೇರ್ನ ಅವಕಾಶ ಮಲ್ತುಕೊರ್ನ ಅರೆಗೆ ಎನ್ನ ಒಂದನೆ ಮಲ್ತ ಒಂದನೆಯನ್ನು ಸಲ್ಲ ಒಂದು ಅರ್ನ ಈ ಪತ್ರಿಕೆ ನಲಲಾತ್ ರಾಜ್ಯ ಮಟ್ಟಡು ದೇಶ ಮಟ್ಟಡು ಅವೊಂಜಿ ಪುದರ್ ಬರಡು ದಾಯಪಂಡ ಅರ್ನ ಪ್ರೀತಿ ನಮ್ಮ ಮಾತೆರ್ನ ಪ್ರೀತಿ ಉಪ್ಪನಾಗ ದೇವರನ್ನ ಸಹಾಯ ಉಪ್ಪನಾಗ ಬೊಕ್ಕ ಪಾತೆರ್ರೆಜ್ಜಿ ಖಂಡಿತ ಇಂದು ರಡ್ಡುಲ ರಜನೆ ಗುಂಡು ಖಂಡಿತ ಮಲ್ಲ ಪ್ರಸಿದ್ಧಿಯನ್ನು ಪಡೆಯಡು ಪಣ್ದು ಶುಭ ಹಾರೈಸ್ತಾ ಎನ್ನ ರಡ್ಡು ಪಾತೆರ ಯಾನ ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಕರ್ನಾಟಕ ಬಾರಿ ಪೊರ್ಲುಡು ಉದ್ದೀಪನದಲ್ಲೇಸು ದ ಪಾತೆರ ಪಾತೆರ್ನಂಚಿನ ಅಗರಿ ಶ್ರೀ ರಾಘವೇಂದ್ರರಾವ್ ಮೇರೆಗೆ ಸೊಲ್ಮಿನ ಸಂದಾಯಿತ ಮಲ್ತೊಂದುಲ್ಲೆ ಬಂದುಲೆ ಕಾರ್ಯಕ್ರಮ ದುಂಬುಕೊನೊಂದುಲ್ಲ ಬಾರಿ ಪೊರ್ಲುಡು ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ಬೇತೆ ಬೇತೆ ಮರ್ಗಿಲ್ಡ್ ತನ್ನ ಕಲಾ ಪ್ರತಿಭೆಯನ್ನು ತೋಜಾಯಿನಂಚಿನ ಕಲೆಯನ್ನು ಗೌರವಾರ್ಪಣೆ ಮಲ್ತೊಂದುಲ್ಲ ಸುರುಕಾದ ಎಲ್ಯ ಬಾಲೆ 4 ವರ್ಷದ ಈ ಎಲ್ಯ ಬಾಲೆ ಶೌರ್ಯರಾವ್ ದಯಮಲ್ತದ ವೇದಿಕೆ ಬರಡು ಪೂಜ್ಯ ಅಸರನ್ನೆರಡ ಒಂಜಿ ಗೌರವಾರ್ಪಣೆ ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ನಂದುಲೆ ಶ್ರೀಯುತ ಶ್ರೀನಿಧಿ ರಾವ್ ಮೇರ್ನ ಸುಪುತ್ರೆ ಶೌರ್ಯ ರಾವ್ ದಯಮಲ್ತದ ವೇದಿಕೆ ಬರಡು ಶ್ರೀನಿಧಿ ರಾವ್ಲ ಒಟ್ಟುಗು ಬರಡು ಬಂದಕ್ಕೆ ಏನಂದಲೆ ಪೂಜ್ಯ ಅಸರನ್ನೆರಡ ಒಂಜಿ ವಿಶೇಷ ಪ್ರಸಾದನ ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಏನಂದಲೆ ಈ ಬಾಲ ಪ್ರತಿಭೆಗೆ ಬಾರಿ ಪೊರ್ಲುಡು ನೃತ್ಯ ಮಲ್ತೋದು ಮಾತೆರ್ನಲ ಮನಸೂರೆ ಮಲ್ದಿನಂಚಿನ ಈ ಬಾಲೆ ನನ್ನ ದುಂಬುಗ್ಲ ಮಲಮಲ್ಲ ವೇದಿಕೆ ತಿಕ್ಕದು ಆ ಬಾಲ್ಯದ ಪ್ರತಿಭೆನ ಅಲ್ಲಾಡು ಬಂದು ಕೇನೊಂದು ಅಂಚನೆ ಪೂಜ್ಯ ಅಸರನ್ನೆರಡ ಎಂಕುಲು ಸುರುಕಾದ ಆಶೀರ್ವಚನ ಪಾತೆರ ಕೇನೊಂದುಲ್ಲ ಐಡು ಬೊಕ್ಕ ಸಾಧಕರಿಗೆ ಸನ್ಮಾನ ಮಲ್ಪಿಡ್ಲು ಪೂಜ್ಯ ಹಸರಣ್ಣೀರು
दुर्गे स्मृता हरसि भीतिमशेषजन्तोः स्वस्थैः स्मृता मतिमतीव शुभां ददासि दारिद्र्यदुःखभयहारिणिका त्वदन्या सर्वोपकारकरणाय सदार्धचित्त ವೇದಿಕೆಡುಪ್ಪುನ ಮಾತಾ ಗಣ್ಯರೆಗ್ಲ ಮಾನ್ಯರೆಗ್ಲ ಒಟ್ಟಾದ ವಂದಿಸ ಒಂದು ಮುಂಭಾಗಡು ವಿರಾಜಮಾಯಿನ ಆಯ್ನಂಚಿನ ಕರಾವಳಿ ಕೇಸರಿ ಪತ್ರಿಕೆದ ಅಭಿಮಾನಿಗಳು ಕಲಾಭಿಮಾನಿಗಳೇ ನಮಿಸ ಒಂದು ಒಂದೆರಡು ಪಾತೆರು ಸಿಂಹಗೂ ಒಂಜಿ ಗುಣ ಕಾಡಿಡುಪ್ಪುನಂಚಿನ ಒಂಜಿ ಪ್ರಾಣಿಯು ತಂಕು ಬೋಡಿತಿನ ಆಹಾರನ ತಾನು ಬೇಟೆಯಾಡುಂಡು ತಂಕು ಬೋಡಾನಾತು ತಿನ್ಪುಂಡು ತಿಂದ ಬೇಕಾಯ್ತು ಸುದ್ದಿ ಬೋಪುಜಿ ಬಕ ಏರ್ ಬತ್ತಲ್ಲ ತಿನ್ನಾಡು ಲೆಕ್ಕಜ್ಜೈಕ್ ಆಯ್ತಾ ಸಗು ಉಜ್ಜೆಪ್ಪುಂಡು ತನ್ನ ಸಾದಿ ಎಂಜಿನುಂಡವು ನೇರಾಯಿನ ಸಾದಿ ಆ ಸಾದಿನ ವಾ ಕಾಲಡ್ಲ ಬುಡ್ದು ದುಂಪೋಪಿನತ್ ಆ ಸಾದಿಡೇ ದುಂಪೋದು ಅಗತ್ಯಪೂರ್ಣ ಯಾಂದಾಲ ತತ್ತದನ ಅಥವಾ ಸಮ ಉಂಡನ ಅಂತ ತಿರುಗಿ ತೂಪಿನಕ್ಕೆ ಸಿಂಹಾವಲೋಕನ ಅನ್ಪಿನಿ ಯಾನು ಸಮ ಉಳ್ಳೆ ಅಂದು ತೋಜಿಂಡ ಅಡಿಗೆ ಮುಗಿಂಡಾಯ್ತ ಕೆಲಸ ಪತ್ರಿಕೆ ಬಂಡ ಅಂಚೊಪ್ಪೋಡು ಇಂಚಿನ ಕೆಲಸ ಮಲ್ಪೋಡು ಬಂಡ ಸಾಕ್ಷಿ ಚೇತ ಕೇವಲೋ ನಿರ್ಗುಣಶ್ಚ ಒಂದೊಂಜಿ ಉಪನಿಷತ್ತು ವಾಕ್ಯ ಉಂಟು ಇತ್ತನೇನು ಇತ್ತಲೆಕ್ಕ ಪಣಿಪಿನಕ್ಕೆ ಋತ ಅಂದು ಪಣಿಪೇರು ಇತ್ತಿನೇನು 4 ಜನಕ್ಕೆ ಉಪಕಾರ ಪಾಪಲೆಕ್ಕ ಪಣಿಪಿನಕ್ಕೆ ಸತ್ಯ ಅಂದು ಪಣ್ ಶಬ್ದ ಒಂದು ಶಬ್ದದ ನಿಷ್ಪತ್ತಿ ಅಂಚ ನೇನೆ ಕೃಷ್ಣೆ ಧರ್ಮರಾಯಡ ಸ್ಪಷ್ಟಮಲ್ದೆ ಸತಾಂಹಿತಮತ್ಯಂತಂ ತತ್ ಸತ್ಯಮಿತಿ ಕಥ್ಯತೆ ಸತ್ಯ ಪಣಿಪಿನ ಋತಾತ್ ಋತ ಬಂಡ ಇತ್ತಿನ ಇತ್ಲೆಕ್ಕ ಪಣಿಪಿನಿ ಪತ್ರಕರ್ತೆರಿಗೆ ಇತ್ತಿನ ಇತ್ಲೆಕ್ಕ ಪನೋಡಾಪುಂಡು ಅಣ್ಣ ಇತ್ತಿನೇನು ಇತ್ಲೆಕ್ಕ ಬಂಡ ಲೋಕಡ ಹಾಲಾಪುಂಡ ಇತ್ತನ ಇತ್ಲಕ್ಕ ಪನೋಲ್ಯಾ ಪುನಃ ಸತ್ಯ ಪನೋಡು ಒಂದು ಸತ್ಯನ ಪಣ ಉಂದಾಂಡು ಇತ್ತನ ಇತ್ಲಕ್ಕ ಬಂಡ್ರವಲ್ಲಿಂದ ಅರ್ಥತ ಈ ಎರಡು ಒಂಜಿ ಸಂಘರ್ಷದ ಮಧ್ಯಡು ಉಪ್ಪುನ ಪತ್ರಿಕೆ ಪುನಃ ದುಮ್ಮದೊಂಜಿ ಇವರಿನ ಒಂಜಿ ಒಂದೊಂದಿಗೆ ಬೊಕ್ಕ ಮಲ್ಲ ಋಷಿಯಾಯಿ ಒಂಜಿ ಬೇಟೆಗಾರೆ ಒಂಜಿ ಪಂಜಿನಿಗೆ ಹಿಡ್ದೊಂದು ಬತ್ತಿ ಪಂಜಿನಿಗೆ ಹಿಡ್ದೊಂದು ಬಂದಾಗ ಅಯ್ ತಪಸ್ಸು ಮಲ್ತೊಂದಿತ್ತೆ ಅಯ್ ಒಂಜಿ ಶ್ರದ್ಧಾವಾನ್ ಸತ್ಯನೇ ಬನ್ಪಿನಾಯಿ ಆಯ್ನ ಎದುರು ಬಣ್ಣಿಗೆ ನಾನು ಕೆರೊಂದು ಕೆರೆ ಬರ್ಪಿ ಇದ್ದಾರೆ ನಾನು ಬದುಕಾವಡು ಪಂಡದು ಒಲೆಯ ಪೋಂಡು ಆ ಸಂದರ್ಭಡು ಬತ್ತಿನೇ ಮೂಲೊಂಜಿ ಪಂಜಿ ಬೈದಿನ ತೂತನ ತೂತಾಯ ಬಣ್ಣದ ಪಂಜಿ ತೈಪುಂಡು ತೂತುಜಿ ಬಣ್ಣೆಂಬ ಸುಳ್ಳು ಬಂಡೆ ಎಂದಾಪುಂಡು ಒಂದು ಎರಡೆಲ್ಲ ಸಮತೋಜರಿಗೆ ಅವನಾಗ ಆಯ ಸುರು ಕುಂಜಿ ತತ್ತು ಒಂದು ಬಂಡೆ ಕೇಟದು ಅವು ಉಂಡು ತತ್ತು ಒಂದು ತತ್ತು ಬಂಡ ಗಾಯತ್ರಿದ ಸುರುತಲ್ಲ ಕಡೆತಲ್ಲ ಅಕ್ಷರ ಆಯ್ಕೆ ಪೂರ್ವಜನ್ಮದ ನೆನಪಾದ ಆಯ ಪಂಪೆಗೆ ತೂಪಿನಕ್ಕೆ ಬಂಡ್ರೆ ಗೊತ್ತಿಜ್ಜಿ ಪಂಪಿನಕ್ಕೆ ತೂವರೆ ಗೊತ್ತಿಜ್ಜಿ ಪಂಡದು ಆಯನ ಆಸೆ ಎಂಬೆದು ಅದನ್ನು ಮರಲೇ ಬಂದು ಉಂಪೆ ಅವಳು ಅವ್ರು ಇನ್ನಿಂಬೆ ಸಹ ಸುಲ್ಲ ಬಂದಿಜಿ ಪತ್ರಕರ್ತೆಯರು ಪಂಪಿನ ವ್ಯವಸ್ಥೆ ಇಂಚ ಉಪ್ಪೋಡು ಏರೆಗ್ಲ ಅನ್ಯಾಯ ಬಲ್ಲಿ ಅಣ್ಣ ಅನ್ಯಾಯನ ವಿರೋಧಿಸೋಡು ಈ ಕ್ರಮಟು ಪೋವರೆಗೆ ಪತ್ರಕರ್ತೆಯರು ಋತ ಸತ್ಯ ಈ ಎರಡದ ಸಂಘರ್ಷಡು ಒಂಜಿ ಸಾದಿ ಇನ್ನಾಡೋಡು ಅಂಚ ಇತ್ತನಕ್ಕೆ ನಿಜವಾತ್ನ ಪತ್ರಿಕೆ ಅಂದು ಪಂಪಿನ ಅರ್ಥ ನಮ್ಮ ಕೊರಡಾಪುಂಡು ಕರಾವಳಿ ಕೇಸರಿ ಆರಂಭಗಳೇ ಅನ್ಬೈದೆ ಅಂಚ 11 ವರ್ಷ ಅಂಚನ ಒಂಜಿ ಎಡ್ಡೆ ಪತ್ರಿಕೆ ಅದು ಮುಂದುವರಿತದು ಸಿಂಹಾವಲೋಕನ ತೂವರೆಗೆ 10 ವರ್ಷ ಉಂಡು ಬಿರಾವಡು 11ನೇ ವರ್ಷದ ಈ ವಿಶೇಷ ಆಯ್ನ ದಿನಕ್ಕೂ ಈ ಕಾರ್ಯಕ್ರಮನ ದಿಯೊಂದೇರು ಕಾರ್ಯಕ್ರಮ ಎಂಚ ಆವಡು ಬಣ್ಣ ಈತ ಸಮಯದ ಅನುಭವ ಈ ಅನುಭವಡು ಏನು ಎಂಚ ಆವಡು ಒಂದು ತೀರ್ಮಾನ ಅಲ್ಬಣ್ಣ ಅಂಚ ಅನುಭವಡು ಆಕ್ಲೇ ಬಿಡ್ತೀನಿ ಆತ ಒಂಜಾತ ಜನ ದೋಸ್ತಿ ಕತ್ತಿಡೆ ಎಡ್ಡೆಡ್ನಾಗ್ಲು ಕೈಗೆ ತಿಕ್ಕಿದ್ದೀರಿ ಆಕ್ಲೇನು ಮಾತ ದಿಯೊಂದು ಈ ಕಾರ್ಯಕ್ರಮ ಅಲ್ಪಣಗ ರಡ್ಡು ಸನ್ಮಾನ ಒಂಜಿ ಯಕ್ಷ ಕೇಸರಿ ಒಂಜಿ ಕಲಾಕೇಸರಿಯಿಂದ 2 ಬಿರುದು ಒಂಜಿ ಕೊರ್ಪಿನಂಜಿನ ವಿಶೇಷ ಏನೋ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಯಕ್ಷಗಾನಲ್ಲ ಕಲೆನೇ
ನಾಟಕ ಅಲ್ಲ ಕಲೆನೇ. ನಾಟಕದ ಈ ದೃಶ್ಯ ಕಾವ್ಯದ ಎರಡು ಭೇದದ ಒಂಜಿ ನಾಟಕ ಒಂಜಿ ಯಕ್ಷಗಾನ ಅದೇ ಐಟು ಒಂಜಿ ಎರಡು ವಿಭಾಗ, ಹಿಮ್ಮೇಳ ಮುಮ್ಮೇಳ. ಆ ಹಿಮ್ಮೇಳದ ವಿಭಾಗಡು ಪ್ರಧಾನಾದಿತ್ಯನಾಯೇ ಭಾಗವತೆ, ಮುಮ್ಮೇಳಕ್ಲ ಪ್ರಧಾನ ಆಯನೆ ಅಂಚೊಪ್ಪನ ಒಂಜಿ ವಿಶೇಷ ಆಯ್ನ ಒಂಜಿ ಪೋಸ್ಟ್ ಇತ್ತಿರಂದಾಂಡ ಯಕ್ಷಗಾನ ಐಕೆ ಭಾಗವತೆ ಎಂದು ಬುದಾರು. ಆ ಭಾಗವತೆಗೆ ಪದ್ಯ ಪಂಡಿದು ಆ ಪದ್ಯಡು ಎಂಚಿನ ವಿಷಯ ಉಂಡ ಅವೇನು ಎಂಚಿನ ಭಾವ ಉಂಡ ಅವೇನು ತೋಜುಪಾವುಡು, ಆ ರಾಗಡು ತೋಜುಪಾವುಡು ಬೊಕ್ಕ ಪದ ವಿಂಗಡನೆ ಸರಿಯಾದ ಮಲ್ಪೋಡು. ಅಮ್ಮಣ್ಣಯ್ಯರಿಗೆ ಅವು ಮಾತ ಕರತಲಾ ಮಲಕ మన ఇంచ కొంచెం యూట్యూబ్ కొంచెం కేండ ఏరింది పొడిచి ವಿಚಿತ್ರ ಜಾನಕಿ ಅಂದೈತ ಪಂಡ್ರೆ ಪೊನ್ನಗ ಜಾನಕಿ ವಿಚಿತ್ರ ಅಂದ ಕಡೆಗೆ ವ್ಯವಸ್ಥೆ ಅದು ಪದ್ಯದ ಮಿತ್ತು ತೀರ್ತು ಈ ಸ್ವರ ವಿಸ್ತಾರ ಮಲ್ತಿಲೆಕ್ಕ ನರವಲ್ ಮಲ್ತಿಲೆಕ್ಕ ಯಕ್ಷಗಾನದ ಕಂಡ್ರೆ ಬಂದು ಬೋದು ವಿಚಿತ್ರ ಜಾನಕಿ ಜಾನಕಿ ವಿಚಿತ್ರ ಅಂದ ಅವನ ಜಾದು ವಿಚಿತ್ರ ಅನ್ಪಿನ ಬದುಕದ ಎಷ್ಟು ವಿಚಿತ್ರ ಜಾನಕಿ ಇಂದು ಒಂದು ಸರ್ಕಸ್ ಮಲ್ತು ಜಾನಕಿ ವಿಚಿತ್ರ ಅದು ಅಲ್ಲ ಅಂಚಿನ ಇತ್ತ ಕಾಲಘಟ್ಟ ನಮ್ಮಲ್ಲ ಒಂಜಿ ಹಂತಡು ಅಂಚ ಪುಣಗ ಅಮ್ಮಣ್ಣಯ್ಯರೇನು ತುಂಡಂದಾಂಡ ಅಮ್ಮಣ್ಣಯ್ಯರನ ಭಾಗವತಿಕೆ ಎಂಡ ಅವು ಬರ್ಪುಜಿ ದಯ ಪಂಡಂದಾಂಡ ಓ ಭಾವಗ್ ವಾ ರಾಗ ಬೋಡು ಒಂದು ಒಂಜಿ ಆ ರಾಗಡು ವಾ ಜೀವಸ್ವರ ಬೋಡು ಒಂದು ಆ ಜೀವಸ್ವರನು ಜಿಂಜಾದ ಆ ರಾಗನ ಪಾಡೋಡು ಬೊಕ್ಕ ಇಜ್ಜಡಾಪುಜಿ ಅಮ್ಮಣ್ಣಯ್ಯರು ಶೃಂಗಾರಕ್ಲ ಶುದ್ಧ ಸಾವಿರ ಪಾಡುವಿರು, ದುಃಖಕ್ಲ ಶುದ್ಧ ಸಾವಿರ ಪಾಡುವಿರು. ಅಂಡ ಪಾಡ್ನಗ ಇಟ್ಟು ವ್ಯತ್ಯಾಸ ನಂಗೆ ಗೊತ್ತಾಗ್ಬೋದು, ರಾಗ ಒಂಜಿ ಅಂಡಲ ವ್ಯತ್ಯಾಸ ಗೊತ್ತಾಗ್ಬೋದು. ಅಂಜಿನ ಒಂಜಿ ವಿಶಿಷ್ಟ ಆಯ್ನಂಚಿನ ಒಂಜಿ ಭಾಗವತಿರು ಇಡೀ ಸಂಗೀತದ ಒಳಮರ್ಮ, ಸಾಹಿತ್ಯದ ಒಳಮರ್ಮ ಐತೊಟ್ಟು ಯಕ್ಷಗಾನದ ಒಳಮರ್ಮ ಈತೆಲ್ಲ ಗೆತೊಂದು ಪ್ರಸಿದ್ಧ ಭಾಗವತ ನಿಜವಾದ ಸನ್ಮಾನಕ್ಕೆ ಯೋಗ್ಯ ಆಯ್ನಂಚಿನ ಒಂಜಿ ಭಾಗವತಿರು ಆಗಲಿಗೆ ಈ ಸನ್ಮಾನ ಸಂದೊಂದುಂಡು ಬಂಡ ಭಾರಿ ಸಂತೋಷ. ಕೊಂಚ ಕಲಾಕೇಸರಿ ಬಿರುದು ನಂಚಿನ ನವೀನ್ ಡಿ ಪಟೇಲ್ ಹಾಸ್ಯದ ಒಂಜಿ ವಿಶೇಷ ಆಯ್ನ ಹಾಸ್ಯ ಮಸ್ತ್ ಜನ ಹಾಸ್ಯ ಮಲ್ಪೇರು ಇತ್ತೆ ಹಾಸ್ಯ ಬಂಡ ಒಂಜಿ ಒರ್ದ ಉಂತಿನ ಒಂಜಿ ಹಾಸ್ಯ ಬಂತಿನ ಪರಿಸ್ಥಿತಿ ಬೈತಂಡಿತ್ತೆ ಇಂಚಿ ಒರ್ದ ಉಂತೇಡ ಅವು ಹಾಸ್ಯ ಅಂದಾಪುಂಡು ಅವು ಅತಿರೇಕದ ಬೈದಿನ ನವೀನ್ ಡಿ ಪಟೇಲ್ ಅವು ನಿಜವಾದ ಆಕಲಿಗೆ ಉಪನಾಂಜಿನ ಒಂಜಿ ಅವು ಪ್ರತಿಭೆ ಆ ಪ್ರತಿಭೆಡು ಆ ಹಾಸ್ಯನ ತೋಜ್ಪಾವನಂಚಿನ ಒಂಜಿ ಕಲೆ ಮಾತಿರಲ್ಲ ಬರ್ಪುಜು ಅವು ನವನೋನ್ಮೇಷ ಶಾಲಿನಿ ಪ್ರತಿಭಾ ಅವು ಅಪ್ಪನಪ್ಪನೇ ಆಯಕ ಹೊಳೆಯೋಡು ಅಪನಗ ಆ ಪ್ರತಿಭೆ ಬಂಪಿನ ಏಪಲ್ಲ ಆಕಲ್ಲ ಶಾಶ್ವತ ಅದು ಪುಣಂಜಿನ ನವೀನ್ ಡಿ ಪಟೇಲ್ ಹಿಂಗೆ ಸಂತೋಷದ ಅವಣ್ಣ ಇರುವೆರ್ಲ ಕಟಿಲ್ಲ ಭಕ್ತಿರು ಅಮ್ಮಣ್ಣಯ್ಯರು ಪಡೆ ನವೀನ್ ಡಿ ಪಟೇಲ್ ಇವರು ಕಟಿಲ್ಲ ಭಕ್ತಿರು ಆ ಇರುವೇರು ಭಕ್ತಿಯರಿಗೆ ಸನ್ಮಾನ ಮಲ್ಪುಣಂಜಿನ ಕರಾವಳಿಗೆ ಸರಿದ ಮಾಲಕೇನಂಚಿನ ರಜನ್ ಕುಮಾರ್ಲ ಕಟಿಲ್ಲ ಭಕ್ತಿರು ಅವ್ರು ನಮ್ಮೇರು ರತ್ನಾಕರ ಎಲ್ಲ ಕಟಿಲ್ಲ ಭಕ್ತಿರು ಅಂಚ ಮಾತಿರಲ್ಲ ಒಂಜಿ ಕಟಿಲ್ಲ ಬಗ್ಗೆ ಅವಿನಾಭಾವ ಸಂಬಂಧ ಇತ್ತಿನಾರು ಈ ಸನ್ಮಾನ ಕಾರ್ಯಕ್ರಮ 11ನೇ ವರ್ಷದ ಈ ಕಾರ್ಯಕ್ರಮ ಭಾಗವಹಿಸಾವ್ರೆ ಅತ್ಯಂತ ಸಂತೋಷ ಆಪುಂಡು. ಕರಾವಳಿ ಕೇಸರಿ ನ್ಯೂಸ್ ಈ ಪತ್ರಿಕೆ 11, 21, 31 ಇಂಚ ತುಂಬ ಬೋದು 101 ಊಟ ಬರಡು ಆ ಬನ್ನಗ ಐತ ವೈಭವನ ನಂಗೆ ತೋರ ದಿಕ್ಕಂದು ಅಣ್ಣ ತೂಪು ನಾಲ್ಕಲು ತೂದು ಈ ಪತ್ರಿಕೆ ಅತ್ಯಂತ ಪ್ರಸಿದ್ಧ ಆಯ್ನ ಪತ್ರಿಕೆ 101 ವರ್ಷ ದಾಟಂಡು ಎಡ್ಡ ಕೆಲಸನೇ ಮಲ್ತೊಂದು ದಾಟಂಡು ಪಂಪಿನಂಜನ ಕೀರ್ತಿಗೆ ಪಾತ್ರ ಆವಡಂದು ಎಂಕಲ ಆರಾಧ್ಯ ಮೂರ್ತಿ ಆಯ್ನ ಕಟೀಲ್ದ ದುರ್ಗಾ ಪರಮೇಶ್ವರಿ ನಟ್ಟೊಂದು ಎನ್ನ ಭಾಷಣ ಮುಗಿಪೆ ಜಗದಂಬ ಅರ್ಪಣಮಸ್ತು. ಬಾರಿ ಪೊರ್ಲುಡು ಪೂಜೆ ಆಸರಣ್ಯರ್ ಆಶೀರ್ವಚನ ಕೊರಿಯರು ಸೊಲ್ಮೆನ ಸಂದಾಯಿತ ಮಲ್ತೊಂದುಲೆ ಬಂದುಲೆ ಈ ಒಂಜಿ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೂ ಸೇರೊಂದೇರು ಪುನರೂರು ಪ್ರತಿಷ್ಠಾನದ ಗುರ್ಖರ್ಲ ಅಂದು ಬೇತೆ ರೀತಿಡು ತನ್ನನ್ನು ತಾನು ತೊಡಗಿಸಾಯಿನ ಅಂಚಿನ ದೇವಪ್ರಸಾದ್ ಪುನರೂರು ಮೇರೇನು ಮೋಕೆಡು ರಜತ್ ಕುಮಾರ್ ಗೌರವಾರ್ಪಣೆ ಮಲ್ಪಡು ಬಂದಾರಡಕ್ಕೆ ಇನ್ನೊಂದುಲೆ ಸ್ಮರಣಿಕೆ ಕೊರ್ದು ಅದೇನು ಮೋಕೆಡು ಎದುಕೊನೋಡು ಬಂದು ಕೇನೊಂದುಲೆ ಬೈದಿನ ಬಿನ್ನೆರಾಯನಂಚಿನ ದೇವಪ್ರಸಾದ್ ಪುನರೂರು ವಿಶೇಷಾಂಕನ ಬಿಡುಗಡೆ ಮಲ್ಪಡು ಬಂದು ರಜತ್ ಕುಮಾರ್ಡ ವಿನಂತಿ ಮಲ್ತೊಂದುಲೆ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆದ ಈ ಒಂಜಿ 11ನೇ ವರ್ಷದ ವಿಶೇಷಾಂಕನ ಇತ್ತೆ ಬಿಡುಗಡೆ ಮಲ್ಪರೆ ಒಲ್ಲೆರು ಶ್ರೀಯುತ ದೇವಪ್ರಸಾದ್ ಪುನರೂರು ಪ್ರತಿಷ್ಠಾನ ಅಂಚನೆ ಕಿನ್ನಿಗೋಳಿದ ಮುಲ್ಕಿದ ಲಯನ್ಸ್ ಕ್ಲಬ್ ಕಿನ್ನಿಗೋಳಿ ಗ್ರಾಮ ಪಂಚಾಯತ್ ಮಾಜಿ ಗುರ್ಖಾರ್ಲ ಅದು ಪುನಂಚಿನ ಸಾಮಾಜಿಕ ಚಟುವಟಿಕೆಗೆ ತನ್ನ
ಪೂಜ್ಯರಾಯನಂಚಿನ ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರನ್ನ ಸಾದಿಡೆ ನಡತೊಂದು ಬರೊಂದು ಪುನಂಚಿನ ಶ್ರೀಯುತ ದೇವಪ್ರಸಾದ್ ಪುನರೂರು ಮೆರೆಡ್ದು ಕರಾವಳಿ ನ್ಯೂಸ್ ಕೇಸರಿ ನ್ಯೂಸ್ ನೆತ್ತ ವಿಶೇಷಾಂಕ ಇತ್ತೆ ವೇದಿಕೆಡು ಬಿಡುಗಡೆ ಒಂದುಂಡು. ಸಮಾಜಗೂ ಒಂಜಾತ್ ಅಕ್ಷರ ರೂಪಡು ಕೊರ್ಪಿನ ಪ್ರಯತ್ನ ಕರಾವಳಿ ಕೇಸರಿ ನ್ಯೂಸ್ ಈ ಪತ್ರಿಕೆ. ಸೊಲ್ಮೇಲು ಶ್ರೀಯುತ ದೇವಪ್ರಸಾದ್ ಪುನರೂರು ಮೇರೆಗೆ ಬಂದುಲೆ ಪ್ರಾಮುಖ್ಯ ಹಂತಗೂ ಬರೊಂದುಲ್ಲ ರಡ್ ಅಮೂಲ್ಯವಾಯಿನಂಚಿನ ರತ್ನಲೇನು ಇನಿ ನಮ್ಮ ಈ ಬೊಂಜಿ ಸಿರಿ ಚಾವಡಿ ವೇದಿಕೆಡು ಗೌರವ ಮಲ್ತೊಂದುಲ್ಲ ಸುರುಕಾದ ಶ್ರೀಯುತ ದಿನೇಶ್ ಅಮ್ಮಣ್ಣಯ್ಯ ದಯಮಲ್ತದ ವೇದಿಕೆಡು ಎದುರಿತ್ತಿನ ಆ ಆಸನ ಸ್ವೀಕಾರ ಮಲ್ಪೋಡು ಪಂದಕ್ಕೆ ಏನೊಂದುಲ್ಲೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕರಾವಳಿ ಕೇಸರಿ ನ್ಯೂಸ್ ಅಗರಿ ರಘುರಾಮ ಭಾಗವತ ವೇದಿಕೆಯಲ್ಲಿ ದಿನಾಂಕ 15/10/2022 ತುಳು ಭವನದಲ್ಲಿ ಜರುಗಿದ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆಯ 11ನೇ ವರ್ಷಾಚರಣೆ ಹಾಗೂ ಯಕ್ಷ ಕೇಸರಿ 2022ರಲ್ಲಿ ಪ್ರಖ್ಯಾತ ಭಾಗವತರು ರಸರಾಗ ಚಕ್ರವರ್ತಿ ಬಿರುದಾಂಕಿತ ಶ್ರೀಯುತ ದಿನೇಶ್ ಅಮ್ಮಣ್ಣಯ್ಯ ಇವರಿಗೆ ಯಕ್ಷ ಕೇಸರಿ ಪ್ರಶಸ್ತಿಯನ್ನು ನೀಡುವಂತಹ ಗೌರವದ ಕ್ಷಣ. ಯಕ್ಷಗಾನ ರಂಗದಲ್ಲಿ ತಮ್ಮ ಅಮೋಘ ಭಾಗವತಿಯ ಮೂಲಕ ಸಂಚಲನ ಮೂಡಿಸಿರುವ ರಸರಾಗ ಚಕ್ರವರ್ತಿ ಎಂದೇ ಬಿರುದಾಂಕಿತ ಶ್ರೀಯುತ ದಿನೇಶ್ ಅಮ್ಮಣ್ಣಯ್ಯರು ಜುಲೈ 7, 1959 ಶ್ರೀ ನಾರಾಯಣ ಅಮ್ಮಣ್ಣಯ್ಯ ಹಾಗೂ ಶ್ರೀಮತಿ ಕಾವೇರಮ್ಮ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿ ತಮ್ಮ ವಿದ್ಯಾರ್ಥಿ ಜೀವನದಲ್ಲೇ ಯಕ್ಷಗಾನದತ್ತ ಆಕರ್ಷಿತರಾಗಿ ದೊಡ್ಡಪ್ಪ ಶ್ರೀ ವಿಷ್ಣು ಅಮ್ಮಣ್ಣಯ್ಯರಿಂದ ಭಾಗವತಿಕೆ ಹಾಗೂ ಹರಿನಾರಾಯಣ ಬೈಪಡಿತ್ತಾಯರಿಂದ ಚಂಡೆ ಮದ್ದಲೆ ಕಲಿತು ತೆಂಕುತಿಟ್ಟು ಯಕ್ಷಗಾನದ ಮಹಾನ್ ಭಾಗವತರಾದ ದಾಮೋದರ ಮಂಡೆಚ್ಚರಿಗೆ ಮದ್ದಳೆ ವಾದಕರಾಗಿ ಕುಂಡೆವು ಮೇಳದಲ್ಲಿ ಯಕ್ಷಗಾನ ರಂಗಕ್ಕೆ ಪಾದಾರ್ಪಣೆಗೈದು ಮಂಡೆಚ್ಚ ಭಾಗವತರ ಶೈಲಿಯೇ ಮನಸೋತು ಅವರ ಶಿಷ್ಯತ್ವ ಪಡೆದು ತನ್ನದೇ ಆದಂತಹ ಭಾಗವತ ಶೈಲಿಯಿಂದ ಭಕ್ತಿರಸ, ಕರುಣಾರಸ, ಶೃಂಗಾರ ರಸಗಳ ಪ್ರಸ್ತುತಿಗಳಲ್ಲಿ ಅದೆಷ್ಟೋ ಕಲಾಭಿಮಾನಿಗಳಿಗೆ ರಸದೌತಣವನ್ನು ನೀಡಿದ್ದೀರಿ. ಅಮ್ಮಣ್ಣಯ್ಯರೇ, ನಿಮ್ಮ ಮಧುರ ಸ್ವರದ ಗಾಯನದಿಂದಾಗಿ ಕಾಡಮಲ್ಲಿಗೆ, ಕಚ್ಚೂರ ಮಾಲ್ದಿ, ಪಟ್ಟದ ಪಡುಮಲೆ ಎನ್ನುವಂತಹ ತುಳು ಯಕ್ಷಗಾನ ಪ್ರಸಂಗಗಳು ಆ ಕಾಲದಲ್ಲಿ ಕರಾವಳಿಯಾದ್ಯಂತ ಪ್ರದರ್ಶನಗೊಂಡು ಜಯಭೇರಿ ಬಾರಿಸಿರುವುದು ಇಂದಿಗೆ ಇತಿಹಾಸ. ನಳದಮಯಂತಿ, ಸತ್ಯ ಹರಿಶ್ಚಂದ್ರ ಪ್ರಸಂಗಗಳಲ್ಲಿ ನಿಮ್ಮ ಭಾಗವತಿಗೆ ತಲೆ ತೂಗುವರೇ ಇಲ್ಲ ಎನ್ನಬಹುದು. ಕರಾವಳಿಯ ಟೆಂಟ್ ಯಕ್ಷಗಾನ ಮೇಳದಲ್ಲಿ ಹೆಸರು ಮಾಡಿರುವಂತಹ ಕರ್ನಾಟಕ ಯಕ್ಷಗಾನ ಮೇಳದಲ್ಲಿ ತುಳು ಪ್ರಸಂಗಗಳನ್ನು ಮೆರೆಸಿದವರು ನೀವು. ಯಕ್ಷಗಾನ ರಂಗದ ಮೇರು ಕಲಾವಿದರೆನಿಸಿರುವ ಮಲ್ಪೆ ರಾಮದಾಸ ಸಾಮಗ, ಅಳಿಕೆ ರಾಮಯ್ಯ ರೈ, ಮಿಜಾರು ಅಣ್ಣಪ್ಪ, ಕೊಳ್ಳೂರು ರಾಮಚಂದ್ರರಾವ್, ಗುಂಪೆ ರಾಮಯ್ಯ ರೈ, ಅರುವ ಕೊರಗಪ್ಪ ಶೆಟ್ಟಿ ಮುಂತಾದ ಕಲಾವಿದರ ಒಡನಾಟದಿಂದ ತಮ್ಮ ಕಲಾ ಬದುಕಿನ ಅನುಭವವನ್ನು ವಿಸ್ತರಿಸಿಕೊಂಡು ಬೆಳೆದವರು ನೀವು. ಪ್ರಸ್ತುತ ಎಡನೀರು ಮೇಳದಲ್ಲಿ ತಿರುಗಾಟ ನಡೆಸಿ ವಿಶ್ರಾಂತಿ ಜೀವನ ನಡೆಸುತ್ತಿದ್ದರೂ ಯಕ್ಷಗಾನವನ್ನು ತನ್ನ ಜೀವನದ ಉಸಿರಾಗಿಸಿಕೊಂಡು ಕರಾವಳಿಯ ಗಂಡು ಕಲೆಯನ್ನು ಬೆಳೆಸುತ್ತಾ ಸುದೀರ್ಘ ಕಲಾ ಸೇವೆಯಲ್ಲಿ ತೊಡಗಿಸಿಕೊಂಡಿರುವ ನಿಮಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸಹಕಾರದೊಂದಿಗೆ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆಯ 11ನೇ ವರ್ಷದ ಸಂಭ್ರಮದಲ್ಲಿ ಕಾರ್ಣಿಕದ ಕೊರಗಜ್ಜ ಯಕ್ಷಗಾನ ನಡೆಯುವ ಅಗರಿ ರಾಘವೇಂದ್ರ ರಘುರಾಮ ಭಾಗವತರ ವೇದಿಕೆಯಲ್ಲಿ ಯಕ್ಷ ಕೇಸರಿ ಪ್ರಶಸ್ತಿ 2022 ನೀಡಿ ಪ್ರೀತಿಪೂರ್ವಕವಾಗಿ ಗೌರವಿಸುತ್ತಾ ಇದ್ದೇವೆ. ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆಯ ಪ್ರಧಾನ ಸಂಪಾದಕರಂತ ರಜಂತ್ ಕುಮಾರ್ ಕೆ ಇವರು, ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರು ಈ ರಸರಾಗ ಚಕ್ರವರ್ತಿ ಯಕ್ಷ ಕೇಸರಿ ಪ್ರಶಸ್ತಿ 2022 ಗೌರವವನ್ನು ನೀಡಿ ಗೌರವಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಪೂಜ್ಯ ಅಸ್ರಣ್ಣರು ಕಟೀಲು ದೇವಿಯ ಪ್ರಸಾದವನ್ನು ನೀಡಿ ಅಗರಿ ಶ್ರೀ ರಾಘವೇಂದ್ರರಾವ್ ಅವರು ಸ್ಮರಣಿಕೆಯನ್ನು ನೀಡಿ
ಧನ್ಯವಾದಗಳು. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ನಿಕಟಪೂರ್ವ ಅಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ದಯಾನಂದ ಜಿ ಕತ್ತಲ್ ಸರ್ ಅವರು ಆಗಮಿಸಿದ್ದಾರೆ. ಅವರಿಗೆ ರಜನ್ ಕುಮಾರ್ ಒಂದು ಗೌರವಾರ್ಪಣೆಯನ್ನು ಸಲ್ಲಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ದಯಾನಂದ್ ಜಿ ಕತ್ತಲ್ ಸರ್ ಅವರಿಗೆ ಆತ್ಮೀಯ ಸ್ವಾಗತವನ್ನು ಕೋರ್ತಾ ಇದ್ದೇವೆ. ಮತ್ತೋರ್ವ ಕಲಾ ತಪಸ್ವಿಯನ್ನು ದಯವಿಟ್ಟು ವೇದಿಕೆಗೆ ಕರೆಸ್ತಾ ಇದ್ದೇನೆ. ದಯವಿಟ್ಟು ನವೀನ್ ಡಿ ಪಡೀಲ್, ಕುಸಲ್ದ ಅರಸೆ ನವೀನ್ ಡಿ ಪಡೀಲ್ ದಯಮಲ್ತದ ವೇದಿಕೆ ಬರಡು ಬಂದು ಎರಡ ಭಿನ್ನಪ ಮಲ್ತೊಂದುಲ್ಲೆ ನೇರವಾದ ಶೂಟಿಂಗ್ದ ಸ್ಥಳದೇ ಇಡೆಗೆ ಬೈದಿನಂಚಿನ ನವೀನ್ ಅಣ್ಣೆ ಆತ್ಮೀಯವಾದ ಎದುಕೊನೊಂದುಲ್ಲೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ, ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆ ಹಾಗೂ ಅಗರಿ ರಘುರಾಮ ಭಾಗವತ ವೇದಿಕೆಯಲ್ಲಿ ದಿನಾಂಕ 15/10/2022 ತುಳು ಭವನದಲ್ಲಿ ಜರುಗಿದ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆಯ 11ನೇ ವರ್ಷಾಚರಣೆ ಹಾಗೂ ಯಕ್ಷ ಕೇಸರಿ 2022ರಲ್ಲಿ ಖ್ಯಾತ ಹಾಸ್ಯ ಕಲಾವಿದ ಚಲನಚಿತ್ರ ನಟ ಕುಸಲ್ದ ಅರಸೆ ಶ್ರೀ ನವೀನ್ ಡಿ ಪಡೀಲ್ ಇವರಿಗೆ ಕಲಾ ಕೇಸರಿ ಪ್ರಶಸ್ತಿಯನ್ನು ನೀಡಿ ಗೌರವಿಸ್ತಾ ಇದ್ದೇವೆ. ಬಾಲ್ಯದಿಂದಲೇ ನಾಟಕದತ್ತ ಆಕರ್ಷಿತರಾಗಿ ತಾವು ಗೋರಿಗುಡ್ಡೆ ಶಾಲೆಯಲ್ಲಿ ಕಲಿಯುತ್ತಿರುವಾಗ ಹಿರಿಯ ರಂಗಕರ್ಮಿ ರಮಾ BC ರೋಡ್ ಮಾರ್ಗದರ್ಶನದಲ್ಲಿ ಮೊದಲ ಬಾರಿಗೆ ವೇದಿಕೆ ಹತ್ತಿ ತಮ್ಮ ಪ್ರತಿಭೆಯನ್ನು ಅನಾವರಣಗೊಳಿಸಿದ್ದೀರಿ. ಪ್ರತಿಷ್ಠಿತ ಚಾಪರ್ಕ, ಕಲಾ ಸಂಗಮ, ಲಕುಮಿ ಇತ್ಯಾದಿ ತಂಡಗಳಲ್ಲಿ ಬಹುಬೇಡಿಕೆಯ ನಟರಾಗಿ ಮಿಂಚಿದ ನೀವು ಕರಾವಳಿ ರಂಗಭೂಮಿಯಲ್ಲಿ ನಿಮ್ಮದೇ ಆದ ಛಾಪು ಹೊತ್ತಿ ಒಂಜಿ ನಿಮಿಷ ಗಂಟೆ ತಾಣ ಪುದರ್ದೀತಿಜಿ ದೇವೇರ್ ದೀಲೆಕ್ಕ ಆಪುಂಡು ಪಂಡ ನಂಬೆಯರು ಕಾಸೋಲ್ದೀಪರು ಮುಂತಾದ ನಾಟಕಗಳಲ್ಲಿ ಪ್ರಮುಖ ಪಾತ್ರಗಳನ್ನು ನಿರ್ವಹಿಸಿ ಸಾವಿರಾರು ಪ್ರದರ್ಶನಗಳನ್ನು ನೀಡಿ ಜನಮಾನಸದಲ್ಲಿ ಹೃದಯ ಗೆದ್ದಿದ್ದೀರಿ. ನಿಮಗೆ ಈ ಸಂದರ್ಭದಲ್ಲಿ ಯಕ್ಷ ಕೇಸರಿ, ಕಲಾ ಕೇಸರಿ ಪ್ರಶಸ್ತಿಯನ್ನು ನೀಡಿ ಗೌರವಿಸ್ತಾ ಇದ್ದೇವೆ. ನವೀನಣ್ಣೆ ಕುಸಾಲ್ದ ರಡ್ಡು ಪಾತೇರ. ಪೂಜನೀಯ ಅಸ್ರಣ್ಯರಿಗೆ ನಮನ ಮಂತೊಂದು ಮಾತಾ ಗುರುಸ್ಥಾನ ಉಡುಪುನಂಚಿನ ಗಣ್ಯ ಬಿನ್ನೇರಿಗೆ ವಂದನೆ ಮಂತೊಂದು ಈ ಕಾರ್ಯಕ್ರಮಕ್ಕೆ ಬೈದಿನಂಚಿನ ಮಾತಾ ಬಿನ್ನೇರಿಗೆಲ್ಲ ಅಭಿನಂದನೆ ಮಂತೊಂದುಲ್ಲೆ. ಯಾನು ವೇಷೊಡೆ ಬತ್ತೀನಿ, ಚಡ್ಡಿಡು ಬತ್ತೀನಿ, ರಜನ್ ಪಂಡೆರು ಇರು ಬರೋಡೆ ಯಾನ್ ಪಂಡೆ ಬರ್ಪೆ ಕೊಂಚ ಮುಂಡು ಮುಲ್ಪೊಂಜ ವ್ಯವಸ್ಥೆ ಮನ್ಪೋಡು ಇಜಿಂದ ಸಾಂಪ್ರದಾಯದ ವೇದಿಕೆಗೆ ಒಂಜಿ ಚ್ಯುತಿ ಬರ್ಪುಂಡು ಪಂಡೆ ಯಾಕಂದ್ರೆ ಅಪ್ಪನ ಒಂಜಿ ಮುಂಡು ಕೊರಿಯರು ಲೈಟ್ ಚಡ್ಡಿಲು ಉಂಡು ಇತ್ತ ಪೋಡಿ ಅನ್ನು ಮುಚ್ಚುಡುದಲ್ಪ ಗೋಸಲದಲ್ಪ ಶೂಟಿಂಗ್ ಒಂದುಂಡು ನೈಟ್ ಶೂಟು ಅಂಚ ತುರ್ತುಡು ಬತ್ತೇನು ಬತ್ತಿಜಿಂದ ನನ್ನ ಮನಸ್ಸಿಗೆ ಮಸ್ತ್ ಬೇಜಾರದು ದಯಬನ್ನಾಗ ಪತ್ರಕರ್ತರು ಇಂಕ ಬಾರಿ ಮುಟ್ಟ ಏನ ಇಡೆ ಮುಟ್ಟ ಎನ್ನ ಪ್ರತಿಭೆಗೆ ಅವಕಾಶ ಮಂತದು ಈತ ಎತ್ತರೋ ಕನೈದಿನ ಪಂಡ ಅಕಲಲ್ಲಿ ಒಂಜಿ ಪಾಲುಂಡು ಎನ್ನ ಏತ ಅಭಿಮಾನಿ ನಕಲ್ನ ಪಾಲುಂಡ ಆತೆ ಪಾಲಿನ ಪತ್ರಕರ್ತೆಲ್ಲ ಪಾಲುಂಡು ಐಡ್ದಾತ್ರ ಇಂಚಿನ ವೇದಿಕೆಡೆ ಒಂಜಿ ಕರಾವಳಿ ಕೇಸರಿ ಮುಕಲ್ನ ಒತ್ತಿರ್ದು ಇಂಕೊಂಜಿ ಪುರಸ್ಕಾರ ಬತ್ತನು ಐತೊಟ್ಟಿಗೆ ಈ ಸಿರಿ ವೇದಿಕೆಡು ಅಕಾಡೆಮಿದ ಮುಖಾಂತರಲ್ಲ ಕತ್ತಲ್ ಸರ್ ಕೋಡೆಗೆ ಪಟ್ಟ ಬುಡ್ತೀರು ತೋಜೋಡು ಇನಿ ಬಿಡಿಯನ್ನ ಕತ್ತಲ್ ಸರ್ ಕೋಡೆ ಬಿಡ್ತಾರ ಇನಿಯಾ ಆರ್ನ 5:45 ಅವಧಿ ಆರ್ನ ಮುಗಿದೀಜಿ ಆರ್ನ ಪಟ್ಟದ ಅವಧಿ ಮುಗಿದನು ಅಂಚ ಅವಳು ಒಂಜಿ ಇಂಕರ್ನ ಮುಗಿತನದ ಲೇಸ್ಗೆ ಬರ್ಪಿನೊಂಜಿನ ಅವಕಾಶ ಇಂಕ ತಿಕ್ಕಂಡು ಬೊಕೊಲೊಂಜಿ ಖುಷಿತ ವಿಷಯ ಇಂಜಿನ ಪನ್ನಗ ಎಂಗಲ್ನ ಅಮ್ಮನೆಯರ್ನೊಟ್ಟಿಗೆ ಒಂಜಿ ಪುರಸ್ಕಾರ ತಿಕ್ಕೊಂಡು ಪನ್ನಗ ಯಾನೊಂಜಿ ಧನ್ಯ ದಯ ಪನ್ನಗ ಅರೆ ನಾನು ಎಲ್ಲಿಡ್ದಿಂಚಲಾರ್ನ ಆ ಸಾಂಪ್ರದಾಯಿಕವಾಯಿನಂಚಿನ ಭಾಗವತಿಗೆದ ಮಧುರ ಕಂಠನಕ್ಕೆ ಎಂದು ಬದುಕುದಿನಿ ದಯಪನ್ನಗ ಅರ್ನೊಟ್ಟಿಗೆ ಒಂಜಿ ಭಾಗವತಿಗೆ ವೇಷಲ ಮಲ್ತದೇನು ಆಂಡ ಅಂಚಿನೊಂಜಿ ಮಹಾನ್ ಕಲಾವಿದನೊಟ್ಟಿಗೆ ರಜನ್ ಸರ್ ಪತ್ರಿಕೆದ ಇರ್ನ ಸದಸ್ಯರನ್ನ ಮುಖಾಂತರ ಇಂಕೊಂಜಿ ಸನ್ಮಾನ ಆಂಡತ್ತ ಬಣ್ಣದ ಮಸ್ತ್ ಖುಷಿಯ ಒಂದುಂಡು ನೇನು ಯಾನ್ ಯಾಪಲ ಮರೆಪೆರಬಲ್ಲಿ ಒಂಜಿ ಖುಷಿ ಇಂಕ್ ಅಶ್ವತ್ ಪ್ರಶಸ್ತಿ ಕನಕ ರಾಜ್ಯ
ಚಿತ್ರ ಮಂಡಳಿದ ಬೊಕೊಂಜಿಂದು ಬೊಕ್ಕ ಅನೇಕ ಪ್ರಶಸ್ತಿಗಳು ಮತ್ತು ಕೊಡ್ತೀರು ಅಂಡ ಒಂಜಿ ಈತ್ ಮಲ್ಲ ಕಲಾವಿದನೊಟ್ಟಿಗೆ ಹಸರಣ್ಣರ ಮುಖಾಂತರ ಹಿಂಗೆ ತಿಕ್ಕಂಡತ್ತ ಬಣ್ಣದ ರಜನ್ ಸರ್ಗೆ ನಾನು ಹೃದಯಪೂರ್ವಕ ಅಭಿನಂದನೆ ಸಲ್ಲಿಸವೆ. ರಜನ್ನ ಫ್ಯಾಮಿಲಿ ಹೆಂಗೆ ಭಾರಿ ಮುಟ್ಟ ಅರ್ನ ಮೆಗ್ಗಿ ಶಶಿರಾಜ್ ಕಾವರು ಬೊಕ್ಕರ್ನ ಪಪ್ಪ ಎನ್ನ ಗುರುಕುಲು ಕುಸಲ್ದ ರಸೆ ಪಡೆದು ಸಾರ್ವಜನಿಕ ಮುಖಾಂತರ ಹಿಂಗೆ ತಿಕ್ಕಿದಿನ ಆ ಕುಸಲ್ದ ರಸೆನ ಆಯ್ಕೆ ಮಲ್ತಿದ್ದೀನಿ ಎಂಕಲ ರತ್ನಾಕರ್ ರಾವ್ ಕಾವರು ಪಾಪ ಇನ್ನು ಎಂಕಲೊಟ್ಟಿಗೆ ಇಜ್ಜೇರಾರು ಅರೆ ನಾನು ಈ ವೇದಿಕೆಡು ಈ ಸನ್ಮಾನದ ಮುಖಾಂತರ ಯಾನು ಅರಿನ ನೆನಪು ಮಂತೊಂದುಲ್ಲೆ ಯಾನು ಮುಚ್ಚುರ್ಗು ಪೋಡ್ರೆ ಅಂಚದು ಅಲ್ಪ ಕಾತೊಂದುಲ್ಲೇರು ಜನ ಅಮ್ಮ ಸರಡು ಬತ್ತೆ ನೀನು ಮುಂಡನ್ನು ಕೊಡ್ದೆ ಬೋಪೆ ಅಂಚದು ಅವಕಾಶ ಮಂತು ಕೊರ್ನಿಗೆ ಸನ್ಮಾನ ಮಂತಿನಕ್ಕೆ ನನ್ನ ಪ್ರೀತಿ ಉಚ್ಪದಿನ ಮಾತಿರಗಲ ಹೃದಯಪೂರ್ವಕ ಅಭಿನಂದನೆ. ನಮಸ್ಕಾರ. ಸೊಲ್ಮೇಲು ನವೀನಣ್ಣ ಇರಿನ ಕಲಾ ಜೀವನ ಅನನಾತ್ ಮೆನ್ಕಡ ಬನ್ಪಿನ ಆಶಯದೊಟ್ಟಿಗೂ ಇರಿಗೆ ಶುಭಾಶಯನ್ನು ಕೊರೊಂದುಲ್ಲೆ ಬಂದುಲೆ ನವೀನಣ್ಣೆ ನೆನಪು ಮಲ್ತಿ ಲೆಕ್ಕನೆ ಖ್ಯಾತ ನಾಟಕಕಾರೆಲ್ಲ ಅಂದು ಸಾಹಿತಿಲ ಅಂದು ದಿವಂಗತ ರತ್ನಾಕರ್ ರಾವ್ ಕಾವರು ಮೇರೆಗೆ 2014 ಇಸವಿದ ವಾರ್ಷಿಕ ಪ್ರಶಸ್ತಿನ ಒಂದೇ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನ ಕೊರ್ದು ಅರಿನ ಗೌರವ ಮಲ್ದುಂಡು ಪಂಡ್ರೆ ಬಾರಿ ಪೆರ್ಮೆ ಹಾಪುಂಡು ಆ ಅವಧಿಡ್ ಗುರ್ಕಾರೆ ಆದಿತ್ತಿನಾರು ನಮ್ಮ ವೇದಿಕೆಡಿತ್ತಿನ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರು ನನ್ನ ದುಂಬುದ ಕಾರ್ಣಿಕದ ಕೊರಗಜ್ಜ ಪಂಪಿನ ಯಕ್ಷಗಾನಗಳ ವೇಷಪಾಡಿನ ಕಾರಣ ಆರೊಂಜಿ ರಡ್ಡು ಶುಭಾಶಯ ಮನ್ಪೊಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ. ಕರಾವಳಿ ಕೇಸರಿ ನ್ಯೂಸ್ದ ಈ ಪೊರ್ಲಕಂಠದ ಲೇಸು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಿರಿಚಾವಡಿಡು ಒಂದು ರಡ್ಡನೇ ಸರ್ತಿ ನಡತೊಂದುಂಡು ನೆಕ್ ದಯಕೊರ್ನಂಚಿತ್ತಿನ ತುಳುವಪ್ಪೆಗೆ ಯಕ್ಷಮಾತೆಗೆ ನಮ್ಮ ಕುಡೋರ ಬೊಕ್ಕೋರ ಅಡ್ಡನೀಟ ಬೂರ್ದು ಸೊಲ್ಮೆ ಸಂದಾಯ್ತ ಮಾಡ್ತೋನೋಡು ಕಟಿಲ್ದಪ್ಪೆ ಉಳ್ಳಾಲ್ತಿಯೇ ಈ ನಡಿಟ್ಟು ವಾಲಗಾಯ್ಲಕ ಹಸರಣ್ಣೀರ್ನ ಕಲೆ ವಾಲಗಾತೇರು ಅಂಚನೆ ಯಕ್ಷಲೋಕನೆ ಈ ಮತ್ತರ್ಮೆಡೆ ಮೆನುಕೊನಂಚೆತ್ತನ ಪೊಡ್ತು ಮತ್ತರ್ಮೆಡೆತ್ತಿನಂಚೆತ್ತನ ಮಾತ ಬೆನ್ನೆರೆಗಲ ಸೇರಿದಿನಂಚೆತ್ತನ ಮಾತ ಬಂಧುಳೆಗಲ ನಿಖಲ್ನ ಮೋಕೆದ ಕತ್ತಲ್ ಸಾರಿಯನ ಮಲ್ಲ ಸೊಲ್ಮೇಲೆನು ಸಂದಾಯ್ತ ಮಾಡ್ತೊಂದುಳ್ಳೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರೆ ಅದು ಯಾನು 3 ವರ್ಷ ಪಿರವುಡು ಪಚ್ಚೆ ಸಾಯಿಡು ಸಹಿ ಪಾಡ್ದು 4 ನಿಮಿಷ ದುಂಬು 3 ವರ್ಷ ಅಂಡಿತ 4 ನಿಮಿಷ ಕರಿದಾಂಡು 3 ವರ್ಷ ದುಂಬು 4 ನಿಮಿಷ ದುಂಬು ಸಹಿ ಪಾಡ್ದು ಒಂದು ವೇನೆಟ್ಟು ಗುರುಕಾರೆ ಅದು ಪೊಗ್ಗುದಿತ್ತೆ ಯಾನು ನಿಕಟಪೂರ್ವ ಗುರುಕಾರೆ ಅದು 4 ನಿಮಿಷ ಆದಾಂಡು ಸರಕಾರದ ಮಟ್ಟಡು ಕೋಡೆಗೆ 4 ನಿಮಿಷದ ನಿಘಂಟ ಆದಿತ್ತಂಡು ಅಂಡ ನಮ್ಮ ರತ್ನಾಕರ್ ರಾವ್ ಕಾವೂರ್ರೆಗೆ ಅಕಾಡೆಮಿದ ಪುರಸ್ಕಾರ ಅತ್ತಂಡ ರಾಜ್ಯ ಪುರಸ್ಕಾರ ಈ ಒಂಜಿ ಕೈಟು ಕೊರ್ಪುನಂಚೆತ್ತನ ಯೋಗ ಆರ್ನ ಇಲ್ಲಡೆ ಬೋದು ಕೊರ್ಪುನಂಚೆತ್ತನ ಸ್ಥಿತಿ ಅನತ್ತ ಬಣಪನಂಚೆತ್ತನ ಬೇನ ಇತ್ತಂದಲ್ಲ ಅರಿಗೆ ಆರೋಗ್ಯ ಕುಂದೆಲಿತ್ತಂಡು ಅಂಡಾರಿ ಕೊರ್ಪುನಂಚೆತ್ತನ ಭಾಗ್ಯ ಎಂಕ ತಿಕ್ಕಂಡತ್ತ ಪಣಪನಂಚೆತ್ತನ ತೃಪ್ತಿ ಉಂಡು ಎಡ್ಡೆ ಮರಟಿ ಎಡ್ಡೆ ಫಲ ಪುಟ್ಟುಂಡು ಪಣಪನೆಕ್ ವರಾಹ ರೂಪಂ ಪಣಪನಂಚೆತ್ತಿನ ಒಂಜಿ ಪದತ್ತ ಒರುಟು ವಾಪುರ್ಲಿಯ ಪಣಪನಂಚೆತ್ತನ ಪದತ್ತ ಒರುಟು ಒಂದೊಂಜಿ ಉದಾಹರಣೆ ಆತೆ ಒಂಜಿ ಎಲ್ಲಿಯ ಬೀಜ ಆತೆ ಅಂಚಿತ್ತಿನ ಮಸ್ತ್ ಸಾಹಿತ್ಯಡು ಮೆನ್ಕಿನಂಚೆತ್ತಿನ ತುಳುವನಾಡದ ಶಶಿರಾಜೆ ನಮ್ಮ ಕಾವೂರ್ಯನ ಗರ್ಭಡು ಪುಟ್ಟಿನಾರು ಅಂಚನೆ ಆರ್ನ ಪಲಯೆ ರತನಣ್ಣೆ ಭಾರಿ ಸೌಮ್ಯ ಸ್ವಭಾವದಾರ ಕರಿಣ ಸರ್ತಿ ಬತ್ತದ್ಲೆ ಎಂಕಲ್ಡ ಭಿನ್ನಪ ಮಲ್ತಿರ ಅಧ್ಯಕ್ಷರೇ ಮೂಲ ಕಾರ್ಯಕ್ರಮ ಮಲ್ಪೆರೆ ಅವಕಾಶ ಮಲ್ತು ಕೊರಡು ಆಂಡ್ ಈ ಸರ್ತಿಯನ್ನು ಅವಧಿ ಮುಗ್ಗಿಡು ಬಂದಾಗ ಒಂದು ಬೇಗ ಮಲ್ಪುಗ ಅಧ್ಯಕ್ಷರೇ ಈರ್ನ ಪೊರ್ತುಡೆ ಆವಡು ಬಣ್ಪನಾರ್ನ ತುಡಿತ ಅಂಡ ಆರಿಗೆ ಭಾರಿ ಸಂತೋಷಿ ಎಂಕದ ಯಾಕೆಂಡ ಆರ್ನ ನಮ್ಮ ಪೊರ್ತುಡು ಆರ್ನ ರಡ್ಡು ಕಾರ್ಯಕ್ರಮ ಅಂಡು ಕಾರ್ಯಕ್ರಮ ಅಂಡು ಯಾನು ಪಣಪಿನತ್ತೆ ಭಾರಿ ಉತ್ಕೃಷ್ಟವಾಯಿನಂಚೆತ್ತನ ಕಾರ್ಯಕ್ರಮ ರಡ್ಡು ವರ್ಷಲ ಮಲ್ತಿನಕ್ಕೆ ಅನರಿಗೆ ಮಲ್ಲ ಸೊಲ್ಮೆಲನ ಸಂದಾವೆ ಮಲಮಲ್ಲ ಸಾಧಕರಿಗೆ ತುಳುವಪ್ಪೆನ ಮಟ್ಟೆಲ್ಡ ಮಾನಾದಿಗೆ ಮಲ್ತೇರೆ ತುಳುವಪ್ಪೆನ ಮೋಕೆದ ಮಗೆ ಬ್ರಹ್ಮಬಲಾಂಡಿನ ಒಂಜಿ ಯಕ್ಷಗಾನುಡು ಬಂಗಾರು ಬಾಲೆಯಿ ಪಿದಯಿ ಪೋವಡ ಮಗ ಪಣಪನ ಆರ್ನ ಪದಕ್ಕೆ ಎನ್ನಗ ಇನಿಕಲ ಮೇಯಿ ಇರುಮೆನಾಪುಂಡು ಅಂಚೆತ್ತನ ಪುಣ್ಯಾತ್ಮೆರೆಗಿನಿಗೆ ಮಾನಾದಿಗೆ ಮಲ್ತಂಡು ನವೀನಣ್ಣಗಲ ಒಂಜಿ ಎಡ್ಡೆ ಮಾನಾದಿಗೆ ನಡತಂಡು
ಎಂಗ ದಾದನ ಒಂಜಿ ಗೊಂದಲುಡುಲ್ಲೆ ಯಾನು ಪಾತೆರ್ನ ಅವಧಿಯತ್ತು ಎಂಕ್ ಮೇರ್ನ ಚೊರೆಕ್ಕೆ ಯಾನಿತ್ತ ವೇಷ ಪಾಡ್ನಿತ್ತೆ ಯಾನ ವೇಷ ಪಾಡೂಜಿ ಬಂಡೆ ಇಜ್ಜೀರಿನಿ ಪಾಡುಡೆ ಬಣ್ಣದು ಚೊರೆ ಕಟ್ಟಿಯರು ಐಕೋಸ್ಕರ ಇನ್ನು ಒಂಜಿ ಸುರುತ್ತ ಪೀಠಿಕೆದ ಈಶ್ವರನ ವೇಷ ಪಾಡೋಡು ಬಂತೇರು ಸುರುತ ಏಸ ಕಟ್ಟುಡಾತಂಡು ಬಂದುಳೆ ಒಂಜಿ ಪಾತೆರೆ ಪಣಪೆ ಮೂಜಿ ವರ್ಷೋಡು ಈ ಅಕಾಡೆಮಿದ ಸಿರಿ ಚಾವಡಿನ ಎಂಕುಲು ಏರು ಪೂರ ತುಳುತ್ತ ಕಾರ್ಯಕ್ರಮ ಅಲ್ಪರ ಅಕಲಿಗೆ ಮಾತೆರೆಗಲ ಉಚಿತವಾದ ಕೊರ್ದು ಒಂಜಿ ಮಲ್ಲ ಕೆಲಸ ಮಲ್ತದ ಅಂಚನೆ ಸಾರತ್ತ 200 ಜನ ಕುಲ್ಲು ನಂಚಿತ್ತನ ಅಕೋಸ್ಟಿಕ್ ಇತ್ತನಂಚಿತ್ತನ ತೀರ್ಥದ ಉಂದ್ರೆ ಅಕೋಸ್ಟಿಕ್ ಹಾಪುಂಡು 500 ಜನ ಕುಲ್ಲನ ಈ ಸಭಾಭವನ ಅಂಚನೆ 1000 ಮಿತ್ತು ಜನ ಕುಲ್ಲು ನಂಚಿತ್ತನ ಬಯಲು ರಂಗಮಂದಿರ ಒಂದು ಒಟ್ಟು 1 ಕೋಟಿ ವೆಚ್ಚಡು ಫೆಬ್ರವರಿದ ಮುಂದೆ ಬಯಲುರಂಗಮಂದಿರ ಲೋಕಾರ್ಪಣೆ ಅಂಡ್ ಒಟ್ಟು ತುಳುವೆರೆಗೆ ಫೆಬ್ರವರಿದ ಪ್ರಥಮ ವಾರಡು ಪೂರ್ತಿ ಆಪುಂಡು ಅಂಚಿತ್ತಿನ ಅವಕಾಶ ಎಂಕ್ಲೆಗೆ ತಿಕ್ಕಂಡು ಆ ನಿರ್ಣಯಡು ಬರೆದಾತಣಿ ಅನ್ನ ಜತ್ಪೊಡ್ಡ ದುಂಬೆ ಬರತೆ ಒಂದು ಮೂಜಿಲ ತುಳುವೆರ್ನ ಕಾರ್ಯಕ್ರಮಕ್ಕೆ ಉಚಿತವಾದ ಕೊರಡು ಪನ್ಪುನ ನಿರ್ಣಯ ನೆಂಕಲು ಬರೆದೇ ಜತ್ತದೆ ಆ ಬಯಲು ರಂಗಮಂದಿರ ಆದಿಪ್ಪು ಒಂದು ಪೂರ ಸಮಸ್ತ ತುಳುವೆರು ಇಂಚಿನ ಪಾಪ ಬೆಗರು ಜಪಡಾದು ಏರನ್ನ ಕೈಟ ದೆತ್ತೊಂದು ಇಂಚಿತ್ತನ ಎಡ್ಡೆ ಕಾರ್ಯಕ್ರಮ ಅಲ್ಪನಂಚಿತ್ತನ ಕಲಾ ಸಂಘಟಕರಿಗೆ ಒಂದು ಆಶ್ರಯ ಆವಡ ಪಣಪನ ಪಾತ್ರದೊಟ್ಟಿಗೆ ಏನು ಲೆಪಡಾದು ಎಂಗೆ ಪಾತ್ರೆ ಅವಕಾಶ ಕಲ್ಪಿಸಾದು ಕಟ್ಟ ಕಡೆಗಲ ಅಧ್ಯಕ್ಷಾದ ಪಾತ್ರದೆ ಈ ಸರ್ತಿ ನಿಕಟಪೂರ್ವ ಅಧ್ಯಕ್ಷಾದಿ ನಾನು ಜತ್ತು ಪೋಂದುಳ್ಳೆ ಈ ಒಂದು ತುಳುವಪ್ಪೆನ ಮಟ್ಟೆಲ್ಡೆ ನನ್ನ ದುಂಬುದ ದಿನ ಬರ್ಪನಂಚಿತ್ತನ ಅಧ್ಯಕ್ಷರನ್ನ ಕುಲ್ಲ ಎನ್ನನ್ನು ಮೀರ್ದು ಕೆಲಸ ಮಲ್ಪೆರ ಮಂದ ಆತ ಎಡ್ಡೆ ಕೆಲಸ ಮಲ್ಪನ ಯೋಗ ಭಾಗ್ಯ ಅಪ್ಪೆ ಕೊರಡು ಬಣದ ನಟ್ಟೊಂದು ನಿಕುಲು ಮಾತೆಲ್ಲ ನನ್ನ ದುಂಬುದ ಅಧ್ಯಕ್ಷರನ್ನ ಅಕಲೆಗಲ ಅವಕಾಶ ಈ ರೀತಿ ಅಕಲನ ಪ್ರೀತಿ ಮಲ್ಪಲೆ ಅಕಲಿನ ಈ ರೀತಿ ನಡತೊನ್ಲೆ ಪಣಪನಂಚತ್ತನ ಬೇಡಿಕೆಯನ್ನು ದಿಡ್ಡೊಂದು ದುಂಬುದ ದಿನಕದ ಗುರುಕಾರ್ಯರು ಬೊಕ್ಕ ದುಂಬುದ ಆರ್ನ ನುಪ್ಪು ಆರ್ನ ವಿದ್ಯೆ ಆರ್ನ ಬದುಕು ಆರ್ನ ನಿರಳ್ಡು ಎಂಗ ಬದುಕು ಕಟ್ಟದು ಕೊಡ್ತಾನಂಚತ್ತನ ಪುಣ್ಯಾತ್ಮೆಯಾರು ಆರ್ನ ಒಂಜಿ ಮೇಳದ ಕುಲಿನ ಆಟ ಗೊಬ್ಬನೆಟ್ಟ ಹತ್ರ ಇನ್ನು ಖಂಡಿತವಾದ್ಲ ಮೆರೆಗೋಸ್ಕರ ಯಾನು ಒತ್ತೊಂದು ಇಜ್ಜಿ ಖಂಡಿತ ಸಾಧ್ಯತೆ ಇಜ್ಜಿ ಅನ್ನಲ್ಲ ಒಂಜಿ ಭಾಗ್ಯ ಬಣದ ಎನ್ನೊಂದು ಎನ್ನ ಗುರುಕು ಎನ್ನ ಈ ಒಂಜಿ ಭಿನ್ನಾದಿಗೆದ ನುಡಿಕೆ ಅನ್ನ ಮುಗಿತಲ್ಲ ಚುಕ್ಕಿದೀಯ ಒಂದುಳ್ಳೆ ಮಾತೆರೆಗ್ಲ ಸೊಲ್ಮೇಲು ದಯಾನಂದ್ ಕತ್ತಲ್ ಸರ್ ಮೇರೆಗೆ ಇನ್ನ ತುಳು ಸೇವೆ ನನಾತ್ ಮೆನ್ಕಡ ಪನ್ಪಿನ ಆಶಯದೊಟ್ಟಿಗೂ ಬಂದುಲೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ವಿಶೇಷವಾದ ಎಂಕಲೆಗೆ ಸಹಕಾರ ಕೊರ್ತಿನ ಒಂಜಾತು ಪ್ರತಿಭೆಗೆ ಒಂದು ಗೌರವ ಮಲ್ತೊಂದುಲ್ಲ ಸುರುಕಾದ ಈ ಗೌರವನು ನಮ್ಮ ಶ್ರೀಯುತ ದೇವಪ್ರಸಾದ್ ಪುನರೂರು ನೆರವೇರಿಸದ ಕೊರಡು ಪಂದಕ್ಕೆ ಏನಂದಲೆ ಕೆಮ್ಮಣ್ಣು ಸಹೋದರಿಯರು ಪಂದೆ ಖ್ಯಾತಿ ಪಡೆಯಿನಂಚಿನ ಶರಣ್ಯ KN ಬೊಕ್ಕ ಸುಮೇಧ KN ದಯಮಲ್ತದು ವೇದಿಕೆ ಬತ್ತದು ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಪಂದಕ್ಕೆ ಏನಂದಲೆ ಬಾರಿ ಪೊರ್ಲುಡು ತನ್ನ ಸ್ವರನ್ನು ಕೊರನಂಚಿನ ಈ ಕೆಮ್ಮಣ್ಣು ಸಹೋದರಿಯರಿಗೆ ಎಂಕಲು ಉಡಲ್ದಿಂಜಿ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದಲ್ಲ ಅಂಚನೆ ಬಾರಿ ಪೊರ್ಲುಡು ಗಾನ ವೈಭವವನ್ನು ಕೊರನಂಚಿನ ಜಗದೀಶ್ ಶಿವಪುರ ದಯಮಲ್ತದು ವೇದಿಕೆ ಬರುಡು ಜೂನಿಯರ್ ರಾಜ್ಕುಮಾರ್ ಪಂದೆ ಪುಗಾರಿಕೆನ್ ಪಡೆಯಿನಂಚಿನ ಜಗದೀಶ್ ಶಿವಪುರ ಐತೊಟ್ಟುಗು ಕಲಾಸಿರಿ ಸಂಗೀತ ಬೊಕ್ಕ ನೃತ್ಯ ಸಂಸ್ಥೆದ ವಿದುಷಿ ಶ್ರೀಮತಿ ಮಯೂರಿ ಎಸ್ ರಾವ್ ದಯಮಲ್ತದು ವೇದಿಕೆ ಬತ್ತದು ಈ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಏನೊಂದುಲ್ಲೆ ಅರ್ನ ತಂಡದ ಕುಲು ಬಾರಿ ಪೊರ್ಲುಡು ಒಂದು ವಿಶೇಷವಾದ ನೃತ್ಯ ಸಂಯೋಜನೆ ಮಲ್ದಿರ ಅಂಚನೆ ಜಂಕಾರ್ ಕಥಕ್ ಡ್ಯಾನ್ಸ್ ಟ್ರೂಪ್ ಊರ್ವ ಸ್ಟೋರ್ ನೆತ್ತ ಪ್ರಮುಖರ್ಲ ದಯಮಲ್ತದ ವೇದಿಕೆ ಬರೋಡು ಬಂದಕ್ಕೆ ಏನೊಂದುಲ್ಲೆ ಇತ್ತಂಡ ವೇದಿಕೆ ಬರೋಡು ಬಂದಕ್ಕೆ ಏನೊಂದು ಬಂದುಲೆ ಕಾರ್ಯಕ್ರಮ ದುಂಬುಕೊರೊಂದುಲ್ಲ ಬಾರಿ ಪೊರ್ಲುಡು ಯಕ್ಷ ಕೇಸರಿ ಕಾರ್ಯಕ್ರಮ ಮಲ್ತುಕೊರನಂಚಿನ ಯಕ್ಷ ಕೇಸರಿ ಪ್ರಶಸ್ತಿನ ಪಡೆಯಿನಂಚಿನ ಶ್ರೀಯುತ ದಿನೇಶ್ ಅಮ್ಮಣ್ಣಯ್ಯ ಅರಡ ಒಂಜಿ ಅಭಿಮಾನದ ರಡ್ಡು ಪಾತ್ರೋಡು ಬಂದು ಕೇನೊಂದುಲ್ಲೆ ತುಳುನಾಡದ ಈ ಚಾವಡಿಡು ಸೇರಿದ ಜನ ಎನ್ನ ಬಂಧುಲೆ ಅಂಚನೆ ಚಾವಡಿಡು ಆಸೀನರಾಯಿನ ಆಸರಣ್ಯರ ಪಾದಗು ಪೊಡ್ಯಾಡೊಂದು
ಸೇರಿದ ಮಾತಾ ಗಣ್ಯರ ಎದುರಿಡು ಇಂಕಿನಿ ತಿಕ್ಕನಂಜನ ಕರಾವಳಿ ನ್ಯೂಸ್ ದಿನ ಸಹಯೋಗಡು ತಿಕ್ಕನಂಜನ ಯಕ್ಷಕೇಸರಿ ಪ್ರಶಸ್ತಿ ಇದು ಇಂಕ್ ಭಾರಿ ಖುಷಿ ಕೊರೊಂದುಂಡು. ಕಾಂಡೆ ರತನ್ರು ಪಂಡೀರ್ ಬೇಗ ಬಲ್ಲೆ ಜೋಕುಲ್ನ ಕಾರ್ಯಕ್ರಮ ಮಾತ ಉಂಡು ಮೂಲು ಬರ್ರ ಆಯ್ಜಿ ಅಂಡ್ಲ ಸಮಯಕ್ಕೆ ಸರಿಯಾದ ಬತ್ತಿ ಎತ್ತಿಯ ಈ ಪ್ರಶಸ್ತಿ ಇಂಕ್ ದೇಗ ಖುಷಿ ಕೊರೊಂದುಂಡು ಬಂಡ ಯಾನ್ ಬೇತೆ ಒವ್ವೇ ಪ್ರಶಸ್ತಿನ ಆಸೆ ಮಲ್ತನೆ ಅತ್ತೇನ ನಿಖಲ್ ಕುರ್ಪುನಂಚನ ಈ ಪ್ರೀತಿದ ಪ್ರಶಸ್ತಿ ಉಂಡತ್ತ ಇಂಚಿನ ಪ್ರಶಸ್ತಿನ ಏನು ಆಸೆ ಮಲ್ತನೆ ದೇಗ ಪಂಡ ಏನನು ಈತಿ ಎತ್ತರಗ ಬುಳೆಪದ ಒಂಜಿ ಕಲಾವಿದೆ ಮಲ್ತದ ಈ ಎತ್ತರಗು ಏನನ್ನ ಏರ್ಸಾಯನಗಳು ನಿಗಲಂಚಿನ ಮಹನೀಯರ್ನಗಳು ಜನೋಡ್ದವರ ಏನು ಮಿತ್ತು ಬತ್ತೆ ಅಭಿಮಾನಿಗಳಿಡ್ದವರ ಏನು ಮಿತ್ತು ಬತ್ತೆ ಅಂದ್ ಗ್ರಹಿತು ಅಂತೆ ಇನಿ ಮುಟ್ಟ ಎನ್ನ ಕಲಾ ಜೀವನನು ನಡಪ ಒಂದು ಬತ್ತಿನ ಯಾನು ಅಂಚನೆ ಇನಿ ತಿರುಗಾಟದ ಒಂಜಿ ವಿಷಯ ಏನು ಉಂತಾದು ಇತ್ತೆ ಅಭಿಮಾನಿಗಳ ನಗಲು ಪ್ರೀತಿಡು ಓಡಿಗೆ ಲೆಪ್ಪಿಯರೋ ಆಡೆಗೆ ಬರ್ಪುನಂಚಿನ ಒಂಜಿ ಸ್ಥಿತಿ ಟೂಲ್ಲೇ ಏನೈತೆ ಅಗರಿ ರಘುರಾಮ ಭಾಗವತ ವೇದಿಕೆ ಎಂದು ಅಗರಿ ರಾಘವೇಂದ್ರ ರಾಯರು ಒಂಜಿ ಪಾತೆರ ಪಂಡೇರು ಅಗರಿ ಶೈಲಿನ ನಮ್ಮ ಬೊಳೆಪಾವಡು ಅಗರಿ ಶೈಲಿನ ಭಾರಿ ಮೆಚ್ಚೊಂದು ಭಾರಿ ಪ್ರೀತಿ ಸಾಯ ನಡಿ ಯಾನ್ಲವರಿ ರಾಘವೇಂದ್ರ ರಾಯರೇ ಅಗರಿ ಶೈಲಿ ಓಲು ಉಂಡು ಗೊತ್ತುಂಡ ಅಗರಿದಾರು ಒಂಜಿ ಕೃತಿನ ಆರ ಆಶುಕವಿ ಒಂಜಿ ಕೃತಿನ ರಚನೆ ಮಲ್ತದ ಪನ್ನೆಡೆ ಆರ್ನ ಇಡೀ ಒಂಜಿ ಕೃತಿ ಉಂಡು ಅವೇ ಆರ್ನ ಶೈಲಿ ದೇಗ ಬಂಡ ದೇವಿ ಮಹಾತ್ಮೆ ಅವಡು ಬ್ರಹ್ಮ ಕಪಾಲ ಅವಡು ಒವ್ವೇ ಪ್ರಸಂಗಗಳು ಎಂಗಲ್ನ ಗೊಬ್ಬ ಒಂದು ಪೋಯಿನಾಗ ಇಂಕ್ಲಿಗೆ ಆರ್ನ ನೆಂಪಾಪುಂಡು ಏನು ಅಗರಿ ಶೈಲಿನ ಆ ಶೈಲಿದ ರೂಪಡು ಯಾನ್ ಪಂಡು ಬತ್ತಿಜಿ ಅಂಚೆ ಪಂಡದು ಅಗರಿ ಮಾರ್ಗೋನು ಬಿಡುತ್ತಿಯಾನು ಅಗರಿದಾರ ಶೈಲಿಗೆ ತಾಳ ಬಿಡ್ಚಿ ಆ ಶೈಲಿಡೆ ತಾಳ ಉಂಡು ಅಗರಿ ಶ್ರೀನಿವಾಸ ಭಾಗವತಿಗೆ ಮಲ್ಪನಾಗ ಒಂಜಿ ರೂಪಕ ತಾಳ ಅಂಟ್ಲ ಆ ತಾಳುನು ಇಂಚ ಬಾರ್ಸ ತೋಜಾಯ್ರು ಒಂಜೊಂಜೇ ಪೆಟ್ಟು ಅನುಜಾತರಿರ ಕೇಳಿ ದುರದೊಳು ರಾಜ್ಯವ ಇಂಚ ಪಂಡೊಂತೆ ಪೋತಾರೆ ಒಂಜೊಂಜೇ ಪೆಟ್ಟಿಟ್ಟು ಪಂಡೊಂದು ಪೋತಾರೆ ಎಂದು ಆ ಶೈಲಿ ಒಂಜಿ ಒಳಗೊಟ್ಟು ಏನು ಈ ಮಾರ್ಗವನ್ನು ಭಾರಿ ಮೆಚ್ಚೊಂದು ಪೋಯಿನ ಏನು ಇನಿ ಎಂಕಲ್ನ ಭಾಗವತರ್ನಕಲ್ನ ತಾಳ ಲಯ ಆ ಗತಿ ಉಂಡು ಓಲು ಉಂಡು ಅಂದು ಕೇಂದ್ರ ಆ ಶೈಲಿದ ಮಿತ್ತುಂಡು
ಅಂಚನೆ ಒಂಜಿ ಪದ ಐನ ಭಾಗವತೆ ಪನ್ಪುನತ್ ಆ ಪದನು ಆ ಕೃತಿ ಪನ್ಪವನು ಅಗರಿದಾರನ ಒಂಜಿ ಒವ್ವೆ ಆದಿಪಾಡು ದೇವಿ ಮಹಾತ್ಮೆ ಆದಿಪಾಡು ದೇವಿ ಹೇ ಪಾವನ ಚರಿತೆ ಅಂತ ಪಣ್ಣಗ ಮೈ ರೋಮಾಂಚನ ಆಪನು ಒಂದು ಅಗರಿದಾರನ ವೈಶಿಷ್ಟ್ಯ ಅಗರಿದಾರ ಕೃತಿ ಒಂದು ರಚನೆ ಮಲ್ತದಾರ ಭಾಗವತೇರಿಂದತ್ ರಂಗ ನಿರ್ಮಾಣ ಮಲ್ತನ ಹಿಡ್ದವರ ಆರು ಭಾರಿ ಮಲ್ಲ ಭಾಗವತೇರು ಐಕ್ ಬೋಡದೆ ಆರೇನು ಶಕಪುರುಷಿ ಎಂದು ಪಂಡದನ ಒವ್ವೇ ಪ್ರಸಂಗ ಅದಿಪಾಡು ಕೆಲವು ಮತ ದಂತಗತೆ ಕೇಣದೆಂಕಲ ಏರೋವರಿ ಒಂಜಿ ಪ್ರಸಂಗ ಬರೆದು ಐನಿಂಚ ತೂದು ಮಲ್ಲ ಗರಿದಾರು ಬೊಕ್ಕ ಆರು ನಿಷ್ಠೂರವಾದಿ ನಿಷ್ಠೂರೋಡೊಂಜಿ ಪ್ರೀತಿ ಆ ಪ್ರೀತಿದ ಮಿತ್ತದ ನಿಷ್ಠೂರವು ಇಂಚ ತೂದು ಆ ಪ್ರಸಂಗನು ತೂದು ಇದು ಏರ ದೇವರ ಡಬ್ಬಿಗೆ ಕೈಪಾಡಿನಾಗ್ಲು ಪೂರ ಪುರುಸಂಗ ಬರೆಯವರ ಬಿದ್ದಾಡ್ತೇನೆ ಅಂತ ಎತ್ತದಕ್ಕೆ ಐದು ಏರವು ಪುರುಸಂಗ ಬರೆಯಿನ ಬಲ ಎಂಚಿನ ಕತೆ ಎಂಚಿನಾವು ಅವು ಇಂಚ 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 ಈತೇನ ಕತೆ ಸರಿ ಈ ಆವೇಶ ಪಾಡು ಈ ವೇಷ ಪಾಡು ಅಂತ ರಾತ್ರಿ ಬೊಲ್ಪ ಮುಟ್ಟ ಆಶ್ರು ಕವಿಯಾದ ಕೃತಿನ ರಚನೆ ಮಲ್ತದತ್ ಬಾಯಿಡ್ ಪಂಡದು ರಾತ್ರಿ ಪುಲ್ಲೆ ಕಾಂಡೆ ಮುಟ್ಟ ಆಟ ಗೊಬ್ಬೈನಂಚಿರ ಮಹಾ ಒಂಜಿ ಚೇತನಾರ್ ಅಂಚೆ ಪುನಗ ನಮ್ಮ ಈ ವೇದಿಕೆಡು ಅಗರಿದಾರನ ಸ್ಮರಣೆ ನಮ್ಮ ಮಲ್ಪಡಾಯಿನ ನಮ್ಮ ಕರ್ತವ್ಯ ಇನಿ ಯಕ್ಷ ಒಂಜಿ ಈ ವೇದಿಕೆಡು ಯಕ್ಷ ಕೇಸರಿ ಪ್ರಶಸ್ತಿ ಪಡೆ ಮಾತ ಗಣ್ಯರ್ನ ಒಂಜಿ ಸಮ್ಮುಕೊಡು ಇಂಕ ಭಾರಿ ಖುಷಿ ಕೊರತುಂಡು ಏನು ದೇಡ್ದು ಮಿತ್ತದ ಪ್ರಶಸ್ತಿನ ಏನು ಬಯಸೋಣತ್ ಏನು ರತನರಡೆ ಆ ಕಡೆ ಕಾಂಡೆಲ್ಲ ಪಣ್ತೇನು ಎಂಕ್ ಇಟ್ಟಲ ಆಸೆ ಇಜ್ಜಿ ಈತೇನು ಮಲ್ತೋ ಒಂದು ಬತ್ತೆ ನಿಗ್ಲನ ಪ್ರೋತ್ಸಾಹ ಉಂಟು ನಿಗ್ಲು ಮಿತ್ತು ಮಾಲ್ತಾರೆ ಮಿತ್ತು ಕೊಂಡಾಯಾರ ನಾನು ಇಂಚೆ ಪುನಗ ದಿಟ್ಟಿ ಏನು ತೃಪ್ತಿ ಪಡೆಯವನು ದೇಗ ಪಂಡ ಈತ್ ವರ್ಷ ಕಲಾ ಸೇವೆ ಮಲ್ತನಂಚನ ಇಂಕ ದಿಡ್ತು ಮಲ್ಲ ಭಾಗ್ಯ ಇಚ್ಚಿ ಅಂಚನೆ ದುಂಬುಗುಲ ನಿಗ್ಲ ಮನಸ್ಸುಡು ಉಡಲ್ಡು ಇಂಕೊಂಜಿ ಇಲ್ಲಿಯ ಜಾಗೆ ಕೊರದು ಬುಳೆಪಾಯಿನ ಮಹನೀಯರಿಗೆ ಕೂಡ ಒಂಜಿ ಸುಲ್ಮೇಲಿನ ಸಂದ ಒಂದು ದೇವರನ್ನು ಸ್ಮರಣೆ ಮಲ್ತದು ಎನ್ನ ಸನ್ಮಾನಗೂ ಉತ್ತರ ಅಂತ ಪನ್ಪುಣ ಒಂಜಿ ಈ ರಡ್ಡು ಪಾತ್ರನು ಉಂತಾವೆ ಜೈ ತುಳುನಾಡು ಯಕ್ಷಗಾನಂ ಗೆಲ್ಗೆ ಜೈ ಕರ್ನಾಟಕ ಮಾ ಸೊಲ್ಮೇಲು ದಿನೇಶ್ ಅಮ್ಮಣ್ಣಯ್ಯರು ಇನ್ನ ಯಕ್ಷಗಾನದ ಸೇವೆ ನನಾತ್ ಎಡ್ಡೆ ರೀತಿಯ ಮೆನ್ಕಡ ಪನ್ಪಿನ ಆಶಯದೊಟ್ಟಿಗೂ ಬಂದುಲೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಎಂಕಲೆಗೆ ವಿಶೇಷವಾದ ಸಹಕಾರ ಕೊರನಂಚಿನ ಜಗದೀಶ್ ಶಿವಪುರ ಮೇರೆನು ನಮ್ಮ ಅಗರಿ ಶ್ರೀ ರಾಘವೇಂದ್ರರಾವ್ ಮೇರೆ ಗೌರವಾರ್ಪಣೆ ಮಲ್ಪಡು ಪಂದಾರಡ ಭಿನ್ನಪ ಮಲ್ತೊಂದುಲ್ಲೆ ಜೂನಿಯರ್ ರಾಜ್ಕುಮಾರ್ ಪಂದೆ ಪೊಗಾರ್ತೆ ಪಡೆಯಿನಂಚಿನ ಜಗದೀಶ್ ಶಿವಪುರ ಮೇರೆ ಬಾರಿ ಪೊರ್ಲುಡು ತಮ್ಮ ಬಂದುಲೆ ಈ ಒಂಜಿ ವಿಶೇಷ ಕಾರ್ಯಕ್ರಮಡು ಧನ ಸಹಾಯ ವಿತರಣೆ ಮಲ್ಪರೆ ತಯಾರಾದುಲ್ಲೇರು ಶ್ರೀಯುತ ದಯಾನಂದರಾವ್ ಕಾವೂರು ಅರಿನ 2 ನಿಮಿಷದ ಪಾತೆರದೊಟ್ಟಿಗೂ ಈ ವ್ಯವಸ್ಥೆಯನ್ನು ಮಲ್ತುಕೊರಡು ಬಂದು ಅರಡ ಭಿನ್ನಪ ಮಲ್ತೊಂದುಲ್ಲೆ ನಮ್ಮ ಯಕ್ಷಗಾನಗ ಆಜಿ ಗಂಟೆಗೆ ಬುಡ್ದು ಕೊರ್ಪ ಬಂತ ಸಮಯದ ಇತಿಮಿತಿದು ಸಹಕಾರ ಕೊರಡು ಬಂದು ಕೇನೊಂದುಲ್ಲೆ ವೇದಿಕೆಡು ಪುನಃ ಗಣ್ಯರಿಗಳ ಎದುರುಡು ಕೊರಂದಿನ ಕಲಾಬಂಧುಲಿಗಳ ಮಾತೆರೆಗಳ ನಮಸ್ಕಾರ. ಶಾರದಾ ಸೇವಾ ಸಮಿತಿದ ಬಗ್ಗೆ ಯಾನು ನೆತ್ತ ದುಂಬುದ ಪ್ರೋಗ್ರಾಮುಡು
ಐತ ಡಿಟೇಲ್ ಪೂರ ಪಂದಿತ್ತೆ ಆ ವಿಷಯ ಎತ್ತೆ ದಾಲ ಪನ್ನೀರ್ ಬೋಬುಚಿ ಆಂಡ ಇನಿ ಹಾಗೆ ರಾಘವೇಂದ್ರ ರಾವ್ ಪಾತಿರ್ನಗ ದಿವಂಗತ ಎನ್ನ ಪಲೆ ರತ್ನಾಕರ್ ರಾವ್ ಕಾವ್ರನ್ನ ಒಟ್ಟಿಗೆ ಆರ್ನ ಅಜ್ಜರನ್ನೆಲ್ಲ ನೆಂಪಲ್ತೀರಿ ಇನಿ ಅವೇ ನಮೂನೆ ರತ್ನಾಕರ್ ರಾವ್ ಕಾವ್ರನ್ನ ಒಟ್ಟಿಗೆ ರಜನ್ನ ಅಜ್ಜರ್ನ ಪುದರ್ನಲ ಯಾನೀನಿ ಪನೋಡು ಪಂಡದು ಆಶಮಲ್ ತಂದುಲ್ಲ ದಾಯ ಪನ್ನಗ ಬೋಳೂರು ಕರ್ನಾಟಕ ನಾಟಕ ಸಭಾ ಅವಳು ಆಪಿನ ಪ್ರತಿಯೊಂದು ಪೌರಾಣಿಕ ನಾಟಕಡು ಪ್ರಥಮ ಪಾತ್ರ ವಹಿಸೊಂದು ಆ್ಯಕ್ಟಿಂಗ್ ಮಲ್ತಿದಿನಾರು ಎನ್ನ ಅಮ್ಮೇರು ಪಣಂಬೂರು ಛತ್ರಮನೆ ಜನಾರ್ದನ್ ರಾವ್ ಆರು ಎಂಕುಲು ಎಲ್ಲಿಪ್ಪನಗ ಆರ್ನ ನಾಟಕದ ಒಂಜಿರಡ್ಡು ಡಯಲಾಗ್ ಪಂತಿನ ಎಂಕ ಇತ್ತೆಲ್ಲ ನೆನಪುಂಡು ಕೃಷ್ಣ ಲೀಲೆ ಅಂಡ ಕಂಸನ ಪಾಟ್ ಮಲ್ತೊಂದಿತ್ತೇರು ಪ್ರಹ್ಲಾದ ಚರಿತ್ರೆ ಅಂಡ ಹಿರಣ್ಯಕಶಿಪುನ ಪಾಟ್ ಮಲ್ತೊಂದಿತ್ತೇರು ಸೊ ಅವೇ ನಮೂನೆ ಒಂಜಿ ನಾಟಕಡು ಆರು ಹಿರಣ್ಯಕಶಿಪುನ ಪಾತ್ರೋಡು ಸ್ಟೇಜಿಗೆ ಬಂದಾಗ 4 ಋಷಿಕುಲು ಹಿರಣ್ಯಕಶಿಪುನು ಪಲ್ಲಕ್ಕಿಡಿ ದೆರ್ತಿಡು ಬರೋಂದಿಲ್ಲ ಇತ್ತರಿಗೆ ಆ ನಮನದ ಒಂಜಿ ಸೀನ್ ಆ ಸೀನುಡು ಆ ಕಷ್ಟ ಒಂದುಪ್ಪುನ ಋಷಿಕುಲು ಹರಿ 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 ಪಂಡದು ಧ್ಯಾನ ಮಲ್ತೊಂದಿತ್ತರಿಗೆ ಅಪ್ಪಗ ಈ ಪಲ್ಲಕ್ಕಿಡು ಕುಲ್ದಿನ ಹಿರಣ್ಯಕಶಿಪುನ ಒಂಜಿ ಪಾತೆರ ಮಾತ್ರ ಯಾನ ಮೂಲ ನೆಂಪಲ್ಪುವೆ ಹರಿ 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 ಏನನ್ನು ಹರಿಯಲು ಆ ನಿನ್ನ ಉದ್ದ ಗಡ್ಡ ಮೀಸೆಗಳನ್ನು ಹರಿಯಲು ಪನ್ಪಿನಂದು ಆರು ಪನ್ಪಿನ ಆవులు ಪಲ್ಲಕ್ಕೆಡು ಕುಲ್ದು ಪನ್ಪಿನ ಪಾತೆರ ಆಯ್ದು ಬೊಕ್ಕ ಅಂಚನೆಯನ್ನ ಅಮ್ಮೆರನ್ನು ನೆನಪಲ್ತಿಲಕ್ಕನೆ ಈ ದಯಾನಂದ್ ಸರ್ ಇತ್ತ ನಿಕಟಪೂರ್ವ ಪಂಡದು ದೂರ ನಮ್ಮ ತುಳು ಸಮಾಜಗೂ ಪಂತಿನ ಒಂಜಿ ಪಾತೆರ ಅವೇನು ಏತೋ ಸಾರಿಯನ್ನ ಮಿತ್ರರಿಗೆಲ್ಲ ಯಾನು ಪಂತೆ ಅವೇನು ದುಂಬು ನಮ್ಮ ಮಾತ ನೆನಪುದಿ ಓಡುನ್ಲ ಪಂಡದು ಯಾನು ಬಯಕುವೆ ಅವು ದಾದ ಪನ್ನಗ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡ್ಲ ಈ ಇನಿ ಆಪಿಲಕ್ಕನೆ ಕಾರಣಿಕದ ಕೊರಗಿಜ್ಜೆ ಪನ್ಪಿನ ಈ ದೈವಾರಾಧನೆದ ಕೋಲಪೂರ ಇತ್ತ ಬಾರಿ ಬಾರಿ ಜೋರುಡು ಅವೊಂದುಂಡು ಅಂಡ್ ಆರು ಒಂಜಿ ಕೊರ್ತಿನ ಸಲಹೆ ಆ ದೈವಾರಾಧನೆಗೆ ಭೂತಾರಾಧನೆ ಪಂಪಿನ ಶಬ್ದನ ದೆತ್ತದು ದೈವಾರಾಧನೆ ಪಂಡದು ಪನುಡು ಪಂಡು ಆರು ಬತ್ತಿನ ಫಸ್ಟ್ ಇಯರೇ ಪಂಡಿತ್ತೇರು ಅವೇನು ಫುಲ್ ಸಪೋರ್ಟ್ ಮಲ್ತದು ಇತ್ತ ಸೇರ್ದಿನಾಕ್ಲೆಗಲ ಬೊಕ್ಕ ಕೇನ್ನ ಮಾತೆರೆಗಲ ಯಾನು ಒಂಜಿ ಸಲಹೆ ಕೊರ್ಪಿನ ಬನ್ನಗ ನನ್ನ ದುಂಬುಗು ಒಂಜಿ ಟಿ ವಿದ ಕಾರ್ಯಕ್ರಮಡು ಸಮೇತ ಭೂತಾರಾಧನೆ ಪನ್ಪಿನ ಶಬ್ದನ ದೆತ್ತದು ದೈವಾರಾಧನೆ ಪನ್ಪಿನನೇ ನಮ್ಮ ಪರ್ಮನೆಂಟ್ ಆದಿ ಒಂದು ನನ್ನ ಮಿತ್ತಿಗೆ ಓಲು ಕೋಲಾಪನ ಅಂಡಲ ಓಲೊಂಜಿ ವಿಷಯಾಪನ ಅಂಡಲ ದೈವಾರಾಧನೆದ ಕಾರ್ಯಕ್ರಮವೇ ಪನಡು ಪಂಡದು ಯಾನು ಮಾತೆರಡ್ಲ ರಿಕ್ವೆಸ್ಟ್ ತಂದುಲ್ಲೆ ಇತ್ತ ಶಾರದಾ ಸೇವಾ ಸಮಿತಿದ ಧನ ಸಹಾಯಗೂ ಈ ಸಾರಿ ಅಂಕುಲು ಸಿಲೆಕ್ಟ್ ಮಲ್ತಿದಿನ ಒಂಜಿ ಎಲ್ಲೆ ಬಾಲೆ ಚಿರಂಜೀವಿ ಮಂಜುನಾಥ ಸ್ಟೇಜಿಗೆ ಬಂದು ಈ ಧನ ಸಹಾಯವನ್ನು ವಿದ್ಯೆಗೆ ಕೊಡುವಂತಹ ಧನ ಸಹಾಯವನ್ನು ತಗೊಳ್ಬೇಕು. ಸೊಲ್ಮೇಲಿನ ಶ್ರೀ ದಯಾನಂದರಾವ್ ಕಾವೂರು ಮೇರೆಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲೆ ಬಂದುಲೆ ಕಟೀಲು ಕ್ಷೇತ್ರದ ಪೂಜೆ ಆಸರಣ್ಯರು ಅದನ್ನ ಜವಾಬ್ದಾರಿ ಮಸ್ತುಂಡು ಕ್ಷೇತ್ರಡು ಅಂಚಾದು ಪುನಗ ಅರೇನು ನಮ್ಮ ಈ ವೇದಿಕೆ ಹಿಡಿದು ಬುಡ್ದು ಕೊರೊಂದುಲ್ಲ ನನ್ನ ಕಾಲಿ ರಡ್ಡೇ ಜನ
ಪಾತೆರೆಯುಳ್ಳರ ಇಡ್ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಯಕ್ಷಗಾನ ಪ್ರದರ್ಶನ ಅವರೇ ಉಂಡು ಮತ್ತೆಲ್ಲ ಸಹಕಾರ ಕೊರದು ಪೂಜ್ಯ ಅಸ್ರಣ್ಯರ್ನ ಆಶೀರ್ವಾದ ಏಪಲ ನಮ್ಮೊಟ್ಟಿಗೆ ಉಪ್ಪಾಡು ಪಂಪಿನ ಆಶಯದೊಟ್ಟಿಗೂ ಬಿನ್ನೇರ್ನ ಮಂಟಪಡುಪುನಂಚಿನ ಮಾಂಡವಿ ಮೋಟರ್ಸ್ದ ಸೇಲ್ಸ್ ಬೊಕ್ಕ ಮಾರ್ಕೆಟಿಂಗ್ ನೆತ್ತ DGM ಅದು ಬೇತೆ ಬೇತೆ ಮರಗಿಳ್ಳು ತನ್ನನ್ನು ತಾನು ತೊಡಗಿಸಾಯಿನಂಚಿನ ಶ್ರೀಯುತ ಶಶಿಧರ ಟಿ ಕಾರಂತ್ ಮೇರು ರಡ್ಡು ಶುಭಾಶಯದ ನುಡಿ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಕರಾವಳಿ ಕೇಸರಿ ನ್ಯೂಸ್ ಪತ್ರಿಕೆ ನೆತ್ತ ಸಹಭಾಗಿತ್ವಡ್ ಇನಿ ಆವೊಂದಿಪ್ಪುನ ಯಕ್ಷಕೇಸರಿ 2022 ಈ ಕಾರ್ಯಕ್ರಮಡು ವೇದಿಕೆದ ಮಿತ್ತು ಉಪಸ್ಥಿತರಾಯಿನಂಚಿನ ಮಾತಾ ಗಣ್ಯರೇ ಅಂಚನೆ ವೇದಿಕೆದ ಎದುರು ಉಪಸ್ಥಿತರಾಯಿನಂಚಿನ ಮಾತಾ ಬಂಧು ಮಿತ್ರರೇ ಮಾತರೆಗ್ಲ ನಮಸ್ಕಾರ. ಇನ್ನಿತ್ತ ಈ 11ನೇ ವರ್ಷದ ಒಂಜಿ ಸಂಭ್ರಮಾಚರಣೆ ಕರಾವಳಿ ನ್ಯೂಸ್ ಈ ಪತ್ರಿಕೆದ ಒಂಜಿ ಸಂಭ್ರಮಾಚರಣೆ. ಈ ಪತ್ರಿಕೆನ ಕರೀನ 10 ವರ್ಷ ಹಿಡ್ದಲ ಒಂಜಿ ಭಾರಿ ಒಂಜಿ ಪೊರ್ಲುಡು ಐನ ನಡಪ ಒಂದು ಬೈದೇರು ನಮ್ಮ ಮಿತ್ರರಾಯನಂಚಿನ ರಜನ್ ಕುಮಾರ್ ಆರೆಗೆ ಎನ್ನ ವೈಯಕ್ತಿಕ ಪರವಾದ ಅಂಚನೆ ಎಂಕ್ಲಿನ ಸಂಸ್ಥೆಯ ಪರವಾದ ಹೃತ್ಪೂರ್ವಕವಾದ ಶುಭಾಶಯ ಕೋರೊಂದುಲ್ಲೆ. ನನ್ನ ದುಂಬುಗ್ಲ ಈ ಪತ್ರಿಕೆ ಪ್ರತಿ ಸಂಚಿಕೆಡ್ಲ ವಿನೂತನವಾದ ಅಂಚನೆ ಮಸ್ತ್ ಪೊರ್ಲುಡು ಪ್ರತಿ ಸಂಚಿಕೆಲ ಅನಾವರಣ ಆ ಒಂದು ಇಪ್ಪಡು ದುಂಬುಗ್ಲ ಎನ್ನ ಅಂಚನೆ ನಮ್ಮ ಸಂಸ್ಥೆಯ ಸಹಕಾರ ಖಂಡಿತ ಇಪ್ಪುಂಡು ಪಂಡದು ಈ ಸಂದರ್ಭ ಯಾನು ಪಣ್ಯರ ಇಷ್ಟಪಡೊಂದುಲ್ಲೆ. ಅಂಚನೆ ಈ ವೇದಿಕೆಡು ರಡ್ಡು ಪಾತೆರ ಪಣೋಡು ಎಂದು ಎನ್ನಡ ಪಣ್ಣೆಕ್ ಏನೊಂಜಿ ಅವಕಾಶ ಮಲ್ತ್ಕೂರ್ನೇಕ್ ಮಾತರೆಗ್ಲ ವಂದನೆ ಪಣೊಂದು ಎನ್ನ ರಡ್ಡು ಪಾತೆರನು ಉಂತ ಒಂದುಲ್ಲೆ. ನಮಸ್ಕಾರ. ಸೊಲ್ಮೇಲು ಶಶಿಧರ ಟಿ ಕಾರಂತ್ ಮೇರೆಗೂ ಬಂದುಲೆ ಈ ಸಭಾ ಕಾರ್ಯಕ್ರಮ ಮುಗಿಸಾತಿಗೆ ನಿಕಲ ನಿರೀಕ್ಷೆದ ಕಾರ್ಣಿಕದ ಕೊರಗಜ್ಜ ಪಂಪಿನ ಯಕ್ಷಗಾನ ಪ್ರದರ್ಶನ ಅವರೇ ಬಂಡು ನೆತ್ತ ಮುತಾಲಿಕೆಯನ್ನು ವಹಿಸೊಂದಿನಾರು ಅಂಚನೆ ಈ ಪ್ರಸಂಗನ ರಚನೆ ಮಲ್ದಿನಾರು ಯಕ್ಷಗಾನ ಸಂಘಟಕ್ಕೆಲ್ಲ ಅಂದು GK ಶ್ರೀನಿವಾಸ್ ಸಾಲ್ಯಾನ್ ಮೇರು ರಡ್ಡು ಶುಭಾಶಯದ ನುಡಿದೊಟ್ಟುಗು. ಓಂ ಶ್ರೀ ಗುರುಭ್ಯೋ ನಮಃ. ವೇದಿಕೆಡಿತ್ತಿನ ಮಾತಾ ಬಿನ್ನೆರೆಗ್ಲ ಸೊಲ್ಮೆ ಸಂದ ಒಂದು ಯಕ್ಷ ಕೇಸರಿ 2022ನೇ ವರ್ಷದ ಈ ಕಾರ್ಯಕ್ರಮನು ಪೊರ್ಲ ಗಂಟಡು ಆಯೋಜನೆ ಮಲ್ದಿರು ಅಂಚನೆ ಅರ್ನ ರಜನ್ನ ಪಪ್ಪನ ಬಗ್ಗೆ ಒಂಜಿ ರಡ್ಡೇ ಪಾತ್ರ ಪನ್ಪೇನು ರತ್ನಾಕರ್ ರಾವ್ ಕಾವ್ರ ಮೇರು ತುಳುನಾಡ ಸಿರಿ ನಾಗಬ್ರಹ್ಮೆ ಪನ್ಪಿನ ಒಂಜಿ ನಾಟಕನು ಬರೇನಂಚಿನ ಪೊರ್ತು ಅಪಗಾಯ್ಕ್ ಟೈಟಲ್ ಸಾಂಗ್ ಅಗತ್ಯ ಎತ್ತನು ಅವಾಗ ಏನಲ್ಲ ಎತ್ತದ ಪಂಡೇರು ಒಂಜಿ ಸಾಂಗ್ ಒಂಜಿ ಬರೆಯಲ್ಲ ಎಂದು ಪಂಡೇರು ಆ ಪೊರ್ತು ಆರ್ನ ಆ ನಾಟಕಡು ಪ್ರಖ್ಯಾತ ಸಂಗೀತಗಾರನ ಪುದಾರ್ ಪನ್ಪುಜಾನು ಯಾನು ಪದ್ಯ ಬರೆಯನ್ನೇನು ಆರು ಈರೆಂಗ್ ಮ್ಯೂಸಿಕ್ ಮಲ್ತು ಎರಡಲ್ ಮಲ್ಲೆತ್ತು ಹೆಂಗೆ ಕಾರ್ ಬರೀತಿನ ಪದ್ಯನೇ ಪನ್ನೋಡು ಬಂದು ಒತ್ತಾಯ ಮಲ್ತದು ಆ ಪದ್ಯನು ಮುಲ್ಪ ನಮ್ಮ ಪಣಂಬೂರ್ದ ದೇವಸ್ಥಾನೋಡು ಅವೇನು ನಾಟಕ ದರ್ಶನ ಕೊರೋನಾ ಮಾತ್ರ ಎಂಗ್ಲಿ ದುಂಪುವಾರ ಸಾಧ್ಯ ಉಂಟು ಯಾನು ಯಕ್ಷಗಾನ ನೋಡ್ಲ ಹೆಂಗೆ ಗುರು ಬಂದು ಏರ್ಲೆಜ್ಜಿ ದಯಪಂಡ ಯಕ್ಷಗಾನ ದೂರೋಡು ತೂದು ಆಯ್ತಾ ಪೊರ್ಲುನು ತೂದು 5 ಬೊಕ್ಕ ಕುಲೊಂದು ಈ ಪ್ರಸಂಗ ರಚನೆ ಮಲ್ತೆ ಇನಿಕಾನಗದೆ ಸುಂಕದಟ್ಟದ ಅಪ್ಪೆ ಅಂಬಿಕಾ ಅಣ್ಣ ಪೂರ್ಣೇಶ್ವರಿ ಅಂಚನೆ ಆ ನಿರಂಜನ ಸ್ವಾಮಿ ಜನ ಮಸ್ತ್ ನೆನಪು ಮಲ್ಪಡಾಪುಂಡು ದಯಪಂಡ ನಾಟಕ ಬರೆಯರೆನ್ನ ಅಪ್ಪೆ ಎಂಕ್ ಸಾತ್ ಕೊರಿಯರು ದಯಪಂಡ ಕಲಾವಿದರಿಗೆ ರಾತ್ರಿಗೆ ಪೂರ ಆ ಚಪಾತಿ ಗಸಿ ಪೂರ ಪತ್ತದ ಪಾಪ ಎನ್ನ ಅಮ್ಮ ರಾತ್ರಿ 12 ಗಂಟೆದ ಬರ್ತು ಕಲಾವಿದರ ಕೈತಲ್ ಬತ್ತು ಕುಲ್ದು ಅಕ್ಲೆ ವೈನ್ ಪೂರ ಕುರ್ದು 5 ಬೊಕ್ಕ ಆರ್ಬೋ ಅಂತೇರು ಯಕ್ಷಗಾನ ನೋಡಿ ಹೆಂಗೆ ಸಾತ್ ಕೊರ್ನಾರು ನಿರಂಜನ ಸ್ವಾಮೀಜಿ ಅರ್ನ ನೆನಪಿನ ಜೀವಮಾನ ಮುಟ್ಟ ಮದ ಬೇರೆ ಸಾಧ್ಯ ಇಜ್ಜಿ ಯಾನ್ ಉಪ್ಪು ನೆಟ್ಟ
ಐದು ಬೊಕ್ಕ ಈ ಮೇಳ ಉಪ್ಪುನೆಟ್ಟಲ್ಲ ಈ ಪ್ರಸಂಗ ನೀರು ಬರೀ ಸುಂಕದಟ್ಟೆ ಮೇಳ ಹೊಡ್ಕೊರೋಡು ಬಂತೀರಿ ಇನ್ನು ಎಂಗ್ಲ ಹಿರಿಯ ಭಾಗವತಿರ ಅಮ್ಮಣ್ಣರಿಗೆ ಸನ್ಮಾನ ಏನಾಗ ಎನ್ನ ಪಾತ್ರ ಬಂಡ ದಯಪಂಡ ಮೂಡಬಿದ್ರೇಡು ಎನ್ನ ಬೆಂಗದ ಮಂತ್ರವಾದಿ ಮನ್ಪಿನ ಪ್ರಸಂಗ ಸುಂಕದ ಗಟ್ಟೆ ಮೇಲೋಡು ಉತ್ತ 14 ಪ್ರಯೋಗ ಒಂಜಿ ತಿರುಗಾಟ ನಡತನು ಅಪಗ ಸುರುಕಾದ ಬತ್ತದು ಎನ್ನ ಪ್ರಸಂಗ ಪದ್ಯ ಬಂತಿನಾರು ದಿನೇಶ್ ಅಮ್ಮಣ್ಣಯ್ಯರು ಇನಿ ಸುಂಕದ ಗಟ್ಟೆ ಮೇಲೋಡು ಯಶಸ್ವಿ ಪ್ರಸಂಗ ಕೊರ್ಪಿನ ಆ ಅವಕಾಶ ಆ ಹಿರಿಯ ಕಲಾವಿದರನ್ನ ಆಶೀರ್ವಾದ ಹೆಂಗೆ ತಿಕ್ಕೊಂಡು ಐದು ಬೊಕ್ಕ ನಾಗನಂಬಿಕೆ ಮನ್ಪಿನ ಪ್ರಸಂಗಲ್ಲ 104 ಪ್ರಯೋಗದ ಒಂಜಿ ತಿರುಗಾಟೋಡು ಮಲ್ತೆ ಅಂತ ತೋಜ್ಪದಿರು ಐಕೆ ಕಾರಣ ಇರು ಬಂಡ ಎಂಕಲ್ನ ಮೇಳದ ಕಲಾವಿದರು ಅಕಲ್ಲ ಶಿಸ್ತುಬದ್ಧವಾದ ಪ್ರಸಂಗನು ಎಡ್ಡೆ ರೀತಿ ಮಲ್ತಿನ ಹಿಡ್ದಾತ್ರ ಯಶಸ್ವಿ ಪ್ರಸಂಗಲು ನಿಂಗೆ ಸುಂಕದಟ್ಟೆ ಮೇಳ ಕೊರಡಾಂಡು ಏನು ಹೆಚ್ಚ ಪಾತ್ರ ದಯಪಂಡೆಂದು ಎಂಗಲ್ನ ಪೊರ್ತು 6 ಗಂಟೆಗೆ ಪುರ್ದುಕೊರ್ ಪಂತ ಸ್ಟೇಜಿ ಅಂಡ ಕಡೆಕಾದು ಈ ಕಾರ್ಮಿಕದ ಕೊರಗಜ್ಜೆ ನೆತ್ತ ನಿಜವಾಯಿನ ಪುದರ ಅಜ್ಜೆ ಕೊರಗಜ್ಜೆ ಅವು ರಾತ್ರಿ ಪುಲ್ಯ ಮಲ್ಪನಟ ಪ್ರಸಂಗ ಅವೇನು ಕಾಲಮಿತಿಗೆ ತಯಾರು ಮಾಡ್ತದ್ದು ಅವತ್ತಂದ ರಜನ್ ಸರ್ ನಂಜಿ ಪಾತ್ರಗೂ ಅದು 3 ಗಂಟೆಗೆ ಏನು ಮಾಲ್ಪಡುವ ಉದ್ದೇಶಡು ಅವೇನು ರಚನೆ ಮಾಡ್ತದೆ ದಯವಿಟ್ಟು ಕೊರಗಜ್ಜನ ಆಶೀರ್ವಾದೋಡು ಎಡ್ಡೆ ರೀತಿ ಈ ಪ್ರಸಂಗ ನಡತ್ತನು ಇನ್ನು ನಿಕ್ಕಲು ಮಾತಿರಲಿ ಈ ವೇದಿಕೆಡು ಆ ಪ್ರಸಂಗ ಒಂದು ತುಯರಲ್ಲ ದಯಪಂಡ ಕತೆ ಬರೆತಿನ ಕನ್ನಡ ನೀರು ಬತ್ತನ ಬಂದಂಡ ಆ ಕತೆ ಎಡ್ಡೆ ಅಂದೇ ಅರ್ಥ ಅಂಚಿನ ಸಂದರ್ಭ ಕೆಲವೇನು ಯಾನು ಈ ಕೊರಗಜ್ಜನ ಪ್ರಸಂಗ ಹೊಡ್ತುತ್ತೆ ಅವತ್ತಂದೆ ಪ್ರತಿಯೊಂದು ದಿನಕ್ಕೂ ಅವು ಎಡ್ಡೆ ರೀತಿ ಮೂಡ್ದು ಬರ್ತದೆ ಅದಕ್ಕೆ ಕಾರಣ ಕಲಾವಿದರು ಅಂಚಿನ ಕಲಾಭಿಮಾನಿಗಳು ಅಂಚನೆ ಇಂಚಿನ ಹಿರಿಯಕಲ್ನ ಆಶೀರ್ವಾದ ನಿಕಲ್ನ ಆಶೀರ್ವಾದ ನಲ್ಲ ಎನ್ನ ಮಿತ್ತುಪಾಡು ಎಡೆಡ್ಡೆ ಕ್ರಿಟಿಕಲ್ ವರೆಪಿನಂಚಿನ ಅವಕಾಶ ಅಪ್ಪೆ ಅನ್ನಪೂರ್ಣೇಶ್ವರಿ ಕೊರಡು ನಿರಂಜನ ಸ್ವಾಮೀಜಿನ ಆಶೀರ್ವಾದ ಉಪಾಡು ಅಂಚನೆ ಎಲ್ಲಂಜಿ ಐತರದಾನಿ ಕುಡ್ಲದ ಪುರಭವನಡು ಎಂಕ್ ಏರಂಬ ಕೊಡ್ಡೆ ಎಡ್ಕದಕ್ಕಲು ಬಿರುದು ಪ್ರದಾನ ಮಲ್ತಂದುಲ್ಲೆ ಆನಿ ಕಾಂಡೆ 11 ಗಂಟೆ ಹಿಡಿದ್ರೆ ರಾತ್ರಿ 1 ಗಂಟೆ ಮುಟ್ಟ ಉಚಿತ ಕಾರ್ಯಕ್ರಮ ಅವೇ ಒಂದು ಅಜ್ಜೆ ಕೊರಗಜ್ಜೆ ಇಡೀ ಕತೆಲ್ಲ ಆನೆ ಎಡಪೆರಂಡು 1 ಗಂಟೆ ರಸಮಂಜರಿ ಕಾರ್ಯಕ್ರಮ ಗಾನ ವೈಭವ ಅಂಚೆನೆ ಇಡೀ ದಿನದ ಈ ಕಾರ್ಯಕ್ರಮಗೂ ನೀವು ಮಾತೆಲ್ಲ ಬರ್ತದೆ ಹಿಂಗೆ ಆಶೀರ್ವಾದ ಮಲ್ಪೋಡು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ತುಕೊಡು ಬಂದ ಹಿಂಗೆಲ್ಲ ವಿನಮ್ರವಾದ ವಿನಂತಿ ಮಾಡ್ತೇನೆ ರಡ್ಡು ಪಾತೆ ಸೊಲ್ಮೇಲು ಶ್ರೀನಿವಾಸ ಸಾಲಿಯನರಿಗೂ ಅಕ್ಟೋಬರ್ 23 ಕುಡ್ಲದ ಟೌನ್ ಹಾಲ್ಡ್ ಬಾರಿ ಮಲ್ಲ ಕಾರ್ಯಕ್ರಮ ದಿವಂದೇರು ಅರೆಗೆ ಈ ಸಂದರ್ಭ ಶುಭಾಶಯನ ಕೋರೊಂದು ಅಕೇರಿಗೆ ಬರೊಂದುಲ್ಲ ಗುರ್ಖಾರ್ಮೆದ ಮದಿಪು ಕಲಾ ಸಂಸ್ಕೃತಿಗೆ ಕಲಾ ಆರಾಧನೆಗೆ ವಿಶೇಷವಾದ ಒತ್ತು ಕೊರ್ಪಿನ ಅಂಚನೆ ಜೋಕುಲೇನು ಕಲೆತ್ತ ವಿಭಾಗಡು ಬುಲೆಪವನಂಚಿನ ಕಜ್ಜೋನ ಮಲ್ತೊಂದುಪ್ಪುನಂಚಿನ ಸುರತ್ಕಲ್ದ ಗೋವಿಂದಸ್ ಕಾಲೇಜಿದ ಪ್ರಾಂಶುಪಾಲರಂಚಿನ ಪ್ರೊಫೆಸರ್ ಕೃಷ್ಣಮೂರ್ತಿ ಮೆರಡ ಗುರ್ಖಾರ್ಮೆದ ಮದಿಪು. ವೇದಿಕೆಯ ಮೇಲಿರುವ ಎಲ್ಲ ಹಿರಿಯರೇ, ಕಲಾವಿದರೇ, ಕರಾವಳಿ ಕೇಸರಿ ಕನ್ನಡದ ಪತ್ರಿಕೆ ಆಗಿರುವ ಕಾರಣಕ್ಕೆ ಕನ್ನಡದಲ್ಲಿ ಮಾತನಾಡ್ತಾ ಇದ್ದೇನೆ. ಒಂದು ತುಂಬ ಸಂತೋಷ ಆಗ್ತಾ ಇದೆ ಅನೇಕ ಕಾರಣಗಳಿಗಾಗಿ. ಇವತ್ತು ಕಾರ್ಯಕ್ರಮ ನಡೀತಾ ಇರೋದು ಅಗರಿ ರಘುರಾಮ ಭಾಗವತರ ವೇದಿಕೆಯಲ್ಲಿ. ನಾವು ಸುರತ್ಕಲ್ನಲ್ಲಿ ಗೋವಿಂದಾಸ ಕಾಲೇಜಿನ ಒಂದು ನೇತೃತ್ವದಲ್ಲಿ ಅಗರಿಯವರ ಪ್ರೋತ್ಸಾಹದಲ್ಲಿ ಅಗರಿ ಶ್ರೀನಿವಾಸ ಭಾಗವತ ಸಂಸ್ಮರಣಾ ವೇದಿಕೆ ಅಂತ ಮಾಡಿ ಅದು ತುಂಬ ಪ್ರಸಿದ್ಧಿಯನ್ನು ಪಡೆಯಿತು. ಆಗ ನಮಗೆ ಅಗರಿ ರಘುರಾಮ ಭಾಗವತರನ್ನು ಸ್ವತಃ ಭೇಟಿಯಾಗುವ, ಅವರ ಒಡನಾಟದಲ್ಲಿ ಕಾರ್ಯವನ್ನು ನಿರ್ವಹಿಸುವಂಥ ಒಂದು ಅವಕಾಶ ಸಿಕ್ಕಿತು. ಅದರ ಜೊತೆಯಲ್ಲಿ ಅಗರಿಯವರು, ಶ್ರೀನಿವಾಸ ಭಾಗವತರು, ಆಮೇಲೆ ರಘುರಾಮ ಭಾಗವತರು, ಆಮೇಲೆ ಅಗರಿ ರಾಘವೇಂದ್ರ ರಾವ್ ಅವರ ತಮ್ಮಂದಿರು, ಅವರೆಲ್ಲರೂ ಕೂಡ ವಿದ್ಯಾದಾಯಿನಿ ಶಿಕ್ಷಣ ಸಂಸ್ಥೆಯ ವಿದ್ಯಾರ್ಥಿಗಳು. ಆ ಕಾರಣಕ್ಕೆ ನಮಗೆ ಅದೊಂದು ದೊಡ್ಡ ಹೆಮ್ಮೆ. ಅಗರಿ ಮಾರ್ಗದಲ್ಲಿ ನಾವು ಇವತ್ತು ಹೋಗ್ತಾ ಇದ್ದೇವೆ. ಅದರ ಪ್ರತಿನಿಧಿಯಾಗಿ ಈಗ ಅಗರಿಯವರಿದ್ದಾರೆ. ನಿಮಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಇನ್ನೊಂದು ಸಂತೋಷ ಆಗ್ತಾ ಇರುವಂಥದ್ದು, ಪಣಂಬೂರು ಊರಿನ ವ್ಯಕ್ತಿಗಳ ನಡುವೆ ನಾವು ಇವತ್ತಿದ್ದೇವೆ. ಯಾಕೆ ನಾನು ಕೂಡ ಪಣಂಬೂರಿನವನು. ಕಾವೂರು ಅನ್ನುವ ಹೆಸರು ಅವರಿಗೆ ಆಮೇಲೆ ಲಭಿಸಿದ್ರು ಕೂಡ ನಿಜವಾಗಿ ಅವರು ಪಣಂಬೂರು ಛಾತ್ರ ಮನೆಯವರು. ಛಾತ್ರ ಮನೆ ಅನ್ನೋದು ಒಂದು ಕಲಾವಿದರ ಒಂದು ನೆಲೆಬೀಡು. ಅನೇಕ ಕಲಾವಿದರು ಅಲ್ಲಿ ರೂಪುಗೊಂಡಿದ್ದಾರೆ. ಜನಾರ್ದನ ರಾವಿನ ತೊಡಗಿ ನಮಗೆ ನಮ್ಮ ಅಗರಿ ಪರಂಪರೆಯಂತೆ ಈ ಪಣಂಬೂರಿನ ಈ ಒಂದು ಪರಂಪರೆ ಕೂಡ ಬೆಳೆದು ಬಂದಿದೆ. ನಮ್ಮ ದಯಾನಂದ ರಾವ್ ಇರ್ಬೋದು ಅಥವಾ ನಮ್ಮ ರತ್ನಾಕರ್ ರಾವ್, ನಮ್ಮ ಮುಖತಃ ಅವರನ್ನು ಒಂದೆರಡು ಬಾರಿ ಭೇಟಿಯಾಗಿದ್ರು ಕೂಡ ಹೆಚ್ಚು
ಅವರ ಒಡನಾಟ ನಮಗೆ ಲಭ್ಯ ಆಗಲಿಲ್ಲ. ಆದರೆ ಅವರ ತೌಳವ ರಾಮಾಯಣ ಮತ್ತು ಇನ್ನಿತರ ಕೃತಿಗಳನ್ನು ಓದಿದ್ದೇನೆ. ಪ್ರತಿಯೊಬ್ಬರು ಕೂಡ ತೌಳವ ರಾಮಾಯಣ ಏನಿದೆ ಅದು ಕನ್ನಡದಲ್ಲೂ ಇದೆ, ಇಂಗ್ಲೀಷಲ್ಲೂ ಇದೆ, ಕನ್ನಡದ ತುಳುವಿನಲ್ಲೂ ಇದೆ. ಅದನ್ನು ಓದಬೇಕು. ಅವರ ಸಮಾಜದ ಮೇಲಿನ ಒಂದು ದೃಷ್ಟಿಕೋನ ಏನು, ಆ ಕಳಕಳಿ ಏನು, ಕಾಳಜಿ ಏನು, ಅದು ನಮಗೆ ಗೊತ್ತಾಗ್ತದೆ. ಮತ್ತು ಅವರು ಬರೆದಿರುವಂಥ ಬೇರೆ ನಾಟಕಗಳು ಏನಿವೆ ಅವೆಲ್ಲೂ ಕೂಡ ಮತ್ತೆ ಮತ್ತೆ ಪ್ರದರ್ಶನಕ್ಕೆ ಬರಬೇಕು ಅನ್ನೋದು ನಮ್ಮೆಲ್ಲರ ಅಭಿಲಾಷೆ. ಆ ಕಾರ್ಯವನ್ನು ಅವರ ಇಬ್ಬರು ಪುತ್ರರು ಕೂಡ ಮಾಡ್ತಾರೆ ಅನ್ನುವಂಥ ಭಾವನೆ ಇದೆ. ರಾಜನ್ ಅಥವಾ ರಜನ್ ಅಂತ ನಾವೇನು ಕರಿತೇವೆ, ರಾಜನ್ ಅವರು ನಮ್ಮ ಊರಿನ ಸುರತ್ಕಲಲ್ಲೇ ಇದ್ದಾರೆ. ಆಗಾಗ ನಾವು ಭೇಟಿ ಆಗ್ತಾ ಇರ್ತೇವೆ, ಬೇರೆ ಬೇರೆ ಸಂದರ್ಭದಲ್ಲಿ ಚರ್ಚೆಗಳನ್ನು ಮಾಡ್ತಾ ಇರ್ತೇವೆ. ಅದರ ಜೊತೆಗೆ ಅವರ ತಮ್ಮ ಶಶಿರಾಜ್ ಕಾವೂರು ನಮ್ಮ ಆತ್ಮೀಯ ಗೆಳೆಯ, ಅನೇಕ ಕೃತಿಗಳನ್ನು ಅವರು ತಂದಿದ್ದಾರೆ. ಇತ್ತೀಚೆಗೆ ಒಂದು ಒಳ್ಳೆಯ ಕಾದಂಬರಿಯನ್ನು ಕೂಡ ತಂದಿದ್ದಾರೆ. ಅದಕ್ಕೂ ಮಿಗಿಲಾಗಿ ಈಗ ಏನು ಅಬ್ಬರದಿಂದ ನಡೀತಾ ಇದೆ ಕಾಂತಾರ ಸಿನಿಮಾ, ಅದರ ಹಾಡುಗಳನ್ನು ಬರೆದು ಇನ್ನಷ್ಟು ಪ್ರಸಿದ್ಧಿಯನ್ನು ಪಡೆದಂಥ ಶಶಿರಾಜ್ ಕಾವೂರು ಅವರನ್ನು ನಾನು ಅಭಿನಂದಿಸ್ತಾ ಇದ್ದೇನೆ. ಈ ರೀತಿ ಪ್ರತಿಭೆಗಳಿಗೆ ಅವಕಾಶ ಕೊಡುವ ಈ ವೇದಿಕೆಯನ್ನು ನಾನು ಸ್ಮರಿಸ್ತಾ ಇದ್ದೇನೆ. ಇವತ್ತಿನ ಒಂದು ಕಾರ್ಯಕ್ರಮ ತುಂಬ ನೆನಪಿನಲ್ಲಿ ಉಳಿಯುವ ಕಾರ್ಯಕ್ರಮ. ಯಾಕೆಂತಂದರೆ ಶ್ರೇಷ್ಠ ಭಾಗವತ ಅಮ್ಮಣ್ಣಯರನ್ನು ಒಂದು ಗೌರವಿಸಿದಂಥ ಒಂದು ಸಂದರ್ಭ ಮತ್ತು ಅಷ್ಟೇ ಸೊಗಸಾಗಿ ಅಗರಿಯವರ ನೆನಪು ಮಾಡಿಕೊಂಡ ಆ ಒಂದು ರೀತಿ. ಸರ್, ನಾವು ನಿಮಗೆ ತುಂಬ ಪ್ರೀತಿಯ ಅಭಿನಂದನೆಗಳನ್ನು ಕೊಡ್ತಾ ಇದ್ದೇವೆ. ಅದೇ ರೀತಿ ನವೀನ್ ಪಡೀಲ್ ಅವರು ಕೂಡ ಬಂದು ಸನ್ಮಾನವನ್ನು ಸ್ವೀಕರಿಸಿದ್ದಾರೆ. ಇವತ್ತು ಇಡೀ ವಿಶ್ವ ತುಳುನಾಡನ್ನು ನೋಡ್ತಾ ಇದೆ. ತುಳುನಾಡಿನ ದೈವಾರಾಧನೆಯ ಬಗ್ಗೆ ಅದ್ಭುತ ಪ್ರತಿಕ್ರಿಯೆಯನ್ನು ಕೊಡ್ತಾ ಇದೆ. ಸುಮಾರು ಒಂದು 10-20 ವರ್ಷಗಳಿಂದ ಅದು ಬೇರೆ ಬೇರೆ ನೆಲೆಗಳಲ್ಲಿ, ಸಂಶೋಧನೆ ನೆಲೆಗಳಲ್ಲಿ ಆಗ್ತಾ ಇತ್ತು. ಈಗ ಅದು ಕಲಾ ಮಾಧ್ಯಮದ ಮೂಲಕ ಆಗ್ತಾ ಇದೆ. ಅದಕ್ಕೆ ಸಿನಿಮಾ ಮಾಧ್ಯಮ ಇರ್ಬೋದು, ಯಕ್ಷಗಾನ ಮಾಧ್ಯಮ ಇರ್ಬೋದು, ಅದು ನಾಟಕ ಮಾಧ್ಯಮ ತುಂಬ ಕೊಡುಗೆಯನ್ನು ಕೊಡ್ತಾ ಇದೆ. ಸ್ವಾಮಿ ಕೊರಗಜ್ಜೆಯ ಅಥವಾ ಕಾರ್ಣಿಕದ ಕೊರಗಜ್ಜೆ ಆ ಅಜ್ಜನನ್ನು ನೆನಪಿಸುವ ಬೇರೆ ಬೇರೆ ರೀತಿಯ ಕಾರ್ಯಗಳು ಇವತ್ತಾಗ್ತಾ ಇದೆ. ಶ್ರೀನಿವಾಸ್ ಸರ್ ಅವರು ಒಂದು ಒಳ್ಳೆಯ ಈ ರೀತಿ ಬಯಲಾಟವನ್ನು ಪ್ರದರ್ಶಿಸ್ತಾ ಇರುವಂಥದ್ದು. ಮತ್ತು ಈಗ ಅನೇಕ ಹೊರಗಿನ ಭಕ್ತರು, ತುಳುನಾಡನ್ನು ಮೀರಿ ಕರ್ನಾಟಕದ ಭಕ್ತರು, ಇನ್ನಿತರರು. ನಿನ್ನೆ ಒಂದು ಯೂಟ್ಯೂಬಲ್ಲಿ ನಮ್ಮ ನಿರ್ದೇಶಕ ನಟನಿಗೆ ಹಿಂದಿಯ ಒಬ್ಬ ನಿರೂಪಕ ಕಾಲಿಗೆ ಅಡ್ಡ ಬೀಳ್ತಾ ಇದ್ದಾನೆ. ಬೇಡ ಬೇಡ ಹೇಳಿದರೂ ಕೂಡ ಇಲ್ಲ, ಇಂಥ ಒಂದು ಅದ್ಭುತ ಸಿನಿಮಾವನ್ನು ನೀವು ರೂಪಿಸಿದ್ದೀರಿ ಅಂತ ಹೇಳ್ತಾ ಇದ್ದಾನೆ. ಅಂತಂದರೆ ತುಳುನಾಡಿನ ಸತ್ವ ಏನು ಅನ್ನೋದು ನಮಗೆ ಅರಿವಿಗೆ ಬರುತ್ತೆ. ಅವೆಲ್ಲವನ್ನು ಅನಾವರಣಗೊಳಿಸುವಂಥ ಈ ರೀತಿಯ ಕಾರ್ಯಕ್ರಮಗಳು ಸದಾ ನಡೆಯಲಿ. ಇಕ್ಲೆ ಪೂರ ನಾನು ಉಡಲ್ ದಿಂಜಿದು ಸೊಲ್ಮೇಲೇನು ಸಂದ ಒಂದು ಇಂಚಿ ಕಾರ್ಯಕ್ರಮ ಆವಡು ಪಣ್ಣದು ಕೇನೊಂದುಲ್ಲ. ನಮಸ್ಕಾರ. ಇವತ್ತಿನ ಕಾರ್ಯಕ್ರಮವನ್ನು ಅಚ್ಚುಕಟ್ಟಾಗಿ ಚೆಂದಗಾಣಿಸಿ ನಿರೂಪಿಸಿ ಅಂತಹ ನರೇಂದ್ರ ಕರಕಾಡು ಅವರು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇನೆ. ಕೊನೆಯ ಹಂತಕ್ಕೆ ಧನ್ಯವಾದ ಕಾರ್ಯಕ್ರಮ. ಎಲ್ಲರಿಗೂ ಒಂದೇ ಮಾತಿನಲ್ಲಿ, ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರನ್ನು ಒಂದೇ ಮಾತಿನಲ್ಲಿ ಧನ್ಯವಾದವನ್ನು ಮುಗಿಸ್ತಾ ಇದ್ದೇನೆ. ಮುಂದಿನ ಕಾರ್ಯಕ್ರಮ ಯಕ್ಷಗಾನಕ್ಕೆ ತಾವೆಲ್ಲರೂ ಅನುವು ಮಾಡಿಕೊಡ್ಬೇಕಾಗಿ ಕೇಳಿಕೊಳ್ತಾ, ಅದೇ ರೀತಿ ವಿಶೇಷವಾಗಿ ರಜತ್ ಕುಮಾರ್ ಅವರ ಬಂಧುಗಳು, ಕುಟುಂಬಸ್ಥರು, ಮನೆಯವರು ಹಾಗೂ ಅವರ ಅಭಿಮಾನಿಗಳು, ಪತ್ರಿಕಾ ಅಭಿಮಾನಿಗಳು ಎಲ್ಲರಿಗೂ ಸಹ ಈ ಸಂದರ್ಭದಲ್ಲಿ ಧನ್ಯವಾದವನ್ನು ಅರ್ಪಿಸುತ್ತೇನೆ. ಅದೇ ರೀತಿ ಮಾಧ್ಯಮ ಮಿತ್ರರಿಗೂ ಹಾಗೂ ವಿಶೇಷವಾಗಿ ಇವತ್ತಿನ ನೇರ ಪ್ರಸಾರವನ್ನು ಮಾಡಿದಂತಹ V4 ಚಾನಲ್ ಹಾಗೂ ನಮ್ಮ ಗಿರೀಶ್ ನಾವಡ ಅವರ ತಂಡಕ್ಕೂ ಸಹ ಈ ಸಂದರ್ಭದಲ್ಲಿ ವಿಶೇಷವಾಗಿ ಧನ್ಯವಾದವನ್ನು ಈ ಸಂದರ್ಭದಲ್ಲಿ ಅರ್ಪಿಸ್ತಾ ಇದ್ದೇನೆ. ಹಾಗೂ
ಮಾಧ್ಯಮ ಮಿತ್ರರಿಗೂ ಹಾಗೂ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಸಹಕಾರ ನೀಡಿದಂತಹ ಹಾಗೂ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಎಲ್ಲ ಬಂಧುಗಳಿಗೂ ಸಿಬ್ಬಂದಿಗಳಿಗೂ ಹಾಗೂ ಅಧಿಕಾರಿ ವರ್ಗದವರಿಗೂ ಸಹ ಈ ಸಂದರ್ಭದಲ್ಲಿ ವಿಶೇಷವಾಗಿ ಧನ್ಯವಾದವನ್ನು ಅರ್ಪಿಸುತ್ತಾ ಈಗ ನಿಮ್ಮೆಲ್ಲರ ನಿರೀಕ್ಷೆಯ ಕಾರ್ಣಿಕದ ಕೊರಗಜ್ಜ ಎನ್ನುವಂತಹ ಯಕ್ಷಗಾನ ಪ್ರದರ್ಶನ ಆಗಲಿಕ್ಕಿದೆ. ಎಲ್ಲರೂ ಈ ಯಕ್ಷಗಾನವನ್ನು ನೋಡಿ ಯಕ್ಷಗಾನವನ್ನು ಪ್ರೋತ್ಸಾಹಿಸಬೇಕು. ನಿರಂತರವಾಗಿ ನಡೆಯುವಂತಹ ರಜತ್ ಕುಮಾರ್ ಅವರ ಈ ಒಂದು ಕನಸಿನ ಕಾರ್ಯಕ್ರಮವನ್ನು ತಾವೆಲ್ಲರೂ ಮೆಚ್ಚಿಸಿ ಮುಂದಿನ ದಿನದಲ್ಲಿಯೂ ಸಹ ಇಂತಹ ಕಾರ್ಯಕ್ರಮಕ್ಕೆ ತಾವೆಲ್ಲರೂ ಪ್ರೋತ್ಸಾಹವನ್ನು ನೀಡುತ್ತೀರಿ ಎನ್ನುವಂಥ ಆಶಯದೊಂದಿಗೆ ಮಾತೆರೆಗ್ಲ ಉಡಲ್ದಿಂಜಿ ಸೊಲ್ಮೆಲು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ತಿನ ಮಾತ ಬಂದುಲೆಗ್ ಸೊಲ್ಮೆನು ಸಂದಾಯಿತ ಮಲ್ತೊಂದುಲ್ಲೆ ಸೊಲ್ಮೆಲು.
ಅಂಬುರುಹದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳ ಭಕ್ತಿಯೊಳಂಬಿಕಾ ಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಗೆ ಪೊಡಮಡುತ್ತ ವರ್ಣಿಪೆರಿ ಕಥಾಮೃತವ ಕಟ್ಟಿಡಿ ಕುದಿನಾರೆ ಕಾಣಿಕ ಮೆರೆಯಿನಾರೆ ಓ ಎನ್ನ ಕೊರಗಜ್ಜ ಓ ಎಲ್ಲ ಕೊರಗಜ್ಜ ಕಟ್ಟಿಡಿ ಕುದಿನಾರಿ ಕಾಣಿಕ ಮೆರೆಯಿನಾರೆ ಕಟ್ಟಿಡಿ ಕೂದಿನಾರೆ ಕಾಣಿಗ ಮೆರೆಯಿನಾರೆ ಓ ಎನ್ನ ಕೊರಗಜ್ಜ ಓ ಎಲ್ಲ ಕೊರಗಜ್ಜ ಭಯ ಭಕ್ತಿ ದೀದಿ ಸೇವೆ ಮಲ್ದಂಡ ಮುಕ್ತಿ ಕೋರುವರೇ ರೇ ಭಯ ಭಕ್ತಿ ದೀದಿ ಸೇವೆ ಮಲ್ದಂಡ ಮುಕ್ತಿ ಕೋರುವರೇ ರೇ ಅಜ್ಜ ಕೊರಗಜ್ಜ ಕರಿಗಂಧ ಕೊರಿನಜ್ಜ ಕರಿಗಂಧ ಕೊರಿನಜ್ಜ ಕರಿಗಂಧ ಕೊರಿನಜ್ಜ ಪರಮ ಕೈಲಾಸದಲ್ಲಿ ಪರಜೀವ ಪರಮ ಕೈಲಾಸದಲ್ಲಿ ಪರಶಿವ ಗಿರಿಜೆ ಸಹಿತಲಿ ಹರುಷದಿಂದಿರೆಗೆ ಪರಶಿವ ಗಿರಿಜೆ ಸಹಿತಲಿ ಹರುಷದಿಂದಿರೆ ಎರಗಿ ಎರೆಯನ ಚರಣಗಾಗಳು ಎರಗಿ ಎರೆಯನ ಚರಣಗಾಗಳು ಅರಸಿತಾನೋ ಓ ಕೈಲಾಸದ ಗಿರಿ ಪಣಪೇರು ಬೊಳ್ಳಿ ಮಾಡದ ಉಳ್ಳಾಯಿ ಪಣಪೇರು ಬೊಳ್ಳಿ
ನಂಡ ಎಂಕಲ್ನ ಉಂಡು ಎಂಚಾಡು ಸುತ್ತಲ ಜಿಂಜಿನಂಚಿತ್ತಿನ ನೀರು ಸರಿ ಆ ನೀರದ ನಡುಟು ಮೂಜೆ ಮೂರ್ತಿಲ್ನ ಉದಿಪನಾಂಡು ಒರುವರ ಎಂಕಲೆಗೆ ಎವು ಬೆಪ್ಪಾಂಡು ಒಂದು ದಾದ ಸಂಗತಿ ಅದೇ ಎಂಕಲೆಗೆ ಕಡೆ ಕೊಡಿದಾಂತಿನಂಚಿತ್ತಿನ ಸ್ಥಿತಿ ನಿರ್ಮಾಣ ಆಂಡೆ ಎಂಕಲ್ನ ದುಂಬು ಏರು ಪಿರವು ಏರು ಪಣಪನವು ಎಂಕಲ್ನ ಗೇಮಗು ಬರಂದಿನ ಪೊರ್ತುಡು ಎಂಕಲ್ನ ಕಂಟೆಲ್ಡ ಬತ್ತಿನಂಚಿತ್ತಿನ ಉರೆಲುವ ಒಂದು ಕೇಂಡ ಆ ಓಕ ಊ ಬೊಕ್ಕ ಮಾಕಾರ ಸರಿ ಮೂಜಿಜಂತ ಕಂಟೆಲ್ಡ ಬತ್ತಿನಂಚಿತ್ತಿನ ಅಕಾರ ಉಕಾರ ಮಕಾರದ ಸ್ವರನೆ ಎತ್ತರದ ಅಕ್ಕ ಸೊರ್ದು ಪೊಣ್ಣ ಹೊರಟು ಜತ್ತು ಬತ್ತುಂಡು ಸರಿ ಜತ್ತಿ ಬತ್ತಿನಂಚಿತ್ತಿನ ಆ ಸಗತಿನೇ ಎಂಕುಲು ಬಗತಿಡು ಸುಗಿತೊಂಡ ಅದೇ ಸುಗಿತಿನಂಚಿತ್ತಿನ ಆ ಪೊರ್ತುಡು ಎಂಕಲ್ನ ಪುಟ್ಟುಗು ಕರ್ತೆದಿ ಆರಂದು ತೆರಿಡು ಸರಿ ಪರ್ನಿತ್ತಿ ಮರನೆ ಪಕ್ಕಿಗೆ ಆಸರೆ ಬೇರಿತ್ತಿ ಮರನೆ ಪೂಬಳ್ಳಿಗೆ ಆಸರೆ ಉಳಿಪು ಬಾಲೆಗೆ ಅಪ್ಪೆ ತರ್ಕೆಲೆ ಆಸರೆ ಪಡೆದು ಒರುವರ ಬೊಟ್ಟು ಕಟ್ಟ ಬುಲ್ತಿನಡೆ ಅಪ್ಪೆ ಎಂಚ ಒಲಿದು ಬತ್ತೀರ ಒಲಿದು ಬತ್ತಿನಿ ಮಾತ್ರತ್ತೆ ಎಂಕಲ್ನ ಉಂಡುದಾಯಗಾಂಡು ಎಂಕಲ್ನ ಕಜ್ಜೋದಾನೆ ಎಂಕಲ್ ಓಲಿ ಇಪ್ಪೋಡು ಒಂದು ಕೇಂಡಿ ನಡೆಗೆ ಆರೆ ಅಭಯದ ಪಾತೆರ ಪಂಡಿರು ಭಯಮಲ್ಪಡೆ ಜೋಕುಲೆ ನಿಕುಲು ಎನ್ನ ಕೊಂಡಾಟದ ಜೋಕುಲು ಎನ್ನ ಉಡಲಿಡು ನೆಗತ್ತು ಬತ್ತಿನಂಚಿತ್ತನ ಸತ್ವಳೆ ನಿಕುಲಾದುಳ್ಳರು ನನದುಂಬಗು ಉಂಡಾಪುನಂಚಿತ್ತನ ಈ ಲೋಕೊಡು ಮೂಜಿ ಸಗತಿಲಾದು ನಿಕುಲು ಕಾಪೆರುಳ್ಳರು ಆತ ಮಾತ್ರ ತಂದೆ ಬೆರ್ಮೆ ಬೊಕ್ಕ ಇಷ್ಣು ಬೊಕ್ಕ ಇಸರೆ ಪಣಪುನಂಚಿತ್ತನ ಮೂಜಿ ಪುರಾಪುನ ಎಂಕ್ಲೆ ಕೊರಿಯರು ಎಂಕ್ಲೆಗೆ ಬೋಡಾಪುನಂಚಿತ್ತನ ಜಾಗೆ ಬೆರ್ಮೆರೆಗೆ ಬೋಡಾಪುನ ಜಾಗೆ ಎಂಕ್ಲೆಗೆ ಉಳ್ಳಾಲ್ದೆ ಒದಗದು ಕೊರಿಯರು ಸತ್ಯ ಪುಟ್ಟು ಮಲಪುನಂಚಿತ್ತನ ಕರ್ತಾರೆ ಬೆರ್ಮೆನ್ನಂಡ ಮಾತಿರೆಲ್ಲ ಕಾಪುನಂಚಿತ್ತನ ಕರ್ತಾರೆ ನಾಲ್ಕೈತ ನಾರಾಯಣೆ ಪೇರ ಕಡಲಡು ನಾಗಪಾಸುಡು ಜಿಪ್ಪುನಾಯಿ ಅಂಚಂದು ಅಕ್ಕುಲು ಉಂಡು ಮಲ್ತಿನ ಪಾಲನೆ ಮಲ್ತಿನ ಕೊಂಚ ಮುಗಿತಲ ಅಂದು ಬೋಡತ್ತೋ ಐಕು ಬೋಡಾದ ಮುಗಿತಲದ ಕರ್ತತ್ವನ ಎಂಕು ಕೊರಿಯರಿ ಅವೇನು ಭಾರಿ ಪೊರುಡು ಎಂಕಲು ಮೂಜೆ ಮೂರ್ತಿಲ್ ನಡಪ ಒಂದು ಬತ್ತ ಕಷ್ಟ ಬತ್ತಿ ನಡೆಗೆ ಉಡಲರ್ನ ಬಗತಿಡಿ ಸುಗಿತಂಡ ಯಾನು ಒಲಿದು ಬರ್ಪೆ ಅಂದ ಅಪ್ಪೆ ಅಭಯ ಕೊಡ್ತೀರಿ ಸರಿ ಅಭಯ ಕೊಡ್ತೀನಿ ಮಾತ್ರತ್ತೆ ಇನಿ ಲೋಕ ಉಂಡಾವುಡು ಈ ಲೋಕನ ಮೂಜಿ ಮೂರ್ತಿ ಲೆಕ್ಕಲು ಉಂಡು ಮಲ್ತ ಪಾರ್ವತಿಯೇ ಉಂಡು ಮಲ್ತುಂಡ ಯಾರು ಉಂಡು ಮಲ್ತಿನಂಚತ್ತನ ಲೋಕ ನಡಪೊಡತ್ತ ಆ ಲೋಕ ನಡಪೆರೆ ಬೋಡಾದೆ ಈ ಲೋಕೊಡು ಯಾನು ತೀರ್ಥಪ್ಪ ಅನ್ನೈಸದು ತುಯೆ ತೀರ್ಥಪ್ಪ ಅನ್ನೈಸದು ತೂನಗ ತೀರ್ಥಡೆ ಪಂತಿ ಕೊಡಿ ಕೊಡಿತುಜಿ ಮಿತ್ತಪ್ಪ ಅನ್ನೈಸ ತೂನಗ ಬಾನುಡು ಜಂಬಿದಾರಗೆ ಉದಿತುಜಿ ಅಪಗ ದಾನೆ ಮಲ್ತೆ ಬಲಂಗೈ ತಟ್ಟೆ ಭೂಮಿ ತೆರಿತೆ ಎಡಗೈ ತಟ್ಟೆ ಬಾನ ತೆರಿತೆ ಬಾನ ಮುತ್ತಾರೆ ಭೂಮಿ ಎತ್ತರೆ ಆಡು ಭೂಮಿಡು ಜಂಬಿದಾರಗೆ ಉದಿತುಂಡು ಭೂಮಿಡು ಪುಲ್ಲು ಪುದೆಲು ಕೊಡಿತುಂಡು ಲೋಕಬಾರಿ ಮಂದೆಲ್ನ ಮೂಲು ಜನನ ಆಡು ಮಾತೆಲ್ಲ ಮೂಲು ಪುರಿಕಿಲೆಡ್ದು ಬತ್ತಿನ ನರವರೆ ಮುಟ್ಟೋ ಅವೇತೋ ಜಂತಿಲು ಬತ್ತ ನಂಡ ದೈ ಬೂರು ಬಳ್ಳಿ ಮರತ ಕೋಪೆಲು ನಗತ್ತು ಬತ್ತುಂಡು ಇಂಚಿತ್ತಿನ ಸೃಷ್ಟಿಗೆ ಚೈತನ್ಯ ಪಣಪುನವು ಏರು ಉಸುಳುಡು ಉಸುಲಾದಿಪ್ಪುಡಾಯಿನಂಚಿತ್ತಿನ ಸಗತಿಲು ಎಂಕುಲು ಆಲೋಚನೆ ಮಲ್ಪುಗೆ ಈ ಲೋಕೊಡು ಎತೋ ಯುಗೊಕ್ಕಲಿನ ಕಟ್ಟಿನ ದಾಯಗಂದು ಕೇಂಡ ಯುಗ ಯುಗಟ್ಟು ಬಗೆ ಬಗೆಟ್ ಬತ್ತದು ಅಧರ್ಮನು ಅಳಿತದು ಧರ್ಮನು ವರಿಪೆರೆ ಬೋಡಾದೆ ಅಪ್ಪೆ ಉಳ್ಳಾಲ್ತಿ ಕೊರ್ನಂಚಿತ್ತನ ಕಜ್ಜು ಯುಗ ಮಸ್ತ್ ಬಗರಂಡು ಸತ್ಯಯುಗ ಅಂಡು ಐದೊಕ್ಕ ಕೃತ ತ್ರೇತ ದ್ವಾಪರೆ ಚಿತ್ತನ ಬೇತೆ ಬೇತೆ ಹೊರಟು ಬತ್ತ ಬರ್ಪುನಂಚಿತ್ತನ ಕಲಿಯುಗ ಪಣಪುನ ಉಂಡು ತುಲ ಈ ಕಲಿಯುಗೋಟು ಎಂಚ ಕಲಿಯುಗೋಟು ಎಂಚ ಅಂದ ಕೇಂಡ ಮೂಜಿ ಮೂರ್ತಿಲೆ ಎಂಕ್ಲೆಗೆ ಜತ್ತ ಬರ್ರೆ ಆಪುಜಿ ಈ ಹೊರಟು ಧರ್ಮನು ತೊಜಿಪೈರೆ ಆಪುಜಿ ಅಪಂಡ ಎಂಚ ಅವಳು ಭಗತಿ ನೆಗದ್ದು ಬರುಡು ನಂಡ ಅಧರ್ಮನು ಅಲಿತದ ಧರ್ಮನು ಒರಿಪೊಡು ನಂಡ ಎಂಕಲ್ನ ಸಗತಿಲ ಅವನು ನೆಗತ್ತು ಬರುಡು ಅಪಂಡ ಬೆರ್ಮೇರಿ ಉಂಡು ಮಲ್ತಿನ ಬೇರೆ ಬೇರೆ ಆದ ಆರೆ ಕಲ್ಲುದೊರಟು ಲೋಕೋಡು ಬರ್ಪೇರಿ ಅಪಂಡ ಪಾಲನೆ ಮಲ್ಪುನಂಚಿತ್ತನ ನಾಲ್ಕೈತ ನಾರಾಯಣ ದೇವರ ಪ್ರಕೃತಿ ಆದ ಯಾನ ಉಳ್ಳಾಯ ಆಯಿನಂಚಿತ್ತನ ಯಾನ ಪುರುಷ ಆದ ಎಕ್ಕಲ್ಲ ಸಮಾಗಮ ಶಕ್ತಿಲೆಗ ಲೋಕೋಡು ಇಂಬು ಪಣಪನವನ್ನು ತೆರೆಪಾದು ಕೊರಿಯ ಮಸ್ತ್ ಸಂತೋಷವನ್ನುಂಡು ಎತ್ತರದ ಬೊಳ್ಳಿಗಿರಿ ಮಾಡೋಡು ಇನಿ ಲೋಕಬಾರಿ ಮಂದೆಲ್ಲ ಕುಟುಂಬ ಎಂಚೆಪ್ಪೊಡು ಅವು ಎಂಚಂದ ಕೇಂಡ ಬೊಳ್ಳಿಗಿರಿ ಮಾಡದ ಉಳ್ಳಾಯನ ಕುಟುಂಬದ ಲೆಕ್ಕ ಇಪ್ಪೊಡು ಒತ್ತುಡು ತುಳ ಈ ಪಾರ್ವತಿ ಉಳ್ಳ ಎನ್ನ
ಜಟೆಟ್ಟುಳ್ಳಲು ಗಂಗೆ ನಿಗುಲು ಏಪಾಲ ಕಂಟ್ಯೊಂದಿನ ಉಂಡೋ ಇಜ್ಜತ್ತ ನಿನ್ನ ತೇರು ಒಬ್ಬನಿಗೆ ನಿನ್ನ ತೇರ ಸಿಂಗ ಎನ್ನ ತೇರು ಒಬ್ಬನಿಗೆ ಎನ್ನ ನಂದಿ ಅವನು ಲೋಕಬಾರಿ ಮಂದಿರು ಎಲ್ಲಿಯ ಬಾಸಿಟ್ಟು ಬೋರಿ ಇಂತ ಬಣಪೇರಿ ಆಂಡ ಅವನು ನಿನ್ನ ತೇರು ತಿಂತೆ ತಿನರೆ ಬೈಕ್ ದಿನ ಉಂಡೋ ಇಜ್ಜಿ ಎನ್ನ ಕಂಟೆಂಡುಂಡತ್ತ ಮರಿ ಅಪಂಡ ನಮ್ಮ ಬಾಲೆ ಆಯಿನ ಚೆತ್ತಿನ ಆ ಮುರುಗನ ತೇರಾಯಿನ ಚೆತ್ತನ ಮೈರೆ ಅವೆಲ್ಲ ಕೊಡಪೆರೆ ಪೊತ್ತಿನ ಉಂಡೋ ಇಜ್ಜಾಕಲು ಬಾರಿ ಒಟ್ಟುಗುಳ್ಳೇರಿ ನಮ್ಮ ಮಗೆ ಆಯಿನ ಚೆತ್ತನ ಗಣಪೆ ಉಲ್ಲೆ ಬಾಮುಲ್ಲ ಬಾಮಕುಮಾರಿ ಆಯನ ತೇರು ಹೋಕೆಂಡ ಎಲಿ ಅತ್ತ ಆ ಎಲಿನ ಮರಿ ಕೊಡಪೆರೆ ಪೋತನ ಉಂಡೋ ಅಪಗ ಒಳ್ಳೆಗಿರಿದ ಮಾಡದ ಉಳ್ಳಾಯನ ಒಂಜಿ ಕುಟುಂಬ ಬಂಡ ಲೋಕದ ಜನ ಮಂದಿಗ ಇಂಚ ಇಪ್ಪೊಡು ನಮ್ಮ ಕಂಟ್ಯನಂದ ಇಪ್ಪೊಡು ಸಂತೋಷುಡಿಪ್ಪೊಡು ಐಕತ್ತ ಭಾಗವತಿಯರ ನಕಲು ಬಂಡಿನಿ ಸಂತೋಷುಡು ಉಳ್ಳಾಯಿ ಉಳ್ಳಾಲ್ತಿ ಒಳ್ಳೆಗಿರಿ ಮಾಡನ ವಾಲಗಾಯರು ಬಾರಿ ಸಂತೋಷುಡುಲ್ಲ ನಿನ್ನ ಮೋನೆಡುದಾದನ ಬೆಪ್ಪು ತೋಜುಡತ್ತ ಪಾರ್ವತಿ ಒಂಜಿ ಪಾತ್ರನಕ್ಕೇನು ವರದೇವರೇ ದಾನೆವು ಕರುಣಮೂರ್ತಿಯೇ ನಿಮ್ಮ ಚರಣಗಾನದಳಾಗಿ ಒರೆಯುಬಿಗೆಗೆ ಕರುಣಾಮೂರ್ತಿಯೇ ನಿಮ್ಮ ಚರಣಗಾನದಳಾಗಿ ಒರೆಯುಮೇ ಖೇದವನು ನಾ ಒರೆಯುವೆ ಖೇದವನು ಧರೆಯ ನರರು ತಾವು ಪರಿಭೇದವೆಣಿಸುದ ಧರೆಯ ನರರು ತಾವು ಪರಿಭೇದವೆಣಿಸುತ್ತ ಮರೆದರು ಸದ್ಧರ್ಮವ ಧರೆಯ ನರರು ತಾವು ಪರಿಭೇದವೆಣಿಸುತ್ತ ಮರೆದರು ಸದ್ಧರ್ಮವ ಕರುಣಾಮೂರ್ತಿಯೇ ನಿಮ್ಮ ಚರಣಗಾನದಳಾಗಿ ವಿಶೇಷವಾದ ಕಾರಣ ಉಂಟು ಸ್ವಾಮಿ. ದಾನೆವು ಲೋಕದ ಜನಕಲಿಗೆ ಎಂಚಕೊಂಡಾಡೊಂದುಲ್ಲಿರು ಸತಿಪತಿ ಪಂಡ ಈಶ್ವರ ಪಾರ್ವತಿ ದೇವಿ ರೀತಿಲೆ ಕೈಪೋಡು ಅಂದಪ್ಪ ಅದೇ ಯಾನೇಡ ಪನೇರಪಿದಣ್ಣ ವಿಷಯ ಲೋಕದ ವಿಷಯನೇ ಲೋಕದ ವಿಷಯನು ಏಪಲ ಪಾತ್ಯರುಡಾಯಿನ ಕುಲು ನಮನೆ ಸರಿ ಅಂಚಿತ್ತಿನ ಸಂಗತಿ ದಾದ ಉಂಡೋ ಲೋಕದ ವಿಷಯ ಬುರ್ಕ ಹಿಡಿದು ಮೀರೇನು ಸರಿಯಾದ ಅರ್ಥ ಮಾಡ್ತೊಂಡು ಅಂಡ ಎಂಚ ಉರ್ಕಾರ್ದು ಬತ್ತಿನಂಚಿನ ಗಂಗೆಗೆ ಜಂಗೇನು ಕೊರಿಯರು ಅದೇ ಮರಿ ಕಿಳ್ಳು ಜಾಗಿನು ಕೊರಿಯರು ದೇವಿರು ಪಲ್ಪುನೇನು ಉಂಡು ಮಲ್ತಾರೀರು ಆತು ಮಾತ್ರ ಅತ್ತೆ ಉರಿಗೆ ಮನಸ್ಸು ಕೊರಿಯಂದ ಅಂಡ ನಾನು ಉರಿ ದೇಹನೇ ಕೊಡ್ತೆ ಬಂದ್ಬಿಡಕ್ಕೆ ಯಾನೇ ಸಾಕ್ಷಿ ಐತಿ ಎನ್ನ ಸರ್ರೋಡು ಅರ್ಧ ಭಾಗನೇ ನಿಕ್ಕು ಕೊಡ್ತು ನನ್ ಚಿತ್ತಿನ ಮೈಮೆ ನಮ್ಮ ಅದೇ ಅತ ಇರು ವೈಟಿಲ ಭೇದ ಮಲ್ತಿನಾರೆ ಅತ್ತೆ ಸುಡುಪು ನಂಚಿನ ಕಣ್ಣಿತ್ತಂಡಲ್ಲ ಆ ತಾಳ್ಮೇಡು ಉಂತಿನಾರೆ ಈರು ಅಂಡ ನಾನು ಈ ಪಾತಿರನ್ನು ದಾಯಿಗಿರಿಡ ಪಂಡೆ ದಾಯಿಗೆ ಪಂಡನು ಲೋಕದ ಜನಕಲು ಮಾತ ಅಕ್ಲಕಲ ಧರ್ಮೋಡು ನಡತೊಂದಿದ್ದೇರು ಸ್ವಾಮಿ ಅಧರ್ಮದ ಸಾಧನೆ ಪತ್ತೊಂದು ಪೋಂದುಲ್ಲೇರು ಲೋಕ ಭಾರಿ ಮಂದಿರು ಧರ್ಮೋಡು ನಡತೊಂದಿದ್ದೇರು ಅಧರ್ಮದ ದಾದಿ ಪತ್ತೊಂದುಳ್ಳೇರು ಎಂಚ ಒಂದು ನಿಕ್ಕ ಬಣ್ಪ
ಎಂಚ ಪಂಡ ನಾಳೆ ವರ್ಣಾಶ್ರಮ ಧರ್ಮವನ್ನು ಇರೇ ಮಲ್ತದಿತ್ತಿನಾರ ಅಂದ ವರ್ಣಾಶ್ರಮ ಧರ್ಮ ಎಂಚಂದ ಕೇಂದ್ರ ಆಯನಾಯನ ಬೆನ್ಪಾಟಿಗೆ ಅನುಸಾರವಾದ ಕೊರ್ನಂಚಿತ್ತಿನ ನಾಲು ವರ್ಣರು ಅದೇ ಕ್ಷತ್ರಿಯ ವೈಶ್ಯ ಶೂದ್ರ ಮನ್ಪುನಂಚಿನ ನೂಲು ಪಾಡ್ನಕುಲು ಬೆರನೇರು ಅಕುಲು ಭೂಪೂಜನದ ಕಜ್ಜೋನು ಬೆಂದಿರನಂಡ ಲೋಕನು ಕಾಪುನಂಚಿತ್ತನ ಕರ್ತಾರಿನ ಅಕುಲು ಛತ್ರದ ರಸುಲು ಅದೇ ಐದೊಕ್ಕ ಬೇರದ ಮುಖೇನ ಲೋಕನು ಸರಿತಾಂಗಡು ಕೊನಪುನ ಕುಲು ಅಕುಲು ಬೇರದಾಕು ಅದ ಅಕೇರಿದ ಕುಲು ಬೆನ್ನಿ ಮನ್ಪುನಕುಲು ಪಾದ ಅಂತರ್ಥ ಮಾತೆತ್ತಲ ಆಧಾರ ಅಂತ ಲೆಕ್ಕ ಸರಿ ಅಂಚಂದಕಲ ಬೆನ್ಪಾಟಿಗೆ ಅನುಸಾರವಾಗಿ ನಮ್ಮ ಮಲ್ತನ ಚಿತ್ತನ ವಿಭಾಗ ಎಂಚ ಅಕುಲು ಮಾತೆಲ್ಲ ಒಮ್ಮತೊಡುಳ್ಳೇರೆ ನೆಟ್ಟದಾದ ನಿಕ್ಕ ಸಂಗತಿ ಆಂಡೆ ನಮ್ಮ ಕೊಡ್ತೀನಿ ಎಂಚ ಪಂಡ್ಲಿಗೆ ಎಂಚ ಅಕಲ ಗುಣಕ್ಕೂ ಸರಿಯಾದ ಎಂಕಲು ಕೊಡ್ತೀನಿ ಅಕಲುಲ್ಲ ಅಕಲ ಆ ಧರ್ಮವನ್ನು ಮೀರಿದ ಅಧರ್ಮಡು ನಡುತ್ತೊಂದುಳ್ಳೇರಿ ಸ್ವಾಮಿ ಅಕುಲು ಧರ್ಮನ ಮೀರಿದ ನನೊಂಜಿಲ ಒಂಜಿ ವರ್ಣ ಬಲ್ತೀರ ಐದನೇ ವರ್ಣನ ನಾಡೊಂದುಳ್ಳೇರಕ್ಕಲು ಓ ವರ್ಣಾದಿಪ್ಪ ಓ ವರ್ಣಾದಿಪ್ಪು ಯಾನ್ ಅವೇನೇ ಆಲೋಚನೆ ಮಲ್ತೊಂದು ಪಂಚವೇನು ಇಂಚಿತ್ತಿನ ಪುರಾಪುನು ಕೊಡ್ತು ಐಟಲ ಲೋಕಬಾರಿ ಮಂದೆಲೆಡು ಅವಲಿಪ್ಪು ನಂಚಿತ್ತಿನ ಬಂತಿ ಬಜಿರು ಪುಳ್ಳು ಕೊಡಿಟಾದಿಪ್ಪು ಜೀವ ಜಂತುಲೆಡಾದಿಪ್ಪು ಮಾತೆನ್ನಳ ಉಡಲಿಡು ಆತ್ಮದ ಒರುವಾದಿಪ್ಪು ನಂಚಿತ್ತನ ಭಗವಂತೆ ಮಾತೆರೆಗಳ ಒಂಜೆಂದಾಂಡ ಅಕಲ್ನ ಉಳೈಡ ಅದಭೇದ ಬತ್ತದು ಅದಭೇದ ನಾಲು ವರ್ಣುಡು ಅಂತಂದೆ ಐನೆತ್ತೆಕ್ಕೆ ಬೊಕ್ಕಲ ತೀರ್ಥ ಜಪ್ಪಿರಂದಂಡ ಇದು ಧರ್ಮ ತತ್ತೆರೆ ಪಣಪುನ ಪಾತೆರ ಅದೇ ನಮ್ಮ ಮಣಿಪಲ್ಲೆ ಕುಲ್ಲುಂಡ ಅಪ್ಪುನ ಪಂಡ್ಲೆ ಈ ವಿಚಾರನೆ ಎರಡ ತೆಲಿಪೌಡು ಈ ಬಗೆಟ್ ಪಾರ್ವತಿ ನಿಕ್ಕ ಚಿಂತೆನ ಉಡುಲ ಚಿಂತೆನೆ ದಾಯಕ ಸ್ವಾಮಿ ಅರಿದಿಹೆನ ನಿದನು ದೇವಿಯ ಮೊರೆಯುವೆ ಕೇಳು ತಿಳಿಪೊಡ ಅತ್ತಿನ ನಲಿಪೊಡ ಅಂತ ಅರ್ಥ ಆಪುಜಿ ಇಂಕ ಅರ್ಥ ಆಗತ್ತಿದೆ ಉಳಿಪು ನಂಚಿತ್ತಿನ ಸಂಗತಿ ಇಜ್ಜಿ ಆಲೋಚನೆ ಮಲ್ಪು ಲೋಕಬಾರಿ ಮಂದೆಲು ಅದಭೇದ ಮಲ್ತೊಂದುಳ್ಳಿರಿ ಇತ್ತಿನಂಚಿತ್ತಿನ ನಾಲು ವರ್ಣ ಬುಡ್ದು ಕುಡಂಜಿ ಪಂಚಮ ಬಣದ ಬೊಕ್ಕಲ ತೊರಿಪು ನಂಚಿತ್ತನ ಕೆಲಸ ಮಲ್ಪಿರಿ ದೇವರ್ಕಲ್ನಕುಲು ಆದರ್ತೊಂದು ಪೋಯಿರು ನಂಡ ಮುಕುಲವಿನ ಸುಧರ್ತೊಂದು ಪೋ ಬಂದೆ ಲೋಕಡೆ ಕಂಟಕನು ಉಂಡು ಮಲ್ಪಿರಿ ಧರ್ಮದ ಸಾಧಿನ ಪತ್ವೇರಿ ಬಣ್ಣದ ಉದನೆಯನ್ನು ತೆರಿದೆ ಪಾರ್ವತಿ ಅಧರ್ಮ ಪಣಪುನವು ಎಂಚಂದು ಗೊತ್ತುಂಡೋ ಒಂಜಿ ವನಸು ಮಲ್ಪುನಗ ವನಸದ ಒಟ್ಟಿಗೆ ಉಪ್ಪಡಿತ್ತಿನಲ್ಕ ಧರ್ಮಲ ಬೋಡು ಅಧರ್ಮಲ ಬೋಡು ಸತ್ಯಲ ಬೋಡು ಅಸತ್ಯಲ ಬೋಡು ನ್ಯಾಯಲ ಬೋಡು ನೀತಿಲ ಬೋಡು ಕತ್ತಲಲ ಬೋಡು ಬೊಳುಪುಲ ಬೋಡು ಈ ರಟ್ಟಲ ಇತ್ತುಂಡ ಮಾತ್ರ ಲೋಕ ಬೊಕ್ಕ ಜೀವ ಜಗತ್ತು ನಡಪಿರೆ ಸಾಧ್ಯ ಅಂಚಂದು ಐಕೊಂಜ ಅಳತೆ ಎಂದುಂಡು ಮಾನ ಅಂದುಂಡು ಆ ಮಾನ ತತ್ತದು ಅವು ಇಬ್ಬರೆ ಬಲ್ಲಿ ಆ ಲೆಕ್ಕಾಚಾರ ತತ್ತುಂಡ ಮಾತ್ರ ಅವು ಅಧರ್ಮ ಪಂಡದ ಆಪುಂಡು ಒಂಜಿ ಪೀಠ ಪೂಜೆ ಮಲ್ಪುನಗ ಮಲ್ಲ ನೂಲು ಪಾಡಿನಂಚಿತ್ತನ ಬೆರಣೆರು ಮಲ್ಪುಜೆರ ಧರ್ಮ ಗೊಂಜಿ ಪುರ್ಪೋ ಅಧರ್ಮ ಗೊಂಜಿ ಪುರ್ಪೋ ನ್ಯಾಯ ಗೊಂಜಿ ಪುರ್ಪೋ ಅನ್ಯಾಯ ಗೊಂಜಿ ಪುರ್ಪೋ ಸಂದೈತ ಮಲ್ತಂಡ ಮಾತ್ರ ಅವು ಸರಿ ಅಂತ ಆಪುನಿ ಅಪಂಡ ಈ ಪಣ್ಣವಿನ ತೆರೆದ ಇನಿ ತೂಲಗೆ ಎಂಕುಲು ಉಂಡಾಯಿನ ಪೊರ್ತುಡೆ
ನಾರಾಯಣ ದೇವರನ್ನ ಕೆಬಿಟ್ಟು ಬುಟ್ಟಿ ನಂಚೆತ್ತನ ಕೆಲೆಂಬೆರಿಲೇ ಬಾರಿ ರಾಯಿ ಜನ ಅಕಲೆಗೆ ಸರಿಯಾಯಿ ನಂಚೆತ್ತನ ಗತಿ ಬತ್ತು ಜೋ ಐದು ಬೊಕ್ಕೋ ನಮ್ಮ ಬಸುಮೋಡು ಪುಟಿನ ನಮ್ಮ ಬಾಲೆನೆ ನಂಕ ಅಂತ್ರಾಟ ಮಲ್ತು ಜನ ಆಯ್ಗೆ ಸರಿಯಾಯಿ ನಂಚೆತ್ತನ ಉತ್ತರ ಕೊರ್ಜನ ಆಯ ಮಲ್ತು ನಂಚೆತ್ತನ ಮರತ್ತ ಪುರಿ ಮರನೇ ತಿನ್ಪುಂಡು ಪಂಡು ನಲ್ಕ ಅಧರ್ಮ ಒಂಜತ್ತೊಂಜಿದಿನ ಕರ್ಚಿದ ಪೋಪುಂಡು ಪನ್ಪುನ ಸತ್ಯನು ನಮ್ಮ ಲೋಕಗೂ ತೆರಿಪಾದು ಕೊಡ್ತ ಐಕ ಬೋಡ ಈ ಲೋಕೊಡು ಎಂಚಿನ ಅನ್ಯಾಯ ಅಂತ್ರಟ ನಡಪುಡ ಅವು ಬೊಡ್ಚಂದಿನ ಅಂತ್ಯ ಮಲ್ಪೆರೆ ಬೋಡಾದಿ ಹರೇ ಪಂಡ ಅವಿನ ನಾಶ ಮಲ್ಪುನ ಎಂತ ಅರ್ಥ ಐಕ ಬೋಡಾದಿ ಎಂಕಲ್ನ ಸಗತಿಲನ ಅಪಗಪಗೆ ಎಂಕಲು ಕಡಪುಡ ಅದು ಕೊಡ್ತ ಪಾರ್ವತಿ ಒಂಜಿ ಪೊರ್ತುಡು ಕೈಲಾಸುಡು ನಮ ಇಪ್ಪು ನಂಚೆತ್ತನ ಪೊರ್ತುಡು ಬೊಳ್ಳಿಗೆರಿ ಮಾಡುಡು ಅಂತ್ರಾಟ ಹೆಚ್ಚಾಂಡು ಬಣದ ಐನು ದೇವತೆಲು ಭೂತಳಗು ಜತ್ತಿರು ಜತ್ತು ಬತ್ತಿ ನಂಚೆತ್ತನ ಪೊರ್ತುಡು ಅಧರ್ಮನು ಅಳಿಪೆರೆ ಬೋಡಾದ ಪೋಪುನ ತಂದೆ ಲೋಕನೆ ಸುಡುಸುಗಾರಿ ಮಲ್ಪೆ ಎಂದು ಪಿದಡೇರು ಆ ಪೊರ್ತುಡು ಗಣಮನಿ ಜತ್ತಿ ಜನ ಗಣಮನಿ ಬತ್ತ ನಮ್ಮಡ ನಟ್ಟಿಯೇ ಕಡ್ಲೆದೊಟ್ಟಿಗೆ ಎಡಮೆ ಖರ್ಚುಡು ದೇವರೇ ಐಕ ಬೋಡಾದು ಧರ್ಮನು ವರಿಪೆರೆ ಅನ್ನು ಕಲಿಯುಗೋಗು ಜಪ್ಪುವೆ ಪಂಗಿತ್ತ ವರುವಾದು ಪೋಯಿ ನರಮಾನ್ಯ ವರುವಾದ ಧರ್ಮನು ಕಾತೆಂದಂಡ ಮೂಲೋಡು ಬೆತ್ತ ಅಂದಡ್ಕ ಬೆದರಾಡಿಗುಂಡ ಚೀಮುಲ್ಲಯ್ಯರ ಮನೆ ಮಾಮಲ್ಲಗಿರಿ ಮಂದಾಲಗಿರಿ ಮಾಮೇರಿ ಪರ್ವತುಡು ಆಯ ಉಂಡಾದಿ ಆಯ ಧರ್ಮನು ದೆರ್ತಿನಂಚೆತ್ತನ ಸಂಗತಿ ಕೇಂಡ ಕಲಿಯುಗೋಡು ಪಂಜುರ್ಲಿ ಪಣಪುನ ಪುರಾಪುಡ ಆಯ ನೆಗತ್ತು ಬತ್ತಿ ಅಪ್ಪಂಡ ಇತ್ತೆ ಬೊಕ್ಕಲ ಅಧರ್ಮ ಹೆಚ್ಚಾಪುಂಡು ಪಂಚಮೇರ್ನ ಪಣಪುನಂಚೆತ್ತನ ಸಾಲಿಡ ಅನ್ಯಾಯ ಮಲ್ಪಿರಂದಂಡ ಐಕ ಸರಿಯಾಯಿ ನಂಚೆತ್ತನ ಉತ್ತರ ಕೊರ್ಪುನಂಚಿತ್ತಿನ ಸಂಗತಿ ನಮಡೊಂಡು ಪಾರ್ವತಿ ಅಪಗಪಗ ಆಯಾಯ ವರುಣ ದೆಪ್ಪುನಂಚಿತ್ತಿನ ಅವತಾರ ಪುರುಷರೆಂಕುಲು ಈದಾಯ ಚಿಂತೆ ಮಲ್ಪುವ ಚಿಂತೆ ದಾಲತ್ತು ದೇವರೇ ಅಂಡ ಒಂಜಿ ಪಾತಿರನ್ನು ಕೇಳುಳಿದ್ದೆ ಬ್ರಹ್ಮ ಚಂದ್ರಿಯ ವೈಶ್ಯ ಶೂದ್ರದಲ್ಲದೆ ಮತ್ತೆ ದೇವ ಶೂದ್ರರಲ್ಲದೆ ಮತ್ತೆ ಪಂಚಮಾರಂದೆಂದ ಪಂಚಮಾರಂದೆನುತ ಕ್ಷತ್ರಿಯ ವೈಶ್ಯ ಶೂದ್ರರಲ್ಲದೆ ಮತ್ಪಾದಮರಾದಿರುವುದ ಹಮ್ಮಿನಿಂದಲೇ ತಾರತಮ್ಯವೆನಿಸಿ ಹಮ್ಮಿನಿಂದಲೇ ತಾರತಮ್ಯವೆನಿಸಿ ಎಂದು ಕರ್ಮಬಾಹಿರರಾದರು ನಾಲು ವರ್ಣ ನಮ್ಮ ಮಲ್ತು ಅದೇ ಅಂಚಂದ ಐನೇ ಧರ್ಮನು ವರ್ಣನು ನಾಡ್ವೇರೆಂದ ಅಂಡ ನೀಕು ಉತ್ತರ ಪನ್ಪುನ ಉಂಡ ಈ ಐನು ವರ್ಣ ಪಣಪುನವು ಮಲ್ಪುನವು ಅಪರಾಧ ಅಂತ ಈ ಪಣಪ ಅದೇ ನಮ್ಮ ಇಂಚೆನೆ ತೂಒಂದು ಮಣಿಪಂದೆ ಕುಲ್ಯಂದ ಅಂಡ ಲೋಕದ ಅನೇಕ ಧರ್ಮಗಳು ನಡಪನೆ ಸಾಧ್ಯ ಇಜ್ಜ ದೇವರೇ ಅವಳು ವರ್ಣಭೇದ ನೀತಿ ಇಪ್ಪುನ ಉದಾಯಗೆ ಅಕಲ್ನ ಅಕಲ ಬೆನ್ಪಾಟಿಗೆ ಅಕಲ ಜನಜೀವನ ಪೊರ್ಲ ಏರಿಪ್ಪುಡು ಅವೇನೆ ಯಾನ ಮಿತ್ತು ಆಯತಿರ್ತು ಪಣಪೆಂದಂಡ ಅಪರಾಧ ಅಂತ ಆಪುನು ಪಣಪ
ಐಕೆ ನಮ್ಮ ದಾದ ಮಲ್ಪುನು ಆಲೋಚನೆ ದಾನೆ ಮಲ್ಪುನು ಈ ಸರಿಯಾಯಿನ ಪಾತೆರೆ ಬಂಡ ಪಾರ್ವತಿ ಒಂಜಿ ಸರ್ವ ಬಂಡ ತೂಲಗೆ ತರೆಲ ಬೋಡು ಬೋಡು ಕೈಲ ಬೋಡು ಬೋಡು ಕಣ್ಣುಲ ಬೋಡು ಮೂಂಕುಲ ಬೋಡು ಕಾರುಲ ಬೋಡು ಪ್ರತಿಯೊಂದು ಅಂಗನ ಅತ ಅಗತ್ಯವಾಗಿ ಮಾತ ಇತ್ತುಂಡ ಮಾತ್ರ ಆಯನ ಸರ್ವಾಂಗ ಸುಂದರಿ ಎಂದು ಲೆಪ್ಪುನು ಸರಿ ಅತ ಕಣ್ಣಿಚ್ಚಂದಿನ ಸರ್ವನ ಕಲ್ಪನೆ ಮಲ್ಪೆರೆ ಆಪುಜಿ ಬಾಯಿ ಇಚ್ಚಂದಿನ ఆయన పొట్టే పడుపున ఒరువర్పుండు కారుదాంతిన దేహోగ అస్తిత్వనే ఇప్పుజి అంచిత్తిన నాల్లబోడు ఎల్లత్తిన కారుగ ముళ్ళు కంతంట కన్నుడు కణని ఇరి జప్పుండు అప్పగా ఇట అదభేద ఇచ్చి బలత కై మల్లె ఎలత కై కనిష్ట పడుపున భేద ఇప్పెరె బల్లి పడుపునము నిన్నవు అత పంచమెరు పడుపునంచిత్తన కుడొంజి తీర్థ జాతి మర్కిలను ఉండు మల్తను ಅದಭೇದ ಮಲ್ಪೇರೆ ಪಣಪನ ಪಾರ್ವ ಅನ್ನದೇವರೇ ಎವು ಬೆಪ್ಪದೆಪ್ಪಡ ಐಕಬೋಡಾದ ಸಂಗತಿ ಯಾನೆಯನ್ನ ಲೀಲೆಡುತ್ತು ಮುಖಿಯಲ್ಲ ಎಂಚ ಪಣವರ ಯೋನಗಣಗಳೋ ನಾನು ಮುಲ್ಲವೆ ಗಳಿಸಿಹೇನೋ ದಿನ ಲೋಕಬಾರಿ ಮಂದೆಳು ಏರಿಕೆಂಡ ನಮ್ಮ ಜೋಕುಲು ಅಪ್ಪೆಗಳ ಬಾಲೆಗಳ ಇಪ್ಪುನಂಚೆತ್ತನ ಸಂಬಂಧ ದೇವರಿಗಳ ಲೋಕಬಾರಿ ಮಂದೆಲೆಗಳ ಇಪ್ಪುನು ಅಪ್ಪಂಡ ಜೋಕುಲು ತತ್ತೇರಿಂದಂಡ ಸರಿ ಮಲ್ಪೊಡಾಯಿ ನಾವು ಏರು ಅಪ್ಪೆಮ್ಮೆ ಸರಿ ಮಲ್ಪೊಡವು ಅಕಲೆಗೆ ಬುದ್ಧಿ ನೀತಿ ಪನಡು ಇನಿತ ದಿನ ಜೋಕುಲ ಅದಭೇದ ಮಲ್ತೊಂದುಳ್ಳೇರು ಬ್ರಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಪಣಪನ ತೊಟ್ಟಿಗೆ ಪಂಚಮೇರು ಪಣಪನ ನಿಲೆಟ್ಟು ಅಕಲ್ನ ಮೆಗ್ಯನೆ ತಗೆದಂಗಡಿನೇ ತೀರ್ಥಕುಲು ಪಣಪನ ಭೇದ ದೀಪೇರು ಪಣಪನ ಚಿತ್ತನ ಬೇನ ನಿಕ್ಕು ಜೋಕುಲು ತಪ್ಪುನ ಸಹಜ ಕಿತ್ತೊಡಾಯಿನವು ನಮ್ಮ ಧರ್ಮ ಪಂಡಿನಲ್ಕ ಅಪ್ಪಗ ಯಾನು ನಮ್ಮ ಗಣುಕ್ಲೆನು ಕಡಪುಡು ಧರ್ಮವನ್ನು ತೆರ್ತನಂಚೆತ್ತನ ಕತೆ ತೆರಿದ ಆಲೋಚನೆ ಮಲ್ಪುಲಗೆ ನಮ್ಮೊಟ್ಟಿಗಿಪ್ಪುನ ನಮ್ಮ ಜೋಕುಲು ಗಣಕುಲು ದಾಯಿಗೆಂದು ಕೇಂಡ ಕೆಲವೊಂಜಿ ಕಜ್ಜೋಲೆನು ನಮಪೋದು ಮಲ್ಪುನತ್ತು ನಮ್ಮ ಜೋಕುಲೆನು ನಮ್ಮ ಉಂಡು ಮಲ್ದಿನೇ ಐಕ್ ಲೋಕುಡು ಧರ್ಮನು ಒರಿಪೇರೆ ಬೋಡಾದು ಅಕ್ಕಲು ಅಕ್ಕಲೇನು ಕಜ್ಜೋ ಬೆನಿಯರೆ ಕಡಪುಡ್ದ ಇತ್ತೆ ಈ ಲೋಕೋಡಾಪುನಂಚಿತ್ತಿನ ಅವಳ ಕಲಿಯುಗೋಡಾಪುನಂಚಿತ್ತಿನ ಈ ಪಂಚಮೇರು ಪಣಪುನಂಚಿತ್ತಿನ ಜನಾಂಗದ ಕಲೆಗೆ ಆಪುನಂಚಿತ್ತಿನ ತೊಂದರೆ ಹಿಡ್ದವರ ಲೋಕದ ಅಂತ್ರಟನು ತಟ್ಟುಪಾರಾಯರೆ ದೇವರೇ ಇರು ದಾದ ಮಲ್ಪರಂದು ಕೇಳೊಂದುಳ್ಳ ದಾಯಿಗೆ ನರಮಣಿ ಪುಟ್ಟಿಬೇಕ ಸೈನಿಟ ಇಂಚಿನ ಕಾರ್ಯನ ಮಲ್ಪೊಡು ಜೀವನಡು ಹೂ ಮಾತ ಉಂಡು ಅವನೇ ಮಲ್ಪೊಡತಿ ದೇವರೇ ಅವನೇ ದಂಟದ ಪೋಯಂದಂಡವು ಅಧರ್ಮ ಬಂದಾಪುಜೆ ಖಂಡಿತ ಅಧರ್ಮ ಬಂದಾಪುಡು ಸರಿ ಮಲ್ ತರಿತೂಲಗೆ ಇಲ್ಲದೊಳೆ ಅಪ್ಪೆ ಹೊರ್ತಿ ಅಟ್ಟಿಲ ಅರಗಣೆ ಮಲ್ಪೋಲೆ ಅಟ್ಟಿಲ ಅರಗಣೆ ಮಲ್ತದ ಇವಾಗ ಮಡೆ ಅಂದಿಕ್ಕೊಂಡತ್ತೋ ಆ ಮಡೆನ ಅರ್ತಿ ಬೆಟ್ಟಿಗೆ ಅಪ್ಪೆ ಇಲ್ಲಿ ಅಂದಾಪುಂಡು ಆ ಪೂಜತ್ತೋ ಒರಿ ಮಲ್ಲ ಇವತ್ತು ಪೂಪೂಜನೆ ಕರಿಪೆ ಪೂಪೂಜನೆ ಕರ್ತದಾಯಿನಂಚೆತ್ತನ ಪೂಜದ ತಟ್ಟೆಲೇನು ಬೊಕ್ಕೊರಿ ಮೆಗ್ಗೆ ದೆಕ್ಕಿಯಂದಾಯಿ ಬೆಟ್ಟಿಗೆ ಆ ಎಲ್ಲಿ ಆಯಂದಾಪುಂಡು ಆ ಪೂಜೆ ಮಾತೆರೆಲ್ಲ ಒಂಜೇ ಪಣಪನಂಚೆತ್ತನ ಭಾವನೆ ಬೋಡು ಇಂದ ಇದಾಲ ಭಯಮೆಗೆ ಮಲ್ಪುನ ಬೊಡ್ಚಿ ನಿನ್ನ ಬೇನೆಗೆ ಅನ ಪೊರ್ತು ಕಡೆ ಸೌಜಿ ಕೂಲ ಲೋಕದ ಗುರ್ಕಾರೆ ಆದ ಮೆರೆಪುನ ಅಯ್ಯಾನ ನನ್ನ ಗುರ್ಕಾರ ಪಟ್ಟೋಡುವಂತೆ ಜತದ ಅಂಡ ನನ್ನ ಇಂಚಿತ್ತಿನ ತಪ್ಪುಲೇನಂತೆ ತಿದ್ದೋಡಾಪು ಐಕ ಬೋಡಾದೊಂಜಿ ಸಂಗಾತಿಕೆ ಇಲ್ಲ ಎನ್ನ ಗಣಕುಳೆನ ಬೇತೆ ಬೇತೆ ಉರುಟು ಕಡಪುಡ್ದಾತ ನನ ಎನ್ನ ಸಗತಿಯೇ ಭೂತಳಕು ಜತದೆ ಆ ಒರುಟು ಎನ್ನ ಸಗತಿದೆ ಒರುವಾದ ಬತ್ತನಂಚಿತ್ತಿನ ಬಾಲಿಡ್ದು ಲೋಕಗಾಪು ನಂಚಿತ್ತಿನ ಅನ್ಯಾಯವನ್ನು ಕರಿಕೊಡು ನಂಡ ಏರು ಜನಕುಲು ತೀರ್ಥದ ಅಂದ ಬಣಪೇರ ಆ ತೀರ್ಥ ಜನಾಂಗ ಅಂದ ಬಣಪೇರ ದೇವರ್ಕುಲೇ ತೀರ್ಥ ಜನಾಂಗಡು ಬುಟ್ಟಿಯರು ನಂಡ ತೀರ್ಥ ಜನಾಂಗ ಪಂಡ್ರಂಡ ಅಪಗ ತೀರ್ಥ ಜನಾಂಗಗಳ ಕೈ ಮುಗಿಪು ನಂಚಿತ್ತನ ಸ್ಥಿತಿ ಬರ್ಪು ಆಲೋಚನೆ ಮಲ್ಪುಲಗೆ ಲೋಕಾಪಣಪುನ ಉರು ಉಂಟು ಇಪ್ಪುನವು ಹೊರ ತೀರ್ಥಿತ್ತಿನವು ಹೊರ ಮಿತ್ತು ಪೋಪುಂಡು ಮಿತ್ತಿತ್ತಿನವು ತೀರ್ಥ ಬರ್ಪುಂಡು ಐಕ ಬೋಡಾದು ಅಕ್ಕಲೆಗೆ ಸರಿಯಾದ ಬುದ್ಧಿ ಕಲ್ಪೋಡು ನಂಡ ದೇವೇರೇ
ಅಂಚಿತ್ತಿನ ಜನಾಂಗೋಡು ಪುಟದು ಬತ್ತದೆ ಆಕಲೆಗೆ ಧರ್ಮೋದ್ಧಾರ ಮಲ್ಪನಂಚೆತ್ತನ ಸಾಧಿತೋಜ್ಪಾವೆ ಎನ್ನ ನಮ್ಮನೆ ಅಂಶ ಸಗತಿಯ ಆಯ್ನಂಚೆತ್ತನ ಒಂಜಿ ಬಾಲೆ ಲೋಕದ ಉದಿಪುದ ಪೊರ್ತುಡು ದೋಲುದ ಉಲೈಡು ಪುಟುದು ಅಲ್ತಿರ್ದು ರಡ್ಡು ಆ ನಡಿಕುಲು ಒಂಜ ಆ ನಡಿ ಒಂಜಿ ಪೊಣ್ಣಡಿಕುಲು ಆ ದೋಳುದುಳ ಹಿಡ್ದು ಪೊರೆಲ್ದು ಪೋದು ಯಾನ ಅರಸು ಆಯ್ನ ಯಾನ ದೋಳುದುಳೈ ಪಾಡ್ದು ಆ ಕಲಿಯುಗದ ಆದಿಗೆ ಬನ್ನಗ ಆ ದೋಲುಡ್ದು ಪಿದೈ ಬನ್ನಗ ಉಳ ಇತ್ತಿನಂಚಿತ್ತನ ತಗೆ ತಂಗಡಿ ಕಂಡನಿ ಬಡಿದ್ ಯಾದು ಐತು ಉಂಡಾಯಿನಂಚಿತ್ತನ ಜೋಕುಲು ಈ ನೆಲದ ಮೂಲದ ಕುಲು ಒಂದು ಪಣಪಾದು ಅಕ್ಕುಲು ಲೋಕದ ಕೊರಗುನು ಕಲೆಪುಣಂಚಿತ್ತಿನ ಕೊರಗೇರಿ ಪಣಪುನಂಚಿತ್ತನ ಸಬುದನ ದಿಡ್ಡೊಂದು ಲೋಕಡು ಏರು ಪುಟ್ಟಿಯರ ಪುಟ್ಟಿನ ಅಕ್ಕಲೆಗೆ ದೇವರ ಕಾಪಂದಿನಂಚಿತ್ತನ ಕಾಲ ಇಪ್ಪುಂಡು ಅಕ್ಕಲೆಗೊಂಜಿ ವೇಳೆ ಸೀಕ ಸಂಕಟ ಬತ್ತುಂಡು ಆ ಸೀಕ ಸಂಕಟ ಬಾಲೆನೆ ಬದುಕುಜಿಂದ ಪಂಡಿನ ಪಗ ಆ ಕೊರಗತಿ ಅಪ್ಪೆ ಆಯಿನಂಚಿತ್ತನ ಕೊರಪ್ಪೊಲುನ ನಿರಪೇರದ ಪೆರ್ಪು ಪರದು ಆಲು ಆ ಬಾಲೆಗೆ ಪುದರ್ ದೀನಡೆಗೆ ಆ ಬಾಲೆಗೆ ಸೈಪುನ ಬಾಲೆ ಬದುಕುನಂಚಿತ್ತಿನ ಅನುಗ್ರಹನ ಒದಗಾವುನ ಮುಖೇನ ಆ ಜನಾಂಗಗೂ ವಿಶೇಷವಾಯಿನಂಚಿತ್ತನ ಸಗತಿ ಕೊರ್ಪ ಏತಮಲ್ಲ ಜನಾಂಗದ ಕುಲಾದಿಪ್ಪಡೆ ಅಕ್ಕುಲು ಕೊರಗಾಂದು ಪುದರ್ದಿಯರ್ ನಂಡ ಅಂಚಿತ್ತಿನ ಪುದರ್ದೆ ಅಕ್ಕಲ ಜೀವನದ ಕಡೆವರೆ ಮುಟ್ಟೋಗಲ ಅಕ್ಕಲಿಗೆ ಅನುಗ್ರಹ ಕೊರ್ಪುನಂಚಿತ್ತಿನ ಸಗತಿನ ನಮ್ಮ ಭಗತಿಗೆ ನಮ್ಮ ಅನುಗ್ರಹಿಸಗ ಇದಾಲ ಯೌವೆಪ್ ಮಲ್ಪೊಡ್ಚಿ ಕೈಲಾಸಡೆ ಇನಿತ ದಿನತ ನಮ್ಮ ಸಭೆ ಮುಗಿಡೆ ನನ್ನ ದುಂಬುಗು ನಮ್ಮ ಉಂಡು ಮಲ್ಪುನಂಚಿತ್ತಿನ ಬಾಲೆದ ಲೀಲೆನ ತೂಕ ಲೋಕೊಡು ಆಯೆ ಬಾಲ್ಯದ ಒರುವಾದ ಪತ್ತೆ ನಣ್ಣ ಕೊರಗು ಆದ ಪುಟ್ಟು ನಣ್ಣ ಲೋಕದ ಕೊರಗು ಕಲೆಪುನಂಚಿತ್ತನ ಗೇನದಾಯ ಅದು ಕೊರಗಜ್ಜೆ ಆದ ಮೆರೆಪುನಂಚಿತ್ತನ ಐಶ್ವರ ನಮ್ಮ ತ್ವಜ್ಪಾಗ ಬಲ ಕೈಲಾಸು ನಲ್ಲಾತ ಗಣಕುನೊಟ್ಟಿಗೆ ನಮ್ಮ ಪೊಲ್ಲುಡಿತ್ತೋನಗ ಮೋಹದಲ್ಲಿ ಆನ ನೀಡುವರ್ಯಾರು ಸಣ್ಣವಾಗಿ ಮೋಹದಲ್ಲಿ ಆನ ನೀಡುವರ್ಯಾರು ಎನ್ನಲಾರದ ಹಸಿವನ ಸಹಿಸಲಾರೆ ಬಂಡ ಹೊರನು ಓಡಿಲ ಗುರುಕುಲ ಮೈರಲ ಮೋಕ್ಯದ ಮಗೆಯಾನು
ಸರಿಯತ್ತು ದುಂಬು ಒಬ್ಬೆಯಾರು ಇದ್ದಲ ಬೈರಕ್ಕೆ ನಿತ್ಯ ಕಾಯಕಕ್ಕೆಂದು ಮತ್ತೆ ಗೃಹದಿ ಹೊರಡೋ ಹೊತ್ತು ಮೀರುತ್ತಲಿದೆ ಹೊತ್ತು ಮೀರುತ್ತಲಿದೆ ಪದ ಜನೆಯನೆ ಹೊತ್ತು ಮೀರುತ್ತಲಿದೆ ಪದ ಜನೆಯನೆ ಎತ್ತ ಬೋಧೆಯು ಬಾರನಿಯೇ ಬೈರಕ್ಕೆ ಸ್ವಾಮಿ ದೇವರ ಹಿರಿಯ ರಕ್ಷಣೆ ಮನ್ಪಡು ನಂಬಿ ದೇವರ ಏಪಲ ಕೈ ಮುಡು ಪೂಜೆ ಪರಪುರ ನಂಬಿಕೆ ನಿತ್ರಾಳಯಾನ ಎನ್ಸೂರ ಬರಕೆಡು ಬೈರಕ್ಕೆ ಬೈದಿದಿ ಪಂಡ ಮಾತರೆಗಳ ಅರ್ತಿ ಪ್ರೀತಿರೆ ನನ್ನ ಗೌರವ ಕೊಡೋದು ಒಳ್ಳೆಯದು ಆನ ಮುಂಡಡ ಬರತ್ರಂಜನ ಬೆಮ್ಮೆರ್ನ ಬರವನು ತಪ್ಪೆರೆ ಏರಲು ಸಾಧ್ಯತೆ ಸ್ವಾಮಿ ಆರು ಬರತ್ನಾಡಿಗೆ ನಮ್ಮ ಖಂಡಿತವಾದ ಎತ್ತೋಡು ಮಣ್ಪಡಿಗೆ ನೀನೇ ಸಾಕ್ಷಿಯಾದ ಒಳ್ಳೆಯದು ಹೆಂಗ್ಲ ದಾಂಪತ್ಯ ಜೀವನ ಲಡ್ಡು ಜೋಕ್ಲಿಗೆ ಅವನು ಜನ್ಮ ಕೊರಿಯೇ ಆನು ಪಾಲಿಗೆ ಚೆನ್ನಯ್ಯ ಬೈದಿದ್ದಲ್ಲ ಪಣ್ಣು ಪಾಲಿಗೆ 10 ಬೈದಿದ್ದಿಲ್ಲ ಪುದಾರ್ದಿಯ ಲಡ್ಡು ಜೋಕ್ಲನ್ನು ಪಡೆಯ ಜನಗಳ ಸುಖ ಸಂಸಾರ ಇನ್ನು ಸಂತೋಷಡಿಪ್ಪು ಬಂದು ಯೋಚನೆ ಮಂತ್ರ ದಾನ ಮಂತ್ರ ಪೊಳ್ಳೆಗೆ ಕೈಪತ್ರ ದೇವಿನ ರೋಗಪತ್ರ ಮೂಳೆಡೆ ಸೇರಿ ಉಂಡೇರು ಭಜಪತ್ರ ಪೋಯಿನ ಆರೋಗ್ಯ ಬೋಡು ಮಾಡ್ತಾರೆ ಮರ್ತಮಾಯ ಮಂತ್ರ ಎಲ್ಲ ಇದು ಗುಣ ತೋಜುಚ್ಚಿ ಬದುಕಿನ ಸಾಧ್ಯ ಬೋಡು ಜೋಕ್ಲಿನ ಸಾಂಕೋಡು ಮಲ್ಲಮ್ಮಗೆ ಈ ಜವಾಬ್ದಾರಿನಿಗೆ ತಂದು ಹೆಗ್ಲನ್ನು ತೂವೆ ಬಂದು ಯೋಚನೆ ಮಂತ್ರ ಪಣ್ಣಾಂಡ ಯಾನು ವಾಜರ್ಮನ ಮಂತ್ರ ಪಾಪನ ದಾನ ಕರಿಂದ ಪತ್ತಿನ ಜನ ಪಾಲೆ ಚೆನ್ನೈ ಬೈದೆ ಹೆಡ್ಡೆಯಾದ ಬದುಕಿ ಒಂಜಿ ತೀರ್ನ 10 ತೆರಿಯಂದು ಮನ್ಪುನ ಬೇಳೆ ಗೊತ್ತುಜ್ಜಿ ಈ ಸ್ಥಿತಿಗತಿನ ಈ ಬದುಕೋದು ಒಳ್ಳೆ ಯಾನು ಪೆತ್ತಿನ ಪಾಲೆ ದಕ್ಕಿರಪ್ಪನ ಪಳ್ಳೆಗೆ 10 ಬೈದಿದೆ ಎಲ್ಲೇ ಪಾಲೆ ಪೊಣ್ಣು ಮಗಳಿನ ಪಡೆಯನಂಚಿನ ಜವಾಬ್ದಾರಿ ಎತ್ತು ಬಂದು ಯಾನು ಯೋಚನೆ ಅಂತದೊಳ್ಳೆ ಈ ಪೊರ್ತುಗು ಅಪ್ಪ ಈ ಜೋಗ್ಲೆಲ್ಲ ಸಾಂಗ್ ಕೊಡೋರೆ ರೋಗದಾರಿಗೆ ಮರ್ತಮಾಯಲ್ಲ ಮನ್ಪುಡು ಎಂಚ ಮನ್ಪು ಬಂದು ಯೋಚನೆ ಮನ್ಪುಣಗ ಬೇರೆ ಬೂರ್ತನಾಥ ಉಂಡಾಡ ದಾದಬೇನ್ಪುನ ಬಂದು ಯೋಚನೆ ಮನ್ಪುಣಗ ಎಣ್ಣಕ್ಲು ಮಾತ ಪಂಡಿರು ಕುಲಕಸಬು ಮನ್ಪುಣಕ್ಲು ಏರ್ಲ ಇಲ್ಲ ಇದ್ದಿದ್ದು ಬೇಜಾರ ಮನ್ಪಡ ಎಂಗಳು ಜಾತಿದಕ್ಲು ಮಾತ ಒಟ್ಟು ಸೇರ್ದು ಮೂರ್ತಿ ಮಂತ್ರ ಕಲೆಟುವಂತ ಕೊರಪ್ಪ ಈ ಮಾರ್ಲ ಸಂತೆ ಕೊಡೋದು ಪಂಡಿರು ಕೇಳೋದಕ್ಲು ಪಂಡಿರು ಪಂಡ ಸಂತೋಷ ಅನೇಕ ಮಾತೆಲ್ಲ ಎಡ್ಡೆ ಪುಡಿಗಳಿಗೆ ಕುಡಿಯರು ಜೋಕ್ಲಿಗೂ ಪೋಡದ ಕುಡಿಯರು ಕೊಡತ್ತಿನ ಕಡ್ಡಿಯದ ಕಲಿಯನು ದಿನಕ್ಕೊಂಜಿ ಸಂತೆಗೂ ಪೋದು ಭಾರತ ದೀನದೆತ್ರಾಳು ಯಾನು ಏನೇ ಮುಟ್ಟಲ್ಲ ದೇವರ ಅಲ್ಪ ಏತ ಕುರಿಯರು ಆತಿರೇ ಜೀವನ ಮಂತದೊಳ್ಳ ಏನೇ ಮುಟ್ಟಲ್ಲ ಇನ್ನಿಲ್ಲಂತ ಸಂತೆ ಬಿದ್ದಾರ್ದೆ ಕಲಿಮತ್ತ ಕಡ್ಡೆಡ್ ತಯಾರಾತಂಡು ಆನ ವೃತ್ತಿಯ ಬೋಪುಣ ಮಲ್ಲೆಗೆ ಏಪಳೆಯಾನ ತಮೇರಿ ಬಂದಂಜಿ ಬೋಡು ಆನ ಮಗೆ ಅವರಿ ಒಳ್ಳೆ ಹೆಡ್ಡೆ ಅಲ್ಲ ಒಟ್ಟಿಗೆ ಅಪ್ಪಿನೊಟ್ಟಿಗೆ ಎನ್ನೊಟ್ಟಿಗೆ ಏಪಲ ಇಪ್ಪೆ ಈತ ಪುರ್ತಾನು ಒಳ್ಳೆ ನಂಬಿಯೇ ನಮಗೆ ಓ ತಣಿಯ ಓಲ ಮಗ ಓಲ ಮಗ ಓಲ ಅಮ್ಮನಗರೆಯನ್ನು ಆಲಿಸಿ ಚೆನ್ನಯ್ಯ ಗಮ್ಮನೆ ನಡೆತರಲು ಗಮ್ಮನೆ ನಡೆತರಲು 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 ಕರೆಯನು ಆಲಿಸಿ ಚೆನ್ನಯ್ಯ ಗಮ್ಮನೆ ನಡೆದರಲು ಚೆನ್ನಯ್ಯ ಗಮ್ಮನೆ ನಡೆದರಲು ಚೆನ್ನಯ್ಯ ಗಮ್ಮನೆ ನಡೆದರಲು ಸುಮ್ಮನೆ ಬರೆ ನಾ ಸುಮ್ಮನೆ ಬರೆ ನಾ ಸುಮ್ಮನೆ ಬರೆ ನಾ ಕುಡಿಯಲು ಒಮ್ಮೆಗೆ ಕುಡಿಯಲು ಒಮ್ಮೆಗೆ ಕುಡಿಯಲು ಒಮ್ಮೆಗೆ ಕುಡಿಯಲು ಒಮ್ಮೆಗೆ
ಅಮ್ಮ ದಮ್ಮಯ್ಯ ಕೋಡಿ ಕಳ್ಳು ಅಮ್ಮನ ಕಾರ್ಯನು ಆಲಿಸಿ ಕಮ್ಮನೆ ನಡೆ ತರಲು ಕಮ್ಮನೆ ನಡೆ ತರಲು ನಿನ್ನಲ್ಲೆತ್ತೀನಿ ಕೇನೋಡು ಸಮ ಎಂಕ ಕೇನೋಡು ಸಮ ಬೇಕಂಚಲೆತ್ತಿ ನಿಂದು ಅತ್ತ ಎಂಕಿ ಅಪ್ಪೆ ಅತ್ತ ಒಂದು ಅದು ನಾನು ಗುಮ್ಮಲ ಮುಕೊಂಜಿನ ಲೆತ್ತಿನ ಕೇಂದ್ರ ಯಾಕಾಡಿ ಕೇಂದ್ರನ ತಿರ್ಗಿದ ಹೋಗ್ಬಂಡಿಜ ತಿರ್ಗಿದ ಜೈದಿನಿ ಹೌದಾ ಈಗ ಮಕ್ಕಡೆ ತಿರ್ಗಿ ಜಪ್ಪ ಮಗ ನಿಕ್ ಲೆಪ್ಪು ನನೆ ಬೇಲೆ ಎಲ್ಲ ಪೊರ್ಲು ತುಪ್ಪನ ಒಂಜೇ ಬೆಲ್ಲ ನಿಕ್ಕು ಒಂಜಿ ದಿನ ಪೊರ್ಲು ತುಪ್ಪಯ್ಯನ್ನ ಗೊತ್ತಲ್ಲ ಮಂತಾಡ ಗೊತ್ತಾಗ್ಬೋದು ಗೊತ್ತಾಗ್ಬಿಡು ಬಣ ಓತ್ತಿ ನಿಂದ ಕೋಪ ನಿಕ್ಕೆ ಬೈಪದ ಕೊರ್ಪೆತ್ತ ಬಲಸು ಬೈಪೈನೇನು ಈ ಎಂತ ಬಲಸು ಒಂಜ ಆ ಬಾಜನ ಯಾನದ ಕುರಿಯತ್ತ ಈತ ಪರಿ ಚಾಕ್ರಿ ಮಂತನಕ್ಕೆ ಎന്നെ ಮಿತ್ತು ಕೋಪಣ್ಣಕ್ಕೆ ಬಕೈಕೆ ಅಡಿಗೆ ಹೋಯ್ ಇಡೆಗೆ ಹೋಯ್ ಅವಳು ಸಂತೆ ಮುಳು ಸಂತೆ ಕಲ್ತಗಟ್ಟೆ ತುಂಬು ತುಂಬು ಬಂದ್ಬು ಜನ ಬಡಾನಾಗ ಬರ್ಪು ಜನ ಉನೇರೆ ಗದ್ದವದ ಬರ್ಪು ಜನ ಬಡಗು ನೋಡು ಬಡಗು ನೋಡು ಉನ್ನೋಡ ಬೆನೋಡು ಬೆನೋಡು ಏನ್ ಬೆನೋಡು ಯಾನ ಬೆನೋಡು ಇಂದಿಯನ್ನ ಜೋಕುಲು ಪಂಪು ಪಾತ್ರ ಅಪ್ಪೆ ಬೊಕ್ಕಂಜಿನ ನಿಂದ ಕೋಪ ದೇಗತ್ತುಂಡ ದೇಗ ಈತು ಕೋಟಿಗೆ ಈತು ಸರ್ತೆ ಕಲ್ತ ಕಟ್ಟೆ ತುಂಬ ಒಂದು ವರ್ಪೆ ಅಂದು ನಿನ್ನ ಮಗೆ ಯಾನ್ ಚಿನ್ನ ಉಣ್ಣು ತಿನ್ನಿ ಬರಿ ಪಂಪ ಅಂದು ನೀರು ಬರದಿಂದ ಅಂದು ಒಂದು ದಿನ ತುಂಬತ್ತ ಅಂದು ಬಂಗ ಪೂಜ ಚೂರು ಕಲ್ಲಿ ಬರ್ರಿ ಕೊಡ್ತಾನ ಎಂಜಿನ ಬರೋಣಿಕ್ಕೆ ಕಲ್ಲಿ ಬರಿಯಲ್ಲ ಯಾನು ದಿಕ್ಕು ರುಚಿದಿಯಲ್ಲ ಅದಮ್ಮೆ ಪರ್ನಾಕಲ ಕಥೆದಾನೆ ಗೊತ್ತಿದೆ ನಮ್ಮ ಕಟ್ಟೆಡು ತುಂಬ ಪೋನಾಗ ನಮ್ಮ ಗೈಟೆ ಕಲಿಗೆತ್ತದು ಪರ್ನಾಕಲ ಸಿದ್ಧಿದಾನೆ ಹತ್ರ ಬಂದ ಸಾಲಿ ತುಪ್ಪು ಜನಮ್ಮ ಅಪ್ಪ ಈ ಅಂಚನೆ ಅಪ್ಪ ನಮ್ಮ ಬರ್ದು ಸಾದೆ ಬಿದೆ ಬೂಡೆ ಪಡೆ ಎಲ್ಲ ಪನ್ಪುಡ್ದಾಗ ಹೋಗ್ತಾನ ನಿಕ್ಕೆ ಬರಂದ ಮತ್ತೆ ಬುದಾರು ವೈರಕ್ಕೆ ಬೈದಿದ್ದಿನ ಮಗೆ ಎಲ್ಲ ಚೆನ್ನೈ ಬೂಡ್ದೆ ಅಂದು ಎಂಚ ಬುಡ್ದೆ ಮೂಗು ಮುಟ್ಟ ಬರ್ದು ಒಬ್ಬಕ್ಕಡೆ ಮೂಗು ಮುಟ್ಟ ಬರಿಯರೆ ಏರೆಗಳಾಗುಜಿ ಹೌದಾನೆ ಐದಿತ್ತು ಬಾಯಿದ ಹೊಟ್ಟೆಜ್ಜ ಚತುರ್ ಹೋಗುಜ ಪಾತೆರಗೊಂಡು ಅವತ್ತನಿಗೆ ಗಂಟೆ ಹೋಗ್ತಾನೆ ಮಾರ್ಜೆ ಪಾತೆರ್ನಗಲ ಜಾಗ್ರತೆ ಅನ್ಕೊಡ್ಬಂಡಿನಿ ಐಕ್ಯ ಜಾಗ್ರತೆ ಮನ್ಪು ಅಲ್ಲ ನಮ್ಮ ಪರಿಹಾರ ಬಲ್ಲಿ ಮಗ ನಮ್ಮ ಮೂರು ನಕ್ಕಳು ಮೂರುವವ ಮಾರುವವ ಪರ್ಪಿನವಲ್ಲ ಪರ್ಪಿನವಲ್ಲ ಪರಿಹಾರ ಬಲ್ಲಿ ಬಲ್ಲಿ ಅವ ನಮ್ಮ ಬೆನ್ಪು ನಕ್ಕಳು ಅವಳು ಈ ಪರಿಹಾರ ಬಲ್ಲಿ ಮಗ ನಂಗೆ ಇಲ್ಲೆಲ್ಲ ಕಷ್ಟ ಉಂಡು ಅಲ್ಲ ಅಮ್ಮೇಲೆ ಜೈದೇರು ಬಾಲೆ ಇಲ್ಲಿ ಅಲ್ಲಿನ ತಂಗಡಿ ಯಾನ್ ನಾನು ಏತಿನ ಬೆನೋಲಿ ಮಗ ಏತಿ ದಿನ ಬೆನೋಲಿ ಈಗಲೇ ಸಾಂಕ್ಯರೆ ಅವಳ ಈ ಬೆನೋಚ್ಚ ಅದ ನಿನ್ನ ಎಡ್ಡೆ ಬುದ್ಧಿ ಬೆನೋಡು ಬೆನೋಡ ಉನ್ನೋಡು ಮಗ ಹೊರ್ತಾಂಡು ಇನ್ನು ದಿನವು ಇನ್ನು ಶುಕ್ರವಾರ ಓಲ್ ಸಂತೆ ಬೆದ್ರ ಓಚನಕ್ಕೆ ನಿಕ್ಕಿನ ಉಂಡೆ ಕೊರ್ಪೆ ಚಕ್ಕುಲಿ ಕೊರ್ಪೆ ಬೊಂಡ ಉಂಡೆ ಮಾತ್ರ ಹೇಳುಂಡೆ ಕೊಡು ಎಳ್ಳುಂಡೆ ಅವು ಕೊರೋಡು ಚಕ್ಕುಲಿ ನಿಗಂಟು ಕೊರೋಡು ಖಂಡಿತ ಕೊರ್ಪೆ ಕಲ್ತಾಡ್ಡೆ ಯಾರು ಸೇರಿ ಆಲ್ಬು ಜನ ಬಾರಿ ಗೊತ್ತಿದ್ದೇನೆ ಅಂತಂದು ಈಗ ಸಾಬ್ರ ಮಾತು ಕೊರ್ಬಿಡಿ ಮಂಡ್ಯದಲ್ಲಿ ಕುಲ್ಲೆ ರಜ್ಜಿ ಬಾ ಇತ್ತಾಗೆಲ್ಲ ಇಜ ಓಡೆ ಮಾರಯ್ಯ ಖಾಲಿ ಮುಚ್ಚಿರತ್ತ ಯಾನ್ ಮಾಲ್ನೆ ಬಗೈದಿನ ಉಲೈತಿನೆ ಅವತ್ತು ತಗೊಂಡಿದ್ದ ನಿಕ್ಕ ಉಲೈತಿನೆ ಅವತಾರ ಬೋಪೆ ಪೋಪೆ ಅಂದಿ ಐ ಪೋಪೆನ ಅವು ಏಪಲ ಕಡ್ಡಿಯಾಗಿ ನಮ್ಮ ಮೂರು ನಕ್ಲು ಆಯ್ತಾ ನಾಲಿ ಮುಟ್ಟ ಮಾತ್ರ ಮೈಪುನು ನೆನಕೆ ಮೈಪರಜ್ಜಿ ಕಲಿನ ಕಾರ್ಬಾರ್ ಉರ್ಕಾರ್ಜ ಕಲಿನ ಕಾರ್ಬಾರ್ ಕಲಿ ಎಂಜಿನ ಕಲಿಕೆ ಪುಲ ಜೂಂಡು ಅವು ಉರ್ಕಾರ್ದು ಬಿತ್ತು ಬರ್ಪುಡು ನಾಲಿ ಮುಟ್ಟ ಮಾತ್ರ ನಿಲ್ಕೆ ದಿಂಜೇರೆ ಬಲ್ಲಿ ಉಪ್ಪಿದವಲ ದಿಂಜಾಡಲ ಬೂಚಿದಿಯರೆ ಬಲ್ಲಿ ಮತ್ತೆ ಗೊತ್ತಿದೆ ರಟ್ಟಿವೆ ಪುಯ್ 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 ಪುಯ್
ಅಳುತ ನಗುತ್ತಲೋರ್ವನು ಬಳಲಿ ತೊಳಲುದಿರುವುದ ಲಲನೆ ಕೇಳಿ ಕೇಳಳಾಗ ಒಲವಿನಿಂದಲಾತನ ಪಂಜಿ ಕುಲ್ತಿಲ್ಲ ತನ್ನ ನಮ್ಮೆ ಎನ್ನ ಅಮ್ಮೆ ಪಂಜ ಅತ್ತಂದ ಮುಂಡೆಲ್ಲ ಬಲ್ಲದ ನೀಟು ತರೆ ತೋಜಿರ್ಬೇ ಎಲ್ಲಿಯ ಅಂದ ಇಲ್ಲಿ ತಾರೆ ಸಫಾಯಿ ಸಫಾಯಿ ಎಲ್ಲಿ ಬಾಳಿದ ತಾರೆ ಅಂದ ಗೋರ್ಮೆಂಟ್ ತುಪ್ಪೆ ತುಪ್ಪೆ ತುಳ ತುಳ ಓ ಬಾಳೆ ಬಾತೇರ್ನ ಬಾಳಿದ ಸ್ವರ ಎಂಜಿನಗೆ ಕಿಂಚಿ ಬರೋಚ್ಚಿ ಬೇತೆ ಸಾಧ್ಯ ಪೋಲೆ ಎಂದು ಕೇಳಲು ಪಡನುಂಡು ದಾನಕ್ಕೆ ದಾನಕ್ಕೆ ಅವು ದಾಗಿ ಮಗ ಓ ಎನ್ನ ಮೇಲೆ ಕುಂಟು ದಾರಿ ಪಾ ಪಾ ದಾಯ್ತಾನ್ನೆ ಬಾಳೆ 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 ಪಣ್ಣಕ್ಕೆ ಎಂದಾಗ ಮನಸ್ಸಿಗೆ ಬೇಜಾರಪ್ಪ ಮಗ ಹೇಗೆ ಬಾಳದ ಮೀಟು ಉದಿತುಂಡು ಅರುವೆಜ್ಜಿಗೆ ಮಗ ಏನ ಅಂತ ಹೇಳ್ದೆ ಸತ್ಯ ಮಗ ಒಡೆಗೆ ಮೀಟು ಕುಂಟಿಜ್ಜತ್ತ ಅಂದ್ರೆ ತುಳಿಯರೆ ಬಾರಿ ಲಾಯ್ಕ ಹಾಕ್ಬಿಟ್ಟು ಆ ಒಂದು ಮಗ ಈ ಪ್ರಪಂಚಡು ಮಾನವಂತರಿಗೆ ಮಾನನೇ ಮುಖ್ಯ ಮಗ ಪ್ರಾಣದ ಮಲ್ಲ ಮಾನ ಮುಖ್ಯ ಪುಷ್ಟಿ ಜೋಕಲೆಗ ಅಲ್ಲ ಪಾಲಡು ಜಪ್ಪದು ಒರ್ಕೊಲ್ ಕುಂಟಾಲ ಮೈಕೆ ಪಾಡುವ ಮಗ ತುಂಡು ಕುಂಟು ಪಾಡುವೆ ಅತ್ತ ಅಪ್ಪನ ಬಾಲೆಗೆ ಮೈಟು ಕುಂಟು ಇಜ್ಜಿ ಅಪ್ಪನ ಪೊಡಿ ಬಾಲೆ ಅತ್ತ ಪಾಲದ ಜಪ್ಪನ ಬಾಲೆ ಅತ್ತಂದು ಆತೇರ್ನ ಬಾಲೆ ಆತೇರ್ನ ಬಾಲೆಗೆ ಮೈ ಕುಂಟಿಜ್ಜಿ ಅಂದ ಮುಂಡೆಲ್ಲ ಬಲ್ಲಲ್ಲಿ ಕುಳಿದಿತ್ತು ಪಡ ನಾ ಬಾಲದ ಮನಸ್ಸಿಗೆ ಬೇರೆ ಅವನು ಪೀ ತಾನು ಪುಣ್ಯ ಒಂದು ನಾನ ಅಪ್ಪೆರ ಪ್ರಾಯ ಅಂದ ನಾನ ಆ ಮಾನವನು ಕಲೆ ಒಂದು ತೋಚಿಪಾರೈಕೆ ಬಾಲೆಗೆ ಮನಸ್ಸು ಬಲ್ಲಿ ಬಲ್ಲಿ ಬಾಲೆಗಳ ತಿರುಗುವತ ಅನ್ಕೊಳಪ್ಪ ತುಂಡು ಕುಂಟು ಒಂದು ಬರೆ ಹೌದೇ ಉಂಡಿಯನ್ನ ಅಮ್ಮೇರ್ನ ಅವನಿಗೆ ಬಿಡಚ್ಚಿ ತತ್ತಿಲ್ಲ ಬರೆ ನಂಜಿಲಿ ನಿಕ್ಲವರೆ ಬರ್ತೀಯಕ್ಕೆ ಆಮೇಲೆ ಒಂದು ಮಾತ್ರ ಹೆಂಗ್ ಭರಿತದೇ ಭರಿತ ತೇಜವ ಮುಗುದೆ ತಾಳ್ದ ಮೌನವ ಅರೆ ಜಗವ ಬೆಳಗುವ ರವಿಯ ಪ್ರಭೆಗೀಗ ಜಗವ ಬೆಳಗುವ ರವಿಯ ಪ್ರಭೆಗೀಗ ಬಾಲರ್ಯಾರೆನುದಾಗ ಬಳಿಗೆ ಬಾರದೆ ಇರುವೆ ಜಾತಗೆ ಬಳಿಗೆ ಬಾರದೆ ಇರುವೆ ಯಾದಗೆ ಶೆಟ್ಟಿ ಮಗನ ಸೇನವನಾಗೆ ಶೆಟ್ಟಿ ಮಗನ ಸೇನವನ
ಅರುಹೋ ಎನದು ಅರುಹೋ ಜಗತ್ತಿಗೆ ಒಳ್ಪು ಕೊರ್ಪುರ ದೇವಿರುಳ್ಳಿರು ಆ ಪಗೆಲ್ ದೇವಿರು ಆ ಪಗೆಲ್ ದೇವಿರ ಜತ್ತ ಬತ್ತರ ಪನ್ಪುಣಲ್ಪ ಎಂಗ ಸಂಶಯನ ಮಗ ಅತ್ತ ರಾತ್ರದ ತಂಪುದ ಗಾಳಿ ಬೀಜರ ರಾತ್ರ ದೇವೇರ್ಲಕ್ಕ ಮೋನೆ ಉಂಡು ಮಗ ನಿನ್ನ ಇನಿ ಮುಟ್ಟ ಇಲ್ಸೂರ ಬರಿಕೆರ ಅವಡ ಓಲ್ಗೊಬ್ಬರು ಸಂತೆ ಬರಿಟ್ಟ ಅವಡ ಯಾನ ತೂತ್ರಾಳಿ ಅನತ್ತ ಮಗ ಬಾಲೆ ಬಂಟ ಬಗೆ ಬಾರಗೆನ ಶೆಟ್ಟಿ ಮಗೆ ಸೇನಾವೇನ ಅರಸು ಮಗೆ ಕುಮಾರನ ಪನ್ಪುಣಲ್ಪಯ್ಯನ ಖಂಡಿತವಾಗಿ ನಂಬೆರ ಸಾಧ್ಯ ಲೆಕ್ಕ ಈಜ ಮಗ ತಪ್ಪೇಡರ ಮಗ ಬೇಜರ ಮನ್ಪಡ ಜನ್ಮಕೊರ್ನ ಅಪ್ಪೇರಿ ಈ ಪ್ರಪಂಚನಿಕ್ಕೆ ಜನ್ಮದಾತೆ ಅಪ್ಪೆಮ್ಮ ಇತ್ತರ ಪೊನ್ನಾಡಕ್ಕೆ ಮಾತಾ ಬಿಡ್ತು ಮೈಟ್ ಒಂದು ತುಂಡು ಅರವದ ಅಂತಂದೆ ಈ ಮುಂಡೆಲ್ಲ ಬಲ್ಲಡು ಕುಲೊಡಿತರ ಕಾರಣದಾನೆ ಒವ್ವ ಕಷ್ಟಕ್ಕೆ ಒಳಗಾದ ಅಪ್ಪೆಮ್ಮನ ಕಳೆ ಒಂದು ಬಂಧು ಬಳಗದಗಳೇ ದೂರ ಆದಿದೆ ಆ ದುರಂತದ ಸುಳಿಗಾಲಿಗೆ ತಿಕ್ಕದು ತಾನು ಬದುಕುನೆಂಚ ಪರಪ್ರೇಣಿ ಯೋಚನೆ ಮಂತದೊಳ್ಳನ ಮಗ ಯೋಚನೆ ಮಲ್ಪಡ ಮಗ ನಾ ಅಪ್ಪೆಲೆಕ್ಕನ ಯಾನ ಎಲ್ಲ ಏರಿ ಒಲ್ತು ಬತ್ತ ವಾವೂರು ಮುಂಡೆದ ಬಲ್ಲರೆ ಪುಳ್ಳೆರೆ ಕಾರಣದಾನೆ ಧೈರ್ಯಡು ಕೋಡಿಯಂತೆ ಪಡ್ಮನ ಮಗ ಅಪ್ಪೆ ಅಮ್ಮೆರ್ನ ಕಳೆಯೊಂದು ಎಲ್ಲ ಪ್ರಾಯುಡೆ ಅಪ್ಪೆ ಅಮ್ಮೆರ್ನ ಕಳೆಯೊಂದು ಇಲ್ಲಿಲ್ಲೇ ನಟೊಂದು ಬದುಕೊಂದು ಇಲ್ಲಿಲ್ಲೇ ನಟೊಂದು ಬದುಕೊಂದು ಉಳ್ಳಾಗ್ಲೇ ಯಾನೊರಿ ಗದಿದ ದಿನ ತನಿಯೇ ಉಳ್ಳಾಗ್ಲೇ ಯಾನೊರಿ ಗದಿದ ದಿನ ದನಿಗೆ ಸುಳ್ಳತೆ ನಂಬುದ ಸಾಧಿತೋ ಜಲ್ದಿ ಉಳ್ಳಾಗ್ಲೇ ಯಾನೊರಿ ಗದಿದ ದಿನ ದನಿಗೆ ಸುಳ್ಳತೆ ದೋಂಬುದ ಸಾಧಿತೋ ಜಂದೆಗೆ ಎಲ್ಲ ಪ್ರಾಯೋಡೆ ಅಪ್ಪೆ ಅಮ್ಮೆರೆನೆ ಕಳೆಯು ಇಲ್ಲಿ ನಟ್ಟೊಂದು ಬದುಕೋದೊಳ್ಳೆ ಅಪ್ಪೆರೆ
ದಾದನಾಡು ಗೊತ್ತಜ್ಜಿ ಈ ಲೋಕ ಬುದ್ಧ ದೇವರ ಪಾದ ಪೋಯಿರು ಜಗ್ಗಿಲ ತರದೇದು ಅಪ್ಪೆ ಪುರ್ಣಂಜನ ಪೇರನ್ನು ಬರ್ಪಂಜನ ಪುಡ್ತುಡು ತನ್ನ ಅಪ್ಪೆನ ಕಲೆವನ್ನು ನಮಗಾಗಿ ಅಮ್ಮೆರೇ ಅಲ್ಲೆತ್ತೆ ಆ ಪುಡ್ತಾರೆ ದಾದಾನಂದು ಗೊತ್ತಜ್ಜಿ ಆರ್ಲ ಅಪ್ಪೆನ ಮೋನೆ ತೋಂದಿಪ್ಪುಡಗ ತಿಗರ ಬಿಡದು ತೀರ್ದು ಪೋಯರು ಈ ಲೋಕದ್ದು ಆ ದೇವರ ಲೋಕವಾಗಿ ಸೇರಿಯರು ಜನ್ಮ ಕೊರ್ನ ಅಪ್ಪಮ್ಮೆ ಬಾಲಗೊಂಜಿ ತನ್ನ ತಕ್ಕ ಅಂಗನೋಡು ಬೇರೆ ಬರ್ಪುಡ ಜನ ಪುಡ್ತುಡು ರಟ್ಟೆನೆಲ್ಲ ಕಳೆವನ್ನು ನಮಗ ಊರ್ದಗೇನ ಕಾಂಕರನಿತ್ತೆ ಆ ಪೊರ್ತುಗು ಮಿತ್ತಗೊಪ್ಪಲ ತಿತ್ತಗೊಪ್ಪಲ ಮಣ್ಣ ಊರು ಮುರ್ಕುದು ಬೋಡು ಅಪ್ಪೆರೆ ಮಿತ್ತಗೊಪ್ಪಲ ತಿತ್ತಗೊಪ್ಪಲ ಪೂರ ಮುರ್ಕುದು ಪೋಣ ಮಗ ಗತಿ ಇಚ್ಚಿನ ಬಾಲೆಯ ಆ ಊರು ಮುರಿದು ಈ ಊರು ಬಂತೆ ಆಟ ಊರು ನಟೊಂದು ಪೋಯೆ ಒಂದ ಮುಪ್ಪು ಅಂತ ಕೊರಿಯರು ಬಂದಿದ್ದು ಬಂತೆ ಆಡ ಆ ಊರು ಮುರಿದ ಈ ಊರು ಬಂದಾಗ ಮಾತರ ಬಂದ್ಬಿಡ ಊರು ಕೇಂದ್ರೆ ಇದು ಬೆದ್ರ ಅಂದು ಬೆದ್ರ ಊರಿಗೆ ಅನ್ಬತ್ತೆ ಆಡ ಈ ಕಾಡು ಜಾತಿಯ ಮೂಲಂತ್ರ ಹೊರ್ತುಗು ಪಾಂಬುದ ಪೇನು ಕೊಲ್ಲೋದಿತ್ತೆ ಊರೋಡು ನಿಕ್ಕಲು ಬರ್ಕೊಂಡು ತೂಯೆ ಆ ಬರ್ತಪ್ಪರೆ ಎಂಕುದಾನ ಮುದ್ದುಗಾನು ದೇವರು ಪೊಂಜು ಪೊಂಜೋ ಈರು ಇನ್ನ ಕೈತಲೆ ಈ ಸಿದ್ದು ಪುನಃ ಸರಿಯತ್ತು ಮುಂಡೆದ ಬಲ್ಲೆಡನ್ನು ತಿನ್ನದು ಪುಣ್ಯ ಆ ಪೊರ್ತುಗಿರುವಂತೆಲ್ಲ ರಕ್ಷಣೆ ಮಂತನ ದೇವರೇನು ಅಪ್ಪೆ ಎನ್ನ ಪಾಲದ ದೇವರು ಈರು ಗತಿ ಇಚ್ಚಿನ ಬಾಳೆ ಯಾನು ತುಂಬ ಓಡೆ ಕೋಪನ ಸಾಚಂದತ್ತುಗೆ ಅಪ್ಪರೆ ನೂರಿನ ಕದಿಕೆ ಕೀಳುದಾಗ ಮೋನ ಖೇದವಾದ ತುಮದ ಸಿಗೆಗೆ ಎಲ್ಲ ಜತೆಯೊಳ್ಬಾರೋ ಪೊರೆಯುವೆ ಎಲ್ಲ ಜತೆಯೊಳ್ಬಾರೋ ಪೊರೆಯುವೆ ಸುತದ ತೆರದೀಗೆ ಬಾರೋ ಪೊರೆಯುವೆ ಸುತನ ತೆರದಿ ಮಗನೇ ಐಕೆ ಪಂತೆರ ಮಗ ದೇವೇರಿ ವಿಧಿ ಬರೆತನ ಬರವನ್ನು ತಪ್ಪೆರ ಪುರಿ ಪಿದರ್ ನಕ್ಕಳು ಮದುಮೆಗಳ ಪಿದಾಡುವೆ ಪೋಪೇರು ಸ್ಮಶಾನಗಳು ಪೋಪೇರು ಮಗ ಪಿದರ್ನ ರದ್ದಕ್ಕ ಸಾರಥಿ ಬ್ರಹ್ಮದೇವರನ್ನ ತಪ್ಪೆರ ದಾಡೆ ಮನ್ಪರ ಅಪ್ಪಳಗ ಮಾತ ವಿಧಿ ಸಂಕಲ್ಪ ಅಪ್ಪೆಮ್ಮನ ಕಳೆವಣ್ಣ ಮಗ ಬಂಧು ಮಿತ್ರನ ಕಳೆವಣ್ಣ ಊರುನು ಕಳೆವಣ್ಣ ಮಗ ಪ್ರತಿದಾಂದಿನ ಬದುಕದ ದುರಂತದ ಸುಳಿಗಾಲಿಗೆ ಸಿಕ್ಕದ ಈತಿಲ್ಯ ಪ್ರಾಯದ ಬಾಲದ ಮನಸ್ಸಿನ ಬೇರೆ ಇಂಚಿನಪ್ಪ ಅಂತ ಅಪ್ಪೇನಂತರ ಎಕ್ಕ ಅರ್ಥಾಣ ಮಗ ಜೋಗೇನ ಈ ಅಲ್ಲೆಡೆ ಎಪ್ಪಡದ ಪೆದ್ದದು ಎನ್ನ ತಿಗಳದ ನೆತ್ತದ ಪೇರ್ದರುಪದ ಕೊಟ್ಟು ಸಾಂಗದ ತರ್ಕದ ತೊಟ್ಟಿಲು ತೂಂಕಿನ ಕೈ ಮಗ ಕೈ ಮನಸ್ಸು ಪನ್ಪುನ ಏಪುಗಳ ಕಠೋರ ಇಪ್ಪಂದು ಮಗ ಗಟ್ಟಿ ಮನಸ್ಸತ್ತು ಮಗ ಯೋಚನೆ ಮಲ್ಪಡ ಮಗ ಏರೆಗಳ ಗತಿಜಿ ಬಣ್ಣಗಳಿಗೆ ಮಾತ್ರ ಪರಮಾತ್ಮ ಗತಿ ಮಗ ಪರಮಾತ್ಮನೆ ಕೌಶಲ್ಯನ ಇಂಚಿ ಕಡಪ್ರಿಯರ ಮತ್ತೆ ಎಂಟಿ ದೂರ ತಿಕ್ಕರಾದ ಅನ್ನ ಯೋಗ ಭಾಗ್ಯ ಒಟ್ಟು ಸೇರಿದ ಬತ್ತನ ಏರೆಗಳ ಎಂತೆಲ್ಲ ಮಲ್ಪರ ಸಾಧ್ಯ ಬಾಳೆ ನಿಗುಜಿ ಪಾತ್ರ ಬತ್ತ ಮಗ ಗತಿಜಿದ ಯೋಚನೆ ಮಲ್ಪಡ ನನ್ನ ದುಂಬುಗು ಎನ್ನ ಬಾಳೆದ ಲೆಕ್ಕ ನನ್ನ ತೂಪ ಎನ್ನೊಟ್ಟಿಗೆ ಬರುವನ ಸಮಾಜಕ್ಕೆ ಕರೆದಿರುವಳ ಅಪ್ಪ ಬೇಡ ಬೇರೆ ಗೊಂಬೆ ಎಲ್ಲದಿನಲ್ಲಿ ಮುನ್ನ ತಿನ್ನುವ ఎంట్లేగే సమగట్ట తినేరే కొరు పూజ ఇయే తిన్ప ఒక కూడా ఆయగులు ತುರ್ದು ಅಂದಮ್ಮೆ ಸಮಗಟ್ಟಿಯನ ಕೊರು పూಜ ಯಾನ ಅಂದೆ ಕೊರಂದ ಈತ ಮಲ್ಲೆ ಹತ್ರ ತಾಯಿ ಈತ ಬೆನ್ಪ ದಿನ ಬೋಟಲ್ನ ಕೊಡ್ಪನ ಈತ ಬೆನ್ಪ ಬೋಟಲ್ನ ಕೊಡ್ಪನ ಮೂಲಡ ಕುಲ್ಲೆ ಬಂಡಾಂಡ ಈ ಎಂಜಿನ ಬೇಲೆ ಮನ್ಪೋಯಿ ಚಂದೆ ಬೇಲೆ ಜನ ಸುದ್ದಿಜ ಬೇಲೆ ಮನ್ಪೋಯಿ ಬೇ ಬಂಗಾತ್ರಿ ಸುದ್ದಿಜ ಬೇಲೆ ಮತ್ತೆ ಬಂಗಾತ್ರಿ ಬಲೆ ಅಂಚಪ್ಪನೇರ ಬಲ್ಲಿ ಗತಿ ಜನ್ನ ಬಾಲ್ಯಾಯಿ ಒಂಜಿ ವೇಳೆ ಆನ ಜಾಗಿರ ಈ ತಪ್ಪನ್ನು ನಿನ್ನ ಸ್ಥಿತಿಗತಿ ಎಂಚಿನ ಆತು ಏರ್ಲ ಗತಿ ಜನ್ನ ಪೊರ್ತುಡು ನಮ್ಮ ಒಂಜಿ ತಕ್ಕನ ತಿಳಿಯ ಗಂಜ ಕೊಡ್ದಾಗ ಮೈ ಕುಜಿತುಂಡು ಕುಂಟು ಕೊನ್ನ ಪನ್ನ ನಕ್ಕದಾನೆ ಕಡಿಮೆ ದೇವರು ಅವ್ವ
ಒತ್ತಿಯ ఆయన ಮೇಯ್ತ ಬಣ್ಣ ತುಳಗೆ ಬಣ್ಣದ എനിക്ക് ಅತ್ತ ಕೂಡ ಇರಂಡ ನಮ್ಮ ಮಕ್ಕಳನ್ನ ಎತ್ತ ಅಂದಿ ಮುಚ್ಚುವೈ ಆನಂದ ಪಂಡ್ರ ಎಲ್ಲೇ ಬನ್ನೇರಿ ಬಲ್ಲೆ ಅದಕ್ಕೆ ಕನ್ನಡ ಜೊತ್ತನ ಈ ತುತೆ ಏನ್ ಚೊಲ್ಲ ಎತ್ತಿಲ್ಲ பொருள் ಇನ್ನು பொருள் ಅಯ್ಯೇ ನಿಮ್ಮಟ್ಟೆ வெண்ணாட்டு பொருள் ಬೇತೆ ಇರಲಿಲ್ಲ ಅಪ್ಪು ಅಪ್ಪತ್ತು ಕಪ್ಪು ಪುಟ್ಟ ಪುಟ್ಟತ್ತು ಕಿಟ್ಟೆ ಚಿನ್ನ ಚಿನ್ನತ್ತು ಅಣ್ಣೆ ಏನ ಮಗೆತ್ತ ಮಗೇನೆ ಯಾನಿನ ಅಪ್ಪೆತ್ತ ಅಪ್ಪೆಪ್ಪೆನೆ ಯಾನ ಪಲ್ಲೆಕ್ಕೆ ಏನು ಜಾ ಉಗೇನು ಏನು ಅಂತ ನಿಕ್ಕೆ ಉಗ್ಗು ಬರ್ಚಾ ಬೋಡು ಬೊಕ್ಕ ನಿಕ್ಕೆ ಉಂಡೆ ಬರ್ಚಾ ಬೋಡು ಯಾನ ಆಯೇ ನಮ್ಮೊಟ್ಟಿಗೆ ಬತ್ತ ನಿಕ್ಕೆ ಲಾಭದಾದ ಗೊತ್ತುಂಡ ನಿಕ್ಕೆ ಏರಾಲ ನಿಕ್ಕೆ ಗೊಬ್ಬರಿನೊಟ್ಟಿಗೆ ಸೇರುವರ ಪೂರ ಈ ಹಾಕುವ ಬಂದ ಬಿರ ಉಬ್ಬಿಯರ ನನ್ನ ಗೊಬ್ಬರ ನಿಕ್ಕೆ ಜನ ಜೋಕುಲ್ ಸಮೇತ ಬರ್ಪುನೆ ಅಲ್ಲ ಅಕ್ಲಾತಿಗೆ ತಿನ್ಪೆ ನಿಕ್ಕೆ ಹೊರ್ಪೇರ ಇtti ಅಕ್ಲೆ ತಿನ್ನಾರ ಅಕ್ಲೆ ತಿನ್ಪು ನಿಕ್ಕೆ ಹೊರ್ಪಿಯರು ದಾಯ ಹೊರ್ಪಿಯರು ನಿನ್ನ ವಿತಕ್ಲೆ ಕೋಪ ಉಂಟು ಅದು ಹೆಂಗ್ ಬುರ್ಚಿಂದ ಅಕ್ಲೆ ಗೊತ್ತು ಇಚ್ಚಿಗೇನೆ ಐತೆ ಒಟ್ಟಿಗೆ ನಿಕ್ಕೆ ಮೆಗ್ದಿ ಬರ್ತಿ ಉಳ್ಳಾಲ ನಿಕ್ಕೆ ತಮ್ಮೆ ಉಂಡ ತಮ್ಮೆಜ್ಜಿ ಐಕೆ ಅಂದು ಐದಾಂಪುಡು ಐದಾಯ್ತಾಲ್ಪುನು ಐಕ ಎಣ್ಣೆ ತಂದು ಹೋಪುನ ಐ ಬುರ್ಚಿ ಓಕೆರು ಈ ಒಂದು ಪೆದ್ದಿ ಆಮೇಲೆ ಇದ್ದಾರ ಬೇರಂಜಿ ಬರ್ತಾರೆ ಒಮ್ಮಂದಟ್ಟೆ ಗೊತ್ತು ನಮಗೆ ಬೆತ್ತನ ಮತ್ತೆ ತಮ್ಮೆ ಹಾಪುಣ ಬೇ ನಮ್ಮ ಸಾಂಖ್ಯಂಡ ನಿಕ್ಕೆ ತಮ್ಮೆ ಹಾಪುಡು ಧರ್ಮ ಆಳು ತಂಗಡಿ ಹಾಪ ಅಂತ ಗೊಬ್ಬರ ಜನ ಅವ ಹೆಂಗೊಟ್ಟಿಗೆ ಬರ್ಪಣ ಮಗ ಓ ಪಾತ್ರ ಬಲ್ಪನ ಪಾತ್ರ ಕೇಂದ್ರ ಪ್ರಪಂಚದ ದೇವರೇ ಬಂದ ಅಪ್ಪೆಗೆ ಎನ್ನ ಪಾಲಕ ದೇವರೇ ಅಪ್ಪೆ ಇಲ್ಲಾಗಲೇ ಇಲ್ಲಾರೆ ಇಲ್ಲಾಗೆ ಬರ್ಪೆ ಆಂಡು ಒಂಜಿ ಪಾತ್ರೆ ಧರ್ಮವು ತಿನ್ಪಿನ ತಲಿಯಾನಂತ ಒಂಜಿ ಬೇಲೆ ಕೊಂಡ ಈರೊಟ್ಟಿಗೆ ಆನೆ ಬರ್ಪೆ ಏನ್ ನಂಬೆ ನಿಕ್ಕಿಲ ಆಯಗಳ ವ್ಯತ್ಯಾಸ ಆತಿ ಓಬಣ್ಣೆ ಈ ಕುಳು ತಿನ್ಪಣೆ ಆಯೇ ಬೆನ್ನಿ ತಿನ್ಪಣೆ ನಿನ್ನ ಪ್ರಾಯ ಮಲ್ಲ ಆಯ್ನ ಪ್ರಾಯ ಎಲ್ಲ ಈ ನಿ ಮುಟ್ಟದ ಬಂತನ ಅಪ್ಪೆ ಯಾರು ಒಂಜಿ ಬೇಲೆ ಮಂಪೆ ಅಪ್ಪೆ ಅದ ನೀ ಬೇರೆ ಒಂಜಿ ಕೂಡ ಏನು వాళ్ళ ತಾರಾಯಿ ತುಂಬೇದ ಬಂತನ ಇಜ್ಜಿ ಬೆನೋಡಾಣ ಉನೋಡು ಬೆನೋಡಂಡ ಉನೋಡು ಉನೋಡಂಡ ಎನ್ನ ಉನೋಡಂಡ ಆಯನ ಉನೋಡಾಣ ಬೆನೋಡು ಮಗ ಬೇಲೆ ಕೊರ್ಪೆ ಕುಗಿಯಲು ನಮ್ಮ ದುನ್ನತಿ ಓಡಿಗೆ ನಿನ್ನ ಎಳತ್ತು ಪ್ರಾಯದ ಬಾಲ್ಯದ ಮನಸ್ಸಿಗೆ ಖಂಡಿತ ಬೇಲೆ ಯಾರು ಕೊರ್ಪೆ ಎಂಚಿನ ಬೇಲೆ ಕೊರ್ಪೆ ಇದಾಯ್ತಾ ಕೊರ್ಪೆ ಆಮೇಲೆ ಇಲ್ಲ ಬರ್ತಾರೆ ಬಿಡ್ಬೇ ಆಮೇಲೆ ಗಟ್ಟಿ ಅವು ಕರೆಕ್ಟ್ ತುಮ್ಮನಕ್ಲೇ ತುಂಬೋಡು ಪೋಯ್ ಮಗ ಪೋಯ್ ಓಪಣ ಸಾಧ್ಯ ಮಗ ಆಯ್ನ ಬೇಗ ಸಂತೆಗೆ ಪೋಯ್ ಮಗ ಮಗ ಸಂತೆಗೆ ಪೋಯ್ಪುಲಿ ನೀ ಕಲಿ ಮಾತು ಮಾರ್ದು ಮಗ ಏಪಲ ಕಾಂಡದ ಬಯ್ಯ ಮುಟ್ಟ ನಮ್ಮ ಸಂತೆರ ಕಲಿದಿಯ ಪಣ್ಣಾಂಡ ಬಯ್ಯ ಅಪ್ಪು ನಾವು ಮುಗಿದ ಬರಿದರೆ ಪತಂದು ಬಪ್ಪಣ ಇನ್ನೇ ಅಂತದ್ದು ಒಂದೇ ಗಲಿಗಿದ ತನಿಯನ ತರಡಿದ ಕಡ್ಡನ್ನು ತಿರ್ತದೆ ಕುಲ್ಲೆ ಮಾತಲ್ಲ ಸಾಲು ಬತ್ತ ಕಲಿ ಕೊನೆಯರು ನಂಗೆ ಪಣವ ಕೈಯಲ್ಲಿ ಕೆತ್ತಿಕ್ಕಣ ಮಗ ವಾನಮುನ್ನೆ ಪರ್ಪುನ ಕುಲಿ ಐಪುನ ಸಂತೆಗೆ ಬೋದು ಹರಿಸಾಮನ ಪತಂದು ಬತ್ತ ಇಲ್ಲಕ್ಕೆ ಬತ್ತಾಣ ಮಗ ಸಗತಿ ಬನ ಮಗ ಬಾಳೆಲ್ಲ ಪಡ ಉಳ್ಳೆ ಈಗಲೇ ಅಲ್ಪಳದ ಆಲದ ಎತ್ತು ಕೊರ್ಚಿಯ ಸಗತಿ ಅನ್ಕೊ ನಾನು ಬೇಗ ಅಕ್ಕಿಲ್ ಮಾಡ್ಪೆ ಮಗ ಪುಡಿ ಪುಡಿ ನುಪ್ಪುಲ ಬೊಕ್ಕ ನುಂಗೆಲ್ ಮೀಂದ ನಾವು ಕಜೇರಿ ಬಾಡೋಡ್ಚವ ಅವಕ ಪಕ್ಕ ಬೇಯ್ಪು ಜಾವು ಒಂದು ಧರ್ಮವು ಚಿಕ್ಕುಂಡತ್ತ ಬೇಗ ಬೇಯ್ಪು ಬಂದಾರಿಯಾ ಕಜೇರಿ ನುಪ್ಪೆ ಮನ್ಪೆ ಯಾನು ಬೇಯ್ಪದು ಕೊರ್ಪೆ ನುಂಗೆಲ್ ಮೀನಿಗೆ ಹರ್ದು ಕುಕ್ಕು ಬಾಡ್ದು ಒಂಜಿ ಸಾರು ಮಾಡ್ಪೆ ನಿಕ್ಕಲ್ ಸಗದ ಗುಪ್ಪುಳಿ ಮಗ ಚೆಂಡು ಗುಪ್ಪುಳಿ ಜಾಂಡು ಉಪದ್ರ ಮನ್ಪಟ್ಟು ಜೋಕುಳಿಯರ್ಲ ಬಚ್ಚರ ತಂಟೆ ಮನ್ಪಡ ಒಟ್ಟಿಗೆ ಸದು ಗುಪ್ಪುಳಿ ತನಿಯಾ ಇಜ್ಜಿ ಉಳ್ಳೆ ಅಕುಲೋರ ಬರ್ಪುಳಿ ಇಜ್ಜಿ ಬಚ್ಚರ ಬರ್ಪೆ ಚೆಂಡಲಾಡುವ ತನಿಯ ಓ ತನಿಯ ಚೆಂಡಲಾಡುವ ತನಿಯ ಚೆಂಡಲಾಡುವ
ಆಟವಿದುವೆ ಚೆಂಡನಾಡುವ ಗಂಡುಗಳಿಗಳಾಟವಿದುವೆ ಚೆಂಡನಾಡುವ ಗಂಡುಗಳಿಗಳಾಟವಿದುವೆ ಚೆಂಡನಾಡುವ ಹಿಂಡು ಹಿಂಡಿ ನಾವು ಬಾಲನು ಗೆಳೆದು ಹಿಂಡು ಹಿಂಡಿನಲ್ಲಿ ಬಾಲನನ್ನು ಗೆರೆದು ಗಂಡಗಟ್ಟಿ ಹಿಂಡು ಹಿಂಡಿನಲ್ಲಿ ನಾವು ಗೆರೆದು ಗಟ್ಟಿ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡನಾಡುವ ಹಿಂಡು ಹಿಂಡಿ ಗಟ್ಟಿ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಮಂಡೆ ಬಿಸಿಯ ಕಡೆಯ ನಾವು ಚೆಂಡಲಾಡುವ ಚೆಂಡಲಾಡುವ ಕಡೆಯ ಚೆಂಡಲಾಡುವ ಗಂಡುಗಳಿಯ ಆಟವಿದುವೆ ಚೆಂಡಲಾಡುವ ಗಂಡುಗಳಿಗಳ ಆಟವಿದುವೆ ಚೆಂಡಲಾಡುವ ಆಟ ಚೆಂಡಲಾಡುವ ಆಟ ಚೆಂಡಲಾಡುವ ಚೆಂಡಲಾಡುವ ಬೂರ್ಂಡ ಕಾಯ್ಡ ನಿಖಲ ಬೇರೆ ಬೂರ್ನ್ ಬಂತೆ ನನಗೆ ಬೊಬ್ಬೆ ಅಡಗೇರುಂಡು ನಾನಮ್ಮೆ ಆ ಪಜಿ ಕನಕಿನ ತೂ ಬತ್ತಂದ್ರೆ ಏನು ಸೈತೊಂದಿಲ್ಲ ನಿನ್ನ ರಗಳೆ ಹಂಗ ഒരു പരാപിച്ച പൊത്തു പൊഞ്ചേ ബുദ്ധി പറോട അഞ്ചോ പജ്ജി കണ്ണക്കൊണ്ടു പാടു അപ്പൊ ಗೊತ್ತಾം ಬಜಿಗನಕ್ಕೆ ಅವರು ಕೊನೆಗೆ ಬೈಪಲ್ ಮಾಡ್ಲತ್ತ ಬರ್ತುಗ ಹೇಗೆ ಬಬ್ಬೆ ಅವಳು ಅಕಲು ಗೊಬ್ಬುಣಗ ಹೊರಳ ಎಂಟು ಚೆಂಡು ತಿಕ್ಕುಜಿ ಗೊಬ್ಬರ ಬುಜ ಅಕಲ್ ಗೆಂದಿರ ಅನ್ನೆತ್ತೇನು ಈ ಸೋತಿನಿ ಅಕಲ ಗೆಂದಿನಿ ಈ ಸೋತನ ಮಗ ಅಬ್ಬ ಈ ಕೂಡ ಪಾಡ್ಮೆತ್ತೆ ಪಾಡುವ ಹೊರತು ಮೂರನಿಂದ ಗೊತ್ತಾಯಿರ ಸೋತನ ಮಲ್ಲಜ್ಜಿ ಮಗ ಗೆಂದೋಡು ನಮ್ಮ ಪ್ರಯತ್ನ ಮಾಡ್ಕೊಡು ಚಳಿ ಹಠ ಪಡು ಹಠ ಪಡು ಮಗ ಸೊಳ್ಳೆಗೇಲಿನ ಮೂಳೆ ಕೊಚ್ಚಿ ಈಗ ಮತ್ತೆ ಬೈದಾರ ಬಾರಿ ಬೊರ್ಲು ಬೊರ್ಲು ಬೈದಾರೆ ಅಂತಪ್ಪ ಪಸತ್ತು ಪಸತ್ತೆ ಇವರ ಗೆಂದೊಚ್ಚ ಮಗ ಕೋಪ ಕಮ್ಮಿ ಅವಳು ಒಂದು ಮನಸ್ಸು ಅಂಚೆ ಅಲ್ಲ ನನ್ನ ತುಪ್ಪಗೆ ಎಣ್ಣೆ ಹೆಸರು ಈ ಗೆಂದೊಚ್ಚ ಅಕುಲ್ ಸೊಪ್ಪ ಅಕುಲ್ ಸೊಪ್ಪು ಈ ಗೆಂದೋಡು ಗೆಂದೆ ಒಮ್ಮೆ ಚಲ ಕೊಡು ನಡ ಅವ ಅರ್ಗಂಟು ಕೊಡು ಇನಿ ಸೋತುನ ಎಲ್ಲ ಗೆಂದ್ವಿ ಸೊಳ್ಳೆ ಕೇಲಿನ ಮೂಳೆ ಮೂಲೆ ಇಂದು ಅದನ್ನು ಅನ್ನತಿ ಒಂದು ಆಯ್ದ ಕೊಡು ನಿನ್ನ ರಾಟಲೇ ಬಿಡು ನೆಗ್ಗೆತ್ತ ಅನ್ನೆ ಬೊಕ್ಕ ನೆಗ್ಗೆ ತುಂಬು ಬೇಗ ಮಿತ್ತಿದ್ದು ಕೊಡು ಮಿತ್ತಿದ್ದು ಕೊಡು ಚೆಂಡ ನಾಡುವ ತನಿಯ ಚೆಂಡ ನಾಡುವ ಚೆಂಡ ನಾಡುವ ತನಿಯ ಚೆಂಡ ನಾಡುವ ಗಂಡುಗಳಿಗೆ ಆಟವಿರುವೆ ಚೆಂಡ ನಾಡುವ ಗಂಡುಗಳಿಗೆ ಆಟವಿರುವೆ ಚೆಂಡ ನಾಡುವ ಚೆಂಡ ನಾಡುವ ತನಿಯ ಚೆಂಡ ನಾಡುವ ಸೋತೆ ಸೋತೆ ಚೆನ್ನೈ ಅಂದ್ರೆ ಬೈದೆ ಹಾಕ್ಲಿ ಬಂದ್ಬಿಡು
ಬಂದಲ್ಲ ಅವ ಹೋಗ್ತದೆ ಇಲ್ಲ ಗೆದ್ದಿಯಾರ ಅದ ನನ್ನ ಗೆಂದಿ ಗೆದ್ದಿ ಅದ ಒಟ್ಟಿಗೆ ಒಬ್ಬಿಯಾರದೆ ಹಾಕಿಲ್ಲ ತಯಾರಾಗ್ತದೆ ಹೊಡೆದು ನಮಗ ಬರೋಣಿಲ್ಲ ಸುಣ್ಣಂದೇ ವೈದ್ಯ ಡೌಟ್ ಈ ಒನಸುಣ್ಣಂದೇ ಆಗ್ತಾನ ನಿಮಗೆ ದಿನೋಲ ಒನಸು ಕೊರ್ ಬೆಂಗಳೊಟ್ಟಿಗೆ ಬಲ ಕೈಟೋರು ಅವನೋಡೊಂದು ಬರ್ತೀನಿ ಇಡೇ ಮುಟ್ಟ ಅಪ್ಪನೇ ದಿನೋಲ ನಾನು ಬಳಸ್ದೆ ಅದೆಲ್ಲ ಮಾಡ್ಬೇವ ಏನೇ ಬಳಸುವ ಜೋಕ್ಲೆ ಮುಂಪರ ವರುಷ ಹತ್ತನು ಗಳೆಯಲು ಸರಳ ತನೆಯನು ನೆನೆದು ಬಾಲ್ಯವ ಒರೆದ ತನ್ಮಯ ಕಥನವನು ಮರುಗಿ ಮನದಿಯ ಒರೆದ ತನ್ಮಯ ಕಥನವನು ಮರುಗಿ ಮನದಿಯ ವರುಷ ಹತ್ತನು ಕಳೆಯಲು ವಿರಾತಗಳ ತನಿಯನು ನೆನೆದು ಬಾಲ್ಯವ ನರಮಾನನ ಜೀವನ ಬಂಪುನು ಓಲು ಎಂಚ ತಾನೇ ಬಂಪಿನ ಏರೆಗಳ ತೆರಿಯರ ಸಾಧ್ಯಜ್ಜಿಗೆ ದೇವರೇರಿ ಮನಸ್ಸು ಮಲ್ತೆಂದಂಡ ಕುಂಬು ಕುತ್ತಿಲ ತೆಗಿಲಿಯರ ಸಾಧ್ಯ ಉಂಡು ಗೊಡ್ಡು ಬೆತ್ತಲ ಕಂಜಿ ಪಾಡಿಯರ ಸಾಧ್ಯ ಉಂಡು ಬಾಯಿ ಬರಂದಿನ ಎಲ್ಲ ಸಂಗೀತನು ಬನಿಯರ ಸಾಧ್ಯ ಉಂಡು ನಿಕ್ಕ ಕಾರಣ ಏರಿ ದೇವರೇ ಬಂಪುನವು ಸತ್ಯ ಅಂಚಾಂದು ಪಡೆದು ಹುಟ್ಟಿನಂಚಿತ್ತ ಹೊರ್ತುಗೆನ್ನ ಕೊಪ್ಪಡು ಯಾರು ಮಾತ್ರಲ್ಲ ಕಳೆವನ್ನಂಚಿತ್ತ ಸ್ಥಿತಿ ಬರ್ತದೆ ಎಲ್ಲ ಜನ್ಮೋ ಕಾರಣ ಯಾರಂಚಿತ್ತ ಎನ್ನ ಅಪ್ಪೆ ಮನೆ ಅಲ್ಲಿ ಕಳೆವಂಡಿ ದುಮ್ಮುಗು ದಾದಾದ ಒಂದು ಯೋಚನೆ ಮಲ್ಪನ ಹೊರ್ತುಗು ದೇವರ ಲೆಕ್ಕಂತ ನಾನು ಎನ್ನ ಪಾಲಿಗೆ ತಿಕ್ಕೇರಿ ಬೆತ್ತಿನ ಅಪ್ಪೆ ಹತ್ತಂದಲ್ಲ ತಾಂಕರದ ಅಪ್ಪೆ ಆದಿ ಎನ್ನ ಜೀವನಗೂ ಸಾಧಿಯಾದ ತಿಕ್ಕಿನಾರು ವೈರಕ್ಕೆ ಬೈದಿರಿ ಕನತ್ತೇರಿ ತಾಂಕೇರಿ ಅವರ ಬರ್ಪನಚಿತ್ತ ಹೊರ್ತುಗು ತುತ್ತರ ದಾಲೆಜ್ಜನ್ನ ಹೊರ್ತುಗು ಅಂಡಿದು ಕುಂಟುಲ ತಾರಕ್ಕೆ ಗೋಪರಲಿಂಕು ಕೊರಿಯರು ನನ್ನ ಬರ್ಪೆಂದ್ಯಾನರ ಪನ್ನಂಚಿತ್ತ ಪುರ್ತು ಕೊಟ್ಟ ಮಗ ಅಂದು ಬಂಡೇರಿ ಆ ಪುರ್ತುಗಾರ ಮಗಳು ಆಚು ಬೈದೇರಿ ಒಂದು ಪಾತ್ರನು ಬಂಡೇರಿ ಬರೀ ಒಂದರ ಗೊತ್ತಾಂತಿನ ಏನನ್ನ ಈ ದಾಯಪ್ಪರಮ್ಮ ಒಂದು ಒಪ್ಪರದಾಯ ಎಂದು ಕೇಳಿರಿ ಆ ಪುರ್ತುಗಾರಿಗೆ ಪಾತ್ರನು ಬಂಡೆ ಜಾವಂದ ಮಲಕ ಪುಟ್ಟಿನಾಯ ಕಾಂತಾರ ದೇವರ ಮೂಲೆಯನ್ನು ಸೋಮನ್ನ ವೈದ್ಯರ ಬರಿಯನ್ನ ಅಂದು ಬಂಡೆ ಓಹೋ ಹೋ ಹೋ ಒಂದು ದಾದಾ ಬಂದ ಸತ್ಯಾರಿಗೆ ಯೋಚನೆ ಬತ್ತನ ಅಣ್ಣ ಏನನ್ನು ಮತ್ತೊಂದು ಬರ್ತೀರಿ ಎಂದು ಕುಲ್ಲ ವ್ಯವಸ್ಥೆ ಮಾಡ್ತೀರಿ ಗಂಜಿ ತೆಲಿಯ ಪರಿಯರ ಗತಿಗಾಂತಿನ ಈ ತನಿಯಗೆ ಬೇರಾನಪ್ಪನು ಕೊರ್ದು ತಾಂಕದ ಮಲ್ಲ ಮಂತೊಂದು ನಿರ್ಬಂಪುನವು ಸತ್ಯ ನಿಕ್ಕ ಮಾತ ಕಾರಣ ಏರು ಬಲ್ಲಗೆ ಕಣ್ಣಿಗೆ ತೋಜಂಜಿನ ದೇವರು ಮಾತ್ರ ಸತ್ಯ ಈ ಸತ್ಯನು ತೆರೆಯಣ್ಣೆ ಯಾನು ಓಡದ ಹೊರತು ಹಿಂಗ ಪೇರನುಪ್ಪನಾರು ಕೊರಡಿತ್ತು ಪೇರನುಪ್ಪನಿಂಕಾರು ಕೊರಿಗೇರಿ ಆರು ಬತ್ತದು ಕಂಡೇರೇಂಡ ಬಾಲೆ ಏಪಲ ಕಿತ್ತಿಟ್ಟು ಬೋಡಾಯನ ಮತ್ತು ಪೆತ್ತೊಲಿತ್ತ ಪೆತ್ತೊಲು ಒಂದಿಲ್ಲ ಕಣ್ಣಿಗೆ ತೋಜ್ಜ ಅಂದು ಬಂಡಿ ಓಲುಕೋತ ದಾನಂದೆ ತೆರಿ ಅಂದು ಬಂಡಿ ಆ ಪುರ್ತುಗರಡೆ ಭಕ್ತರನ್ನು ಬಂಡೆ ಅಪ್ಪರೇ ಏಪಲ ಇಂಕಿ ಪೇರನುಪ್ಪನು ಕೊರದಿತ್ತಿನ ಇನ್ನು ದಾಯಿ ಇಂಕ ಪೇರನುಪ್ಪನು ಕೊರ್ಜರಿ ಕೇಳಿ ಪೇರನುಪ್ಪನು ಕೊರಿಯರಿ ಆರೇ ಬತ್ತದು ಹಣ್ಣು ಉಂಡುಲ್ಲೇರಿ ಬಾಲೆ ಕಿತ್ತಿಟ್ಟಿದ್ದ ಪೆತ್ತೊಲು ಮಾತ ಕಿದೆ ಬತ್ತ ಸೇರಿದ ಒಂದು ದಾದ ಸೋಚಿಗವಾಗ ಅಂತ ಕೇಳಿ ಆತ ಮೂಜಿ ಕಂಡ ದೇವರ ಲೀಲೆತ್ತಂದೆ ನಮ್ಮದಾಲೆಜ್ಜಪ್ಪ ಎಂದು ಬಂಡೆ ನೆಮ್ಮದಿದ ಬದುಕೆಂಕುಂಡು ಪುಟ್ಟುಳಗ ಕಣನೀರೇ ಕೈದೆಕ್ಕುಳಂಚಿತ ಸ್ಥಿತಿಯನ್ನ ಪಾಲಗಿತ್ತು ನಂಡಲ ಇತ್ತ ನೆಮ್ಮದಿದ ಬದುಕೆಂಕುಂಡು ಎನ್ನ ಪ್ರಾಯ ಜ್ಞಾನ ಕಳೆಯೊಂಡೆ 10 ವರ್ಷ ಕರೆದು 18 ವರ್ಷ ಎಂಗೆ ಪ್ರಾಯ ಬತ್ತಿದ್ದೀನಿ ಅಂಚಾಂದು ಬಂದು ಏಪಲದಕ್ಕೆ ನಪ್ಪಿ ನಿಜ್ಜೇರಿ ದೊಡ್ಡ ರಕ ಕಂತ ಬಾರ್ದರಿಗೆ ದಾದನ ಯೋಚನೆ ಮಂತುಂದುಲರಿಗೆ ಮೂಲೆ ಒಂದು ದಾದ ಯೋಚನೆ ಮಾಡ್ಕೊಂಡು
ಜಾತಿ ಮತದ ಅಂಧತೆಯಲಿ ನೀತಿ ನಿಯಮವು ಇಲ್ಲದಂತ ಜಾತಿ ಮತದ ಅಂಧತೆಯಲಿ ರೀತಿ ಮರೆದರು ಬಂಧು ಮಿತ್ರರು ಯಾತಕ್ಕೆಂದೆನುದ ರೀತಿ ಮರೆದರು ದೇವರ ಮನಸ್ಸು ಮಂತ್ರನ ದಾಲಮನ್ ಪೇರು ಪಣಪ್ರೇಕ್ ನಮ್ಮನೆ ಸಾಕ್ಷಾತ್ ಒಂಜಿ ಪುರ್ತು ಗಂಜತೆಯಲ್ಲಿ ಬರೆಯೋದು ನಂಗೆ ಇಜ್ಜಾಂಡು ಸಾಧಾರಣ ಗೊತ್ತಿ ನಮ್ಮ ಮಾತ ಪರಿವರ್ತನೆ ನಮ್ಮ ಬದಲಾವಣೆ ನಮ್ಮ ಇಲ್ಲ ಬದುಕು ಹರಿಸಾಮಾನ ದಾಂತರಂಚನ ಇಲ್ಲಲ್ಲ ಇನ್ನು ಹರಿ ಬದುಕು ನಿನ್ನ ಮೇರೆ ಒಂದು ಬೋರ್ತನದ ಜಾಗಿ ಉಂಟು ಬೋರ್ತನ ಸಂಪತ್ತು ದೇವರ ಕೊರದು ಒಳ್ಳೆಯದು ಉಂಟು నేను మాత యోచನೆ ಮನ್ಪುರ ಕಾರಣದಾದ ಒಂದು ಯೋಚನೆ ಮನ್ಪುರಂಡ ಏಪ ತನಿಯ ಬತ್ತ ನಮ್ಮ ಆ ಒಟ್ಟಿಕಲ್ಲು ಮಿತ್ತಾರದೇನ ಏಪ ನಮ್ಮ ಒಟ್ಟಿಗೆ ಬತ್ತೇನ ಆಣಿದ ಬೊಕ್ಕ ನಮ್ಮ ಮಾತ ಬದಲಾವಣೆ ಆಯ ಅಂದತ ಗಂಜಿ ಪೊರ್ತು ಗಂಜಿ ತೆಲಿಗೆ ದುಮ್ಮುಪಿರ ಯೋಚನೆ ಮನ್ಪುರ ನಮ್ಮ ನಾನಿಲ್ಲಲು ಪೋದಿನ ಅರಿ ಕೊರ್ಲೆ ಎರಡು ಗಂಜಿ ಕೊರ್ಲೆ ಜೋಗ್ಲೇದಾದಲ್ಲ ಕೊರ್ಲೆ ಬಂದು ಕೇರೋಯ್ತ ನಮ್ಮ ಬೊಕ್ಕರೆ ಕೊರ್ಪುರಾಡ ಪುಟ್ಟ ದೇವರನ್ನ ಕೋರಿಯರು ನಮ್ಮ ಏತುಲ ಉಂಡಿತ್ತೆ ಅಪ್ಪನ ತನಿಯನ ಕಾರ ಗುಣದಾದ್ರ ಇದು ದೇವನಕ್ಕೆ ಇದು ಸಂಪತ್ತು ಸೌಭಾಗ್ಯ ಕೊರಿಯರು ನಮ್ಮ ಸಂತೋಷ ಆನ ದಾನ ಮನ್ಪುರ ಕೊಡ್ಲಗೆ ಮನಸ್ಸಿಗೆ ಶಾಂತ ನೆಮ್ಮದಿ ಚಂದೆ ಪೋಡ್ ಮಗ ನೆಮ್ಮದಿ ಒಂಜಿ ಪುರ್ತರು ಬಂಗದ ಪುರ್ತರು ಯಾನ ನಮ್ಮ ಕದ್ರದ ಬಜರೋದೇವರಿಗೆ ಪರಕೆ ಪಟ್ಟುಂಡ ದೇವರೇ ಎಗಲ ಕಷ್ಟದ ದೂರ ಬರ್ಪುಲೆ ಯಾರ ಸಂಪತ್ತು ಸೌಭಾಗ್ಯ ಬಲ್ಲ ಇಲ್ಲದಕ್ಕೇನು ಯಾರ ತುತ್ತುಪುದಪುರಕ್ಕೇನೆ ಬಂಗಾರ ಪಟ್ಟೈಕೇನಾಯೇ ನನ್ನ ರೆಡ್ಡ ಜೋಕ್ಲನ್ನ ಕಣ್ಣನ್ನ ಸಾಂಗುಣ ಶಕ್ತಿನಿಗೆ ಇವರೇ ಕೊರ್ಲೆ ಕೊರಿಯರ್ ಪಣ್ಣಾಡ ದಾದಾಲ ಹೆಂಗಿರಿ ಕೊರ್ನೆ ನನಗಿರೇಕು ಕಾಣಿಕೆ ಆದೀರಿಗೆ ಎತ್ತವೆ ಆನಿ ಬಂತ ಇನ್ನು ಪೂರ್ತಿ ಸಂಪತ್ತು ಬಿಟ್ಟು ಬಾರಿ ಮಾತ ಸೇರಿದ್ರು ದೇವರು ಬರ್ತೇವೆ ದೇವರೇ ಮರಪರಪ್ಪ ಪಳ್ಳಗೆ ಬಳ್ಳಿ ಐಕೆ ಬೋಡಾದ ದೇವರೇ ಪರಕೆರೆ ಕರೋ ಬಂದು 7 ಪುದರ ಒಟ್ಟು ಬಂತ ಸೇರಿದೆ ನಿಕ್ಕೆ ಕೊನೆಯರ ಅಪ್ಪನ ಮಗ ಅದು ತಿನ್ನ ಏಕ ಕೊನೆಯರ ಅಪ್ಪನ ಪಳ್ಳಗೆ ಕೊಪ್ಪದಕ್ಲೆ ಮಾತು ಉದಕ್ಲೆ ಮಾತು ಪಂಡೆ ನಮ್ಮ ಕ್ಲೇನೆ ಏರ್ಲ ಬರ್ಪಿಜೆ ಪಂಡೇರ ಮಗ ಬರ್ಪಿಜೆರ ಮಗಲ ಬರ್ಪಿಜೆರ ದಾನ ಪಣಗೆ ನಮ್ಮ ಜಾತಿ ದಾಖಲಿಜೆರ ಮಗ ಆ ಜಾತಿ ದಾಖಲ ಪೋದು ಪಂಡೆ ಕೈ ಮುಗಿತ್ತೊಂಡೆ ಎನ್ನಕಲ ಪಂಪಣಗೆ ಏರ್ಲ ಇಜ್ಜಿರು ಪರಕೆರ ಸಂದಾಯತ ಮನ್ಪುಡು ಬರೋಣಂದು ಪಂಡೆ ಬಲ ಇಲ್ಲಿ ಕಾಡೆ ಲಕ್ಕದ ಬರ್ಪೆಂದ ಪಣ್ಣಕಲು ಏರ್ಲ ತೋಜಿ ಮಗ ಮಾತಪ್ಪದೆ ಅಲ್ಪ ಬಾಕಿ ನಮ್ಮ ಮಕ್ಕಳು ಪೂಜಾರರು ಬರ್ಪೆಂಡ ಬರ್ಪೇನೆ ಇಚ್ಚಿ ಮಗ ಏರ್ಲ ಬರ್ಪುಜಿ ಪಂಡೇರೆ ಆನ ಹೋಯ್ತು ನಾಳೆಗೆ ಬರ್ಪುಜಿ ಮಗ ಪಂಡಿ ಪಾತ್ರೆ ಪುಟ್ಟಾದ ಪತ್ರ ಏನ ನಾಳೆಗೆ ನಾನು ಪಂಡದ ಆತರ ದೇವರಿಗೆ ದೇವರಿ ಪಣ್ಣ ಪರಕೆರ ಸಂದಾಯತ ಮನ್ಪುಡು ಎಂಚ ಮಗ ಏರುಳ್ಳೇರ ಪಣಗೆ ಮಗ ಏರುಳ್ಳೇರ ಪಣಗೆ ಅಯ್ಯೋ ಏರುಳ್ಳೇರಪ್ಪ ಪರಕೆ ಸಣ್ಣವನೇ ಎಂಚ ರಾಹು ಸೋಗಿದ ಚಂದ್ರಲೋತಿಯ ಮೊಗವನಿ ಕಿಸಿಗೆ ಮೊಗವಾನಿ ಕಿಸಿದನಿಯನು ನುಡಿಸಿದನು ಮೃದು ವಚನದಿ ಮಾತೆಯಲ್ಲದಿ ನೀನು ಪೊರೆದಿಗೇನು ತಾಯೇ ಮಾತೆಯಲ್ಲದಿ ನೀನು ಪೊರೆದಿಗೆ ಎಲ್ಲನೂ ದಾತನ ಕಂಡುದಿಲ್ಲ ನಾ ದಾತನ ಕಂಡುದಿಲ್ಲ ಯಾತಗಿ ಚಿಂತೆಯು ಜಾತನೊಳರು ಹವ್ವ ಯಾತಗಿ ಚಿಂತೆಯು ಜಾತನೊಳರು ಹವ್ವ ಭೀತಿಯ ದೊರೆದಿಗಿಡುವ ಮಾತೆಯಲ್ಲದಿ ನೀನು ಪೊರೆದಿಗೆ ದಾತನ ಕಂಡುದಿಲ್ಲ ತಾಯೇ
ದಾದಬೋಡು ಮಗನಿಗೆ ಬಡಾಪುಳ ಬಾಜಲಾಪುಳ ಅಂತ ಕೇಳ್ನ ಈರಿನಿ ತರಕಂತ ಪಾರ್ದು ಸುಂದರಿ ದಾಯೇಗಪ್ಪೆ ಅಪ್ಪೆ ಕಣ ನೀರು ಬಂದ್ಬಿಡವು ಕಣ್ಣು ರೂಟು ಕತ್ತು ಉತ್ತುದುಡು ಊರ್ರೆ ಯಾನು ಬಿಡೆ ದಾದ ಅಂದು ಪನ್ಲಪ್ಪೆ ಪನ್ಲೆ ಕಳ್ಳ ಬೇಳುವುದೇನು ನೊಂದಿಗೆ ನಾಲಿತು ಕಳ್ಳ ಬೇಳುವುದೇನು ನೊಂದಿಗೆ ನಾಲಿಂದು ಬಂಧು ಮಿತ್ರರ ಕೃತ್ಯದಿ ಚಂದದಿ ಕಾಣಿಕೆ ಮಂಜುನಾಥಗಿರಿಗೆ ಚಂದದಿ ಕಾಣಿಕೆ ಮಂಜುನಾಥಗಿರಿಗೆ ಎಂದಿಗೂ ಬರವಿಂದನು ಕಾಡ ಬೀಳುವುದೇನೋ ನೋಡಿಗೆ ನಾನು ಮಗವೇ ಈ ಪಂಪಿನ ಪಾತ್ರಕ್ಕೆ ನನಗೆ ಮನಸ್ಸು ತೆಂಜಿದ ಬಂತು ಮಗ ದಾನೆ ಮನ್ಪುರ ಪಲ್ಲಗೆ ಎನ್ನ ಬಂಜರಿ ಜತ್ತೀಜ ನಿಕ್ಕಿಯನ ಪೇರು ಕುರ್ತುಜಿ ತೊಟ್ಟಿನ ತುಂಬುದುಜಿ ಆಡಲ ಎನ್ನ ಮಿತ್ತಿ ಏತ ಹೊರತು ಪ್ರೀತಿನ ಬೋಕಿನ ಬತ್ತದ ಧೈರ್ಯ ಕೊಡ್ನಗ ಈ ದಾಯಪ್ಪ ಎನ್ನ ಬಂಜರಿ ಉದಿತ ಬತ್ತಜ ಪರ್ಪಡಿಸಿನ ಬೇನೆ ಬೇಸರ ಬಂದು ಮಗ ಅಪ್ಪೆರೆ ಬಾಲೆ ಕಷ್ಟ ಬಂತು ಬತ್ತಿನ ಬೊರ್ತುಗು ಜೋಕುಲು ಬತ್ತದ ದಾದಪ್ಪೆರನಿಗೆ ಕಷ್ಟ ಅಂದಕ್ಕೆ ಏನಗ ಅವು ಬಾಲೆ ಹಿಡಿದವನು ಪರಿಹಾರ ಮಲ್ಪನ ಸಾಧ್ಯ ಉಂಡಾ ಇಜ್ಜ ಅಂದತ್ತು ಬಾಲೆ ಕೇಂಡೆತ್ತ ಬಂತ ಸಂತೋಷ ಅಪ್ಪೆ ಅಪ್ಪೆ ಆಂಡ ಯಾನು ಕೇಂಡೆ ಅಂದು ಬಣದ ಇನ್ನು ಬಂಜಿರಿ ಪುಟ್ಟಿನ ಬಾಲೆ ಹತ್ತೊಂದು ಇರು ಪಂಪರತ್ತೆ ಯಾನಿರ್ನ ಬಾಲೆ ಹತ್ತೆ ಅನ್ನು ಮಗ ಯಾನೇ ಪೆದ್ದೊಂದಿಜ್ಜ ಮಗ ಇದು ಹೆಚ್ಚ ಮೋಕೆಯಿಂದ ಆಡ್ತ ಪ್ರೀತಿರಂಡ ಉಳ್ಳ ಮಗ ಏಪಲು ನನಗೆ ಮದಪ್ಪರಾಪಜಿ ಮಗ ದೂರ ಮನ್ಪರಾಪಜಿ ನನ್ನ ಕಲೆ ಒಂದು ಅರೆ ಕಲಿಗೆ ಕಿಪ್ಪೆರಲ ಅಪ್ಪಜಿ ಬಾಲೆ ಇಲ್ಲಿ ದಾಯಿಗೆ ಕರಣೀರಿಯಂತೆ ಬಂದು ಯೋಚನೆ ಮಂತೊಂದುಳ್ಳ ಮಗ ಬೇತದಾಳ ಅಂತ ಮಗ ತುಯ್ಯರ ಮಗ ಏಳು ಪುದೆ ಕೊಟ್ಟು ಮಂತದೀತೆ ಮಗ ಕದ್ರ ಮಂಜುನಾಥ ದೇವರಿಗೆ ಒಂಜಿ ಪುತ್ರ ಪಂಡಿ ಪರಕ್ಕೆ ಮಗ ಆ ಪರಕ್ಕೆ ಸಂದಾಯತ ಮನ್ಪರೆ ಮಾತೆ ಅಂತ ಯಾರು ಮಂದಿಯ ಮಗ ಅಪ್ಪರೆ ಕಷ್ಟ ಕಾಲ ಬರ್ಪಿನಂಚಿತ್ನ ಪೊರ್ತುಗೂ ದೇವರಿಗೆ ನಮ್ಮ ಪಟ್ಟು ಬರಕ್ಕೆ ಬಂದು ಸಹಜ ಸರಿ ಅಂಚಾಂದು ಬಂದು ದೇವರಿಗೆ ಅವು ಗೋಡೆ ಖಂಡಿತವಾದ್ಲ ಬುಡ್ಚಿ ಪ್ರಪಂಚಡು ಮಾತೆಲ್ಲ ದೇವರಿನಂಕಾದು ಕೊರ್ನೆಕುಲು ಅವಾಗ ದಾಯ ನಮ್ಮ ದೇವರಿಗೆ ಅವನು ಕೊರಡು ಒಂದು ಕೇಂಡ ನಮಕೇತು ಬೋಡ ಆತೇನು ಉಪಯೋಗ ಮಲ್ತದು ಬಾಕಿ ವರ್ಣೆ ಎನ್ನತ್ತು ಅವು ಮಾತ ದೇವರನ ಅಂದು ಬಂದು ನಮ್ಮ ಕೊರ್ಪುನತ್ತೆ ಬೇರೆ ಕಂತಿನ ಮನಸ್ಸು ಕೊರಡು ನೀರು ಬಿದಜ್ಞಾರು ಆಯ್ತು ದಾದ ಅವನು ಕೊನೋಡತ್ತ ಮಗ ಕೊನೋಡು ಜನಪುಡ್ಚ ಮಗ ಪಟ್ಟದ ಮಾತಾಗ್ಲಿಕ್ಕೆ ಕೊಪ್ಪದಕ್ಲೆ ಮಾತಾಡ್ಲೆ ಮಗ ಅಂದೆ ಏಲ್ಲ ಬರ್ಪುಜಿ ಕೊಪ್ಪದ ಕುಲ್ ಬರ್ಪುಜಿ ಇದು ಪಂಡೆ ಪಂಡೆ ಮಗ ಅಂದೆ ಅಂದ ಮಗ ಐದು ಬುಕ್ಕ ಎನ್ನ ಜಾತಿದಕ್ಲಿಗೆ ಪಂಡೆ ಮಗ ಅಕುಲ್ ಬರುವೇರಪ್ಪ ಬರ್ಬೇರು ದಾಯ ಬಲ್ಲೆಗೆ ಉದೇ ಈ ಜಗಲಿಡು ಕುರುದು ಇರ ಕೈಯಾರ ವಿರೋಸ ಬಲಸಿನಾರಿ ಕಷ್ಟ ಅಂದು ಬಂದು ಬತ್ತಿನಕ್ಲಿಗೆ ಕಣವು ಬೋಡ ಅತ್ತ ಅರಿಬೋಡ ದಾನೆ ಬೋಡ ಒಂದು ಕೇಳದೀರು ಕೊರ್ನ್ಯಾರ ಅಕುಲ್ ಬರಂದೆ ಕುಲ್ಲಯ್ಯರಿ ಅಕುಲ್ ಬರೋಡೆ ಎತ್ತೆಪ್ಪೆ ಮಗ ಬರ್ಬೆ ಪಂಡಿ ಪುರ್ತಿಗೆ ಬತ್ತಿಜರು ದಾಯ ಬತ್ತಕ್ಲಿ ಇಲ್ಲ ಬಕ್ಲಿಗೆ ಪೋಯೆ ಮಗ ಅಪ್ಪೆ ಕಷ್ಟ ಅಂದು ಪಂಡ ದಿಪ್ಪನಾಗಿ ಇರ ಇಲ್ಲ ಬಾಕಿಲಿಗೆ ಬರ್ತೇವೆ ಬೋಡಾಯಿನ ಮಾತೆ ಈರ ಅಕ್ಲೆ ಕೊರಿಯರ್ ಇತ್ತೆ ಕೇಂದ್ರ ಈರ ಅಕ್ಲಿಲ್ಲ ಬಾಕಿಲಿಗೆ ಬೋಡಾಂಡೆ ತಾನೆಗೆ ಅಕ್ಕಲು ಬರ್ಪುಜಿ ಪಂಡೇರ ಮಗ ದಾಯಿಗೆ ದಾಯಿಗೆ ನಕ್ಲು ಪಂಡರ ಪಾತ್ರೆ ಪಡೆರ ವೈತ್ರ ನಾಲಿಗೆ ಬರ್ಪುಜಿ ಯಾನು ಮುಂಜಿ ವೇಳೆ ಪಂಡೆ ಪಣ್ಣ ಮನಸ್ಸಿಗೆ ಬೇರೆ ಪಂಡ ಯಾರು ಯೋಚನೆ ಮಾಡ್ಕೊಂಡೆ ಮಗ ಅಪ್ಪೆರೆ ಹುಟ್ಟು ಲಂಚಿತ್ನ ಪೊರ್ತುಗು ಕಣ್ಣನೀರಡೆ ಕೈದೆಕ್ಕುನ ಸ್ಥಿತಿಯನ್ನ ಪಾಲಿಗೆ ಬರ್ತನು ನೆಮ್ಮದಿದ ಬದುಕು ನೆಂಕ ಅಪ್ಪೆ ಆದ ಕೊರ್ನ್ಯಾರಿ ಈರಿ ಈರು ಪಂಡರ ನೀರ ಬಾಲೆ ತನಿಯಾಗ ಬೇಜಾರಾವಿ ದಾದಾಡಪ್ಪೆ ಅಪ್ಪೆ ಅಕಲ್ ಪಂಡಿದ ಪಾತ್ರ ದಾದೆ ಕರ್ಲನ ಚುಚ್ಚಲಕ ಅವೊಂದು ಮಗ ಪಟ್ಟಿ ಪಾತ್ರ ಕೇನಗ ಅಂಚಿನ ಪಾತ್ರ ಬಂಡೆ ಏ ಪತ್ತಡಿಯನ ಇಲ್ಲಲ ಕೊಡದ ನುಪ್ಪು ನೀರು ಮೇಕ್ ಕುಟ್ಟು ಕೊರಿಯಣ ಜಾತಿ ಜನ ತನಿಯ ಕೊನ್ನ ಆಶ್ರಯದಾದ ನಿನ್ನ ಇಲ್ಲಗಿರಿನ ಜಗಲಿಗಿರಿನ ಜಾಲಗೆ ಬರಯ ಪಂಡರ ಮಗ ಬರಯ ಪಂಡರ ಮಗ ಬರಯ ಪಂಡರ
ತನಿಯನು ನಾನಿರಲು ತನಯ ತನಿಯನು ನಾನಿರಲು ನೀ ಘನದರದಿ ಅಪ್ಪಣೆಯ ನೀಡು ಮಣಿವೆ ಬದಗಿಗೆ ಘನದರದಿ ಅಪ್ಪಣೆಯ ನೀಡು ಮಣಿವೆ ಬಗೆ ದೇವರಿಗೆ ಸಂದೈತಾವಡ ಪುದೇರು ಕೊಲಾರೆ ಏರ್ಲಾ ಇಚ್ಚಿ ಬರ್ಪಲ ಯೋಚನೆ ಅಪ್ಪೆ ಯಾರು ಚಿಂತ ಜಾತಿದ ಎಂದು ಬಂದರೆ ಒಂದೊಂದು ಅಪಲ್ವನ್ನೆ ಅಪ್ಪೆ ಇದೇ ಬಾಲ ತನಿಯಲ್ಲಿ ಕನದ ತಾಕುಲ ಚಿತ್ತ ಬರ್ತುಗು ಏರ್ಲ ಕೇಳಿದ್ದೀರಿ ಅದು ತೀರ್ಥ ಜಾತಿದ ಇಲ್ಲ ಅತ್ತು ನನ್ನ ಜಾತಿ ಜಾತಿದ ಇಲ್ಲ ಬೇರೆ ನುಪ್ಪು ನೆಕ್ಕಿ ಕೊಡ್ತೀರಿ ಕುಲ್ಲರ ಆಶ್ರಯ ಕೊಡ್ತೀರಿ ನುಕ್ಕುಲು ಮಾತ ಬಂದರು ತಂಡ ಎನ್ನಪ್ಪೆ ಈನಪ್ಪೆ ಕಲಿತು ಹಾಕಿದ್ದಾರೆ ನೀರು ಪಲ್ತಡು ಅಯ್ಯ ಜಾತಿ ಜನ ಎತ್ತಿ ಅಯ್ಯನ್ನ ಬಾಲ ತಲೆಯ ನೀರು ಪಲ್ತಡಪ್ಪೆ ಅಪ್ಪೆ ಕಣ ನೀರು ಪಾಡಪ್ಪೆ ತಾಂಕಿನಾರಿ ಈರಿ ಎರಡು ತಾಂಕಿನಾರಿ ಈರು ತರಗಂತ ಮಾಡಿರೋ ತಂಡ ಈ ಬಾಲ ತಲೆಯಾಗಿ ಸಮಾಧಾನ ಒಂದು ಐಕ್ ಬೋಡಾದು ಉದೇನೆ ದೇವರಿಗೆ ಹೊಡತಿ ಏಳು ಬೇರೆ ತುಂಬನ ಪುದೇನು ಹೊರ ಪುದ ಬಂದಿರು ಬಾಲ ತಲೆ ಯಾರು ತುಂಬಪ್ಪೆ ದುನ್ನಂಡು ಮಾತುಂಡು ಜೋಕ್ಲೊಟ್ಟಿಗೆ ನಮಗ ಅಪ್ಪೆನ ಮನಸ್ಸಿಗೆ ಬೇನೆ ಮನ್ಪರೆ ಬಳ್ಳಿ ಪಂಪೆಗೋಸ್ಕರವಾದ ಈ ಪಣ್ಣಿನ ಪಾತ್ರ ಪಣ್ಣಿನ ಗೊತ್ತು ನಮಗ ಯೋಚನೆ ಮನ್ಪುಳ ಮಗ 7 ಜನ ತುಂಬನ ಪುದೇನು ஒரு புது ಮದನ ತುಂಬೆ ಅಂತ ಪಂಡ ಯಾನು ನಂಬೆರ ಆಪಡ ಮಗ ಅಪ್ಪೆ ಆಪಡ ಬೇಲತ್ತು ಮಗ ಅಪ್ಪೆರೆ ಆಪುಜಿ ಪಂಪನ ಹೋಗುಲ ಇಚ್ಚಿ ನಮ್ಮ ಪ್ರಯತ್ನ ನೋಡು ಆ ಪ್ರಯತ್ನವನ್ನು ಇದ್ದು ನಂಡ ನಮ್ಮ ಬೇಲೆ ಮಲ್ಪ ನಮ್ಮ ಪಿದಡಿ ಅನ್ನಂಡ ಇತ್ತು ಕೊಲ್ಲಿನಾಯ ಕೈದಿರ್ತ ಆಶೀರ್ವಾದ ಆಗದು ಎಂದು ಕೈಕಟ್ಟಿ ಕುಳಿತರೆ ಸಾಗದು ಕೆಲಸವು ಮುಂದೆ ಅಂಚಾದ್ರೆ ಯಾನ ಮಲ್ಪೆ ಇರೆ ಬಾಲದ ಮಿತ್ತಿ ನಂಬಿಕೆ ದೀಲೆ ವಿಶ್ವಾಸ ದೀಲೆ ಪಣ್ಣಿನ ಬೇಲಿನ ಏಪ ಯಾನ ಮಲ್ಪೆ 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 ನನ್ನು ಮಾತ್ರ ಯಾನು ನಂಬೋಡ 7 ಜನ ತುಂಬನ ಪುದ ஒரு புத ಮಕ್ಕ ಕದ್ರ ಮಂಜುನಾಥ ದೇವರನ್ನ ನನಗೂ ಈ ಕೊಡದು ಪಾಡೋಣ ಅಂದು ಯಾನ್ ಕೊನೋಪೆ ನೆಪ್ಪೆ ಕೊನಪ್ಪನ ಆಂಡ ಆಂಡ ಹೌದದ ಕೂಡ ಆಡ ಗೊತ್ತು ಬಾಪುಜಿ ಒಂದು ಅಂದಿ ಕೂಡ ಆಂಡ ಆಂಡ ಯಾಕೊಂಡು ಬನ್ನೆತೆ ಯಾನೆ ಕೂಡ ಆಂಡದ ನಡ್ಡೆ ಕೊಟ್ಟು ತುಡದ ಜಾಸಂಡು ಆಸೆ ನೀರು ದೋಸೆ ಅಯ್ಯೋ ಮಗ ಆನಿದು ಇನಿ ಮುಟ್ಟಲ ನಿಕ್ಕ ಒಂಜಿ ತಕ್ಕನದ ಆತು ದಾಸ್ಯವಿದ ಆತು ಯಾನೆ ಅప్పుడు ವಂಚನೆ ಮಾತನಾಡತ್ತೆ ಎನ್ನ ಜೋಕರ ಕಾಲ ಒಂಜಿತುಂಡು ಕಮ್ಮಿ ಕೊಡುವೆ ನಿಕ್ಕೇನ ಕಮ್ಮಿ ಕೊಡ್ತಾಳೆ ಮಲ್ಲ ದೋಸೆ ಅಪ್ಪ ನಿಕ್ಕಿ ಯಾನು ಕುರ್ಪುಡದಾದ ಕಡಿಮೆ ಆಡ ಈ ಆಸೆ ಎಂದು ಪಂಡ ಅಪ್ಪ ನಿನ್ನ ಮನಸ್ಸರ ಇನಿ ಮುಟ್ಟ ಇತ್ತಿನ ಆಸೆನೇ ಇದೊಂದು ಉಡಾಡದಿ ಒಂದು ವಂಚನೆ ಮಂತನ ಮಗ ದಾದ ಆಸೆ ಮಗ ತುತ್ತನ ತುತ್ತೈ ತಗವಡು ತಿನ್ಪುನ ತಿನಸುಗವಡು ಒಯ್ಕಲ ಈ ಕಡಿಮೆ ಮಲ್ತಿನಾರತ್ತೆ ಅಂಚಂದು ಪಡೆದ್ರಿ ಕೊಂಚ ಆಸೆ ಉಂಡಪ್ಪೆ ಈ ಪುದೆ ಕೊಣಪ್ಪ ಪಣಪ್ಪ ಆಸೆ ನಡಪೋಣತ್ತು ಮಗ ಎನ್ನ ಬಾಲೆ ತನಿಯಾಗಿ ದಾದ ಆಸೆ ನಡಪಾದ ಅನ್ಕೊಂಡ್ರೆ ಈ ಬೈರಕ್ಕೆ ಕೊಡಪ್ಪ ದಾದೋಡು ಪಲ್ಲ ಖಂಡಿತ ಕುಜಿಲಿದ ಕಲಿಗೆ ಕುಜಿಲಿದ ಕಲಿಗೆ ಬೊಕ್ಕ ಬಂಗುಡೆ ಕಜಿಪುಲ ಬಂಗುಡೆ ಕಜಿಪುಲ ಬೈತರಿತ ನೊಪ್ಪುಲ ಬೈತರಿತ ನೊಪ್ಪುಲ ಕಡು ಬಸಳೆದ ಕಜಿಪು ಕೊಡು ಬಸಳೆದ
ಗಜಿಪೋ ನಾರಂಗ ಇದು ಪಡೆಗೆ ನಾರಂಗ ಇದು ಪಡೆಗೆ ಬೊಕ್ಕ ಬಚ್ಚಿರೆ ಬಚ್ಚಿ ಬೊಕ್ಕ ಬಚ್ಚಿರೆ ಬಚ್ಚಿ ಕೊರಡಪ್ಪೆ ಈ ರೀತಿಗೆ ಕುಜೂಲಿದ ಕಲಿ ಬೊಕ್ಕ ಬಂಗುಡೆ ಗಜಿಪುಲ ಬೈತರಿತು ಅನುಪೋಲ ಕಡು ಬಸಳೆದ ಕುಡು ಬಸಳೆದ ಕಜಿಪು ನಾರಂಗ ಇದು ಪಡು ಬೊಕ್ಕ ಬಜ್ಜಿರೆ ಬಜ್ಜಿ ಕೊರೋಡ ಪೇಗೆ ಕೊರೋಡ ಪೇಗೆ ಅಪೇ ಪ್ರತಿ ಒಂಜಿನ ಬಾಯಿರಿ ಬರ್ಪಡ ಪಾತ್ರ ದುನ್ನ ದೇಕಿದ ಯೋಚನೆ ಮನ್ಪುಡಗ ಮಗ ಎಂಗ ಕೈಕಾರ ನಡ್ಕೊಂಡ ಮಗ ಕೇನ್ನಂಚರಿನ ಪಾತ್ರರಿನ ವರ್ಚಸ್ಸ ತುಣಗ ಈ ತರದೀದಿನ ಜಕ್ಕಿಲಗೆ ತರದೀದು ಪೊರ್ತುಡು ಯಾನು ವಾಲೋಕರು ಉಳ್ಳೇನ ಯಾನು ಎಂಚ ಉಳ್ಳೇನ ಒಲ್ಪುಲ್ಲ ಉಂಡು ಎಂಕೆ ಒಂಜಿ ಗಳಿಗೆ ತೆರಿಯಂದೆ ಪೊರ್ರು ಮೈ ಮಾತರೋ ಗೊತ್ತಾವು ಮಗ ಆಯ್ತ ಒಟ್ಟಿಗೆ ಈ ಕೇನ್ನಂಚಿನ ತೆನಸು 7 ಜನ ತಿರ್ಪುನ ತೆನಸು ಒರಿ ಮಗ ಅಪ್ಪರೆ ಒರಿಯರನ್ನು 10 ಜನ ಮನಸ್ಸು ಮನ್ಪುಡಿ ತಿರುಳಿ ಪರೋಳಿ ಮಾಡಿ 7 ಜನ ತಿರುಪುಣ ತೆರಸರಿ ಒರಿಯ ತಿರ್ಪದ ಹಠ ಕಟ್ಟುವಂತ ಇನ್ನೇರೆಂಡ ತುಂಬೆರೆಂಡ ಚೂಕ್ಲೋಟಿಗೆ ಮನ್ಪಡ ಮಗ ಆಪೋಪಿನ ಆಪ್ರಪೋಪರ ಮೇಲೆ ಹತ್ತೆ ಮುಂದೆ ಅವನು ಹೆಣ್ಪಡ ಮಗ ನಂದಿ ಪಕಡಿ ಅಲ್ಪಡೆ ಕೇರಳಗೆ ತಿಂಜಿ ಪದಿಯರ ಯೋಚನೆ ಬಂದದಪ್ಪ ಇದಾಯ ಪಕ್ಕಡೆ ಕಷ್ಟವನಪ್ಪ ಮಗ ಆಬುಜಿ ಎನ್ನಪ್ಪೆ ಕಣ್ಣೀರಿ ಪಾಡ್ರಬಲ್ಲಿ ಎನ್ನಪ್ಪೆ ತನಕಂತ ಮಾಡಿರಬಲ್ಲಿ ಅಪ್ಪೆ ಬರ್ಪುನ ಪೊರ್ತುಗ್ಯಾನಿಗಳು ಪಾತ್ರ ಪಡೆದಿತ್ತೆ ಯಾನು ಕುಲು ತಿನ್ಪುನ ಎತ್ತಿ ಯಾನು ಬೆಂದು ತಿನ್ಪುನ ಎಂದು ಅಪ್ಪೆ ಇನಿ ಅಂಚತ್ತಪ್ಪೆ ಇರ್ನ ಕೈಯಾರಿ ಈರೆಂಕ ಬಲಸೋಡು ಬಲಸಿನ ಒನಸಿಯಾನು ಬಂಜಾರ ಮಲ್ಪೋಡು ಅಪ್ಪೆ ಯೋಚನೆ ಮಲ್ಪಡಪ್ಪೆ ಆ ಒಂದು ಯೋಚನೆ ಮಲ್ಪೊಡ್ಚಿ ಇರೆ ಕೈಯಾರಿ ಈರಿಂಕ್ ಮಲಸಲೆ ಈ ನೆನೆತ್ತಿನೇನಿ ಯಾನು ಮಲ್ಪ ಅದು ಕೊಡ್ತಪ್ಪೆ ಆಟ ಬಿಡು ಪೂಜಾ ಚದಿ ಬಿಡು ಪೂಜಾ ಅಡ ಬಳಸರೇನೆ ಉಂಪ ಖಂಡಿತ ಆಪುಜಿ ಮಾರೇ ಏ
ನನ್ನ ಬಾಲೆ ತಡಿಯರ ಮನಸ್ಸದ ಆ ಮಂಗಲಪ್ಪ ಎಚ್ಚರ ಉಂಡ ಯಾರು ನಡಪ ಕೈಯಾರೆ ಅಟಿಲು ಮಂತದು ನಿಕ್ಕಿ ಕೇನಿನ ಮಾತ ಬಳಸು ಅಪ್ಪೆ ಓ ಬಡಾಪುಡು ಡೆನ್ನ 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 ನಾನ ಓ ಗೊರಗ ತನಿಯ ಡೆನ್ನ ಡೆನ್ನ ನನ ಡೆನ್ನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಗೊರಗ ತನಿಯ ಡೆನ್ನ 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 ಡೆನ್ನಾನ ಉಡಲ ಕೊಡಿಡಲ ಅರುಣಾದುನಿಪೋ ಓ ಕೊರಗ ತನಿಯ ಊರ್ದ ಬಲ್ಲಡ ಭಕ್ತಿ ಮದಿಪೋ ಉಡಲ ಕೊಡಿಡಲ ಅರುಳು ನಾದುನಿಪೋ ಓ ಕೊರಗ ತನಿಯ ಊರ್ದ ಬಲ್ಲಡ ಭಕ್ತಿ ಮದಿಪೋ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನಿಯ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನಿಯ ಡೆನ್ನ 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 ಡೆನ್ನಾನ ತುಳುವ ನಾಡ ಮತ್ಯುನೇಯಿರೇ ಓ ಕೊರಗ ತನಿಯ ಕಳೆದ ಕಷ್ಟನು ಬಾಳು ಬೆಳಗುವರೇ ತುಳುವ ನಾಡ ಮತ್ಯುನೇಯಿರೇ ಓ ಕೊರಗ ತನಿಯ ಕಳೆದ ಕಷ್ಟನು ಬಾಳು ಬೆಳಗುವರೇ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನಿಯ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನಿಯ ಡೆನ್ನ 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 ಡೆನ್ನಾನ ಭಕ್ತ್ಯತ ಸುಗಿ ಪುಗುಲ ಓ ಕೊಣದು ಓ ಶಕ್ತಿ ಮೂರುತಿ ಡೆನ್ನ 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 ಡೆನ್ನಾನ ಭಕ್ತಿರ್ನ ಸುಗಿ ಪುಗುಲ ಓ ಕೊಣದು ಓ ಶಕ್ತಿ ಮೂರುತಿ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನೆಯ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನೆಯ ಡೆನ್ನ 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 ಡೆನ್ನಾನ ಉಡಲ ಕೊಡಿಡಲ ಅರುಣಾದುನಿಪೋ ಓ ಕೊರಗ ತನೆಯ ಬೋರ್ದ ಮಲ್ನಡ ಭಕ್ತರೇ ಮದಿಪೋ ಉಡಲ ಕೊಡಿಡಲ ಅರುಣಾದುನಿಪೋ ಓ ಕೊರಗ ತನೆಯ ಬೋರ್ದ ಮಲ್ನಡ ಭಕ್ತರೇ ಮುದಿಪೋ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನೆಯ ಡೆನ್ನ ಡೆನ್ನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನೆಯ ಡೆನ್ನ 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 ಡೆನ್ನಾನ ಭಕ್ತಿರ್ನ ಸುಗು ಬುಗುಲ ಓ ಕೊಣದು ಓ ಶಕ್ತಿ ಮೂರುತಿ ಡೆನ್ನ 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 ಡೆನ್ನಾನ ಭಕ್ತಿರ್ನ ಸುಗಿ ಪುಗುಲ ಓ ಕೊಣದು ಓ ಶಕ್ತಿ ಮೂರುತಿ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನೆಯ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನೆಯ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಓ ಕೊರಗ ತನೆಯ ಡೆನ್ನ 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 ಡೆನ್ನಾನ ಅಪ್ಪರೇ ಇದೇ ಕೈಯಾರ ಮನಸ್ಸಿನ ಬಂಜಾರ ಮನಸ್ಸು ಮಾಡ್ಕೊಂಡೆ ಅಪ್ಪೆ ಕೈಟ್ ಬಚ್ಚಿರ ಬಜ್ಜೆ ಇನ್ನು ಪತ್ತೊಂದು ಪನ್ನೆ ಈ ಪಾತರ ಈ ಬಾಲಕನಿಯ ಏಪ ಮುಟ್ಟ ಉಪ್ಪೇನ ಈರು ಬಲಸಿನ ಮನಸ್ಸು ಒಂದು ಶಾಶ್ವತವಾದ ನೆನಪಾದೇ ಇಪ್ಪುಡತ್ತಪ್ಪೆ ಒಂದು ವನಸಾದೇ ಇಪ್ಪು ಅಪ್ಪೆ ಬಚ್ಚಿರ ಬಜ್ಜೆಯನ್ನು ಕುಡಿದು ಕುಲ್ದಿ ಬಂತ ರಕ್ಕುನು ಅಪ್ಪೆ
ನಾನು ಇಂಚಿನ ಕೇರಳ ಮಗ ನಾನು ದಾದ ತೂತೆ ಹೆಂಗೆ ತಡುಪಿಡು ಕೊಡಿ ಇರಟಡಿಕ್ಕೆ ಅಡ ಬಲಸದೆ ಈ ಪಣ್ಣೆನ ಮಾತ ಬಲಸದೆ ಮಗ ಕಣ್ಣು ಮುಚ್ಚಿದೇನು ಮುಳೆ ಹೊಡಿತು ನನ್ನ ಓಡಕೊಂಡು ಏರು ತಿಂದೇರು ಬರಪಡ ಹೆಂಗೆ ತೆರಿಯದು ಮಗ ಗೊತ್ತಿಜ್ಜಿ ಬುಕ್ಕೋರಿ ಕೇಳೇರು ನಡ ಅಥವಾ ಬುಕ್ಕೋರಿಯ ಪಂಡ್ರೆ ಎಂದ ಶಬ್ದ ಇಚ್ಚಿ ಇನ್ನ ಮನಸ್ಸಿಡು ಬಿಟ್ಟು ಸಾರ ಪ್ರಶ್ನೆಗೆ ಇನಿಯತ್ತಿ ಎಲ್ಲ ಉತ್ತರ ದಿಕ್ಕುನಪ್ಪ ದೇವರಿಗೆ ಸಂದೈತ ಮಲ್ಪಡ ತಪ್ಪದೆ ಓಲುಂಡಪ್ಪ ಉಂಡಿಯತಿ ಅದ್ರ ಕೊಡೋದು ಎತ್ತಾವಳು ಕೆಂಬುಡ ಕುಂಬುಡ ತೌಕೆ ಪೂರ ಉಂಡಾಯ್ತು ಅಪ್ಪರೆ ಅಣ್ಣನ ಕೈಟ್ಲ ಇನ್ನ ಕೈಟ್ಲ ಕೈ ಕುಟ್ಕೊಂಡು ಪಾಠಕ್ಕೆ ಆಮೇಲೆ ಮಂಜುನಾಥ ಸ್ವಾಮಿ ಮಂಜುನಾಥ ಅಡ್ಡು ನೀಟಪಟ್ಟು ಅಪ್ಪರೆ ಎನ್ನ ಅಣ್ಣ ಕೊನವರ ಅವತ್ತೊಂದು ಇದಕ್ಕೆ ಭಾಷೆಯಾದ ಪ್ರತ್ಯೇಕವಾಗಿ ಎತ್ತಾಗಬೇಕಂದ್ರೆ ಮಂಜುನಾಥ ಸ್ವಾಮಿ ನಡೆಕೆ ಅನ್ಯರನಕ್ಕೆ ಕೈ ಕೊರಡತ್ತೆ ದುನ್ನಜ್ಜ ಕೈ ಕೊರಡಿಗೆ ಬೇರ ದುನ್ನಜ್ಜ ಈ ಅರ್ಗಂಟೆ ಕಟ್ಟೋರ್ಚಿ ಅಣ್ಣಡ ಒಲ್ ಮಾತ ಕೈ ಕೊರತೆ ಗೊತ್ತು ನನಗೆ ಹೆಂಗ್ ಗೊತ್ತುಂಡು ಒಂದು ಮಗಳ ಸಂಗತಿಯಿಂದ Abuji kurci, apa dunnandu, muttali. ಮಾಯಗಾರಣ ಮಾಯೆಯರಿಯದೇಗೆ ಆಯತಪ್ಪಿದ ತೆರದಿ ಬೈದೆದೆಗೆ ಆಯತಪ್ಪಿದ ತೆರದಿ ಬೈದೆದಿ ಕಾಯ ಜಾರಿಯ ಜಿತವಿರ್ನಗಡ ಕಾಯ ಜಾರಿಯ ಜಿತವಿಂದು ಅರಿಯೆ ತಾನೆನುತ ಅರಿಯೆ ತಾನೆನುತ ಮಾಯಗಾರಣ ಮಾಯೆಯರಿಯದೆಗೆ ante abuji nikkendi urulle maga mulella ಬಾಣ ಎನ್ನತರೆತ್ತ ಮಿತ್ತು ಬೋರುಂಡ ಅತ್ತು ಭೂಮಿ ಪುಡದಿಯರು ಭೂಮಿ ತೊಳೆ ಪೋಯನ ಇಂಕ ತೆರಿಯಂದೆ ಪೋಡು ಮಗ ಬಾಲೆ ಇಚ್ಚು ಮಗ ನಮ್ಮ ಬಾರಿ ಮಲ್ಲ ತಪ್ಪು ಮಂತ ಮಗ ಬೆ ಸಾಧಾರಣದವರಿ ಬಾಳೆ ಪಂದ ನೆನೆತು ನಮ್ಮ ವಾಯಗ ಬೋಡು ಪುಡ್ತನ ಕೊರಿಯ ನಮ್ಮ ಚಾಕರಿ ಮನ್ಪಯ ನಮ್ಮ ಬೇಲೆ ಮನ್ಪಯ ಅನಿಯಾಡ ಬೆ ಸಾಧಾರಣದ ಬಾಳೆ ಹತ್ತು ಮಗ ಸಾಧಾರಣದ ಬಾಳೆ ಹತ್ತು ಬೇ ಮೇ ಮಹಾಮಲ ಅಮಾಯಕವಾದ ಮಾಯಕಾರೆ ಮನ್ಪೆಕ್ ವಾ ಸಂಶಯ ಅಲ್ಲ ಮೈಕದಾಯ ಅಂಚಿನ ಮಾಯಗಾರೆ ಈ ನಮ್ಮ ಇಲ್ಲ ಚಾವಟ್ಟು ಉಳ್ಳೆ ನಮ್ಮ ಚಾಕರಿ ಮಂತದುಳ್ಳೆ ನಮ್ಮ ಪಂಡಿಪೇಲೆ ಮಂತಂದು ಉಳ್ಳೆ ನನಗ ಎತ್ತಾಡ್ತದಾಡೆ ಮಾತ ಗುಡ್ಡದೇವನ ಚಿತ್ತ ಆ ಮೂಜಕಣ್ಣ ದೇವರೇ ನೆಕ್ ದಾದ ಸಂಕಲ್ಪ ಮಂತಿರ ನಮ್ಮ ತೆರಿಯೆಯ ಆನ ಪ್ರತಿರೂಪರ ಪ್ರತಿಶಕ್ತಿಯ ಸಂಕಲ್ಪನ ದಾನ ತೆರೆಯದ ಭೂಮಿಗೆ ಬತ್ತಂದ್ರೆ ಭೂಮಿ ಅಪ್ಪನ ಮಟ್ಟೆಲ್ಲ ಮೇರೆ ಈ ಭೂಮಿಗೂ ಕೊರನಂಚಿನ ಅಂಬನ ಪೆದ್ದಿನ ಅಪ್ಪನ ಆ ಪುಣ್ಯಾತ್ಮದಿ ಭಾಗ್ಯವಂತಿರ ಮಗ
ಇಂಚರುಜೆ ಬಾಲ ಈ ಭೂಮಿಯಪ್ಪನ ಮಟ್ಟಲಿಲ್ಲಿ ಬೊಳೆ ಒಂದು ಉಂಡುನಾನಾಗ ಏದು ಮುಲ್ಲದ ದಾದೊಂಡು ಭಾಗ್ಯಪ್ಪನಿಗೆ ಅಣ್ಣ ಇನಿ ಮುಟ್ಟ ನಮ್ಮೇನ ಸಾಂಕದ ತರ್ಕದ ಮಲ್ಲಮ್ಮನ ಯೋಗ ಭಾಗ್ಯ ನಂಗೆ ತಿಕ್ಕನಾಣಗ ನಮ್ಮಲ ತತ್ತಮ್ಮಗ ಇಜ್ಜಿ ಪಣ್ಣಾಡ ಮರತ್ತು ಪೋದ ದಾನ ಗೊತ್ತಿಯ ಒಂಜಿ ದಿನ ತಾರೆ ಪೇರ ನುಪ್ಪು ಕುರಿಯರಿಗೆ ಮದತ್ತದ ಪೋಂಡು ಅಪ್ಪರೇ ಎಂಗೆ ಪೇರ ನುಪ್ಪುದಾಯ ಕೊರ್ಜಾರದು ಕೇಂಡೆ ಕೇನ್ನ ಪುತ್ರ ಆಯಾದ ಕೇಂದಿನತ್ತ ಕಣ್ಣು ಕೆಂಪಾತದ ಕೈಕರ ನಡುಕೊಂಡಿತ್ತುಂಡು ಮದತ್ತು ಪೋಂಡು ಒಂದು ಪಂಡೆ ಕಿರಿಕೆ ಪೋದು ತೂನ ಕಂಜಿ ಕೈ ಕಂಜಿಲ ಒಂಜಿಲ ಬತ್ತಿಗೆ ರಾತ್ರಿದ ಪೊರ್ತರು ಓಡೆ ಪೋದು ಕೇಂಡ ಆಯನ ಉತ್ತರ ಇಚ್ಚಿ ಉಲೈ ಪೋದು ಪೇರ ನುಪ್ಪು ಕೊಡತದ ಕೈಕ ಕೊರಿಯ ಬಣ್ಣಾಂಡ ಚಿರುಕಿದು ಪೋನಾಗ ಪೋಯಿನಂಚಿನ ಪೆತ್ತ ಪೂರ ಕಂಜಿ ಕೈ ಕಂಜಿಲ ಕೂಡುದು ನಡ ಓಡೆ ಪೋದ್ರು ಏರು ಬಿಡ್ತೀನಿ ಏರು ದೇರದು ಬತ್ತೇರು 7 ಜನ ತಿರುಪುಣಂಚಿನ ಜನಸಿನ ಒರಿಯ ಮೇ ತಿತ್ತೆ ಬಣ್ಣಾಣ ಏರು ತಿಂತೀನಿ ಎಂಚ ಒಡೆಗೊಂಡವು ಸರಿ ಮಗ ಮಾಯ ಕಾರ್ಯ ಬರ್ಬೇಕು ಸಂಶಯದಲ್ಲಿ ಆಧಾರ ತಿಳ್ಕೊಂಡು ನನ್ನ ಮನ ಸಂತೋಷದ ಕಣ್ಣೀರ ಮಗ ಇದು ದುಃಖದ ಕಣ್ಣೀರ ಹತ್ತು ಮಗ ಉಡಾಳದ ಬತ್ತನ ದುಃಖ ಸಂತೋಷ ಕಣನೀರು ಬರಪನ ಹೇತು ಬಿಸೊಟ್ಟಲ ಬರ್ರೆ ಸಾಧ್ಯ ಉಂಡ ಮಗ ಅಣ್ಣ ಈ ಅಪ್ಪೆ ಭೈರಕ್ಕಿನ ಉಡಳ್ಳು ಸಂತೋಷ ಉರ್ಕರದುಂಡ ಮಗ ನಿನ್ನ ಅಂತೇಳಿ ಪುಣ್ಯ ಆತ್ಮರಿಯನು ನಿಕ್ಕ್ಯಾನ ಬಂಜಿಗೆ ಗಂಜಿ ಕೊರಿಯ ತರಕ್ಕೆ ಎಣ್ಣೆ ಕೊರಿಯೆ ಮಾನ ಮುಂಚರೆ ಅಂಡಿಗೆ ತುಂಡ ಅರುವೆ ಕೊರಿಯ ಮಗ ಸರಿ ಮಗ ನಿನ್ನ ಇಚ್ಛೆ ಉಂಡಂಚನೆ ಅವರ ನಿನ್ನ ತೀನ ಪಜ್ಜಗೂ ಮೂಜ ಕಣ್ಣ ದೇವರು ಚೂರ್ದು ಬರ್ತಾರೆ ಬಲ್ಲೆ ದಿಂಪು ಅಪ್ಪೆ ಗತಿದಾಂತಿನ ಬಾಲ್ಯ ನೀರು ಕಲಿತದು ತಾಂಕಿಯರು ಮಾತೆಲ್ಲ ಜಾತಿ ಜಾತಿನ ಎಂದು ಬಂಡರು ಮಾತೆಯಾದ ಮೊಲಗೆ ದೂರನೇ ಉತ್ತೀರಿ ನೀರಪ್ಪೆ ಎಲ್ಲ ಬಾಲೆ ತಲೆ ಎಂದು ತರ್ಕಿದು ಬಂದಿರಪ್ಪೆ ನಂದು ಗಂಜಿ ತಲಿ ಬರೆಯರಿತ್ತಿನ ಇಂಚು ನೊತ್ತುಜ್ಜಿ ಆಡು ಪೇರಲುಪ್ಪುರೇಗೆ ಕೊರಿಯರಪ್ಪೆ ಅಪ್ಪೆ ಹಿರೆ ಬಾಲೆ ತನಿಯೇ ದೇರ ನಡಿಪಿದಳದಪ್ಪೆ ಅಪ್ಪೆ ಓಪ್ಪೆ ಇರಲಿ ತುಂದು ಬತ್ತಿನ ಎದ್ದು ಬೊಕ್ಕ ಈ ಇಂತೂರ ಬರ್ಕಿನ ತಾಳಲಿನ ಬಾಲ ತೆರಿಯಂತೆಲ್ಲ ತಪ್ಪು ಬರ್ತಿದ್ದೇಡ ಇರುವ ಪೋಳಪ್ಪೆ ಪೋಲಗೆ ಎನ್ನ ಹಿರಿತೂಲೆ ಬತ್ತಡ ಈರೆಲ್ಲ ಬಂದಿತೂಲೆ ಹಿರಿಯ ಬಾಲೆ ತಲಿಯೇ ದೇವರ ನಡಿಪೋದು ಲೆಪ್ಪೆ ಆಶೀರ್ವಾದ ಬರ್ಪುಲೆಪ್ಪೆ ನಿಕ್ಕಿಯನ್ನು ದಾದೊಂದು ಆಶೀರ್ವಾದ ಮಾಡ್ಕೊಡ ಮಗ ಅರ್ಲುನ ತೂಕವನ್ನ ನೀರ್ಮೈದ ತೆಕ್ಕ ಒಳಿಗೆ ಬೀಜನ ಗಾಳಿನ ಉಂತರಿ ಪ್ರಪಂಚದ ಏರಿದಳ ಸಾಧ್ಯಜಿ ಮಗ ಈ ತೂವತ್ತು ಮಗ ಬೀಜನ ಸುಂಟರ ಗಾಳಿ ಮಗ ಈ ಗಾಳಿ ಓಲುಂತುವ ಓಡೆ ಪೋಪ ಓಡೆ ತಿರುಗುವ ಬಂದು ತೆರೆಯುಂಡೆ ಈ ಪ್ರಪಂಚದ ಏರಿಗಳ ಸಾಧ್ಯಜಿ ಮಗ ಏರಿಗಳ ಸಾಧ್ಯಜಿ ಎಂಕ ವಿಶ್ವಾಸ ಮಗ ಲೆಕ್ಕ ಮಗ ಅಂಡ ಒಂಜಿ ಪಾತ್ರ ಪಂಡ ಮಗ ದೇವೇರ್ ನಡೆ ಪೋಂದು ಒಳ್ಳೆ ವೆಪ್ಪೆರೆ ಎನ್ನ ಬೆರಿತೂಲೆ ಯೋಗತ್ತನ ಬಂಜಿತೂಲೆ ಅರ್ಥ ಅಣ್ಣ ಮಗ ಅರ್ಥ ಆಡಿ ಆಲೋಚನೆ ಆಲ್ಪುನೆ ಕದ್ರಿ ಮಂಜುನಾಥ ಸ್ವಾಮಿನ ನಡೆಕ್ಕೆ
ಹುಟ್ಟಿಹನೆಂಬುದ ಅರಿಯದೆ ಬೈರಕ್ಕೆ ಪರಶಿವನಂಶದಿ ಹುಟ್ಟಿಹನೆಂಬುದ ಅರಿಯದೆ ಬೈರಕ್ಕೆ ಅರಿಯದೆ ಬೈರಕ್ಕೆ ಹರಸುತ ತನಯನ ಕಳುಹಿದಳಾಕ್ಷಣ ಹರಸುತ ತನಯನ ಕಳುಹಿದಳಾಕ್ಷಣ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆಗೆ ಹರಸುತ ತನಯನ ಕಳುಹಿದಳಾಕ್ಷಣ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆ ಪರಶಿವನಂಶದಿ ಪೊಟ್ಟಿಹನೆಂಬುದ ಅರಿಯದೆ ಬೈರಕ್ಕೆ ಹರಸುತ ತನಯನ ಕಳುಹಿದಳಾಕ್ಷಣ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆ ಗುರುತರ ಕಾರ್ಯದೆಡೆ ఆయన మనసు సెంచురుడే నడపాదుడే కద్ర మంజునాథ్ దేవరే ఆయగు అనుగ్రహం మన్పడ మగ అనుగ్రహం మన్పడే ఆయన ఓయేనే నవ ఆవాడు అడా అయి బన్నేట ఏక నిద్ర ఇచ్చు మగ అన్నే బడవ ఇంక అన్నే ఆ పేరల మర్చి నీరు ముకే ఆయన కాప్ మగ నీయే నీయే పోయ్ పోయ్ ಈ ತೀರ್ಥ ಜಾತಿ ದಯ ಬಂದದು ಅಂಚಾದ ಈ ಕೊನತ್ತನ ಪುದೆ ವೆಂಕಟ ದೇವಸ್ಥಾನಕ್ಕೆ ಆ ಪೂಜೆ ಪದಕಾನತನಾಗಿತನಿಯನೋ ಬೇದ ಬೇದಗೆ ಜಾತಿಯನೋದ ಭೇದ ಬೇದಗೆ ಜಾತಿಯನ್ನು ತಪವಾದ ತಾರದೆ ನೀಡಿರಪಣಿಯೇ ಪದಕಾನತನಾಗಿ ತನಿಯನೋ
ಎಂಕ್ಲೇನು ವಿಮರ್ಶೆ ಬರೀ ಅತ್ತಪ್ಪ ಕೇಳಿನಿ ನಾನು ಈತ ಮಲ್ಲ ಪೂಜೆ ತುಂಬೊಂದು ಬರ್ತದೆ ಒಂದು ಜಾವರ್ಚ ದುನ್ನಾ ಪೂಜೆ ಎಂಕು ಇನ್ನ ಪೂಜೆಗೆ ಕೈ ಕೊರ್ರೆ ಮತ್ತೆ ಗುರಿಕಾರಣಕ್ಲ ಅವಡ ಅಯ್ಯ ಇತ ಯಾರು ತೀರ್ಥ ಜಾತಿದಾಯಿ ಅನ್ಪಿನ ಕಾರಣಗೂ ಈ ದೇವಸ್ಥಾನ ಉದಯ ಬರ್ರವಲ್ಲಿ ನಿಜ ನಿನ್ನ ಪುದೆ ದೇವರಿಗೆ ಅತ್ತು ಅಂತ ಪಂಡುಲ್ಲ ಒವ್ವಯ್ಯ ಜಾತಿ ಪುಟ್ಟನಂಚಿತ್ನ ಹೊರ್ತುಗು ದೇವರಿ ಜಾತಿ ಬಂದ್ಕು ನಿನ್ನ ಮಲ್ತೀಜೆ ಐನೇರ್ದ ಹತ್ರ ದೇವರೇ ಮಲ್ಪಂದಿನ ಜಾತಿ ಮಲ್ತಿನ ಹುಲಿ ಏರು ನಿಕ್ಕುಲು ಮಿತ್ತ ಜಾತಿ ತೀರ್ಥ ಜಾತಿ ಅಂತ ಬಂದು ಮಲ್ತಾರೆ ಸರಿ ಮಲ್ಲಜ್ಜಯ್ಯ ಒಂದು ಎನ್ನ ಪುದೆ ಎತ್ತು ಎನ್ನ ಅಪ್ಪೆಲ್ಲ ಪುದೆ ಆರು ಪಣ್ಣಿನ ಪಾತ್ರೆಗಾತ್ರ ಕಣತುತ್ತದೆ ಅಯ್ಯ ಜಾತಿ ಭೇದ ಮಲ್ಪಡೆ ಅಯ್ಯ ಇರ್ನ ಮೈಟ್ ಪರಪನ ನೆತ್ತಿರದ ಬಣ್ಣಲ ಕೆಂಪಿ ನಿಜ ಎಂಕಲ ಮೈಟ್ ಪರಪನ ನೆತ್ತಿರದ ಬಣ್ಣಲ ಕೆಂಪಿ ಆ ನೆತ್ತರಿಗೆ ಭೇದ ಹೆಚ್ಚಿಗೆ ನರಮಾನಿ ನಿಕ್ಲೆಗೆ ದಾಯಗಯ್ಯ ಭೇದ ದೇವರಿಗೆ ದಾಂತಿನ ಭೇದ ನರಮಾನಿ ನಿಗುಲು ಮಲ್ತಾರ ನಂಡ ಒಂದು ದೇವರ ಮೆಚ್ಚಿನ ಬೇಲೆನೆ ಅಂದಯ ಎಂಕ್ಲೇನು ಪ್ರಶ್ನೆ ಮಲ್ಪೇರ ಈ ಅತ್ತ ಪ್ರಶ್ನೆ ಯಾನ್ ಪಂಡಿನಿ ಇನ್ನ ಪುದೆ ಅತ್ತು ಇನ್ನ ಅಪ್ಪೆರ್ನ ಪುದೆ ನಿಕ್ಕೊಂಜಿ ಬಂತಕೇನಿ ಇನ್ನ ಅಪ್ಪೆರ್ನ ಪುದೆ ಅವಡು ಅಮ್ಮೆರ್ನ ಪುದೆ ಅವಡು ಎಂಕ್ಲ ದೇವಸ್ಥಾನ ಬರ್ಚಿ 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 ಬರ್ಚಿದ ನಾನು ಅಂಚನೆ ಗೋಪೆಂದಂದರ ನೆನೆದ ಮದಿಗೆ ನವ ಜನವ ಮರದಿ ಹರನನು ಧ್ಯಾನಿಸುದ ಅವ ಕ್ಷಣದಿ ಕಾಣಿಗೆಯನ್ನು ಧ್ವಜದೆಡೆ ಘನತರದೊಳ್ ಎಸೆಯೇ ಪಂಡಿನ ಪಾತೆರ ನಿಕ್ಲ ತರೆಕ್ ಪೋಪುಜಿಂದ ಐವಕ್ಕ ನಿಕ್ಲ ತರದಾದ ನಿಂತು ಗೊತ್ತಾಗ ಆಯ್ನೇರ್ದ ಹತ್ರ ಪಂಪೆ ಅಪ್ಪೆರೆ ಕೊರ್ನೆ ಪಾತೆರ ಯಾನು ಕೊರ್ನೆ ಪಾತೆರ ಯಾನು ಏಪಲ ತಪ್ಪಯೇ ಐಕ್ ಬೋಡಾದು ಮುಂದೆ ನಾನು ಎತ್ತ ಬಂದೆ ಪೋಯನ್ನಂಡ ಎತ್ತ ಹೆಂಗೆ ಬಿಡ್ಜನ್ನ ಯಾನ್ ಎತ್ತ ಬಂದೆ ಪೋಯನ್ನಂಡ ಎನ್ನ ಅಪ್ಪೇರ್ನ ಬಾಲೆ ತನಿ ಎತ್ತುಂದ ಎತ್ತ ಎನ್ನಂಡ ಎನ್ನ ಅಪ್ಪೇರ್ನ ಬಾಲೆ ಯಾನ್ ತನಿ ಎಂದ ಪಿದಯಂಗಣ ಉತ್ತುದ ಉಳಯಂಗಣ ತಕ್ಕದು ಸೀದಾ ಹೋದು ಕೊಡಿ ಮಾರತ್ತ ಮುದೆಲು ಕೊಡಿ ಮಾರತ್ತ ಮುದೆಲು ಬುರ್ನು ಮಾರೆ ಅಂಚೊಪ್ಪನಲ್ಲಿ ಸಾಮಾನ್ಯ ಸಾಮಾನ್ಯ ಪಾತೆರ್ನ ಸರಿಯಾದ ನಾವು ಸಾಮಾನ್ಯ ಬೇಡ ಆತ ಮಲ್ಲ ಮುಂಡಾಸ್ ಘಟನೆ ತೆರಿನೇ ಜಾತಿ ನೀತಿದ ಬಗ್ಗೆ ಅಕ್ಲೆಗೆ ಯಾನು ಪಂಡದಾನ ಅಂಚಾಂದು ಬಂದ ಅಕ್ಲೆ ಪಂಡರಿ ಯಾನ್ ದಕ್ಕಿನ ಪುದೆ ವಿದಯನ್ನ ನಡೆದಕ್ಕೆ ನನ್ನ ಉಲಂಘನ ಬೋದು ಬೂರ್ದುದು ಓಲು ಬೋದು ಬೂರ್ದುದು ಕೆನ ಕೊಡಿ ಮಾರತ್ತ ಮುದೆಲು ಬೋದು ಬೂರ್ದುದು ಮಂಡ್ಯ ಜಾತಿ ನೀತಿ ಪಂಪನವು ದೇವರಿಗಿಜ್ಜಿ ಪಂಪನಾಣ ದೇವರಿಗೆ ಬೋಡಾಯಿನ ಕಲ್ಮಶದ ಅಂತಿನ ಭಕ್ತಿ ಪಂಪನ ಸತ್ಯಾಣ ಐಕ್ಯ ಬೋಡ ದೇವರು ಒತ್ತೊಂಡಿರ ಪಂಪನ ಸರಿಯತೆ ಹಿಂದುದಾದೆ ಕಾರಂಗಾಯಿನ ಕುಳಿತ ಮರಟ್ಟು ಬೋಡಾಯಿನ ಹತ್ತು ಕುಳಿಯುಂಡು ಐನು ಕೊಯ್ಯು ಆಯ್ನ ಆತ್ ಬೇಗ ಅಪ್ಪೆ ಗುಣದು ಕೊಡು ಮನೆಯದು ನಿಲ್ಲಿರಲು ಆ ದಿನದಿ ಚೋದ್ಯವೊಂದನು ಕಂಡು
ಇಂಚ ಪಂಜಪನೆ ಜಾಗವಾಲು ಪಡೆದು ತೂನಗ ಕೈಲಾಸದು ಸರಿಸಮವಾಯಿನಂಚಿನ ಕ್ಷೇತ್ರ ಕತ್ರಿ ಕ್ಷೇತ್ರ ಧರ್ಮತ್ತಿನ ಮಣ್ಣೆ ಸತ್ಯತ್ತಿನ ನೆಲ ನ್ಯಾಯ ನೀತಿನ ಜಲಮಾನಿಲವುಳ್ಳರೆ ಉಲ್ಪನ ನೆಲೆಯಾದಿ ನಂಬಿನಗಲೆ ಪುರ ಇಂಬು ಕೊರ್ಕ ಇಂಚ ಆಲೋಚನೆ ಮಾಡ್ತೀನಿ ಅವತ್ತು ಧರ್ಮ ದೈವಲ್ ಪುರ ಒಟ್ಟಿಗೆ ಉಲ್ಲ ಇಂಚೆನ ತೂಲಗ
ಮರದವಿತ್ತು ನನ್ನ ಪೋಡಿಗೆ ಅದನ್ನ ಚಿತ್ತು ಚಪ್ಪೆ ತಾಯನಿ ನಲದಾನ ಮಲ್ಪೆ ಇಂಥ ತೂನಗ ಒಂಜಿ ಕಾರಣ ಮುಗುಲಿಗೆ ಒಕ್ಕಂಜಿ ಕಾರಣ ನಾರಂಗಾಯಿನ ಮರಕ ದೀದೆ ನಾರಂಗಾಯಿನ ಕೊಯ್ಯರ ತುಯ್ಯೆ ಆಯ ಮಲ್ತಿನ ತಪ್ಪತ ವಿಚಾರ ಮಲ್ಪರ್ಚ ಆಯ್ತು ಗೋಡಾದಿ ಗುಡಿ ಹಿಡಿದು ಜತ್ತದಿ ಹೋಯ್ ಬನ
ಬಿಡಿ ತೆಲ್ಪುಲಕ್ಕನೆ ಮಾಡ್ತಿದೆ ಏ ದಾನಯ ಕತ್ತಿಗೆ ಎಂಕಲ ಮಾಡಲ ಮಿತ್ತಗಬಾರ್ದು ಎಂಕಲ ಮುಗುಲಿ ಕಾರದಿದೆ ನಾರಂಗ ಭಯಮಿಲ್ಲಾತ ಏ ಓ ಕದ್ದೇಲ್ ಗೊತ್ತಿನ ಇನ್ನು ಮಾಡ ಎಂಕಲ ಬಂದಿನಿ ಗೊತ್ತುಜ್ಜ ಮಂತಿನ ತಪ್ಪಾನಂದು ಪಂಡ ಬಿಡುವ ಮಂಗಲಕ ತರಾಡ ದೈವಲೇ ದಾನದು ಬರಿ ಮಂತಿನ ತಪ್ಪು ಶಿಕ್ಷೆ ಮಾಡ್ತ ತಪ್ಪನೋ ಮನ್ನಿಸಿ ಬರೆಯುವುದಿಲ್ಲ ಅನವರದಾಗ ದಯನಾಯನಿಗೆ ಬರೆಯುವುದು ಅನವರದಾಗ ಬರೆಯುವುದು ಅಯ್ಯ ಕತ್ರಿ ಮಂಜುನಾಥ ಸ್ವಾಮಿನ ನಡೆಕ್ಕಿ ಎನ್ನ ಅಪ್ಪೆಲ್ಲ ಪಾತ್ರೆಯನ್ನು ಒರಿಪಡು ಬರ್ಪುಳ ಕಾರಣಕ್ಕೆ ಪುದಿನ ಕಲತ್ತಿನಾಯ್ಯ ಪುದಿನ ದೇವರ ಸನ್ನಿಧಾನಕ್ಕೆ ತೈ ನೀಡಿದ ಬೊಕ್ಕ ಇಜ್ಜಿ ಎನ್ನ ಅಪ್ಪರಿಗೆ ಅರ್ಪಿಸಿದ ಸೊತ್ತುದು ಕೆನಗೆ ನಾರಂಗಾಯ್ದ ಪುಲಿ ನಾರಂಗಾಯ್ದ ಪುಲಿ ಅರ್ತಿ ಬಿದ್ದ ಸೊತ್ತವು ಉಪ್ಪಾಡಿ ಮಾಡು ನನ್ನ ಉಳಿಯರಲ್ಲ ಆಯ್ತಾ ಪುಲಿ ಎನ್ನ ಅಪ್ಪೇರೆ ಐದು ನಾರಂಗಾಯ್ಕ ಮರ ಏರಿನ ಸಾಧಿತ್ತು ಗೊತ್ತು ನನಗೆ ಇಜ್ಜಿ ಎಂಗೊತ್ತಿ ನಿನ್ನ ಅಪ್ಪ ನಡೆಯಲ್ಲ ತೊಂಬತ್ತದೋಡು ಹುಡಿತ ಬರೀತು ಉಂಟಾದೆ ನನ್ನ ಪುಗ್ಗೆಲ್ಗೆ ಮಿತ್ತುಕೋದು ನಾರಂಗ ಇಲ್ಕೋಯ್ತು ನಾರಂಗ ಏನಗೆ ಅಪ್ಪೆಗೆ ಅಲ್ಲೆಲ್ಲ ತೊಂಬತ್ತದೋಡು ಅಪ್ಪೆರೆ ಬರ್ರ ಆಯ್ತಿ ಐಕ್ ಬೋಡಾದು ಉಡಲ ಒಂಜಿ ಸಾಧಿತ್ತು ನನಗೆ ಎಂಕ ನಾರಂಗ ಇಬೋಡು ದೈವಲೇ ಬಲನಗಲ ಕೈ ಮುಗಿದಂದಾತನ ಕಣ್ಣು ಮುಚ್ಚಿದೆ ಚಪ್ಪರ್ ದುಮ್ಮು ನಿಕ್ಕೆ ತುಂಬಾ ರತ್ತೀರಾಂದಿನಾಥ ನಾರಂಗಾಯನ ತಿತ್ತಬಾರ್ದು ಸತ್ಯಲಡೆಯಾದ ಪನೋಲಿಯ ಮೇಲೆ ಸತ್ಯಲಡೆಯಾದ ಪನೋಲಿಯ ಮೇಲೆ ಸತ್ಯಲ್ಲ ಮಾಡಗಿ ಮಿತ್ತು ಪೋವಲ್ಯ ಇಜ್ಜಿ ಯಾನ ಮರೆಯನ್ಯಾಯಿ ಮರೆಯರೊಂದು ಪ್ರಚುತ ಬರ್ತುಗು ಅಪ್ಪೆರ ಮೋಕೆನೇನ ಮನಸ್ಸು ದಿತ್ತನಯ್ಯ ಏರ್ನ ಚಿತ್ತ ಬರ್ತುಗು ಬೋಡಾಯಿನಾಥ ಪುಳಿ ಜ್ಞಾನ ಕೊಯ್ಯ ನನ್ನ ಕುನು ಗೆತ್ತ ಬರ್ಚೆ ಎನ್ನ ಅಪ್ಪೆ ಕಾತೊಂದು ಪೇರು ಬಂತ ಉಂದಿ ತೆರಿಯನ್ನ ಮಲ್ಪಿನ ತಪ್ಪು ಅಲಾಚನ ಮಲ್ಪಿಯ ತೆರಿ ಅಂದನ ಒರಿ ತೂಕು ಕೈಪಾಡಿ ಅಂದ ತೂ ಪೊತ್ತು ಜಯ ಕೈ ಪೊತ್ತುಂಡು ಐತ ಗುಣನೇ ಆಗ್ಬೇತೆ ಎಂಕಲ ದೈವಲ್ಲ ಅಂತೇಳಿ ತಪ್ಪು ಈ ತೆರಿದು ಮಲ್ಪು ತೆರಿಯನ್ನ ಮಲ್ಪು ಐತೆ ಶಿಕ್ಷೆ ಅನುಭವಿಸು ಅಯ್ಯ ಸತ್ಯಲು ನಿಕುಲು ತೆರಿಯನ್ನ ಮಲ್ತಿನ ತಪ್ಪುನು ಮನ್ನಿತು ಈ ಬಾಲೆ ತನಿಯನ ಕೈಯೇರದ ಆಶೀರ್ವಾದ ಮಲ್ತದು ಕಡಪ್ಪುಡೋಡು ಕಡಪ್ಪುಡೋಡು ನಿನ್ನನೆ ಮಣ್ಣಿ ಪಡ ಯಾನು ತೆರಿಯಂದ ದೀನಿ ಕಾರು ಯಾನು ತೆರಿಯಂದ ದೀನಿ ತೆರೆದಿಲ್ಲ ಮಲ್ತಿರಂತೂ ತಪ್ಪುಗೂ ಸರಿಯಾದ ಶಿಕ್ಷೆ ಆವಡೆ ಇಂಚನ ಗುಡ್ಲ ದಾನ ಹಾಕೊಂಡು ಗೊತ್ತುಂಡ ಎಲ್ಲ ದಾನಿಗೆ ಬಯ್ಯದಾನಾಗ ಮಾತೆಲ್ಲ ಬತ್ತೆಗೆಲ್ಲ ಮಾತಾಡು ಕೊಯ್ದು ತೀರ್ಥ ಜೊತೆ ಕೈ ಮುಗಿದರೆ ತಪ್ಪ ಆಯ್ತು ಆಸ್ಪದ ಮತ್ತು ಬರಬಲ್ಲಿ ದಾನ ತುಪ್ಪರಿ ಪಾಕದೆ ಮಾಯ ಅಪ್ಪನ ಬೇಲನೆ ಮೊಲ್ಲ ಮನ ತೆರೆದು ಪೋಯಿನಾಯಿ ಅಣ್ಣ ನಮ್ಮದಾಯಗಿಂಚಾಯಗ ಶಿಕ್ಷೆ ಕೊರಿಯ ಶಿಕ್ಷೆ ಎತ್ತಿ ಒಂಜಿಲೆ ಕೂಡ ಆಯಕು ಹೊರನೆ ಉಂಟು ఆయన మాయ మర్తిపడియ దేవర సంకల్పనే అంచె ఉండదాతన కొడు సామాన్య దైవలత్త
ನಮ್ಮ ನಮ್ಮ ಮಾಯ ಮಾಡ್ತೀರಂಚಿನ ಬಾಲೆ ತುಮ್ಮಗೊಂದು ಸಮಾಜ ಶಕ್ತಿ ಆದಿ ಊರು ಗೆಜ್ಜೆ ಮಾಡ್ತಾರೆ ಉಳ್ಳೇರಿ ಕೈಲಾಸದ ದೇವರಾಣ ಮಾಡ್ತಾರೆ ಎಂದು ಬರುವನು ಕಂದ ತನಿಯನು ಸಂದು ಹೋಗಿರೆ ಹಲವು ದಿನಗಳು ಮುಂದಕ್ಕೆ ಗದಿಯನು ತಾ ಬೈದಿರಿ ನೊಂದುಕೊಳ್ಳುವುದ ಮುಂದಕ್ಕೆ ಗದಿಯೆಂದೆನುದ ಬೈದೆದಿ ನೊಂದುಕೊಳ್ಳುವುದ ಎಂದು ಬರುವನೋ ಸಾದಿ ತೂದು ತೂದು ಕಣ್ಣು ಬಚ್ಚಿಲಾನು ಮಗ ಎನ್ನ ಬಾಳ ಎಂಕ ಬೋಡದ ಖಂಡಿತ ಬರುವೆ ಬಂದು ಯೋಚನೆ ಬಂದು ಇನಿ ಮುಟ್ಟ ದಿನ ಕಳೆ ಮಗ ಜಿತ್ತಿತ್ತನ ಅರ್ಥ ಮಿತ್ತು ಬತ್ತದು ಅಪ್ಪರೆ ಅಪ್ಪರೆ ಬರ ಲೆಪ್ಪದ ಸ್ವರಕ್ಕೆ ಬಿಕ್ಕಿ ಲಕ್ಕ ಬಾಳೆ ತೋದಿಜಿ ಏನಲ್ಲ ಲೆಪ್ಪಿ ದಾಯಗೆ ಬಾಲ ಇಂಚ ಮಂತೆ ದಾಯ ಹಠ ಮಂತೆ ಪೋಯಿನ ಬಾಲೆ ದಾಲ ಕೋಪುಡ ಬಚ್ಚೆಲ್ಲ ದಾಲ ಬತ್ತ ಸಾದಿ ಬರಟ ಕುಳ್ಳಿಯನ ಮರತ್ತೊಟ್ಟು ಜತ್ತೆನ ಮನ್ಪುಳಿಂచిన ಬೇಜಾರಾಗುವುದುಂಟು ಜತ್ತಿನ ಈಗ ಲಕ್ಕೆರೆ ನೆನಪಿಜ್ಜ ಬಂಜಿದ ಬಡವು ಬೋಡಾದ ಏರ್ನ ಕೈಯಡ್ಡೆ ಎನ್ನ ಬಾಯಡ್ಡೆ ತುಯ್ಯನ ದಾನ ತೆರಿಯಂದೆ ಎಂಕ ಆಯನ ಏನು ಮಗ ತನಿಯ ಬೋಡಿ ಅಂಕ ತನಿಯ ಬೋಡು ಓಲಿತ್ತಲ ಎನ್ನ ಪೂವಿನ ಸಾದಿಯ ನಾಡೋದು ಬೋಪೆ ಈ ಬೋರ್ಜಿ ಎನ್ನ ಬಾಳೆಗೆ ತಿಕ್ಕುವೆ ಬಹು ನಂಬಿಕೆ ಎಂಕುಂಡು ಅನ್ನಾಡುವೆ ಅನುಭವಪೆ ಮೆಕ್ಕೆ ಬೋಡು ವ್ಯಕ್ತಿ ಒತ್ತಿ ಇಲ್ಲ ಅಂದಕ ಆಳಿನ ತೂಂಡು ತುಪ್ಪೆ ಯಾಗುತ್ತೆ ಆಯ್ನಾತ ಬೇಗ ತನಿಯನ ತೂಂದೆ ಯಾರು ಬರ್ಪುಜಿ ಮಗ ಆಯ್ಜನೆಗೆ ಬದುಕಿಜ್ಜಿಯನ್ನ ಪ್ರಾಣ ಇಜ್ಜಿ ನಾನು ಒರಿಯ ಬೇಗ ಬಲ ತಂಗಡಿ ಉಳ್ಳಳು ತುಪ್ಪೆ ಜಾಗ್ರತೆ ಬೇಗ ಅವು ಕೊನ್ನ ಸ್ಕೂನಲ್ಲ ಬೇರೆ ನುಗ್ಗು ಬಂದು ಯಾರು ಕೊನ್ನಲ್ಲ ತನಿಯ ಬೇಗ ಬಲ ಅವ ಜಾಗ್ರತೆ ಬೇಗ ಬೇಕು ಅವ ಕಣ್ಗುಳೆ ಬರಂದ ಉಣ್ಣೆ ನೀರು ಬರ ತನಿಯ ಅಲ್ಲಾಲನು ಹಿಡಿದು ಮಾಲಿನಿ ಅನ್ನ ಹಾಲನು ಹಿಡಿದು ಮಾಲಿನಿ ಮುನ್ನ ಕರೆದಳು ತನಿಯನಿ ಮುನ್ನ ಕರೆದಳು ತನಿಯ ನೀನೆಲ್ಲಿ ಇರುವೆಯೋ ಬಾರು ಮಗನೇ ನೀನೆಲ್ಲಿ ಇರುವೆಯೋ ಬಾರು ಮಗನೇ ಎನ್ನಲಾಗ ಮಾನಿನಿ ಮೊಳಗರೆದಳು ದನಿಯ ತನಿಯ ಬಾರೋ ಅಯ್ಯೋ ದೇವರೇ ಸಾದೆ ಬೀದಿಯ ಬಂದು ಯೋಚನೆ ಮನ್ಕೊಂಡೆ ಗುಡ್ಡೆ ಕಾಟು ನಾಡೋದು ಬತ್ತೆ ಲೆತ್ತೆ ಊರು ಲೆತ್ತಲೆನ್ನ ಬಾಲೆ ಹೋಗುಣುಜೆ ನಾಯಕ ಮಗ ಆಟ ಯಾನಿಕ್ಕೆ ನಾದು ತಪ್ಪ ಮಂತೆ ಬಂದ ಈ ಆಟ ಮಗ ನಿಕ್ಕೆ ಬಲ ನಾರ್ತು ಪ್ರೀತಿದ ಹಪ್ಪೆ ಯಾನ ಬೈದೆ ಮಗ ನಿಕ್ಕೆ ಬೋಕಿದಲ್ಲ ಕಪಿಲ್ದು ಪೆತ್ತದ ಗಿಡ್ಡದ ಪೇರ್ಲ ಪತ್ತದು ಬತ್ತೆ ಮಗ ಬಲ್ಲ ಪುಡಿ ಪುಡಿ ನುಪ್ಪಲ ನಿಕ್ಕೆ ಕೊಂದು ಬೈದೆ ಮಗ ಬಲ ಒಜ್ಜಿಗಳಿಗೆ ಎನ್ನ ಕೈಯಾರೆ ಒಜ್ಜಿ ತಕ್ಕರ ಪೇರ ಪರಪಾದ ನಿಕ್ಕೆ ಪರೋಡು ಬಂದ ಆಸಡು ಮಗ ಹೋಗೋಣ ಮಗ ಬಾಲ ಓಲ ಮಗ ಓ ಬಾಲ ತನಿಯ ಹೋಗೋಣ ಮಗ ದಾಯ ಇರಲು ಈ ಅಪ್ಪೆ ಮನಸ್ಸಿಗೆ ಬೇನೆ ಕೊರ್ಪ ಮಗ ಈ ಅಪ್ಪೆ ಮನಸ್ಸಿಗೆ ಈ ದಾಯ ಬೇನೆ ಕೊರ್ಪ ಓಲಲ್ಲ ಮಗ ಬಾಲ
ಅಯ್ಯೋ ದೇವರೇ ಹೋಯ್ಟೆ ಪೋನಲ್ಲ ಬಾಲೆ ತೋಜುಜೆ ಮಗ ಓ ಮಗ ಬಾಲೆ ಓಲ್ಲ ಮಗ ಮಾದಲಿನ ಮಧುರಿ ಸುಜಾತನ್ನು ಬೇಡ್ವ ಮಾತುಗಳನ್ನೇ ಮಂದಿಸು ಭೂತನಾಥನ ಸೇವೆ ಕೈದು ನ ಬರುವುದಿದೆ ಖ್ಯಾತ ಭೂತಗಳೆಲ್ಲ ಮಾಯ ಮಾಡಿದ ಮಾದಲಿನವನ ಇದು ಸಂತೋಷ ನಮಗ ನಮಗೆ ಎನ್ನ ಬಾಳೆ ಗೊತ್ತುಂಟು ನಂಬಿಕೆ ಇರ್ತದೆ ಹಾಡಿನ ಮಗ ಪ್ರಸನ್ನಗೊಳ್ಳುತ್ತಾನೆ ಮಗ ಅಪ್ಪೆ ಓ ಇನ್ನು ಅರ್ಥ ಬಿಟ್ಟಿದೆ ಸೊತ್ತೊಂದು ಕೇನಗೆ ನಾರಂಗ ಆಯ್ದ ಪುಳಿ ಐದು ಕೊಯ್ಯಳು ಮಕ್ಕಳು ಆಸೆದ್ದು ಮರೆಯಲ್ಲೇ ಯಾನೆ ಪುಲಿ ಕೊಯ್ಯನ ಮಗ ಹಂಗಪ್ಪೆ ಯಾನಿಕ್ಕೆ ಕೊಡಕ್ಕೆದು ಪೊಡಮಂತ ಕೊರಕ ಮಗ ಅಪ್ಪೆ ಓ ಕೊಯ್ಯಡುವುದು ಬಂದು ಮರೆಯಲಿಕ್ಕೆ ಪುಳಿನ ಮಾತ್ರ ಕೊಯ್ದೆ ಐದು ಪತ್ತೊಂದು ನನ್ನ ಜಪ್ಪುಗಾಂದು ಬಂದು ಜಪ್ಪುನ ಪುಟ್ಟದು ಯಾನು ತೆರಿಯಂದೆ ಅವಳು ನೆಲೆಯಿನ ಸತ್ಯವಿಗೆ ಮೈಸನ್ನಾಯ ಜುಮಾದಿ ಬಂಟೆ ಕುಕ್ಕಿನಂದಾಯ ಬರ್ಪಲ ಸತ್ಯಲ್ಲ ಮಾಡಲ ಮಿತ್ತೆ ಆಕಲ್ಲ ಮುಗುಲಿಗೆ ತೆರಿಯಂದೆ ಕಾರುದೀಯಪ್ಪೆ ತೆರಿಯಂದಿನ್ನತ್ತ ಮಗ ಆಕಲ್ ದಾಳಮನ್ಪೇರ ಸತ್ಯದಕ್ಕಲ್ ದಾಳಮನ್ಪೇರ ಮಗ ಇಚ್ಚಪ್ಪೆ ಯಾನು ತೆರಿಯಂದೆ ಬಂದಿರೋ ತಪ್ಪು ಯಾರಕ್ಕಲ್ಲ ಕೇಟೊಂಡೆ ಅಪ್ಪೆ ಗೊತ್ತಿರ ಮಗ ಅಕ್ಕಲ ಇಜ್ಜಿ ತೆರೆದು ಬಲ್ಪುಲ ತೆರೆಯಂದೇನೆ ಬಲ್ಪುಲ ಈ ಬಂತೀನಿ ತಪ್ಪುಂದೇ ಬಂಡೇರಪ್ಪೆ ದಾದಮಂತೇರ ಮಗ ಅಪ್ಪೆ ಈರೆ ಬಾಲೆ ತಲೆಯ ಈರ ಕಣ್ಣಿಗೆ ತೋಚತ್ತೆ ತೋಜ ಮಗ ಎದುರು ಬರ ತೋಜರಂಡ ತೋಚತ್ತೆ ಇಚ್ಚಮ್ಮ ಈರೆ ಬಾಲೆ ತಲೆಯಲಾಗಲು ಮಾಯ ಮಗನೇ ಮನೋನೇನೋ ಇಂದಿರೆ ಅಗಲಿ ಹೋದುದನೆಂದು ಮರೆಯಲಿ ಮಗನೇ ಎಮ್ಮನು ನೀನು ಇಂದಿರಿ ಅಗಲಿ ಹೋದುದನೆಂದು ಮರೆಯಲಿ ಸೊಗದಿ ತಂದಿಹ ಅನ್ನಾಲನು ಸೊಗದಿ ತಂದಿಹ ಅನ್ನ ಹಾಲನು ಏನಾಗಿವೆ ಮಗನೇ ಮಗನೇ ಮಾಡ ಮೈಸಂದಾಯ ಜುಮಾದಿ ಬಂಟೇರ ಮಾಯವಂತರ ಮಗ ಅಂದಪ್ಪೆ ಏನಣ್ಣ ಈ ಅಪ್ಪಿಗೆ ನನಗೆ ತೋಜನ ಮಗ ಇಚ್ಚಪ್ಪೆ ಈ ನಮ್ಮ ಇಲ್ಲಡೆ ನನ್ನ ಬರ್ಪಯ್ಯ ಮಗ ತೆರಿಯಂತೆ ಬಂದಿರ ತಪ್ಪುಗ ಪೋಡ ಅದೇ ನೀ ಮಾಯಕಾರ ರೈತರ ಸತ್ಯಲಿ ನನ್ನ ಮಾಯ ಮಂತರ ಮಗ ಅಕ್ಕಲು ಮಾಯ ಮಂತರ ಮಗ ಅಕ್ಕಳಿಗೆ ದಾದ ಗೊತ್ತುಂಡು ಮಗ ಅಕ್ಕಳಿಗೆ ದಾದ ಗೊತ್ತುಂಡು ಅಪ್ಪ ಮಗನ ಸಂಬಂಧಗಳಿಗೆ ದಾದ ಗೊತ್ತುಂಡು ಮಗ
ಮಾತಕಾರನ ಯಾಡ ಮಗ ಯಾಡು ನಿನ್ನ ಅಪ್ಪ ಬೈಲಕ್ಕೆ ಬಾರನ ಮಗ ಎನ್ನ ಸ್ವಾರ್ಥಕ ಪೋಡ ಪಡ್ಡೆ ಪರಕೆ ಸಂದಾಯ್ತ ಬಡ್ಪರ ಪದ ಎನ್ನಕ ಮಾತನ ಪಿರ ಉತ್ತರಗ ಅಪ್ಪನ ಯಾನುಲ್ಲಪ್ಪ ಏಳುವರೆ ತುಮ್ಮನ ಪುದರಿ ಯಾರು ಒಂದು ಪುದ ಪದ ತುಂಬೆದು ಪದ ಪರಮಸಕ ದಿನ ಕಡಪುರಿ ಅಂತ ಯಾರು ಕಡಪುರ ಬಲ್ಲಿತ್ತದ ಮಗ ಯಾರು ಕಡಪುರ ಬಲ್ಲಿತ್ತಡು ನಿನ್ನಂಚಿನವನೇ ಮಾಯಕಾರಣಿ ಯಾರು ಕಲೆ ಉಣ್ಣಂಚಿನ ನರದೃಷ್ಟದೇ ಅದು ಪೋಯಪ್ಪ ನರದೃಷ್ಟದೇ ಅದು ಪೋಯ ಮಗ ಮಗ ಅಪ್ಪರೇ ಕಡೆ ಕಳಿ ಪಣ್ಣಾಡಿಗೆ ಎತ್ತಣ ಮಗ ಪೋನಗ ಬೆರೆತೂಲೆ ಅಪ್ಪೆ ಯೋಗತ್ತಿನ ಬಂಜೆತ್ತುವರೆಯನ್ನು ಬರುವೆ ಪಂಡ ಅಂಚನೆ ಅದು ಪೋಣು ಮಗ ಅಂಚನೆ ಅದು ಪೋಂಡು ಅಣ್ಣ ಬಾಲ ಎಣ್ಣಕ್ಳಿಗೆ ಮಾತ್ರ ದೂರಾತ್ರ ಅಂಚನ ಈ ಜೀವ ಇದು ಎನ್ನ ಬಾಲಿಗೆ ಮಾಡದೆ ಬದುಕಿದಿದ್ದ ಪಣ್ಣ ನನ್ನ ಕಳೆ ಹೊಟ್ಟೆ ಕಡೆ ತಂದ್ರಕ್ಕೆ ಏನದುಳ್ಳೆ ಮಗ ದಿಕ್ಕ ಪೋಣ ಅದು ಕುಣತ್ರ ಅಂಚನ ಈ ಪೇರನ್ನು ಪುಡಿಯಾಡು ದಾದ ಮಾಡ್ಕೊಡು ಮಗ ಬೇರೆ ರಪ್ಪಿನ ಮರದ ಮೊದಲೆಡೆಗೆ ಬೇರೆ ಗಣದಿನ ಬೇರೆ ರೊಪ್ಪು ಬೇರೆ ಬಪ್ಪಿನ ಮರದ ಮೊದಲೆಡೆಗೆ ಹಾರಿಡಿಚ್ಚೆಳೆದಿದೆ ಪೋನೆ ದೂರ ಇದ್ದೇ ಓ ಎನ್ನಪ್ಪರೇ ಕಣನೀರು ಪಾಲಡೆ ಇರೆಬಾಲೆ ತನಿಯಾಗ ಬಡವೊಂದು ಪದ ತೆರೆದು ಬೇರನುಪ್ಪುನು ಕನತರೆ ಮುಂದೆನು ದಾನ ಮಲ್ಪಡು ಮಗ ಒಂದು ಕೇನೊಂದುಲ್ಲರೆ ತೋಜುನಂಚಿತ್ತ ಪೇರು ಬರ್ಪುನ ಮರ ತಗುದೆಳ್ಳವೆನು ಕೊಳುದಿಲೆ ಕಣ್ಣಾರೆ ತೂಪೆ ಗಾಳಿಯಾರ ಪೋಪೆ ಪಂಜಿ ಪಂಜಾರ ಮಲ್ತುಮೆ ಅಪ್ಪೆ ನನದುಂಬುಗಿ ಯಾನು ಇರಗು ತೂವರ್ಲ ಇಚ್ಚಿ ಯಾನು ತೋಜರ್ಲ ಇಚ್ಚಿ ಅಂಚಾಂದು ಪಣದು ಈರುಲೆತ್ತಿನ ಲೆಪ್ಪು ಎಂಕ ಕೇನುಡಪ್ಪೆ ಐಕ ಬೋಡಾದು ಆ ಪೇರು ಬರ್ಪುನ ಮರತ ಮುದೆಳ್ಳು ಒಂಜಿ ಕಲ್ಲುನು ಪಾಟೆ ಒಂಜಿ ನಂದಾಲ ಬತ್ತಾಲೆ ಒಂಜಿ ಗಿಂಡೆ ನೀರಿನಲ್ಲಿರೆ ಭಕ್ತಿಡಿಯನನ್ನು ಲೆಪ್ಪುಲೆ ಬಾಲೆ ತನಿಯಾ ಬಂದು ಇರುಳೆತ್ತರಡ ಈರು ಒಂಜಿ ಲೆಪ್ಪುಗು ಸಾರವೋಕುನ್ವೆ ನನದುಂಬುಗು ಕಾರಣಿಕ ರಾಜ್ಯ ಗೊರಗಜ್ಜಾದು ಮೆರೆ ಒಂದು ಬರ್ಪೆ ನಂಬೋಂದು ಬಲೆ ನಂಬೋಂದು ಬಲೆ ನಂಬೋ ಅರುಹೆ ಅಭಯವ ಭಾರ್ಯತ ಅಜರಿದಾಳು ಬೈದಿದೆಯೋ ತಾಳು ಬೈದಿದೆಯೋ ಕಡೆ ಕಲ ಓಡಿಗೆ ಎತ್ತೋಡ ಆಡಿ ಎತ್ತಿಯ ನಮ್ಮ ಎರಡು ಬಿಡ್ದು ಪೋಯಾ ಬಂದಿಗೆ ಬೇಜಾರ ಇಜ್ಜಿ ಮಗ ದುಃಖ ಇಜ್ಜಿ ಯಾ ನೆನೆತ್ತಿನಲ್ಪ ಈ ಬರ್ಪ ಅಂದ ಪಂಡ ಮಗ ಹತ್ತು ಲೆಪ್ಪುಗ ಸಾರ ಓಕುನ್ನತ್ತಿನ ಕಾರಣಿಕದ ಅಜ್ಜೆ ಕೊರಗಜ್ಜಾದಿ ಮೆರೆಪುನನ್ನ ಎಂಕ ಬೋಡದತ್ತು ಮಗ ಈ ಪ್ರಪಂಚದ ಸಾರ ಸಾರ ಜನಗಳು ನಂಬಿರ ಮಗ ಅಕಲ ಲೆಪ್ಪುಗ ಓಕಟ್ಟೋಡು ಮಗ ಅಕಲ ಕಣನೀರು ಒರೆಸಲ ಮಗ ಅಕಲ ಕಷ್ಟಡು ತೆರೆದು ಅಕಲ ಸಾಧಿ ಮತ್ತು ಕೊರ್ಲ ಮಗ ಎನ್ನ ಮನಸ್ಸಿನ ಉಡದ ಆಸೆ ಈತೆ ಅದ್ದದ್ದೆ ಬೇತೆ ದಾಳ ಇಜ್ಜಿ ಮಗ ಕಡೆಯದಾದ ನಿನ್ನ ಆಸೆ ನಡಪಾದ ಕೊರ್ಪೆ ಮಗ ಅಲ ತೋಜುರಂಚಿನ ಪೇರ ಬರ್ಪ ಮರತನಿಟ್ಟು ಈ ಪೇರ ನುಪ್ಪುಡು ಯಾನ ಜೀವೆ ಮಗ ತುಳುವ ನಾಡ ಧರ್ಮ ದುಡರ್ ದೈವ ಗುರಗಜ್ಜ ತುಳುವ ನಾಡ ಧರ್ಮ ದುಡರ್ ದೈವ ಗುರಗಜ್ಜ ಪಂಚವರ್ಣದ ಮಲ್ಲ ಕಣ ಸತ್ಯ ಕರಿಯಜ್ಜ ಪಂಚವರ್ಣದ ಮಲ್ಲ ಕಣ ಸತ್ಯ ಕರಿಯಜ್ಜ ಕೊರಗತನಿಯ ಪಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಗೆ ಪಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಗೆ ಕೊರಗತನಿಯ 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 ಏಳು ಗೊಪ್ಪ ಗಣದು ಬದಲಿ ಕಾಣಿಗ ಮೆರೆಯ ಪತಿ
ಎನ್ನ ಮಾಯನ ನಿಟ್ಟೆಳ್ಳಿ ಜೀವಂಟಿ ಚೌಟರ ಸುಮಾರು ತೀರ್ಮಾನ ಕೊರಂಡೆ ಪತ್ತರ ದಂಟೆನಿಗೆ ತೊಂಡೆ ತರಕರಿವರೆ ಮುಟ್ಟಲಿಗೆ ತೊಂಡೆ ಅಲ್ಪರ್ದ ಫಿದರ್ ಮುತ್ತಿನ ಜಾಗಿ ನೆಲೆಯಾಗಿ ನೆಲೆ ಹೊಡತ್ತಿ ಐಕ್ ಬೋಡಾದಿ ಮಣಿಪಂದ ಕುಲ್ಲಿಯರು ನನ್ನ ಪೋಯಿನ ಸಾಧಿ ಎಡ್ಡಾ ಉಂಡೆಂಡಿ ಅಲ್ಪಾರ್ಧ ಬಿದಾರ್ದು ಬತ್ತಿಲ್ಲ ಉಳ್ಳಾಲದ ಕೋಡಿಗೆ ಸೇರೊಂಡೆ ಅಲ್ಪಾರ್ಧ ಕೊಟ್ಟಾರ ಕೋಡಿಗೆ ಬತ್ತೊಂಡೆ ಬರ್ಪುರ ಚಿತ್ತ ಬರ್ತು ಜಾರಂಬಾಯಿಗೆ ತಿಕ್ಕು ನೆಚ್ಚಿದ ಬರ್ತು ಏರಿ ದಾನಂದು ಕೇಂಡೇರಿ ಅರ್ಧ ಪಂಡೆ ಎಲ್ಲ ಪುಟ್ಟಪುರಾಪದ ಕಥೀನಿ ಐನು ಒತ್ತೊಂಡೇರಿ ಎಂಗೊಂದು ಸಾಲಮಾನ ಕೊರ್ಲಿಕ್ಕೆ ಮೂಲುತ್ತಲ ದುಡ್ಡು ಪಾಲ ನಿಕ್ಕ ಸಾಲಮಾನ ತಿಕ್ಕೊಂದು ಬಂಡಿ ಹೋಗು ದಾನ ಅಂದು ಕೇಂಡೆ ನೇಲಿಲ್ಲ ಪೋಲ ಬಂಡಿ ಅಲ್ಪರ್ದು ಬತ್ತಿನ ನೇಲಿಲ್ಲ ಒತ್ತೆ ಅಲ್ಪ ಪ್ಲಚಿತ ಪಟ್ಟು ಹೊರಡ್ಡ ಮಾಂತ್ರಿಕೆ ನನ್ನ ಬಂಧನ ಮಲ್ಪಡು ಮುತ್ತಿಗೆ ಅಕ್ಕಲ ಬಂಧನ ಅಲ್ಪರ್ದು ಬಿದರ್ದು ಬತ್ತಿನ ಯಾನು ಪಂಜಿ ಬಲತ್ತ ಮಣ್ಣಿಗೆ ಬತ್ತೊಂಡೆ ಕಟ್ಟಡ ಕೂಪಿನ ಚಿತ್ತ ಹೊರ್ತುಗೂ ಕಲ್ಲಪ್ಪದ ಗಡಿಗೆ ಕಡತದ ಬಲ್ಲಗ ಉತ್ತಿ ಬತ್ತಿ ಕಲ್ಲಡೆ ರಡ್ಡು ಸತ್ಯಲಿತ್ತೆ ಪಂಜಂದಾಯ ಬಂಟೆ ಅಕಲ ಕೇಂಡೆ ಏರಿಂದ ಕೇಂಡೇರಿ ತನಿಯೆಂದು ಬಂಡೆ ನಿಖುಲು ಮೂಲು ದಾನವಾರೊಂದು ಕೇಂಡೆ ಆ ಪುರ್ತುಗಳು ಪಣ್ಯ ಬರ್ತು ಪಾತೆರ ಉದ್ಯಾನದ ಮಾಡದ ಸತ್ಯಲು ಎಂಗ್ಲಿನ ಮೂರು ಸಾನಮಾನ ತಿಕ್ಕರೆ ಬಿಡೊಂದಿಜ್ಜೇರಿ ಯಾನು ಕೇಂದ್ರ ದೆತ್ತು ಕೊರ್ಪೆ ಬಂಡೆ ಓಯಾಕಂಡ ಕೇಂಡೆ ಕೆನ್ನ ಬರ್ತು ಕೊಂಚ ಆಲೋಚನೆ ಮಾಡ್ತೆ ಯಾನು ದೆತ್ತುಗೊರನ ಮಾತಾಡ್ತಿ ಎಂಕಲದಲ್ಲ ತಿಕ್ಕುನು ಯಾನು ದೆತ್ತುಗೊರಿಯನ್ನು ದಾನೆ ಕೊರುವಾರನ್ನು ಬಂದು ಬಂಜಂದಾಯ ಬಂಟಡೆ ಕೇಂಡೆ ಆ ಪುರ್ತುಗಳು ಪಣ್ಯ ಪಾತೆರ ಒಂಜಿ ಊರುರಾಟಿಲಿ ಕಾಡು ಮೆಚ್ಚಿ 7 ವರ್ಗ 7 ಕಲ್ಲು ಸಾರ್ಲ ಪಟ್ಟದ ತುಂಡು ಗ್ರಾಮ ನಿಕ್ಕೊರ್ಪೆ ಬಂಡಿ ಆ ಪೊರ್ತುಗು ಸಂತೋಷ ಉದ್ಯಾರದ ಮಾಡದ ಸತ್ಯలను ಗಿಡಿಪಡುವಂತ ಆಸೆಂದೀನಿ ಕುತ್ತಾರ ಪದ ಗೂಡುದ ಇದಕ್ಕೆ ಹೋಗೊಂಡೆ ಮಾಯಕನ್ನ ಸವೆತ್ತಿ ಬೆತ್ತ ನಿರ್ಮಾಣ ಮಲ್ಪ ಉಂಡೆ ಕಾಳನ್ನು ಕರ್ತ ಮಾಸನ ವಿತ್ಕೆ ನೆತ್ತೆರು ಅರಿಪಾಯ ಆ ಪೊರ್ತು ಉದ್ಯಾರ ಮಾಡದ ಸತ್ಯಲಿರುವಲ್ಲ ಬಿರಿಬಾರದು ಕಾರ್ಯ ಕಲ್ಲಪ್ಪದ ಗಡಿಗಡತದು ನಿಕುಲು ಬರ್ರವಲ್ಲಿ ಐನು ಕಡತ್ತದು ಯಾನ ಬರ್ಪು ಜಿನ್ನಕ್ಲೆ ಭಾಷೆನ ಕೊರಿಯೆ ಆ ಪೊರ್ತುಗು ಉದ್ಯಾರ ಮಾಡದ ಸತ್ಯలకు 7 ಕಲ್ಲುನು 7 ಸಾನಿಕುರಿಯ ನಮ್ಮೊಂದು ಬರ್ಪೆ ಮಂದಿ ಆ ಪೊರ್ತುರು ನೆಲೆ ಚಿತ್ತ ಜಾಗ ಪಂಜಿಬೆಲತ್ತ ಮಣ್ಣು ಅಂಚನ ಪೊಳ್ಯದ ಮಣ್ಣು ಅಗೆಲ್ಲ ಮಣ್ಣು ಉಜಿಲದ ಮಣ್ಣು ತಳತ್ತ ಮಣ್ಣು ಗಂಡು ಬೆಲಕದ ಮಣ್ಣು ಅವೇ ಪ್ರಕಾರವಾದ ಸೋಮೇಶ್ವರದ ಮಣ್ಣು ಈ 7 ಜಾಗದ ನೆಲೆ ಒಂದು ಬತ್ತಿನ ಸತ್ಯ ಯಾರು ಏರು ಆರ್ತಿ ಬಿರ್ತಿಗೆ ನೆನವರಿಕೆ ಮಲ್ಪೆರ ಅಕ್ಲ ಇಷ್ಟ ಅರ್ಥ ನೀನೇ ಒಂದು ಬತ್ತಿನ ಚಿತ್ತ ಪೊರ್ತು ಸಾರ್ಲ ಪಟ್ಟ ನೆಲೆಯನ ಚಿತ್ತ ಸತ್ಯ ಯಾರು ಏರಿ ಬೀಡನು ದೀದಿ ಅಮೃತದ ಕಲಿಮೆಂಕಿ ಏರು ದೀದು ಪ್ರಾರ್ಥನೆ ಮಲ್ಪೇರ ಕಷ್ಟನು ದೂರ ಮಾಡ್ತದೆ ಇಷ್ಟು ನೀಡಿ ಸಾಧಿಸಿ ಗೊತ್ತಿನ ಚಿತ್ತ ಮಾಯಾದ ಮೆರೆಯುವಂತ ಆಸೆ ನೀವನ್ನು ಚಿತ್ತಪಡ್ತು ಅಜ್ಜೆ ಎಂದಕ್ಕೆ ನನ್ನ ಸರ್ವಲ್ಲ ಬ್ರಹ್ಮಜ್ಞಾನ ಅಡೈನಾಯ ಬಂದ್ಕೊಂಡು ಲೆಕ್ಕ ಕೊರಗನು ನೀಗಿಸಾದು ತನಿಪುದಾಯನೆ ಕೊರಗ ತನಿಯ ಬಂದ್ಕೊಂಡು ಸತ್ಯ ನೋಡಿಪೋಡುವಂತ ಆಸೆ ನೀನೇಯ ಐಕ್ ಬೋಡಾದು ಎನ್ನ ಕಲೆಕಾರ್ಮಿಕನು ಮೆರೆಪಡುತ್ತಿತ್ತು ನಂಡು ಹಲವಾರು ಜಾಗರು ಕೆಲವಾರು ತೆಲುಗುಂಚು ನಿರ್ಮಾಣ ಮಲ್ಪ ಒಂದು ಮಾಯ ಪ್ರಭಾವ ಒಂದು ಭಕ್ತಿನ ಕೈ ಮುಗಿನ ಇಷ್ಟಾರ್ಥ ನೀಡಿಯೇ ಸಾಧು ನೆನೆತ್ತಿನಲ್ಪ ನಿಜಾದ ಮನೆಯನ್ನು ಫಲ್ಪಾದು ಮಾಯಾದ ಮೆರೆವಳು ಎನ್ನದೆ ಐಕ್ ಬೋಡೋದು ಕಲ್ಲಡು ಕುಲ್ಲೋಡು ಎನ್ನದೆ ಐಕ್ ಕಲ್ಲಡು ಕುಲ್ಲೋಡು ನಂಗ ಎಂಕು ಸಂತೋಷವಾಯಿನ ಸೇವೆ ಎನ್ನ ಜಾತಕ ಸೇವೆ ಆ ಸೇವೆ ಅಂತ ತಂದು ಎಲ್ಲ ಕಟ್ಟಡ ಅನ್ನೋದು
ಅಜ್ಜ ಕಾಳಿಗದ ಅಜ್ಜ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲೋ ಮಂಗಲಗದಿರೆಯನಾದನಿಗೆ ತೋದಿಲ್ಲತ್ತ ಮಂಗಲಗದಿರೆಯಲಾದನಿಗೆ ಜಯ ಮಂಗಳ ಶ್ರೀ ಭ್ರಮರಾಂಬಿಕೆಗೆ ಮಂಗಳವೆನ್ನಿರಿ ಮಹಾಮಾತೆಗೆ ಮಂಗಳ ಜಯವಾಗೀಶ್ವರಿಗೆ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ನಿತ್ಯ ಮಂಗಲಂ ಶುಭ ಮಂಗಲಂ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೆಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ದಿದ್ದ ಸುವಾಸನೆ ನನ್ನ ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸೋ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ವೈವಿಧ್ಯಮಯ ಜವಳಿಯ ಸಂಗ್ರಹ. ಸತ್ಯನಾಥ್ ಸ್ಟೋರ್ಸ್ ಅಂದರೆ ಸಾಂಪ್ರದಾಯಿಕ ಮತ್ತು ಆಧುನಿಕ ಬಟ್ಟೆಗಳ ಮಹಾಸಂಗಮ. ಒಮ್ಮೆ ಭೇಟಿ ಕೊಡಿ, ನಮ್ಮ ಆತಿಥ್ಯ ನೋಡಿ.